ಸರಿ ಮಲ್ಪುಲ ಅಡಿಗೆ ಕೊಡ್ತಾರೆ ಮೋರ್ಲ ಗಿರೀಶ್ ಆಳ್ವೆರ್ನೆಲ್ಲ ಪಡೋರು ಕರೆಕ್ಟ್ ಅಲ್ಲಿ ಪದ ಕೆಳಗಿನ ಮನೆ ವಿನ್ಸೆಂಟ್ ಪಿಂಟೋರನ ಒಂಜನ ನಂಬರ್ ದರ್ಲು ಮೂಡೂರು ಕರೆಕ್ಟ್ ಅಡ್ಡಬಲದಿ ಭಾಗದ ಸೆಮಿಫೈನಲ್ ದ ಸ್ಪರ್ಧೆ ಮೂಡೂರು ಕರೆತ್ತ ಅಲ್ಲಿಪ್ಪದ ಕೆಳಗಿನ ಮನೆ ವಿನ್ಸೆಂಟ್ ಪಿಂಟೋರನ ಒಂಜನೇ ನಂಬರ್ ದರ್ಲು ಭಾಗವಹಿಸಾಯನ ಅಡ್ಡಬಲದಿ ಭಾಗದ ಎಳಮ ಜತೆಗಳಡೆ 19ನೇ ವರ್ಷದ ಮೂಡೂರು ಪಡೂರು ಜೋಡುಕರೆ ಕಮಲ ಕೊಟ್ಟಡೆ ಸುರೂತ ಸೆಮಿಫೈನಲ್ ಫೈನಲ್ ಪ್ರವೇಶ ಮಲ್ದಿರೆ 1296 1399 ಫೈನಲ್ ಪ್ರವೇಶ ಮಲ್ದನ ಅಲ್ಲಿಪ್ಪಾದ ಕೆಳಗಿನ ಮನೆ ವಿನ್ಸೆಂಟ್ ಪಿಂಟೋರನ ಒಂಜನ್ ನಂಬರ್ದಲ್ಲಿ ಹೆಂಗಿಡೇನಾರೆ ಸಾವ್ಯ ಗಂಗಯ್ಯ ಪೂಜಾರ್. ಹಲೋ ಓ ರೀಸೆಟ್ ರೀಸೆಟ್ ಆಂಡು ಆಣದ ಬಿಡೋಲೇತಾ ಬಿಡ್ಲಿ ಟೈಮಿಂಗ್ ಒಂಜಿ ಪನ್ಲೇವಾ ಸತ್ಸೇರೆ ಓ ಸತ್ಸೇರೆ ಹದಿಮೂರು 61 ಬಲೆ ಸಾಲ್ದರ್ಲು ಬಲೆ. ಹಲೋ ಓ ಅವ್ರ ಸಮಯ ಬಂದಾರ ಅಂದೆ ಏತು 1361 ಓ 1361 1361 ಬಲೆ ಗಂದು ಬಲೆ ಮೆಲ್ಲ ದಾಯ ಪಾರ ಕಟೀಲ್ ಕೊಡುತ್ತೂರು ಕಿನ್ನಚ್ಚಿಲ್ ಪ್ರಸಾದ್ ಶೆಟ್ಟನ ವಜಿನ ನಂಬರ್ದಲ್ಲೂ ಮೂಡೂರು ಕರೆಕ್ಟ್ ಕಾಂತಾವರ ಬಂದುಟ್ಟು ನಿಖಿಲ್ ಮೋಕ್ಷಿ ಪೂಜಾರನೆರಲು ಪಡೂರು ಕರೆಕ್ಟ್ ಪಡೂರು ಕರೆ ಕಾಂತಾವರ ಬಂದುಟ್ಟು ತಗ್ಲಿಗೆ ಮೂಡೂರು ಕರೆ ಕಟೀಲು ಕೊಡುತ್ತೂರದ ಏರ್ಲೆ ಪಟ್ಟೆ ಗುರುಚರನ್ರಿ ಕಟೀಲ್ ಕೊಡುತ್ತೂರು ಕಿನ್ನಚ್ಚಿಲ್ ಪ್ರಸಾದ್ ಶೆಟ್ಟನ ವಜಿನ ನಂಬರ್ದಲ್ಲಿ ಹೆಂಗಿಡವೇರೆ ಮರುಡು ಶ್ರೀಧರ್ರೆ ಕಾಂತಾವರ ಬಂದುಟ್ಟು ನಿಖಿಲ್ ಮೋಕ್ಷಿ ಪೂಜಾರನೆರಲು ಹೆಂಗಿಡವೇರು ಈ ಸಾಲದ ಬೆರೀಕ್ ಅಲ್ಲಿಪ್ಪದ ಕೆಳಗಿನ ಮನೆ ವಿನ್ಸೆಂಟ್ ಪಿಂಟೋರ್ನ ರಡ ನಂಬರ್ದಿಲ್ಲ ಪಾತಿಲ ಹೊಸ ಮನೆ ರವಿರಾಜ್ ಶೆಟ್ಟರ್ನ ರಡ ನಂಬರ್ದಿರಲು ತಯಾರಾವಡನ ತಯಾರು ಉಳ್ಳೇರತೆ ಆಯ್ತಾ ಬೆರಿಕೆ ನಕರ ಮಹೋದರ ನಿವಾಸ ತಗಲ ಕಜಕಾರ ಕುಲಂಜಿ ರೋಡ್ ತಗಲ ತಯಾರಾದಿಪು ಸುಧಾರ್ಣ ಬಾರಿ ಪುರ್ಲುದ ಕಂಬಳನ್ನು ಮುಲ್ಪ ಆಯೋಜನೆ ಮಾಡ್ತಿದ್ದೇನೆ ಖಂಡಿತ ಕಾಕತಾಲೀಯ ಪನ್ಕೊಂಡು ಇಂಚ
ಅವಳು ಕಾವಲು ಕಟ್ಟಡಿ ಕಾವಲ ಮೂಡೂರು ಕಾವಲ ಪಡೂರು ಪನ್ಪುಡಂಚಿನ ಊರು ಇತ್ತಿನ ಅಲ್ಪಲ ಮೂಡೂರು ಪಡೂರು ಪನ್ಪುಡ ಪುದರ್ದಿಯೇರು ಇತ್ತಂದು ಮುಲ್ಪ ದೇವಶ ಮೂಡೂರು ಬೊಕ್ಕ ದೇವಶ ಪಡೂರು ಪನ್ಪುನ ಊರು ಇತ್ತಿ ನಡೆದವರ ಮೂಡೂರು ಪಡೂರು ಪನ್ಪುಡಂಚಿನ ಪುದರ್ದಿಯೇರು ಅಂದು ಒಂದು ನಂಬಲ ಅಸಾಧ್ಯ ಅಂದಲ್ಲ ನಮ್ಮ ನಂಬೋಡೈನಂಚಿನ ಸ್ಥಿತಿ ವಿಷಯ ಅಂಚ ಈ ಕಂಬಳದ ಗೌರವ ಅಧ್ಯಕ್ಷರಲ್ಲ ಈ ಕಂಬಳದ ಅಧ್ಯಕ್ಷರಲ್ಲ ಮುಲ್ಪಕೊಳ್ಳೊಂದು ಕಂಬಳನ ವೀಕ್ಷಣೆ ಮಲ್ತೊಂದುಲೆ ಆಯ್ತಾ ಒಟ್ಟಿಗೂ 24 ದಿನೊಟ್ಟು ಈ ಕರೆನ ಮಲ್ತಿದ್ದಾರೆ ಮಂಡ ನಂಬರೆ ಅಸಾಧ್ಯ ಅವು ಅಸಾಧ್ಯನೇ ಒಂದು ಏರೆಗ್ಲ ಸಾಧ್ಯ ಇದ್ದ ನನಗೆ ಬೇಲೆ ಛಲ ಒಂಜಿತ್ತಂದ ದಾಲ ಮಲ್ಪರಿ ಸಾಧಿಸಿದರೆ ಸಬಳ ನುಂಗಬಹುದು ಅನ್ನಂದು ಆಯ್ತಾ ಒಟ್ಟಿಗೂ 24 ಗಂಟೆ ಮುಗಿಜಿಂದಲ ಅಟ್ಲೀಸ್ಟ್ ಫೈನಲ್ ಜತ್ತನ್ನ ನಂಗೆ ಮಲ್ಲ ಬುದಾರು ಖಂಡಿತವಾದ ಒಂದು ಪ್ರಯತ್ನ ಬರ್ತಂದ ಮೊಬೈಲ್ನ ಸಾಧಿಸವರ ಸಾಧ್ಯತೆ ಖಂಡಿತ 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 ಅಂಚ ಗೌರವಾಧ್ಯಕ್ಷರ ರಮನಾಥ್ ರೈಕ್ಲು ಬತ್ತು ಜೊಂಜಿ ಪಾತಿರ ಬಂಡೇರು ಎಲ್ಪ ವರ್ಷ ಆಂಡ್ ಅಂಚ ರಾತ್ರಿದ ಪೊರ್ತು ಒಂತೆ ವಿಶ್ರಾಂತಿ ಬೋರ್ಡು ಅಂಚ ಇಲ್ಲಡೆ ಹೋದು ವಿಶ್ರಾಂತಿ ಮಾಡ್ತದ ಬತ್ತದೆ ಈಗ ಮತ್ತೆ ನನಗೆ ಕ್ಷಮೆ ಇಪ್ಪಾಡು ಅವಳು ಏತು ಮುಜಿ ಬೊಕ್ಕ ಹೋಯ್ ನಂದ ಅಂದು ಏತೊಂಜಿ ಎಟ್ಟೆ ಮನಸ್ಸು ಅಂಚ ಪೋತನ ರೀತಿ ಬತ್ತದು ಆರ್ಲ ಅಧ್ಯಕ್ಷರು ಪಿಯೂಷ್ ಎಲ್ ರೋಡಿಗಸ್ ಎಲ್ಲ ಈ ಮುಲ್ಪನೆಕೊಳ್ಳೊಂದು ಕಂಬಳನ ವೀಕ್ಷಣೆ ಮಲ್ತೊಂದುಲ್ಲೇರಿ ಕಂಬಳ ಏತು ಪೊರ್ತು ಮುಗ್ಗಿನ ಪಂಡನೆ ವಿಚಾರ ಕೇಳಿರಿ ಜೊತೆ ಐನತ್ ಬೇಕು ಮುಗಿಪಿ ಲೆಕ್ಕ ಮಾತಿರ್ಲಿನಾಗ ಸಹಕಾರ ಇಪ್ಪಡೆ ಸಹಕಾರ ಕೊಡ್ ನೆಂಚಿನ ಮಾತಿರ್ಲಿನಾಗ್ಲಾಗ್ಲ ಅಭಿನಂದನೆ ಪಂಡೇರಿ ಅವು ಕಟೀಲ್ ಕೊಡಿತ್ತೂರ್ದಾಗ್ಲಿ ಮೂಡೂರು ಕರೆಕ್ಟ್ ಕಾಂತಾವರ ಬಂದೊಟ್ಟದಾಗ್ಲಿ ಪಡೂರು ಕರೆಕ್ಟ್ ಬಲೆ ಕಟೀಲು ಕೊಡೆತ್ತೂರು ಕಿನ್ನಚ್ಚಿಲ್ ಪ್ರಸಾದ್ ಶೆಟ್ಟನ ಒಂಜಿನ ನಂಬರ್ದಿರ್ಲು ಮೂಡೂರು ಕರೆಕ್ಟ್ ಕಾಂತವರ ಬಂದುಟ್ಟು ನಿಖಿಲ್ ಮೋಕ್ಷ ಪೂಜಾರನೇರ್ಲು ಪಡೂರು ಕರೆಕ್ಟ್
ಮೂಡೂರು ಕರೆತ್ತ ಮೂಡೂರು ಕರೆತ್ತ ಕಟೇಲು ಕೊಡೆತ್ತೂರು ಕಿನ್ನಚ್ಚಿಲ್ ಪ್ರಸಾದ್ ಶೆಟ್ಟನ 1ನೇ ನಂಬರ್ದಿರ್ಲು ಭಾಗವಹಿಸಾಯಣ ನಾವಿರದಲ್ಲಿ ಭಾಗದ ಆಸ್ಪತ್ರೆ ಜೊತೆರ್ಲಿಡೆ 11ನೇ ವರ್ಷದ ಕೂಟಡು ಸುರೂತ್ ಸೆಮಿಫೈನಲ್ ಫೈನಲ್ ಪ್ರವೇಶ ಮಲ್ದಿರೆ ಪುರುಷೋತ್ತಿತ್ರಗಳು ತಾತಿ ಬರ್ತೀಯನ್ನ ಆಸ್ಪತ್ರೆ ಬಾಲಗಂಜಿಲು ಬಾರ್ನು ಫೈನಲ್ ಪ್ರವೇಶ ಮಲ್ದನ ಕಟೀಲು ಕೊಡೆತ್ತೂರು ಕಿನ್ನಚ್ಚಿಲ್ ಪ್ರಸಾದ್ ಶೆಟ್ಟನ 1ನೇ ನಂಬರ್ದಲ್ಲಿ ಎನ್ಗಿಡನಾರು ಪಟ್ಟೆ ಗುರುಚರಣ್ರು ಇನ್ನೆರಗಳನ್ನು ತಾಟಿ ಬೊಟ್ಟುವಾರ ಅತ್ತ 12.03 12.21 ಹಾ ಬಲೆ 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 ಅಲ್ಲಿ ಬಾಧ್ಯದ ಕುಲ್ಲ ಬಾಧ್ಯದ ಕುಲ್ಲ ಬಲೆ ಕರೆಕ್ ಬಲೆ ಕರೆಕ್ ಬಲೆ ಕರೆಕ್ ಬಲೆ ಮಗು ಹಲೋ ಓ ಒಂಜಿ ಸಮಯ ಬನ್ಲಿ ಎಂಕ್ಲಿಗಾವ್ ಎಕಡ್ದಾನ ಎಕಡ್ದತ್ತಪ್ಪ ನನ್ನದ ಇತ್ತದ ಉಳ್ಳೇರು ಮುಲ್ಪನೆ ಹ ಉಲ್ಲೇರಾ ಉಳ್ಳೇರು ಅಂಚನ ಮಲ್ಲೇಜಿ ಪಕ್ಕ ಬತ್ತೊಲ್ಲಿ ಅಣ್ಣ ಪಾತಿಲ ಸಂಬಂಧ ಅದಾಗತ್ತೆ ಬಲೆ ಇದು ಫಂಡಿಜರ್ ಆರೆ ಬಂಡೆ 12-19 ಹಾ ಬಲೆ ಪಾತಿಲ ನಕುಲ್ ಬಲೆ ಓ ಯಾರಂದ ಲವ ಶೆಟ್ರೆ ಬಲೆ ಯಾವ ಬಲೆ ಬಲೆ ಹಾ ಸುಧರ್ಣ ಓ ರಮಣತ್ರಕ್ಕೆ ಲಾತರಕ್ಕೆ ಬರೋದಿಲ್ಲ ಅಂದು ಫೀಸ್ ಬಲೆ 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 ಫೀಸ್ ಎಲ್ಲ ಬರೋದಿಲ್ಲ ಅಂದು ತುಯ್ಯ ಬಲೆ ಪಾತಿಲ್ಲ ತಗೊಳ್ಳಿ ಬಲೆ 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 ಅಲ್ಲಿಪ್ಪಾದ ಕೆಳಗಿನ ಮನೆ ವಿನ್ಸೆಂಟ್ ಪಿಂಟೋರನ್ನ 2 ನಂಬರ್ದಲ್ಲೂ ಪಡೂರು ಕರೆಕ್ಟ್ ಪಾತಿಲ ಹೊಸ ಮನೆ ರವಿರಾಜ್ ಶೆಟ್ಟರ್ನ 2 ನಂಬರ್ದಲ್ಲೂ ಮೂಡೂರು ಕರೆಕ್ಟ್ ಅರ್ಧ ಫಲದ ವಿಭಾಗದ ಕೊಡೊಂಜಿ ಸೆಮಿಫೈನಲ್ ಫೈನಲ್ ಪ್ರವೇಶ ಮಲ್ಪರ ಸ್ಪರ್ಧೆಗೆ ಕರೆಕ್ಟ್ ತಯಾರ ಒಂದಿಪ್ಪನಾಗಲೇ ಅಲ್ಲಿಪ್ಪಾದ ಕೆಳಗಿನ ಮನೆ ತಗಲ್ಲ ಪಾತಿಲ ಹೊಸ ಮನೆ ತಗಲ್ಲ ಪಡೂರು ಕರೆಕ್ಟಿಪ್ಪನ ಅಲ್ಲಿಪ್ಪಾದ ಕೆಳಗಿನ ಮನೆ ವಿನ್ಸೆಂಟ್ ಪಿಂಟೋರನ್ನ 2 ನಂಬರ್ದಲ್ಲೇನೆ ಪಳೆಯಡು ತುದು ಮುಟ್ಟುನಾರೆ ಸಾವಿಯ ಗಂಗಯ್ಯ ಪೂಜಾರ್ ಮೂಡೂರು ಕರೆಟಿಪ್ಪನ ಪಾತಿಲ ಹೊಸ ಮನೆ ರವಿರಾಜ್ ಶೆಟ್ಟರ್ನ 2 ನಂಬರ್ದಲ್ಲೇನೆ ಪಲಾಯ್ಡು ಮುಟ್ಟುನಾರೆ ಬೈಂದೂರು ಮಹೇಶ್ ದೇವಾಡಿಗರ್
నేత బెరీకి నక్కరే మహోదర్ నివాసకుల్లా కజకార కొళంజిరోడు దాకుల్లా తరాలే ఆయన బెరీకి బలద మల్ల ಕುಡೊಂದು ಮಿಜಾರ್ದಕ್ಕುಲ್ಲ ಮಾನಿ ಸಾಕದಕ್ಕುಲ್ಲ ಬರಡು ಅಲ್ಲಿ ಪಾದೆ ಕೆಳಗಿನ ಮನೆ ತಗಲು ಪಡೋರು ಕರೆಕ್ಟ್ ಪಾತಿಲ ಹೊಸ ಮನೆ ತಗಲು ಮಾಡೋರು ಕರೆಕ್ಟ್ ಧ್ವನಿ ಮಾತಾ ಅನ್ನಿಸೋದನ್ನ ಅಂಬಿ ಬಡಿಕೆ ಒಂದುಂಡು ಅಂದೆ ಓ ಓಹೋ ನನ್ನ ಬಿಟ್ಟಾಗೆ ಪಲಾಯ್ಡು ಅಂತ ಬಲೆ ಬಲೆ ಬಲೆ
ಬಲೆ ಬಲೆ ಎಲೆತ್ತನಿ ಬಲೆ ಬಲೆ ಬುಡ್ರಗೆ ಎರಡು ಬಾಲ್ದಗಳು ಬಲೆ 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 ಬುಡ್ಪವರ್ಚಿ ಒಂದು ನಿಮಿಷ ಪೋ ಬುಡ್ಪವರ್ಚಿ ಆ ಬುಡ್ಬಲೆ ಅಲ್ಲೋ ಓ ಬಿಡ್ಬೋಲ್ಯಾ ಬುಡ್ಬಲೆ ಪಂಡೈತೆ ಬಲೆ ಬಲೆ ಬುಡ್ರಗೆ ಬಲೆ లాయ్ మెదకవును ఉంతారు పన్న ఉంతాలే భలే భలే ಓಡ್ತಾರೆ ಅಲ್ಲಿಪಾದ ಕೆಳಗರ ಮನೆ ವಿನ್ಸೆಂಟ್ ಬೆಂಟೂರನ್ನ ರಡ ನಂಬರ್ದಲ್ಲೂ ಪಡೋರು ಕರೆಕ್ಟ್ ಪಾತಿಲ ಹೊಸ ಮನೆ ರವಿರಾಜ್ ಶೆಟ್ಟರ್ನ ರಡ ನಂಬರ್ದಲ್ಲೂ ಮೂಡೂರು ಕರೆಕ್ಟ್ ಅಟ್ಟಪಲಾಯ್ದ ಸೆಮಿಫೈನಲ್ ದ ಸಾಲೆ ಪಡೂರು ಕರೆತ್ತ ಅಲ್ಲಿಪಾದ ಕೆಳಗರ ಮನೆ ವಿನ್ಸೆಂಟ್ ಪೆಂಟೋರನ ರಡನೇ ನಂಬರ್ದಿರ್ಲು 11ನೇ ವರ್ಷದ ಮೂಡೂರು ಪಡೂರು ಜೋಡುಕರೆ ಕಮ್ಮಲ ಕೂಟಡೆ ಭಾಗವಹಿಸನ ಅಡ್ಡಬಲ ವಿಭಾಗದ ಎಡಮ ಜೊತೆಲಿಡೆ ಕುಡಂಜಿ ಸೆಮಿಫೈನಲ್ ಫೈನಲ್ ಪ್ರವೇಶ ಮಲ್ದಿರಿ 13.46 13.88 ಫೈನಲ್ ಪ್ರವೇಶ ಮಲ್ದನ ಅಲ್ಲಿಪಾದ ಕೆಳಗಿನ ಮನೆ ವಿನ್ಸೆಂಟ್ ಪಿಂಟೋರಿನ 2 ನಂಬರ್ದಲ್ಲಿ ನಿಗಡೇನಾರೆ ಸಾವಿಯ ಗಂಗಯ್ಯ ಪೂಜಾರ್ ಚಪ್ಪಾಲೆ
ನಕ್ರೆ ಮಹೋದರ ನಿವಾಸ ಈಶಾನಿ ದಯಾನಂದ ಭಂಡಾರನೆರಲು ಮೂಡೂರ್ದ ಕರೆಕ್ಟ್. ಕಜಕ್ಕಾರ್ ಕೋಳಿಂಜಿ ರೋಡಿ ಶ್ರೀನಿಧಿ ವಾರಿಜ ಸುಂದರ ಕೆ ಪೂಜಾರನೆರಲು ಪಡೂರ್ದ ಕರೆಕ್ಟ್. ಅಡ್ಡಪಲದ ವಿಭಾಗದ ಫೈನಲ್ ಕರೆದೆಪ್ಪರ ಹ ಅಲ್ಲಿಪದ ಕೆಳಗೆ ನಮ್ಮನೆ ವಿನ್ಸೆಂಟ್ ಪಿಂಟೋರನ ಎ, ಅಲ್ಲಿಪದ ಕೆಳಗೆ ನಮ್ಮನೆ ವಿನ್ಸೆಂಟ್ ಪಿಂಟೋರನ ಬಿ ಇರ್ಲನ ಪರವಾದ ವಿನ್ಸೆಂಟ್ ಪಿಂಟೋರ್ ಬರೋಡು. ಹಲೋ ಓ ಓ ಅಡ್ಡಿ ಎರಗಡವನಾರ ಬುಧವಾರ ಬರೀತಿದ್ದೀರು ಒಂಜಿ ಮೂಡುಬಿದ್ರೆ ಒಂಟಿಕಟ್ಟೆ ರಿತೇಶ್ ಅನ್ನ ನಕ್ರೆ ಮಹೋದರ ನಿವಾಸ ಈಶಾನಿ ದಯಾನಂದ ಭಂಡಾರನೆರಲು ಮೂಡೂರು ಕರೆಕ್ಟ್. ಕಜಕಾರ ಕೊಳಂಜಲೋಡಿ ಶ್ರೀನಿಧಿ ವಾರಿಜ ಸುಂದರಕೆ ಪೂಜಾರನೆರಲು ಪಡೂರು ಕರೆಕ್ಟ್. ಬೈಂದೂರು ವಿಶ್ವನಾಥ ದೇವ ಅಡಿಗೆರೆ ನಕ್ರೆ ಮಹೋದರ ನಿವಾಸ ಈಶಾನಿ ದಯಾನಂದ ಭಂಡಾರನೆರಲಿಂಗಿಡವರೆ ಒಂಟಿಕಟ್ಟೆ ರಿತೇಶರ್ ಕಜಕರ ಕೊಳಂಜಲೋಡಿ ಶ್ರೀನಿಧಿ ವಾರಿಜ ಸುಂದರಕೆ ಪೂಜಾರನೆರಲಿಂಗಿಡವರೆ. ಸುಧರ್ಣ ಹಲೋ ಹಲೋ ಓ ಓ ಓ ಈ ಎರ್ಲಿನ ಬಾರಿ ಮೋಕೆಡ್ ತಾಂಕದ ಕಮ್ಮಲು ಕುಟುಂಬ ಭಾಗವಹಿಸುವಂಚನೆ ಇರುತ್ತೆ ಯಜಮಾನರನಗಳು. ಹ್ಮ್ ಆ ಸಾಧನ ಮಂತನ ಎರ್ಲಿನ ಗುರುತಿಸದ ಆ ಎರ್ಲೆಗೆ ಸನ್ಮಾನ ಮಲ್ಪನಂಚನೆ ಅವು ಏತು ಸಂಘ ಸಂಸ್ಥೆಯಲ್ಲಿ ಮಾತ್ರ ಉಲ್ಲ ಅಂದು ನವಚೇತನ ಸೇವಾ ಬಳಗ ರಿಜಿಸ್ಟರ್ ತೊಡಾರು ಮೊಗಲ್ನ ಹಾ 2ನೇ ವರ್ಷದ ವಾರ್ಷಿಕೋತ್ಸವದ ನೆಲೆಟ್ ಹಾ ಬರ್ಪಿನ 21/5/2022 ತಾರೀಕು ದಾನಿ ಹಾ ಮೂಡಬಿದ್ರೆಡು ಹಾ ಕೊಳಚೂರು ಕೊಂಡುಟ್ಟದ ಚೆನ್ನಗ್ ಸನ್ಮಾನ ಕಾರ್ಯಕ್ರಮ ನಡಪರಮುಂಡು. ಆ ಒಂದು ಚೆನ್ನಗ್ ಆಜಿನ ಸನ್ಮಾನ ಕಾರ್ಯಕ್ರಮ ಆತ ಕೋಟೆ ಬಸ್ಪೇಟ್ಲ ಸನ್ಮಾನ ಕಾರ್ಯಕ್ರಮ ಇತ್ತಂಡು ಅಂದು ಬರ್ಪಿನ 21ನೇ ತಾರೀಕು ದಾನಿ ಮೂಡಬಿದ್ರೆಡು ಈ ಕೂಟದಾಗ್ಲಿ ಈ ಸನ್ಮಾನ ಕಾರ್ಯಕ್ರಮ ಅಟ್ಟನೆ ಮಲ್ದಿರಿ. ಹಾ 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 ಯಾರಿಬ್ರು ಪಗರಿ ರೀ ಸುಧನ ಮಗ ಹಾ
ಬಲೆ ಬಲೆ ರೆಡ್ ಬಾಲ್ ತಗೊಳ್ಬಿಟ್ರಿ ಬಲೆ ಅಣ್ಣ ಬಲ್ಲ ಮಲ್ಲ ಬರ್ತಾರ ಗೆಡ್ದಾಡೆ ನೇ ಏರಿ ಆ ಗೇಟ್ ಇಟ್ಟು ಬಿದೆ ಬೋಲೆ ಏರಿ ಅಣ್ಣ ಆತ ತೀರ ಸುಧನ ಹಾ ಹಾ ಮುಲ್ಕೊಡ್ತಿ ಅಕ್ಕೆ ಬತ್ತೇರು ಸತೀಶ್ ಒಂದು ಪಿರೆ ಉತ್ತಲ್ಲರಿ ಸಾಲದೆರಲು ಬರೋದಿಲ್ಲ ಉಂತಲೆ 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 ಗಟ್ಟಿ ಮೇಲೆ ಬಂದೆ ಸರಿ ಉಂತಲೆ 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 ರತ್ನಾಕರ್ ನಕ್ರೆ ಮಹೋದ ನಿವಾಸದಾಗಲಿ ಮೂಡೂರು ಕರೆಕ್ಟ್ ಕಜಕ್ಕಾರು ಕೊಳಿಂಜಿ ರೋಡ್ದಾಗಲಿ ಪಡೂರು ಕರೆಕ್ಟ್
ಅಣ್ಣ ಈ ಸಾಲ ಬೆರೀಕ್ ವಿಚಾರದಕ್ಕುಲ್ಲ ಮಾಣಿಸಾಗದಕ್ಕುಲ್ಲ ಬರೋಡು ಕರೆಕ್ ಭಲೆ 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 ನಕ್ರೆ ಮಹೋದರ ನಿವಾಸದಾಗಲೇ ಮೂಡೂರು ಕರೆಕ್ಟ್ ಕಜಕ್ಕಾರು ಕೊಳಂಜುಳೋಡಿದಾಗಲೇ ಪಡೂರು ಕರೆಕ್ಟ್ ಉತ್ತರಿ ನಕ್ರೆ ಮಹೋದರ ನಿವಾಸ ಈಶಾನ್ಯ ದಯಾನಂದ ಭಂಡಾರ ನೆರಳು ಮೂಡೂರು ಕರೆಕ್ಟ್ ಕಜಕಾರ ಕೊಳಂಜುಳೋಡಿ ಶ್ರೀನಿಧಿ ವಾರಿಜ ಸುಂದರಕ್ಕೆ ಪೂಜಾರ ನೆರಳು ಪಡೂರು ಕರೆಕ್ಟ್ ಪಡೂರು ಕರೆತ್ತ ಪಡೂರು ಕರೆತ್ತ ಪಡೂರು ಕರೆತ್ತ ಕಜಕ್ಕ ಕೊಳಂಜುಳೋಡಿ ಶ್ರೀನಿಧಿ ವಾರಿಜ ಸುಂದರಕ್ಕೆ ಪೂಜಾರ ನೆರಳು ಭಾಗವಹಿಸಾಯನ ನಾವಿಡದಲ್ಲಿ ವಿಭಾಗದ ಅಶ್ವತ್ಥರಡ್ಡ ಜತೆರ್ಲಿಡೆ 19ನೇ ವರ್ಷದ ಕೂಟಡು ಕುಡಂಜಿ ಸೆಮಿಫೈನಲ್ ಫೈನಲ್ ಪ್ರವೇಶ ಮಲ್ದಿರೆ ಫೈನಲ್ ಪ್ರವೇಶ ಮಲ್ದನ ಕಜಕ್ಕರ್ ಕೊಳಂಜಲೋಡಿ ಶ್ರೀನಿಧಿ ವಾರಿಜ ಸುಂದರಕ್ಕೆ ಪೂಜಾರನ ಇರ್ಲೇನಗಿಡನಾರು ಒಂಟಿಕಟ್ಟೆ ರಿತೇಶರ್ ಇಂಬೆರಗೆ ತಾಟಿಡ್ಜ ತರಬೇತಿ ಪಡೆ ನಿಂಚಿನ ಹುಡುಗಿ 12.22 12.34 ನಾವಿಡದಲ್ಲಿ ಭಾಗದ ಫೈನಲ್ ಕರೆದಪ್ಪರೆ ಕಜಕಾರ ಕೊಳಂಜೋಡಿ ಶ್ರೀನಿಧಿ ವಾರಿಜ ಸುಂದರಕ್ಕೆ ಪೂಜಾರ್ಲ ಕಟೀಲು ಕೊಡುತ್ತೂರು ಕಿನ್ನೆಚ್ಚಲ್ ಪ್ರಸಾದ್ ಶೆಟ್ಟಿರ್ಲ ಬರೋಡನ ಭಲೆ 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 ಮಿಜಾರ್ದಕ್ಕುಲ್ಲ ಮಾನಸಾಗದಕ್ಕುಲ್ಲ ಭಲೆ ಸಂತೋಷ್ ಕಕ್ಕೆ ಪದವು ಸಾಲಾಗಿ ಬತ್ತಿದ್ದೀರಾ ಸುಧಾನ ಬೈಜರ್ ಮಿಜಾರ್ದಕ್ಕುಲ್ಲ ಮಾನಸಾಗದಕ್ಕುಲ್ಲ ಭಲೆ ಅಣ್ಣ ಮಿಜಾರ್ ಪ್ರಸಾದ ನಿಲಯದಾಗಲ ಮಾಣಿಸಾಗ ಹೊಸ ಮನೆ ತಗಲ అయితే బరికి నాబెడత మళ్ళీ సాలదగలి బోళద గుత్తు తగల ఎర్మల తగల తయారవడు బియ్యప్ప దగ్గర కొడి గుత్తు తగల కృష్ణాపురం నడు మన తగల అయితే బరికి సాలకి తయారవడు ನಮ್ಮ ವಿಚಾರ ತಗಲ ಮಾಣಿಸಾಗ ಹೊಸ ಮನೆ ತಗಲ ಅವರ ಬರ್ಪಾರೆ
ಅಣ್ಣ ಮಿಚಾರ್ ತಗಲ್ಲ ಮಾಣಿಸಾಗ ಹೊಸ ಮನೆ ತಗಲ್ಲ ಓಲಾರು ಕರೆ ಕಾಲಿಂಡು 2 ನಿಮಿಷ ಬರ್ಪಂಡೇರು ಅಂದೆ ನಾಯಿ ಪೊರ್ತು ಮಲ್ಪೆರಂದು ಗೊತ್ತಿದ್ದು ಒಂಜಿ ಸಾಲದ ಬಿರಿಕಾಗ್ಲಿ ತಯಾರಾದ ಇಪ್ಪಡತ್ತೆ ಕರೆ ಕಾಲಿ 2 ನಿಮಿಷ ಬರ್ಪೆ ಬಂತನಾಗ್ಲೇ ಬತ್ತಿದ್ಯಾರು ಓ 2 ನಿಮಿಷ ಬರ್ಪೆ ಬಂತನಾಗ್ಲೇ ಬತ್ತಿದ್ಯಾರು ಬರುವೇರು ನನ್ನ ಬರೋಡೆತ್ತಿ ನಂಗೆ ಕಸು ಬಿಜ್ಜಾತಿ ಅಚ್ಚ ಅಂಚ ಎನ್ನದೇರಾ ಅಂದ ಅಗ್ಲತೆ ಓ ಅಗ್ಲ ಅಂಚ ಎನ್ನದೇರಾ ಅಂದು ದಾದನಪ್ಪ ನಮಕೊಂಜಿ ಸುಧಾರಿಪ್ಪಂದೆ ನೆನ್ನು ಪಾರೋ ಗೊತ್ತುಜ್ಜಿ ಅಂದು ಅವೇ ಬಂಗಾಯಿನಿ ತೆಂಗ್ ಅತಿ ಇದನ್ನ ಈ ತೋರ್ತು ಪೋದಾತು ಖಂಡಿತ ಪುಲ್ಯನೇ ಭಲೆ ಬಿಜಾರ್ ದಾಖಲ ಮಾಡಿ ದಾಖಲ ಭಲೆ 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 ಅಣ್ಣ ವಿಚಾರ ತಗಲ ಮಾಣಿ ಸಾಕು ಹೊಸ ಮನೆ ತಗಲು ಸೆಮಿಫೈನಲ್ ಅಂತ ಸಾಲ್ದಿರ್ಲು ಕರೆಕ್ಟ್ ಬೈಜಾರು ದಯದಿದ್ದು ಗಮನಿಸಲಿ ಪೊರ್ತು ಎಂತೂ ಹೆಚ್ಚ ಒಂದುಂಡು ಅಣ್ಣ ನನ್ನ ತಡ ಮಲ್ಪರ ಬಲ್ಯಣ್ಣ ಇದು ಮಾತ ನಮ್ಮ ಹೊಂದಾಣಿಕೆ ಮಲ್ತನ ದಯಿಂದ ಕೆಂಡ ಮಗಳು ಪುರ್ತುಕು ಸರಿ ಅದು ಬರ್ಪಿರು ಪಂಪಿನ ಒಂಜಿ ನಂಬಿಕೆದ ಮಿತ್ತತ್ತೆ ಸುಧನ ಗಿಡವನಗಲ ಸಮಸ್ಯೆ ಇತ್ತಂದ್ರೆ ಈಕೆ ಸಾಲು ಮಾತ ಬದಲಾವಣೆ ಮಲ್ಪಡು ಪಂಡೇರು ನಾನಾ ನಮ್ಮನಿ ಪ್ರಯತ್ನ ಬರ್ತದೆ ಬದಲಾವಣೆ ಮಾತ ಮಲ್ತದಾತನು ಆಂಡಲ ನಿಗಲು ಪುರ್ತುಕು ಸರಿಯಾದ ಬರ್ಪು ಜರತ್ತೆ ಅಣ್ಣ ಮಿಜಾರದಾಗಲ್ಲ ಮಾಣಿಸಾಗುದಾಗಲ್ಲ ಕರೆ ಕೇರ್ಲು ಬೈದಿಜ ಕರೆ ಕಾಲಿಂಡು ಈತ ಜನ ಪ್ರೇಕ್ಷಕರನಗಲೇ ಕಾಲಿ ಕರೆತು ಹೊರ ಬೈದ ನಗ್ಲತ್ತು ಎರ್ಲು ಪಾರು ನಂಚಿನ ಸ್ಪರ್ಧೆನಂತೂ ಹೊರ ಬತ್ತದ ನಗ್ಲಿ ಒಂಚೂರು ಅರ್ಥ ಮಲ್ತೊನ್ಲಿ ಎರ್ಲೆ ನಂಜಿ ಬೇಗ ಕರೆಕ್ ಬತ್ತೊಂದು ಬಲ್ಲಿ
ಸುಧರ್ಣ ಓ ರಮಣ ರೈಕಲ್ ಕೇಂದ್ರಿ ದಾನೆ ಏತು ಬರ್ತು ಕಮಲ ಮುಗ್ಗಿಪ್ಪರ್ಲಿ ಇನ್ ಕೇಂದ್ರಿ ಓ ಮೊಗ್ಲೆ ನಂಬುದು ನಮ್ಮ ಏತು ಬರ್ತುಂದು ಪನ್ನೊಲಿ ಸುಧರ್ಣ ಎಂಚ ಪನ್ಪುನು ಈ ನಮ್ಮನೆ ತಡ ಮಲ್ತು ನಿಂತಿರ್ನಾಡು ಅಂದ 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 ನಮಕೊಂದು ಸಮಯ ಪಂಡ್ರಲ್ಲ ಅಸಾಧ್ಯ ಅತ್ತ భలే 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 నన్ను దూరం ఉంతా ఉడిచి భలే మాని సాగదక్కుల్లా మీ జారదక్కుల్లా మీ జారదక్కుల్లా భలే మాని దక్కులు బల్ పక్కైతాలు తోచి ಬೇರೆ భలే ಹಲೋ ಓ ಏರ್ಲ ಬಚ್ಚಿರತಿ మాని దక్కులు బల్ పాంజిలే కాపుడు మీ జారదక్కులు బర్రడు ಅಣ್ಣ ಸಮೀಪ ಸಾಲ ದಾಯಿ ತಡ ಅನ್ಪಿருந்து ಗೊತ್ತಾಗ್ತೈತಿ ಅದೇ ಪ್ರಕಾಶರೇ ಕೊಡೆ ಬಾರಿ ಬರ್ಸಾವತ್ತನ ಈಗ ಮಿನಿ ಓ ಬಾರಿ ಬರ್ಸಾವತ್ತನಿಗೆ ಪುತ್ತೂರ್ದ ಮೈಟ್ ಅವು ಅಲ್ಲತ್ತ ಅದೇ ಅಂದು ಆ ತರಕ್ಕೆ ಒಂದಿಲೆ ಕಾತನ ದೇವರನ್ನ ದಯ ಉಂಡು ಅನ್ಪುಣ ನೆಕ್ಕೆ ಅತೆ ನಂದು ಕಮ್ಮಳ ಕೊಂಚ ಶಕ್ತಿ ಉಂಡು ಪಂಪುಣ ನೆಕ್ಕೆ ಅತ್ತ ಸುತ್ತಮುತ್ತ ಬರ್ಸ ಬತ್ತದುಂಡು ಹಾ ಕಂಬಳದ ಮೇಕ ಬರ್ಸ ಬತ್ತೀಜಿ ಮುರಾಂದು ಬೊಕ್ಕ ಅದೇ ಈ ಜಾಗಡು ಓ ಮಾತ ನಾಗದವರೆಗೂ ದೈವಲೆಗೂ ಬರ ಕೈ ಮುಗ್ಗಿದು ಹಾ ಐದು ಬೊಕ್ಕ ಈ ಒಂಜಿ ಬರ್ಷದ ಆಟ ಇಜ್ಜಿ ಇನ್ನು ಬೈಯರ್ದು ಬೊಕ್ಕ ಏತಲ ಬರ ನಂಕದಾನೆ ಅಣ್ಣ ಮಿಚಾರ ಪ್ರಚಾರ ತಕ್ಕಲ್ಲ ಮಾನುಷ ಘೋಷಣ ತಕ್ಕಲ್ಲ ಸೆಮಿಫೈನಲ್ ಸಾಲು ತಡವಂಪಣಂದು ಸರಿಯಾತ ನಿಕ್ಲು ದಾದೊಂದು ಬರತ್ತ
ಅಣ್ಣ ಮಾಣಿ ಸಾಗದಕ್ಕಲ್ಲ ಮಿಜಾರ್ದಕ್ಕಲ್ಲ ಬರ್ಪಾರ దాదే ఇంచిన ఎక్కడ పనుపున ఆతారు గుణపాలకడ మీరు పంతారు దాని యాన్ల ఇదే పన్నెండు సరియాపుడ 2 ನಿಮಿಷ ಅನ್ನದು 2 ಗಂಟೆ ಅಣ್ಣ ಏತು ಪೊರ್ತಾ ಉಂಡು ದಾದ ನಿಗಲ ಕತೆ ಹೆಚ್ಚಿನ ಜನಕುಲು ತೂಪುನ ಜನಕುಲಾದ ಮಂಗನಕುಲಿ ಪುನ್ನಮುಲು ಒಂಜಿ ಮೇಟಿ ಮೂಲು ತೂಪನಾಗ್ಲ ಬೊಕ್ಕೊಂಜಿ ಮೇಟಿ ಆ ಮೊಬೈಲ್ ತೂಪನಾಗ್ಲ ಪರಿಸ್ಥಿತಿ ದಾದೆ ಆಗ್ಲೇ ಏತ್ ಸಾರಿ ರಿಚಾರ್ಜ್ ಮಲ್ಪಡವು ಮೊಬೈಲ್ ದಾನ್ಲ ತುಯಿ ಜನ ಕುಳ್ಳುವೇರೆ ಮೂಲ್ತ ಕಥೆ ಇಂಜಿನ ಅತ್ತ ಅಗಲ್ಲ ತೂವಡೆತ್ತಿದ್ದನ್ನ ಇನ್ನು ಜಗತ್ ತೂಂಡ ನನದು ವೈರಗುಲು ಇದು ತೂಂಡ ಮೊಗಲ ಈ ಪರಿಸ್ಥಿತಿ ಅಂದು ಎಜ್ಜೆ ಜಾವನಿಜ ತೂಪುನಕಲ್ಲ ಅಂದು ಆಗ್ಲಿ ಹೊರ ಡಾಟಾ ಬಂದ್ ಮಾಡ್ತದೆ ಡಾಟಾ ಆನ್ ಮಲ್ಪನಾಗ ಮೂಲ ಬರ್ತಾವ ಕೆಲವು ಸಾರಿ ಆತ ಏತ್ ತಂಪುದ ವ್ಯವಸ್ಥೆ ಉಂಡು ಸುಧಾನ ನೆಟೆ ಪ್ರಕೃತಿ ದತ್ತವಾಯಿನಂಚಿನ ಪರಿಸರ ತಂಪಾಯಿನ ಗಾಳಿ ಬೀಜುಂಡು ಅಂಚಾದಿ ಪುನಗ ದುಂಬಿತ್ತು ನಾನು ಒಂಜಿ ಲೆಕ್ಕ ಬೇತೆ ಬರಿ ಆತು ದುಂಬುಂಡು ಅಲ್ಪ ಸೆಕೆ ಜಾಸ್ತಿ ಇತ್ತು ನಾನು ಒಂಜಿ ಲೆಕ್ಕ ಬೇತೆ ಈತ ತಂಪುದ ವ್ಯವಸ್ಥೆ ಪುನಗಲ್ಲ ಓ ಎಂಕುಲು ಒಲ್ಲ ಬಲ್ಲದೇರ್ಲು ಕರೆಕ್ ಬತ್ತದಿತ್ತುಂಡ ಹಾ ಬೇತೇರ್ಲಿ ನಡುಟು ಒಲ್ಲ ಬುಡುಪಾರ ಬಿದ್ದಾನೆ ಎಂಕುಲು ಕರಿಗಾದದು ಯಾವ್ದು ಬರ್ತಾಂಡಿಯೇ ಕೆಂಜರ ಮಕ್ಕಳು ದುವೇ ಬಾಯಿಡ ತಗೆನ್ನು ಮಕ್ಕಳು ಇತ್ತ ಕರಿಗಟ್ಟದ ಪುರ್ತೆ ತಾನು రెండు ಬಲ್ದಕ್ಕುಲ್ಲ ಇತ್ತ ಬರ್ತಾ ಮುಜ ಮಕ್ಳಿಗೆ ಪೂರ ಸಮಯ ಸಾಧಕರು ಮಕ್ಕಳಿಗೆ ಸಮಯ ಸಾಧಕರು ಸಮಯದ ಪ್ರಜ್ಞೆ ಬೋದು ಆಯಾ ಪೊರ್ತುಗ ಹಾಕ್ಲಿಕ್ಕೆ ಬೋಡಿತ್ತ ಲೆಕ್ಕ ಅವಳು ಈತೆ ಅವ ಅವ್ರ ಬಲ್ಲಿ ಅಣ್ಣ ಮಿಜಾರ್ ತಗಲ್ಲ ಮಾಣಿ ಸಾಗು ಹೊಸ ಮನೆ ತಗಲ್ಲ ಇರ್ಲು ಕರೆಕ ವೈದ್ಯ ಸುಮಾರು ಬರ್ತಾನೆ ಬೊಕ್ಕ ತಗಲ ಯಾಕಂದ್ರೆ ಬೊಕ್ಕ ಸೆಮಿಫೈನಲ್ ಸ್ಪರ್ಧೆದ ಪ್ರತಿ ಒಂದು ಇರ್ಲುಲ ಪೊರ್ತುಗ ಸರಿಯಾದ ಬರೋದುಂಡು ನಿಗಲ್ನ ಏರು ಸಾಲದರ್ಲು ಮಾತ್ರ ತಡ ಒಂದುಂಡು ಅಣ್ಣ ಮಿಜಾರ್ ತಗೊಳ್ ಬಲೆ ಮಾಣಿ ತಗೊಳ್ ತಯಾರುಳ್ಳೇರ್ಗೆ ಬಲೆ ಮಿಜಾರ್ ತಗೊಳ್ಳು ನಿಗಲ್ನ ಅನುಕೂಲತೆಗೆ ಬೋಡಾದೆ ಬದಲಾವಣೆ ಮಲ್ತದನ ಸ್ಪರ್ಧೆ ಒಂದು K20 MA 2178 ನಂಬರ್ದ ಒಂಜಿ ಗಾಡಿ ಎರ್ಲೆನ್ ಮಿತ್ತರ್ಪನಲ್ಪ ಗಾಡಿ ಉಂತದರ್ಗೆನ್ನ ಗಾಡಿಗೆ ಟೆಂಪೋಗೆ ಎರ್ಲೆನ್ ಮಿತ್ ಮಲ್ಪನಲ್ಪ ನಿಗ್ಲ ಗಾಡಿ ಉಂಡು ಆ ಗಾಡಿ ನಲ್ಪಡ ದೆಪ್ಪೋಡು K20 MA 2178 K19A 6610 ನಂಬರ್ದ ಗಾಡಿ ರಿಕ್ಷಾ ಅಣ್ಣ ಮಾಣಿ ಸಾಕು ಹೊಸ ಮನೆ ತಗಲ ಮಿಚಾರ ತಗಲ ದಾದ ನಿಗಲ ಅವಸ್ಥೆ ಮಾಣಿ ತಗಲು ಬರ್ತೇರು ಕರೆಕ್ ಮಿಚಾರ ತಗಲ ಬಾಂತೆ ಪಡ್ಡಕೆಂಡು
ಸತೀಶರೇ ಓ ಯಾನಿ ಏರಿಗಳ ಪನ್ನೆರ ಪೋಯ್ಜಿ ದಾದ ಗೊತ್ತುಂಡೆ ದಾದೆ ಬಲ್ಲೆ ಕೆಲವು ಕಂಬ್ಲಾಡ್ ಮತ್ತೆ ಪಿರೌಡ್ ಬಂದ್ಪೇರಿಗೆ ಎಂಚಂದ್ ತಾರಾಯ್ದು ಎತ್ತು ಪಾಡ್ಬೇರು ಕನಕದಾರಿ ಪೇರು ಅಂಚ ಇಂಚ ಅಂದ್ ಹಾ ನಮ್ಮ ಪನ್ ಎನಾಕುಲು ಪನ್ಪುಣಿಗೆ ಅಂಚ ಇಂಚಿನ ಪಾತೇರು ನಕಲು ಹಾ ಆಗೇರು ನೋತೇರು ಪೆಟ್ಟುಪಾಡಿಯರು ಪನ್ನಂಡ ಇಡೀ ವೈರಲ್ ರೆಕಾರ್ಡ್ ಆಪುಂಡು ಪೇಟಾದ ಅಕ್ಲೆಗೆ ಪೋಪುಂಡು ಐಕ್ ಬಡದು ತಾರಾಯ್ದು ಎತ್ತೇರು ಕನಕದಾರ್ತೇರು ಪನ್ಪುಣು ಅಕ್ಲೆಗೆ ಅರ್ಥ ಇರವಲ್ಲಿ ಇಂದು ಅಯ್ನು ಸೂಚ್ಯವಾದ ಪನ್ಪು ಆಂಡಲ ಮೊಕ್ಳಿಗೆ ಅರ್ಥ ಪೂಜೆ ಮಾರೇರೆ ಅಯ್ಯೋ ದೇವ ಏರಿಯೋ ಪಿರ ನಂಗೆ ನೇರ್ಪುಡ್ಗೆ ಪುರ ಪಿರ ಹುಡ್ದು ಅದು ನೆರಿಯರ ನಮ್ಮ ಕಂಬಳ ಸುಧಾರಣೆಗೆ ಮಾತ್ರ ಒಂಜಿ ಪೊರ್ತುಡು ಎರ್ಲಿಗೆ ಹಾಕರಣೆ ಬಲ್ಲಿ ಬಡು ಬತ್ತದ ಗಿಡ ಅಂಚಿನ ಸಂದರ್ಭದಲ್ಲಿ ಇತ್ತಂದು ಅಂದು ದಾದನ ಒಂಜಿ ಪುಣ್ಯ ಬಡು ಬತ್ತದ ಗಿಡವನ ಪೊರ್ತುಡು ಹಾಕೊಂಡು ಅಂಚಿನ ಒಂಜಿ ಅವಕಾಶ ತಿಕ್ಕಿನು ಅವೇನು ಒರಿತೋನುಗ ಅದೇ ಬೊಕ ಕೆಲವರು ಐಕಿಂದ ಇತ್ತಿನ ಕ್ಲಿಪ್ನಾಗ ಹಾಕಂಡೆ ಗೊತ್ತಿದೆ ಕೈ ಮಾರ್ಲು ಉನ್ನತ ಹಾ ಹಾ ಪೊಕಡೆಲ್ಲ ಹಾಕೊಂಡೆ ಬಲೆ ಮಾನಿಸ್ ಆಗೋ ಸಮನೆ ಉಮೇಶ್ ಮಹಾಬಲ ಶೆಟ್ಟರ್ನೆರ್ಲು ಮೂಡೂರ್ದ ಕರೆಕ್ಟ್ ಪಡೂರ್ದ ಕರೆಕ್ಟ್ ಮಿಜಾರು ಪ್ರಸಾದ್ ನಿಲಯ ಪ್ರಖ್ಯಾತ ಶೆಟ್ಟರ್ನ 2 ನಂಬರ್ದೇರ್ಲು ಮಿಜಾರು ಅಶ್ವತ್ಪುರ ಶ್ರೀನಿವಾಸ್ ಗೌಡ್ರು ಮಿಜಾರ್ದ ಎರ್ಲಿನ ಗಿಡ ಬೇರೆ ಪಟ್ಟೆ ಗುರುಚರಣ್ರು ಮಾಂಡಿಸ್ ಆಗೋ ಸಮನದ ಎರ್ಲಿನ ಗಿಡ ಬೇರೆ ಬಲೆ ಬಲ್ಲುಗೊರ್ಲೆ ಬನ್ನಾಗ ತಡ ಮಲ್ದಾರು ನನ್ನ ತಡ ಆಯ್ರೆ ಬಲ್ಲಿ ಉಮೇಶ್ ಕುಲಾಲ್ರ ಕುಡೂರಿ ಉಪಾಧ್ಯಕ್ಷ ಗಂತಡು ಬರ್ತದ ತಟಪಟ ಇಜ್ಜೆ ಎಂಗ್ಲನ ಬ್ಲಾಕ್ ಕಾಂಗ್ರೆಸ್ ಅಧ್ಯಕ್ಷರು ಆಯ್ನಂಜಿನ ಸುದೀಪ್ ಕುಮಾರ್ ಶೆಟ್ರೆ ಅಂಚನೆ ಕೋಶಾಧ್ಯಕ್ಷ ಆಯ್ನ ಫಿಲಿಪ್ ಫ್ರಾಂಕೆರೆ ಅಂಚನೆ ಈ ಕಾರ್ಯಕ್ರಮಡು ಉಪಸ್ಥಿತಿರಪ್ಪನ ಮಾತಾ ಬಂದಲೆ ಮುಖ್ಯವಾದ ವರದಿರು ಆರು ಆರೋಗ್ಯದ ಕಾರಣದ ಅವರ ಕೊಡಿ ರಾತ್ರಿ ನಮ್ಮೊಟ್ಟಿಗೆ ಇಜ್ಜಿನಲ್ಲ ಇನಿ ನಮ್ಮ ಜೊತೆ ಉಳ್ಳರು ಎಂಕ್ಲೆನ ಕರಿನ ಅವಧಿದ ಎನ್ನ ಕ್ಷೇತ್ರವಾಯಿನ ಕೂರ್ಪುರಡು ಎಂಗ್ಲಿನ ಒಟ್ಟಿಗೆ ಇತ್ತಿನಂಚಿನ ಸುನೀಲ್ ಅಮೀನ್ರೆ ನನ್ನ ಬೆರಿಗೆ ಬೋಳದ ಗೊತ್ತು ಬಿ ಎರ್ಮಾಳ್ ಬರ್ತಾರ ಕೂಡ್ಲೆ ಬಿಡ್ಬೇರಿತ್ತೆ ಮಕ್ಕಳು ಬೋಳದ ಗೊತ್ತು ತಗೊಳ್ಳು ಬಲೆ ಬಂದು ನಕ್ಲೆ ನಿರೂಪಕರು ಅದು ಎಂಗ್ಲನ ರಾತ್ರಿ ಪೂರ್ತಿ ಕೆಲಸ ಮಲ್ತನಂಚಿನ ಬಲೆ
ಗ್ರಾಮ ಪಂಚಾಯತ್ ಮಾನ್ಯದ ಅಧ್ಯಕ್ಷರಾದ ಬಾಲಕೃಷ್ಣ ಆಲೂರೆ ಕುಡೂರಿ ನಿರೂಪಕ್ಕೆ ಆದ ಕೆಲಸ ಮಲ್ತನ ರಾಜು ಕರ್ಕೆ ಪದವಿ ಅಂಚನೆ ಕುಡೂರಿ ಉಪಾಧ್ಯಕ್ಷ ಆದಿತ್ಯನ ರಾಜು ರೋಡ್ರಿಗಸ್ ರಾಜೇಶ್ ರೋಡ್ರಿಗಸ್ ಅಂಚನೆ ಮಾತಾ ಕಂಬಳ ಸಮಿತಿದ ಮಾತಾ ಸದಸ್ಯರನಕ್ಲೆ ಹಿರಿಯ ಕಿರಿಯ ಬಂಧುಲೆ ಇನ್ನಿ ಬಾರಿ ಸಂತೋಷ ಒಂದು ಎಂಕ್ಲೆ ಮನಸ್ಸು ಒಂಜಿ ಕಂಬಳ ಮಲ್ಪೊಡು ಬೊನ್ನ ಆಶೆ ಅವು ಆಶೆಯಾದೇ ಎನ್ನ ಮನಸ್ಸು ಒಂಜಿ ಆಲೋಚನೆ ಇತ್ತು ಅವು ಏಪ ಕಾರ್ಯರೂಪ ವರ್ಪಣವನ್ನು ಎಂಕೆ ಲೆಕ್ಕಾಚಾರ ಇದ್ಯಾನ ಕೆಲವು ವರ್ಷಕ್ಕೂ ದೊಂಬು ಜೋಕಲ್ನ ಕ್ರಿಕೆಟ್ ಮ್ಯಾಚ್ಗೆ ಈ ಜಾಗಕ್ಕೆ ಬಂದಾಗ ಈ ಜಾಗಗೆ ಪ್ರಖ್ಯಾತ ಶೆಟ್ಟನ ರಡ ನಂಬರ್ದಲ್ಲಿ ಪಡೂರು ಕರೆಕ್ಟ್ ಭಟ್ರನ ಮೇಲ್ವಿಚಾರಣೆ ಫೈನಲ್ ಪ್ರವೇಶ ಮಲ್ಪರ ಸ್ಪರ್ಧೆಯಲ್ಲಿ ಕರೆಕ್ಟ್ ತಯಾರಾಗುವುದಿಲ್ಲ ಮಿಜಾರು ಆಸ್ಪತ್ರೆ ಕ್ರಿಸ್ತಂದ ಮಿಜಾರು ಪ್ರಸಾದ ನಿಲಯದ ಇರ್ಲಿಂಗಿಡ ಬೇರೆ ಪಟ್ಟೆ ಗುರುಚರಣ್ರೆ ಜಾಗದ ಮನೆ ತೇರ್ಲಿಂಗಿಡ ಬೇರೆ ಗಿಲ್ಬರ್ಟ್ ಪಾಯ್ಸರ್ ಅಂಚನೆ ಡೇನಿಯಲ್ ಪಾಯ್ಸ್ ಅಕ್ಕಲಿಗೆ ಸೇರ್ನ ಕಂಡ ಇಂಚ ಮೂಡಾಯಿ ಪಡ್ಡಾಯಿ ಮಲ್ಪುಂದಾಂಡ ಬಹುಶಃ ಎಂಕಲ್ ಲೆಕ್ಕಾಚಾರ ಮಾಡ್ನಾಗ ಕರೆ ಆತ ಉದ್ದೋಗು ಕಡಿಮೆ ಆಪುಂಡು ಅನ್ಪುಂಡು ಒಂಚಿನ ಅಭಿಪ್ರಾಯ ಇದನ್ನ ಈ ಮೀಟ್ ಮಲ್ಪುಂಡಲ್ಲ ಒಂಜಿ ಯೋಚನೆ ಇತ್ತನ್ ಅಣ್ಣ ಎಂಕಲ್ ಮೂಲ ಬತ್ತದ ಕುಲ್ಲುನಾಗ ಮಾತ ಉಮೇಶ್ ಎರಡ ಊರ್ದ ಮಾತ ಜನಕ್ಲಿಡ ಮಾತ ಎಂಕ್ಲ ವಿಚಾರ ಮಲ್ಪನಾಗ ಅಂಚಲ ಮಲ್ಪುಲಿ ಇಂಚಲ ಮಲ್ಪುಲಿ ಇಂಚ ಅಂದ್ರೆ ಆ ಮೀಟ್ಲ ರಮೇಶ್ ಪೂಜಾರಿ ಬೊಕ ದಿನೇಶ್ ಪೂಜಾರಿಗೆ ಸಂಬಂಧಪಟ್ಟನಂಚಿನ ಒಂಜಿ ಕಂಡ ಉಂಡು ಅಕ್ಲಿ ಕೇಂದ್ರ ಕುರುವೇರಿಗೆ ಪನ್ಪುನಂಚಿನ ಪಾತೆರಲ್ಲ ಅಂದೆ ಅಣ್ಣ ಮುಕ್ಳು ಮೂಲೆ ಇತ್ತೀರಿ ಎಂಕ್ಲ ಒಟ್ಟಿಗೆನೇ ಇತ್ತೀರಿ ಒಟ್ಟಿಗೆ ಎತ್ತಿನಾಗ್ಲೇ ಆದ್ಯತೆ ಜಾಸ್ತಿ ಅಂತ ಇನ್ನು ಒಂಜಿ ಕಂಬಲ ಮಲ್ಪುಂದಾಂಡ ಎಂಕ್ಲ ಕಂಡೊಂದು ಕೊರ್ಪ ಕೃಷಿ ಮಲ್ಪನ ಕಂಡೊಂದು ಕೊರ್ಪ ಅನ್ನಕ್ಲು ಬಾರಿ ಕಡಿಮೆ ಎಂಕೊಂಜಿ ರಷ್ಯಾದ ಕಥೆತ ನೆನಪಾಪುಂಡು ರಷ್ಯಾದ ಕ್ರಾಂತಿ ಅನ್ನೊಂಜಿ ವಿಷಯ ಬಹುಶಃ ಅಲ್ಲಿದಕ್ಲಿಗ ಗೊತ್ತಿಜ್ಜಿ ಅಂಡ ರಷ್ಯಾದ ಕ್ರಾಂತಿ ಬಂಡ ರಷ್ಯನ್ ಜಾರ ದೊರೆಕಲು ಆಲಿಕೆ ಮಲ್ತೋಯ್ತಾರೆ ಅಲ್ಪ ಶೋಷಣೆ ಏತಿತ್ತು ನನ್ನ ಮನುಷ್ಯರು ಬದುಕೇರ ಸಾಧ್ಯ ಅಂಚಿನ ಶೋಷಣೆ ಓಡೆ ಮುಟ್ಟ ಮಂಡ ಏರ್ಲ ವಿದ್ಯಾವಂತರಾಯರ ಬಲ್ಲಿ ಅವಕ್ಲ ತೀರ್ಮಾನ ಜನಕ್ಕಲು ವಿದ್ಯಾವಂತರಾಯರ ಬಲ್ಲಿ ಅರಸರನ್ನ ಇಲ್ಲದಕ್ಲು ಮಾತ್ರ ವಿದ್ಯಾವಂತರ ಅವಳು ವಿದ್ಯಾವಂತರ ಆನಂದಂಡ ಅಕ್ಲನ ಅರಸೊತ್ತಿಗಿನ ಪ್ರಶ್ನೆ ಮಲ್ಪಿರು ಅಕಲಿ ವಿರೋಧ ಉಂತೂರಿ ಅಕ್ಲ ಲೆಕ್ಕಾಚಾರ ಹಲೋ ಅಂಚ ಲೆನಿನ್ ಪನ್ಪೊಂಜಿ ಕ್ರಾಂತಿಕಾರಿ ಪ್ರಕಾಶ್ ಈ ರಷ್ಯಾದ ಕ್ರಾಂತಿಗೆ ನಾಂದಿ ಹಾಡುವೆ ನೆಕ್ ವಿರೋಧ ಮಲ್ಪೊಡು ಪನ್ಪೊಡಂಚಿನ ಒಂಜಿ ತೀರ್ಮಾನ ದೆತೊಂದು ಜನಕ್ಕಳನ್ನ ಸಂಘಟನೆ ಮಲ್ತೊಯ್ತಿ ಸಂಘಟನೆ ಮಲ್ಪನ ಕಷ್ಟ ದಯಮಂಡ ರಾಜರ್ನ ಕಣ್ಣಿಗೆ ಬಂದ ಮುಕ್ಲನ ಶಿರಚ್ಛೇದ ಆಪನು ಸತ್ಯ ಅಪಕ ಊರಿ ದೋಸ್ತಿನ ಒಳ್ಳೆ ಸಗಾಯನ ಇಲ್ಲಡೆ ಪೋಪಿ ಅಡಕ್ಕೇನು ಯಾನು ಕ್ರಾಂತಿ ಮಲ್ತದೊಳ್ಳೆ ಈ ಇಂಚಿನ ಕೊರಪ ಇಂಚಿನ ಕೊರಡು ಕಂಡು ಈ ಕೆಲವು ರೂಬೆಲ್ ದುಡ್ಡು ಅಲ್ಪ ರೂಬೆಲ್ ಬಂದ ಲೆಕ್ಕ ಇನ್ನು ರೂಬೆಲ್ ಎತ್ತಿಂದ ಕೊರ್ಲ ಬಂದ್ಪೆ ಆಪುಜ್ ಬಂದ್ಪೆ ರೂಬೆಲ್ ಗಂಡ ಇಜ್ಜಿ ಆತ ಕೊರಿನ ಸಾಧ್ಯ ಇಜ್ಜಿ ಇನ್ನೊಂದಲ್ಲ ಇಲ್ಲಿ ವಾಹನ ಎತ್ತಿನ ಕೊರ್ಲ ಬಂದ್ಪೆ ಅಂಚ ಕೊರ್ನ ಸಾಧ್ಯ ಇಜ್ಜಿನಿ
ಇತ್ತಿಂದ ಕೊರ್ಪಾಯನ್ ಇತ್ತಿಂದ ಕೊರ್ಪಾಯನ್ ಎಂಚ ಇತ್ತಿಂದ ಕೊರ್ಪಾಯನ್ ರೂಬೆಲ್ ಇತ್ತಿನ ಕೊರ್ಕ ಇಜ್ಜಿಯಂಡ ವಾಹನ ಅವು ಇಜ್ಜಿಯಂಡ ಐನ ಕೊರಿರ ಆಪು ಜೀವನ್ ನಿಂದ ಕುದುರೆ ಇತ್ತಿನ ಐನ್ ಕೊರ್ಪನ ಅನ್ಬನ್ಪೆ ಕುದುರೆ ಇಲ್ಲ ಒಂಜ ಸಂದರ್ಭಡು ಅಪಗ ಬನ್ಪೆ ಎಂಡ ಕುದುರೆ ಉಂಡು ಕುದುರೆ ಕೊರ್ಪ ನಾವನ್ಪೆ ಕುದುರೆ ಇಲ್ಲ ಕೊರಿರ ಆಪುಜಿ ಅಂದ್ರೆ ಕುದುರೆ ಇಜ್ಜಿಯ ಬನ್ಪೆರು ಇನ್ನು ಕುದುರೆ ಉಂಡು ಆಂಡಾಗ ಕೊರಿರ ಆಪುಜಿ ಹೌದಾ ಕೊರಿರ ಆಪುಜಿ ಅವು ಎಂಡ ಉಂಡು ಐನು ಕೊರಿರ ಆಪುಜಿ ದುಮ್ಮು ಬನ್ನ ಮಾತ ಎಂಡ ಇಜ್ಜಿ ಐಕ್ ಕೊರ್ಪ ನೀನು ದುಮ್ಮು ಊಕೆ ಎಂಡರ್ ನಿಕ್ಲು ಅವು ಎಂಡ ಇಜ್ಜಿ ಆಂಡ ಅಂಚದೆ ಅನ್ ಕೊರ್ಪವನ್ನಿ ಇಂದು ಎಂಡ ಉಂಡು ಐಕೆ ಅನ್ನು ಕೊರ್ಪವನ್ನಿ ಕೊರ್ಪುಜಿವನ್ನಿ ಇತ್ತಿನನ್ನು ಕೊರ್ಪುನೈ ಬಾರಿ ಕಡಿಮೆ ಇಜ್ಜನ್ನೇನು ಕೊರ್ಪುನಕ್ಲು ಬಾರಿ ಜನ ಒಳ್ಳೇದು ಯಾನ್ ಇತ್ತುಂಡು ಅವು ಮಲ್ತದ್ವೆ ಇತ್ತುಂದ ಎಂದು ಮಲ್ತುಡ್ದು ಎಂಡ ಇಜ್ಜಿ ಇದ್ದಿನೇನು ಕೊರ್ರ ತಯಾರಿಜ್ಜಿ ಅಂಚ ಬೆನ್ಪುನ ಕಂಡನು ಕೊರ್ಪುನಕ್ಲಿ ಒಂಚೂರು ಕಡಿಮೆ ಆಂಡ ಈ ಬೆನ್ಪುನ ಕಂಡನು ಕೊರ್ನಂಚಿನ ಎಂಗ್ಲನ ಈ ಜಾಗದ ಭಟ್ರು ಬಲ್ಲುಲ್ಲಾಯ ರಾಯರು ಬಲ್ಲುಲ್ಲಾಯ ಹರಿಪ್ರಸಾದ್ ಬಲ್ಲುಲ್ಲಾಯ್ ಅಂಚನೆ ಗಿಲ್ಬರ್ಟ್ ಪಾಯ್ಸ್ ಅಂಚೆ ಡೇನಿಯಲ್ ಪಾಯ್ಸ್ ಮುಕ್ಲ ನಿಂಕ್ಲು ಜನ್ಮ ಜನ್ಮಾಂತರ ಕಾಲ ಬಾರಪರ ಸಾಧ್ಯ ಜೀವನ ಪಾತಿರ್ನ ಈ ಸಂದರ್ಭ ಪಡ್ರೆ ಇಚ್ಛೆ ಮಲ್ಪನೆ ಆಕಲಿ ಇತ್ತಿನನ್ನು ಕೊರುತ್ತೇನೆ ಇಜ್ಜನ್ನನ್ನು ಕೊರ್ಪನಕ್ಲು 1000 ಜನ ಒಳ್ಳೇದು ಇತ್ತಿನನ್ನು ಕೊರ್ಪನಲ್ಲಿ ಕೆಲವೇ ಜನ ಇಪ್ಪನ ಐಕ್ಕೆ ಪೈಕಿ ಮುಕುಲು ಆ ಇತ್ತಿನನ್ನು ಕೊರ್ಪನಕ್ಲಿ ಪನ್ಪನ ಪಾತಿರ್ನು ಈ ಸಂದರ್ಭ ಪಂಡ್ರೆ ಇಚ್ಛೆ ಮಲ್ಪನೆ ಆಯ್ತ ಒಟ್ಟಿಗೆ ಸುತ್ತಮುತ್ತಲ ಕಂಡಲ ಬೋಡತ್ತ ಮಾತಾ ವ್ಯವಸ್ಥೆಗೆ ಸುತ್ತಮುತ್ತಲದ ಕಂಡದ ವಿಷಯ ಬಂದಾಗ ಭಾರಿ ಆಶ್ಚರ್ಯ ಅವು ಮಾತಲ್ಲ ನಾ ಮುಂದೆ ಅಂದು ಎನ್ನ ಕಂಡಲ ಈ ಮೇಟ್ ರಮೇಶ್ ಪೂಜಾರ್ಲ ದಿನೇಶ್ ಪೂಜಾರ್ನಾಗ ಬರ್ತಾರೆ ಎಂಕ್ಲ ಕೇಳ್ನೆ ಜತ್ ನಿಕ್ಲು ಎಂಕ್ಲ ಕೊಡ್ತು ಅತ್ತ ನಿಕ್ಲಿಗೆ ಎಂಕ್ಲೆ ಕೊಡ್ತು ಅತ್ತ ನಿಕ್ಲ ಎಂಗ್ಲ ಕೇಳಾರ ತಪ್ಪು ಮಾಡ್ತಾರೆ ಯಾಕೆ ಬೇಜಾರು ಮಾಡ್ತಾರೆ ಒಂದು ನಡತನ ಸಂಗತಿ ಪಂಡ ಮುಕ್ಕಲು ಎಂಕ್ಲ ಒಟ್ಟಿಗೆ ನಿಂತಿರು ಅಂಚೆ ಅದಕ್ಕೆ ಸಡನ್ ಉಪ್ಪು ಹಿಡ್ದವ್ರು ಆ ಜಾಗ ಆಂಡ್ ಬೊಕ್ಕ ದೈವಾನುಗ್ರಹ ಎಂಚ ಉಂಡು ಅವ ಮಾತ್ರ ಅಪ್ಪನು ಬೊಕ್ಕ ಏರ ಪಂಡೇರು ಪಿರೋಡು ಬನ ಉಂಡು ಅವು ಬಾರಿ ಕಾರ್ಣಿಕದ ಒಂಜಿ ಬನ ನಮ್ಮ ಬನಕ್ಕೂ ಬೆರಿ ಪಾಡ್ದು ನಮ್ಮ ಸ್ಟೇಜ್ ಮಲ್ಪ ನಾವು ಸರಿಯಾಪುಜಿ ಅಂಚ ಅದು ಇತ್ತ ನಮ್ಮ ಸ್ಟೇಜ್ ಸರಿ ಉಂಡು ಒಂಜಿ ಮೇಟ್ ನಾಗನ ಬನ ಉಂಡು ನಂಗೆ ಬಾರಿ ತುಳುನಾಡ್ದಕ್ಲು ಇಟ್ಟು ಮನ್ನಡಿಪ್ಪುನ ಭೂಮಿಡಿಪ್ಪುನ ಒಂಜಿ ಪರಪ್ಪುನ ಅಂದ ಪನ್ಪ ಐಕ್ ವಿಶೇಷವಾದ ಸ್ಥಾನಮಾನಲು ಉಂಡು ಐಕ್ ಬೆರಿ ಪಾಡಂದೆ ಐಕ್ ಎದುರು ಉಂತದು ತಂಬಿಲ ಕಟ್ಟದು ಎಂಕ್ಲಿ ಕಂಬಳನು ಶುರು ಮಲ್ತದ ಅಂಚನೆ ಊರ್ದ ದೈವ 4-5 ತಾಯನ ಸ್ಥಾನ ಎಂಕ್ಲಿನ ಸುಜೀತ್ ಪಂಡ ಅಭಯ್ ಚಂದ್ರ ಜೈನರನ್ನ ಬಾವಿ ಆ ಇಲ್ಲಾಡ್ದು ಅಭಯ್ ಚಂದ್ರ ಮದ್ವೆ ಆತನಿ ಅಕ್ಕಲಿ ರಟಮೂಜಿ ಕುಟುಂಬದಾಗಲಿ ಒಟ್ಟು ಸೇರೊಂದು ಅಲ್ಪ 4-5 ತಾಯನ ಅಕ್ಕಲಿ ಪ್ರಾರ್ಥನೆ ಮಾಡ್ಕೊಳಕ್ಕೆ ಕಾರಣ ತೊಡೆದು ಒಂಚೂರು ಅಲ್ಪ ಬೇತೆ ಜನಕ್ಕೂ ಏನು ನಡೆದವರ ಒಂದು ಅಜೀರ್ಣಾವಸ್ಥೆ ಇತ್ತನ್ನೆಲ್ಲ ದೆಯ್ಯೋಗು ಬೋಡಪ್ಪನ ವ್ಯವಸ್ಥೆನಾಗ್ಲಿ ಐನು ಮಲ್ತಿರು ಆ ಪ್ರದೇಶನು ಒಂಚೂರು ಜೀರ್ಣ ಮಲ್ತಿರು ಬೇತೆ ದೆಯ್ವ ಇತ್ತೊಂದು ಕೊಡಮಂದ ಎಲ್ಲ ಅಲ್ಪ ಆ ಕ್ಷೇತ್ರ ಉಂಟು ಕೊಡಮಂದ ಎಂಕ್ಲೆಗೆ
ಕೆಲವು ವಿಷಯಗಳು ಮಾತ ದೈವಾನುಗ್ರಹ ಪಂಪನೆಗೆ ಕಾವಲ ಮುಡುವುದ ಕಾವಲ ಕಟ್ಟಿ ನಡುಪುನಂಚಿನ ಮೂಡೂರು ಪಡೂರು ಕಂಬಳ. ಈ ಮೂಡೂರು ಪಡೂರು ಕಂಬಳದ ಕರಕ್ ಜಪ್ನೆದುಂಬು ಕೊಡಮಂತಾಯನ ಸಾನ್ನಿಧ್ಯ ಬಹುಶಃ ಅವು ಬಲ್ಲೋಡಿ ಗುತ್ತದ ಸನತ್ ಕುಮಾರ್ ರೈಕುಲು ಆರು ಅನುವಂಶಿಕವಾದ ಪೂಜೆ ಮಲ್ತೊಂದು ಬೈದಂಚಿನ ಒಂಜಿ ಕ್ಷೇತ್ರ. ಆ ಕ್ಷೇತ್ರಡು ಆರ್ನ ಮಗೆ ಪದ್ಮಶೇಖರ್ ಜೈನ್, ಪದ್ಮಶೇಖರ್ ರೈಕುಲು ನಿಜ ಜೈನರು ಬಂಡ ಹಾಕ್ಲು ಜೈನರು ರೈಕುಲ್ ಅಂತ ಇತ್ತು ಜೈನರು ಬಂದ ಇನಿ ಪದ್ಮಶೇಖರ್ ಜೈನರನ್ನ ಒಂಜಿ ಆಡಳಿತ ವ್ಯವಸ್ಥೆದು ಆ ದೈವದ ಸ್ಥಾನ ಉಂಟು. ಇದು ಅವಲ ಜೈನರಿಗೆ ಸೇರಿನಂಚಿನ ಮೂಲ ಜೈನರಿಗೆ ಸೇರಿನಂಚಿನ ಅಲ್ಪಲ ಜೈನಿಗೆ ಸೇರಿನ ಮೂಲ ಜೈನಿಗೆ ಸೇರಿನಂಚಿನ ಅಲ್ಪ ಪ್ರಾರ್ಥನೆ ಮಲ್ತದೆ ಎಂಗ್ಲಿ ಕಂಬಲನ್ನು ಶುರು ಮಲ್ತೀನಿ. ಮುಂದುಲ ಒಂಜಿ ಕಾಕತಾಲಿಯ ಐದು ಪಕ್ಕ ಇಡೇ ಬತ್ತದ ಬನ್ನಗ ಮೂಲ ಮೂಡೂರು ಪಡೂರು ಮಂದು ಅನರೆ ಅನುಕೂಲ ಆಪ್ಲಕ್ಕ ದೇವೇಶ ಪಡೂರು ದೇವೇಶ ಮೂಡೂರು ಗ್ರಾಮ ಉಂಟು. ದೇವೇಶ ಪಡೂರು ದೇವೇಶ ಮೂಡೂರು ಅಂತ ಐದವರ ದೇವೇಶ ಪಡೂರು ದೇವೇಶ ಮೂಡೂರು ಅನ್ಪುಣ ಪುದರ್ ಎಂಕ್ಲು ದಿಯ ಎಂಕ್ಲ ಪದ್ಮಶೇಖರ್ ಜೈನರು ಬಹುಶಃ 10 ವರ್ಷ ಕಂಬಲ ಯಶಸ್ವಿಯಾದ ಮಲ್ತದೆ. ಧರ್ಮಸ್ಥಳ ಧರ್ಮಾಧಿಕಾರಿ ಪರಂಪೂಜ್ಯ ಕಾವಂತರು 9 ವರ್ಷ ತರ್ಪಾದ ಅವ್ರನ್ನ ಅಧ್ಯಕ್ಷತೆ ಕಂಬಲ ಮಲ್ಪನಂಚಿನ ಕೀರ್ತಿ ಎಂಗ್ಲಿ ಈ ದಕ್ಷಿಣ ಕನ್ನಡ ಒಂಜೇ ಒಂಜಿ ಕಂಬಲ ಬಂಡ ಅವು ಮೂಡೂರು ಪಡೂರು ಕಾವಲು ಕಟ್ಟದ ಕಂಬಲ ಕಾವಲು ಕಟ್ಟೆ ಈ ಸರ್ತಿ ಏರಿ ರಾಗ ಬಣ್ಣಗ ತಂತು ಗಡ್ಡಿ ನಿಂದಾಣ ಮಾರ ಎಂಚಿನ ಪದ್ಮಶೇಖರ್ ಅವರಿಗೆ ಕುಡಂಜಿ ಕೆಲಸ ವಹಿಸೋದಿತ್ತ ಗಣೇಶೋತ್ಸವ ಅವಲ ಒಂದು ಮಲ್ಲ ಬಜೆಟ್ ಕಾರ್ಯಕ್ರಮ ಆಯ್ತಾ. ಗೌರವ ಅಧ್ಯಕ್ಷೆ ಅತ ಸುವರ್ಣೆಲ್ಲ ಕಾರ್ಯದರ್ಶಿ ಆದಲ್ಲಿರು ಅರ್ಲ ನಮ್ಮ ಒಟ್ಟಿಗೊಳ್ಳಿರು ಅದಿಪ್ಪನಾಗ ಕುಡಂಜಿ ಅಧ್ಯಕ್ಷತೆ ದಾನಮಂಡರ ಅಡ್ರಡ್ಡು ಕಾರ್ಯಕ್ರಮ ಇಂಚ ಮಲ್ಪುನಿ ನರೆಗೊಂಜಿ ಎಂಕ್ ತರಿಕ್ ಪುದ ತುಂಬವರು ಬಣ್ಣಾರ ಮನಸ್ಸು ಎಂಕ್ ಸೈಕೋಲಾಜಿ ಆರು ಪದ್ಮಶೇಖರ್ ಎಂಚ ಬಂಡ ಆರಿಗೆ ಬೇಜಾರೇ ಪಾಪುಣ್ಣ ಹೆಂಗೆ ಗೊತ್ತಾವಂದು ಆರೆ ಖುಷಿ ಏಪುಣ್ಣ ಗೊತ್ತಾಗ್ತದೆ. ಸತ್ಯ ಅನ್ಬಿಟ್ಟು ಎನ್ನ ಮನಸ್ಸಿನ ಭಾವನೆ ನೆನ್ಪನ್ಪು ಆರು 24 ಗಂಟೆ ತಿಳ್ತೊಂದು ಇಪ್ಪಿರು ಕೋಪ ಬಣ್ಣಗಳು ತಿಳ್ಪಿರು ಬೇಜಾರ ಅಂಡಲ್ಲಿ ತಿಳ್ಪಿರು ಖುಷಿ ಅಂಡಲ ತಿಳ್ಪಿರು ಅಂಚದ್ದು ಯಾನಾರ್ನ ಮಾನಸಿಕ ಸ್ಟಡಿ ಬಲ್ತೊಂದು ಬಹುಶಃ ಯಾನು ಒಂಜಿ ಆಲೋಚನೆ ಬಲ್ತೆ ಎಂಕ್ಲ ಸ್ನೇಹಿತರು ಒಂಜಿ ಪ್ರಶ್ನೆ ಕೇಂಡೆ ಈ ಸರ್ತಿ ಪ್ಯೂಸರ್ನ ಅಧ್ಯಕ್ಷ ಒಂಜಿ ಕಾರ್ಯಕ್ರಮ ಬಾರಿ ಇಡ್ಡೆ ಕೆಲಸ ಪ್ಯೂಸರ್ ಅಧ್ಯಕ್ಷ ಕೇಂದ್ರಲಂಜಿ ಪಾತಿರ್ಲಜ್ಜಿ ಬಹುಶಃ ಒಟ್ಟಿಗೆ ಜನಕ್ಕೂ ಮಾತಾಡ್ತಾರೆ ಆರೆಗೆ ಸುದ್ದಿ ಬೋದಿಪ್ಪು ಇಂಚ ಈರೆಗೆ ಒಂಜಿಪ್ಪುದೆ ಒಯ್ಯೋಟಡು ಉಳ್ಳಿ ರೈಕುಲು ಒಂದು ಅಂಚದೇನು ಸಾದಿಡು ತಿಕ್ಕನೆ ಅನಿರೀಕ್ಷಿತ ಭೇಟಿ ಅನ್ನಾಗ ಅನಿರೀಕ್ಷಿತವಾದ ಅಲ್ಲ ಪಂಡೆ ಫ್ಯೂಸರೆ ಈ ಸರ್ತಿ ಕಂಬಳ ಮಲ್ಪಣಿಂದ ಇಂಕ್ಲ ಆಲೋಚನೆ ಮಲ್ತ ಮೇಲ್ನೋಟೋಗು ಜಾಗನ್ ತೂತ ಈರಿ ಅಧ್ಯಕ್ಷತೆ ವಹಿಸೋಡು ಬಣ್ಣಗ ಆ ರಡ್ಡು ಪಾತಿರ್ತೀರಿ ಅವು ಕಷ್ಟನ ಸುಖನ ಐಟಿಗೆ ತೊಂದರೆ ಅವ ಎನ್ನ ಬೇರೆಗೆ ತೊಂದರೆ ಅವ ಎನ್ನ ಆರೋಗ್ಯ ಸರಿ ಉಂಟು ಐಕ್ಯದಲ್ಲಿ ತೊಂದರೆ ಅವ ಈಗ ಇಲ್ಲ ಆಲೋಚನೆ ಮಾಡ್ತೀರಿ ಆರ ಆರೋಗ್ಯದ ಸರಿಜನ್ನ ಸಂದರ್ಭಡ್ಲ ಆರೊಂಜಿ ಗುತ್ತಿಗೆದಾರರಾದಿತ್ತದು ತೊಂದರೆ ಆಪುಣು ಪನ್ಪನಿಲ್ಲ ಲೆಕ್ಕಾಚಾರ ಮಲ್ಪನೆ ಸೈ ಯಾನ್ ಉಲ್ಲಾದ ಪನ್ಪನ ಪಾತಿರ್ದು ಆರು ಒಂಜಿ ಈ ಕಾರ್ಯಕ್ರಮಕ್ಕೂ ಚಾಲನೆಗೊಂಜಿ ಕಾರಣ ಆಯ್ತು. ಉಪಗ ಹೊಸ ಪೆಟ್ರೋಲ್ ಪಂಪ್ಗಿದ ಅಲ್ಪ ಅವಿಲೇರಿತ್ತಾರೆ ಅದು ಕಂಬಳದೊಂದು ಒಂದು ಏರುಗಟ್ಟಿನಾರೆ ಆರು ಬಂಡ್ರೆ ರೈಕುಲೆ ಈರು ಕಂಬಳ ಮಲ್ಪರ ಅಂದು
ಅಪ್ಪಣ ಒಂಜಿ ಕೆಲಸ ಮಲ್ಪಡು ದಾನೆ ಬರ್ಪಿ ವರ್ಷ ಕಂಬಲತ್ತು ಈ ವರ್ಷನೇ ಅವಡನ್ನು ಐಕ್ ಮಂಡ ಈ ವರ್ಷ ಮಂಡ ಒಂದು ವರ್ಷ ಕರಿನತ್ತ ಮರ ಮಾತ ಕಂಬಲ ಮುಗಿದಿಂಡು ನನ್ನ ನಮ್ಮ ಇನಿಡ್ದೋಕೆ ಎప్పుడు ರಡ್ಡು ಕಂಬಲ ಎಂಕ್ಲ ಕಂಬಳದ ಆಮಂತ್ರಲ ಪತ್ರ ಕೊರಿಯರ್ನ ಎಂಕ್ಲ ಕಂಬಳ ಇಜ್ಜತ್ತ ಬೊಕ ಇಂಚ ಕಂಬಳ ಮಲ್ಪುಡು ಮಂಡೆ ಅದು ಆಪುಡ ಈ ಸರ್ತಿ ಒಂದು ಎಂಕ್ಲ ಲಕ್ಕದ ಮಾಡಿರು ಒಂಜಿ ಆಂಡ್ ಎಲ್ಲ ಒಂಜಿ ಧೈರ್ಯ ಬಂಡೆ ಈ ವರ್ಷದ ಮಲ್ಪುಡು ಅಂಚದ ಇಡೆ ಬತ್ತುಂಡು ಜಾಗದಕ್ಲಾಗಿ ಮಾತೆಲ್ಲ ಎತ್ತುಂಡು ಕುಲ್ಲದು ಪಾತಿರ್ಂಡು ಅಕ್ಲ ಮತ್ತೆ ವಿಚಾರ ವಿನಿಮಯ ಮಲ್ತುಂಡು ವಿಚಾರ ವಿನಿಮಯ ಮಲ್ತದು ಫ್ಯೂಚರ್ ಬಂಡೆ ಕಾರ್ಯ ಪ್ರವರ್ತಾಪನ ನಮ್ಮ ಕಾರ್ಯ ಎಲ್ಲಂಜಿಂದೊಂಜಿ ಆರು ಬಂಡೇರು ಒಂಜಿ ಸಾಕಾರ ಕೊರ್ಲಿ ಬಲಿ ದಾನ ಮಂಡ ನಮ್ಮಲ್ಲಿ ಎತ್ತದು ಇನಿಯೇ ಐಕ್ ಒಂಜಿ ಸಂಕೇತ ಮಲ್ಪುಗ ಮಣದು ನಿನ್ನ ಎಂಚಿನ ನಿಕ್ ಈತು ನಿಕ್ಕ ಎಂಚಿನ ನಿಕ್ ಒಂದು ಸಹಾಯ ಮಲ್ಪು ಐಡುಕ ಪಂಡು ಇಂದ ಈತು ನಿನ್ನ ಕೈತು ಮಣದು ಯಾರನ್ನ ಕಿಸೆರ್ದಿತ್ತು ಎಲ್ಲಿ ಅಮೌಂಟ್ ಕೊರಿಯರು ಕುಡೋರೆಗ್ಲ ಒಂದು ಎಲ್ಲ ಅಮೌಂಟ್ ಕೊರಿಯರು ಅಡ್ಡು ಕ್ರಿಸ್ತನ್ ನನ್ನ ಅಗ್ರಿಮೆಂಟ್ ಮಲ್ಪು ಹೋಗಿಲ್ಲ ಇತ್ತೆ ಸುರು ಮಲ್ಪು ಅಂದು ಸುಣ್ಣ ಕೊಡಲಿ ಉಂಟು നടത്തുന്ന വിഷയം സുന്ന കൊണ്ടല്ലേ സുന്നത കീട്ട് പണ്ട് ആണത്ത സുറു ആണത്ത അയാളുടെ പക്ക ರಿಜಿಸ್ಟ್ರೇಷನ್ ಆವಡು ಮಾತಾವಡು ರಿಜಿಸ್ಟ್ರೇಷನ್ ಎಂಕಲ್ ಕಂಡ ಬೆನ್ಪುನ ಕಂಡ ಅಂಚ ಇಂಚ ಆಂಡ್ ಅಕಲ ಹೂ ಕಂಡೀಷನ್ಗಳ ನಮ್ಮ ಫ್ಯೂಸರ್ ಪಿರ ಜಾರಂದೆ ಮಾತ ನಿಖಿಲ್ ವೆಂಚಿನ ಕಂಡೀಷನ್ ಉಂಟು ಐಕ್ ಮಾತ ಎಂಕಲಿಡೆ ಬರ್ಸ ಬರ್ಪುನಂಚಿನ ಲಕ್ಷಣ ಬರ್ತದೆ ಐತ ಮಧ್ಯೆ ಒಂಜಿನ ಬಾರಿ ಬರ್ಸ ಬತ್ತಿತ್ತದು ಕರೆ ಮಲ್ಪನಾಗ ಭಯಂಕರ ಬರ್ಸ ಫುಲ್ಲು ಕರೆಕ್ಟ್ ನೀರು ಮೊರಪ್ಪು ಮುಟ್ಟ ನೀರು ಏನ್ ಫ್ಯೂಸರ್ ಎಂಚ ಫ್ಯೂಸರ್ ದಾಲ್ ತೊಂದರೆ ಅವು ದಾಲ ಜವು ಮನ್ನ ಧೈರ್ಯ ಮಲ್ಪುನ ದಾಲ ತೊಂದರೆ ಜವು ಮೊರಪ್ಪು ಮುಟ್ಟ ನೀರುಂಡು ಮಲ್ಲಚ್ಚಿ ಹೆಂಗೆ ಮಲ್ಪ ಕಂಬಲ ಎಂಚ ಕಂಬಲ ಅಯ್ನ ಪಂಪ್ ಪಾಡ್ದೆಪ್ಪುಗ ನೀರು ಪಂಪ್ ಪಾಡ್ದು ಈ ಕರೆತ್ತ ನೀರು ದೆತ್ತನು ಪಿದಯದ ಜನಕ್ಕಳು ಅರ್ಥ ಮಾಡ್ತವನು ದೆತ್ತದು ಬಹುಶಃ ಕಂಬಲದ ಕರೆ ಆದಾಯಕ್ಕೆ ಪೂಪನ ವ್ಯವಸ್ಥೆ ಪೊಯ್ಯ ಆವಡು ಕಲ್ಲದ ಪುಡಿ ಆವಡು ಕಲ್ಲಾವಡು ಫ್ಯೂಸರ್ ಬಂಡರೆ ಇರು ಸಮಾಜ ಸೇವೆ 10-40 ವರ್ಷ ಮಲ್ತಾರೆ ಮಾತ ಕಲ್ಲದ ಕೇನ್ಗ ಮಣದು ಎಂಕ್ಲು ಒಂಜೊಂಜಿ ಪೂನು ಎಂಕ್ಲನ ಮೇರು ಮುಳ್ಳು ಕರ್ಪೆದ ಆರೆ ಎರಮಂಡರಿ ಕರ್ಪೆದ ದೇವಪ್ಪೇರು ಮಾತಾಕ್ಲೆ ಸಂಪರ್ಕ ಉಂಡು ಅರಡೊಂಜಿ ಪಾತಿರ್ಲೇನು ಕರ್ಪೆ ಆರು ಬಂಡರಿ ಯಾನೊಂಜಿ ಕೊರ್ಪೆ ಪನಿತ್ತು ಮಣದು ಬೋನಿ ಮಲ್ತೇರಿ ಕಲ್ಲದ ಬೋನಿ ಮಲ್ತು ಕೆಲವು ಜನಕ್ಕೆ ಆರು ಪಂಡಿರಲ್ಲ ಎಂಕಲ್ ಪಂಡ ಅಕಲ್ಲ ಬೋನಿ ಮಲ್ತೇರಿ ಬೋನಿ ಮಾತ ಏರು ಕಲ್ಲು ಕಡಪನಾಗ್ಲಿ ಮಾತ ಬೋನಿಯೇ ಮಲ್ತೀನಿ ಬೋನಿ ಓಡೆ ಮುಟ್ಟ ಮಲ್ತಾರೆ 10,000 ಕಲ್ಲದ ಓಡೆ ಮುಟ್ಟ ಬೋನಿ ಅಲ್ಲ ಪ್ರಸಾದ ನಿಲಯ ಪ್ರಕಾಶ್ ಶೆಟ್ಟರ್ನ 2 ನಂಬರ್ದಲ್ಲ ಪಡೋರ್ದ ಕರೆಕ್ಟ್ ಮಾಣಿಸಾಕ ಬಸವನ ಉಮೇಶ್ ಮಾಬಾಲ್ ಶೆಟ್ಟರ್ನರ್ಲು 3 ಕರೆಕ್ಟ್ ಬತ್ತನ 3 ಟಿವಿ 3 ಪಡೋರು ಸಮ ಬತ್ತನ ಟಿವಿ ಸಾರಿ ತೀರ್ಮಾನ ಆತಜಿ ರೋಮಾಂಚನಾಯನ ಆಪಣಂಚಿರಂಜಿ ಈ ಸರ್ತಿದ ಸೆಮಿಫೈನಲ್ದ ಈ ಸ್ಪರ್ಧೆಯಲ್ಲಿ ಮಾತ ಫೈನಲ್ ಪ್ರವೇಶ ರೋಮಾಂಚನ ರೀತಿದ ಪೈಪೋಟಿನ ನಮ್ಮ ತೂಯರ ಸಾಧ್ಯ ಪಂಡ ವಿಷಯನು ಯಾನು ಪಂಡರ ಅಪೇಕ್ಷೆ ಮಲ್ ಯಾನಿತ್ತೆ ಕರೆಕ್ಟ್ ಕಲ್ಲುಡುಲ್ಲ ಕಲ್ಲು ಮಾತ ಕೊರ್ದು ಈ ಸ್ಟೇಜಿಗೆಲ್ಲ ಕಲ್ಲಾವಡು 10-16,000 ಕಲ್ಲಾವಡು 10-15,000 ಬಟ್ಟ ಕಲ್ಲದ ಒಂದು ಎಸ್ಟಿಮೇಟ್ ಕಲ್ಲು 15,000 ಕಲ್ಲು ಡಯಾಸರ್
ಎಂಕ್ಲ ಒಟ್ಟಿಗೆ ಆರ್ಲ ಎಂಕ್ಲನ ಗೌರವ ಸಲಹೆಗಾರರಾದ ನಮ್ಮ ಒಟ್ಟಿಗೆ ಆರ್ಲ ಮುಲ್ಪ ಊರ್ದಾರೆ ಆರೊಂಜಿ ಕಲ್ಲು ರಾಶಿ ಪಾಡುತ್ತೇನೆ ಆರು ಅಡ್ರೆ ಏತ್ ಕಲ್ಲುಂಡು ಕಲ್ಲು 15,000 ಸುಮಾರು ವರ್ಷದ 15,000 ಉಂಡು ನಿಕ್ಲು ಏತು ಪಡ ಎಂಗ್ಲ ಸುರು ಎನ್ನಕ್ಕೆ ಆಗಿಲ್ಲದ್ದು ತೊಂದರೆ ಆದ ಐದು ಬೊಕ್ಕ ಆರ್ನೆಲ್ಲ ಕಲ್ದೆತ್ತೊಂಡು ಕೆಲವು ಹೊಸ ಕಲ್ಲು ಬೋಡೊಂದು ಪ್ಯೂಸೆರ್ಲ ಕಲ್ಲು ಮಲ್ತಿರು ಆರ್ನ ಮೂಲಕ ಕಲ್ಲು ಮಲ್ತಿರು ಅಂಚದು ಈ ಕರೆ ಭಾಳ ಸುಂದರವಾದ ಆಯ್ರ ಸಾಧ್ಯ ಎಂಕಲು ಪ್ಯೂಸರವರೆಗೆ ಧನ್ಯವಾದ ಕೊಡ್ತೇರು ನೆಕ್ಕು ದುಂಬೆ ಈ ಕಂಬಲ ಆಪುನ ಸಂದರ್ಭಡು ಎಲ್ಲಿ ಅಪ್ಪು ಎಲ್ಲಿ ಅಪ್ಪುಡ ಇಂಕ್ಲೇಪಲ ಕುಸಲ್ ಬಾತೇರು ಕುಸಲ್ ಬಾತೇರು ನೇಪಲ ಎಂಚಿನಲ್ಲ ಕೋಪ ಬರ್ಪಬ್ಲೆಲ್ಲ ಪಾತಿರು ಕೆಲಸ ಕುಸಲ್ ಕೋಪ ಬರೋಡು ಒಂದು ಕುಸಲ್ ಪಾತಿರು ಅಂಚ ಇಂಚ ಅಂತ ಏನ್ ಮಾಡುತ್ತೆ ಈ ಜಾಗನ ಸುರೂ ಪಾತಿರು ಇನ್ ಅಪ್ಪು ಎಲ್ಲಿ ಅಪ್ಪು ಅಲ್ಲಿಪಾದೆ ಅಪ್ಪು ಬೊಕ್ಕ ಎಂಕಲ್ನ ವಲಯ ಕಾಂಗ್ರೆಸ್ ಅಧ್ಯಕ್ಷೆ ಪುಷ್ಪರಾಜ್ 2 ಜನ ಸೇರ್ದು ಈ ಬಟರ್ ನಕ್ಲಿ ಒಪ್ಪುದಿರು ಸರ್ ಪಾತ್ರೆಡು ಪಂದು ಸುರು ಪ್ರಚೋದನೆ ಕೊರ್ನಕ್ಲಿ ಹಾಕ್ಲಿ ಅಂಚನೆ ಉಮೇಶರ್ ಇತ್ತೇನೆ ಎಂಗ್ಲ ಗ್ರಾಮ ಪಂಚಾಯತ್ ಅಧ್ಯಕ್ಷರ್ಲಾದಿತ್ತೇನೆ ಉಮೇಶ್ ಕುಲಾಲ್ರು ಆರ್ಲ ಕೈ ಜೋಡಿಸ್ಯಾರ ಏನು ಆರೆಗೆ ಒಂದು ಅಧ್ಯಕ್ಷ ನೆಲೆಟ್ಟು ನಿಗ್ಲು ಮಾತ ಪೂರ್ಣವಾಯಿನ ಶಕ್ತಿನ ಪಾಡೋದು ಬಂದು ಆರ್ನ ಶಕ್ತಿನ ಉಪಯೋಗ ಮಾಡ್ತೇವೆ ಮೊಲ್ಲ ಸುವರ್ಣ ಕುಮಾರ್ ಜೈನ್ ಉಳ್ಳರು ಆರ್ಲ ನೆಕ್ಕೊಂಜಿ ಪ್ರೇರಣೆ ಅದು ಆರ್ಲ ಐಕ್ ಕೈ ಜೋಡಿಸ್ಯಾರ ಈ ಮುಖಲ ಮಾತ ಫಾರೂಕ್ ಕಂಬಳದ ಒಂಜಿ ಮಲ್ಲ ಅಭಿಮಾನಿ ಗ್ರಾಮ ಪಂಚಾಯತ್ ಸದಸ್ಯ ಆಯಲ್ಲ ಮಾತ ಸೇರ್ದು ಬಹುಶಃ ಶುರುವಾನಗ ಮೂಲ ಒಂಜಿ ಸಂತೋಷದ ಮಂಡ ಪ್ಯೂಸೆರ್ಡ ಮಾತ ವಾಸ್ತಲಿತ್ತು ಕೆಲವು ಮಾತ ಆಂಡ ಇಟಾಚಿ ಬೇತೆ ಮಿಷಿನ್ ಮಾತ ಆವಡಿತ್ತು ಮಾತ 2-6 ಫೋನ್ ಮಲ್ತು ಮಾಡಿದ್ರೆ ಎಂಬೆರಡು ಅವಕ್ಕೆ ನೋಡವು ಅವು ಎಂಬೆರಡ ಇನ್ನೂಕೆ ನೋಡೋದು ಯಾನು ಮಾತರಿಗಳ ಫೋನ್ ಮಲ್ತೆ ಯಾನು ತಮಾಷೆ ಕೊಂಚ ಪಂಡೆ ಮಾತ ನಿಕ್ಲು ಪಂಡೆ ನಿಕ್ಲು ಫೋನ್ ಮಲ್ತ ಆನ ಆಕಾಶ ಕೊಂಚ ಫೋನ್ ಮಲ್ತ ಮಲ್ತ ಲಾಸ್ಟ್ಗೆ ಎಂಕ್ಲ ಆಕಾಶಗಳ ಫೋನ್ ಮಲ್ತ ಅವು ದೇವರನ್ನ ಪ್ರಾರ್ಥನೆ ಮೂಲಕ ವರ್ಣ ದೇವರಿಗೆ ಯಾನ್ ಪನ್ನ ಪಾತ್ರ ಆಕಾಶಗೂ ಫೋನ್ ಮಲ್ತೀನಿ ಆಡ ಯಾನ್ ಫೋನ್ ಮಲ್ತ ದೇವರಡ ಆಕಾಶಗುಲ ಫೋನ್ ಮಲ್ತ ಪರೋಕ್ಷವಾದ ಇನ್ನು ಒಂಜಿ ನಂಬುನ ಬುಡುಪುನ ಒಂದು ವಿಷಯ ಅದು ದೇವರಿಗೆಲ್ಲ ಎಂಗ್ಲ ಪಾತಿರಿಯ ದೇವರನ ಅನುಗ್ರಹಲ ಎಂಕ್ಲೆ ತಿಕ್ಕನ್ ಏನ ಸುರುಟೆ ಪಂಡ್ಲೆಕ್ಕ ಪಂಪು ಪಾಡ್ದು ನೀರು ದೆಪ್ಪುನಂಚಿನ ಒಂಜಿ ಕಾಲಸ್ಥಿತಿ ಮಾತ ಮುಲ್ಪದ ಆ ಇಲ್ಲದಕ್ಕಲು ಬಹುಶಃ ಎಂಕ್ಲನೇ ಒಂಜಿ ಕಂಬುಲ ಬಂಟ್ವಾಳ ಕಂಬುಲ ನಮ್ಮ ಕಂಬುಲ ಬಂಟ್ವಾಳ ಕಂಬುಲ ನಿಮ್ಮ ಕಂಬುಲ ಅಂತ ಹೊಂಡಿತ್ತೇನೆ ಅಂಚನೆ ಜನಕ್ಕುಲು ಮಾತಿರ್ಲ ಬಂಟ್ವಾಳ ಕಂಬುಲ ನಮ್ಮ ಕಂಬುಲ ನಿಮ್ಮ ಕಂಬುಲ ಫರೂಕುನ ಅಮ್ಮೇರಿ ಎದುರುಳ್ಳರು ಎನ್ನ ಕಣ್ಣೆದುರು ಎಂಕ್ಲನ ಪಿರಾಕದ ಒಂಜಿ ಇತ್ತೆ ಫರೂಕುನ ಬಾದ ಜವನೇರು ಅಕ್ಲೆಗೆ ಪೊಸತ್ತು ಮಾತ್ರ ಗೊತ್ತು 40 ವರ್ಷ ದುಂಬುಡು ಅಕ್ಲೆ ಗೊತ್ತಿಜ್ಜಿ ಆರ್ನ ಅಮ್ಮೆರ್ನ ಮೆಗ್ಗಿ ಅಕ್ಲೆ ಮಾತ 40 ವರ್ಷದ ಯಾನ್ ಎಂಚಿನ ರಮನಾಥರೈ ಬಂದು ಅಕ್ಲೆ ಎನ್ನ ಉಲೈಪಿದೈ ತೂತ್ನ ಅಕ್ಲ ಎಂಕ್ಲೆಗೆ ಮಾತ ಮುಲ್ಪದ ಮಾತೆರ್ಲ ಕೈ ಜೋಡಿಸ್ಯಾರು ನಾವ ಬಹುಶಃ ನೆಕ್ಕೊಂದು ಈ ರೂಪಗೂ ಬರೀ ಸಾಧ್ಯ ಅಂಡ್ ನಿನ್ನ ಮಿಷಿನ್ ಪಾಡ್ದು ಬಾರಿ ಒಂಜಿ ಸುಲಭ ಮಿಷಿನ್ ಮಂಡ ಇತ್ತ ದುಂಬುದಕ್ಕತ್ತದ ಮಿಷಿನ್ ಮಾತ ಮಲ್ತಂಡು ಕಲ್ಲು ಕಟ್ಟಾಡ ಸುರುವಾಂಡು ಎಂಕಲ್ ಮಲ್ಲ ನೆನಪು ಅಲ್ಪಡಾಯನ ಕಡೇತ ಒಂಜಿ ವ್ಯಕ್ತಿ ಬಂಡ ಅವು ಮಿಸ್ಟರ್ ಜಾನ್ ಸಿರಿಲ್ ಡಿಸೋಜಾ ಯಾನೆ ಅಪ್ಪು ಮಲ್ಲ ಅಪ್ಪು ಅಂದಂಗೆ ಲೆಪ್ಪುನು ಪಾಪ ಸರಪಾಡಿ ಅಪ್ಪು ಕಾರ್ಬೇನೆ ಎಂಕ್ಲಿಗೆ ತೂನಗ
ಒಂಜಿ ಚೂರು ಕನಿಕರ ಆಪುನಿ ದಾಯವೆಂಡ ಈ ಕಾರ್ನ ಪತ್ತೊಂದು ಅಡೆಯವರು ಒಪ್ಪುನಿ ಇಡೆಯರು ಒಪ್ಪುನಿ ಒಂಜಿ ದಿನ ಆ ಜನ ನೆಲಟ್ಟು ಕಾರ್ ಅಂದೆ ಊರಂದೆ ನೆಲಟ್ಟು ಕಾರ್ ಊರಂದೆ ಬಹುಶಃ ಈ ಕರೆನ್ ನಿರ್ಮಾಣ ಮಲ್ಪಟ್ಟು ಅವರು ಪ್ರಮುಖವಾದ ಪಾತ್ರ ವಹಿಸಿರ ಆರ ಎಂಕ್ಲು ಏಪಲ ಎಂಕ್ಲ ಜೀವಿತ ಕಾಲಡು ಎಂಕ್ಲು ಮರಪರ ಸಾಧ್ಯ ಜೀವನ ಪಾತ್ರನು ಕೂಡ ಯಾನಾವಡು ಪಿಯುಸಿ ರಾವಡು ಪದ್ಮಶೇಖರ್ ಜೈನ್ ಆವಡು ಆತನ ಪ್ರಕಾಶ್ ಚಂದ್ರ ಶೆಟ್ಟರ್ ಆವಡು ಮತ್ತು ಕಮಿಟಿದ ಮಾತ್ರ ಸದಸ್ಯರನ್ನಕ್ಲ ಆತ ಏಪಲ ಶಾಶ್ವತ ನೆನಪು ದೀಪುನಂಚ ಒಂದು ಸಂಗತಿ ಅಂಚನೆ ಎಂಕ್ಲನ ಕಾವಲ ಮೂಡುವರುಡು ಕರಾವಡು ಬನ್ನಗ ಪದ್ಮಶೇಖರ್ ಆ ಜವಾಬ್ದಾರಿನ ಅಪ್ಪು ಕೊರದಿತ್ತರು ಅಪ್ಪು ಪೊಯ್ಯಡು ಮಾತ ಕರೆ ಮಲ್ತರಿಗೆ ಯಾರು ಈ ಮಣ್ಣದ ಜಾಗಡ್ ಕರೆ ಮಲ್ತದಾರಿಗೆ ಅಭ್ಯಾಸ ಇಜ್ಜಿ ಅಪ್ಪ ಹೊಸ ಅನುಭವ ಅಪ್ಪ ಕಲ್ಲು ಕಟ್ಟರೆಜ್ಜಿ ಮೂಜಿ ತಿಂಗಳು ಆತನ ಎಂಕಲ ಕಾವಲು ಕಟ್ಟದ ಕರೆ ಮಲ್ಪನ ಮೂಜಿ ತಿಂಗಳು ಮಣ್ಣನ್ನು ಅಂಟು ಮಲ್ತದ್ದು ಮಣ್ಣುಡೆ ಕರೆನು ಸಿದ್ಧ ಮಲ್ ಮಣ್ಣುಡೆ ಅಪ್ಪದ ಕಾಲ ಮಣ್ಣುಡೆ ದಾಳಿ ಮಣ್ಣಿಡ್ದ ಕಲ್ಲು ಕಟ್ಟಡ ಪಂಡಿತ್ತೆ ಹಲೋ ಮಣ್ಣಿಡ್ದ ಇರುಕ್ಕುಲೆಗೆ ಪೆಟ್ಟಾಪುಂಡು ಪಡೂರು ಕರೆತ್ತ ಮಿಜಾರು ಪ್ರಸಾದ ನಿಲಯ ಪ್ರಖ್ಯಾತ್ ಶೆಟ್ಟರ್ನ ರಡ ನಂಬರ್ದಲ್ಲೂ ಭಾಗವಹಿಸೋಣ ಬಲದಮಲ್ಲು ವಿಭಾಗದ 13 ಜತೆರ್ಲೆಡೆ ಕುಡಂಜಿ ಸೆಮಿಫೈನಲ್ ಫೈನಲ್ ಪ್ರವೇಶ ಮಲ್ದಿರೆ ಟಿವಿ ಆದಿತ್ತು ಫಲಿತಾಂಶ ಫೈನಲ್ ಪ್ರವೇಶ ಮಲ್ತನ ಮಿಜಾರು ಪ್ರಸಾದ ನಿಲಯ ಪ್ರಕಾಶ್ ಶೆಟ್ಟರ್ನ ರಡ ನಂಬರ್ದಲ್ಲಿ ಗಿಡನಾರೆ ಮಿಜಾರು ಅಶ್ವತ್ಥಪುರ ಶ್ರೀನಿವಾಸ್ ಗೌಡರು ಮಿಜಾರ್ ಪ್ರಸಾದ್ ನಿಲಯ ಶಕ್ತಿ ಪ್ರಸಾದ್ ಶೆಟ್ಟರ್ನ ಪಾಲಿಗೆ ಕೋಂಡು ಮನ್ನ ಪಾತ್ರನು ಈ ಸಂದರ್ಭ ಸಂತೋಷಡು ಪಂಡೊಂದು ಅಭಿನಂದನೆ ಕೂಡ ಪಂಡೊಂದು ಯಾನ ಪಿರ ಕಬ್ಬುಲ ಹೋಗ ಅಂಚ ಕಂಬಲ ಮಲ್ಪನ ನಿಘಂಟ ಮಲ್ತದು ನಿಘಂಟ ಮಲ್ತದು ಎಂಕಲು ಮನವಿ ಪತ್ರನು ಮಲ್ಪಡತ್ತ ಎರಡು ಮೂಜಿ ದಿನ ಹಲೋ ಫೈನಲ್ ಕರೆದಪ್ಪರೆ ಮಿಜಾರು ಪ್ರಸಾದ ನಿಲಯ ಪ್ರಕಾಶ್ ಶೆಟ್ಟರ್ನ ಮಿಜಾರು ಪ್ರಸಾದ ನಿಲಯ ಪ್ರಕಾಶ್ ಶೆಟ್ಟರ್ನ ಬಿಎಲ್ ಪರವಾದಿ ಬಲ್ಲದ ಮಲ್ಲ ವಿಭಾಗದ ಫೈನಲ್ ಕರೆದ ಪರಬರೋಡನ ಮಿಜಾರು ಪ್ರಸಾದ ನಿಲಯ ಪ್ರಕಾಶ್ ಶೆಟ್ಟರ್ ಗೆಸ್ಟ್ ಎಂಗ್ಲ ಮನಸ್ಸಿಗೆ ತೋಜುಂಡು ఆయన మల్తది ప్రింట్ కడపుండి ప్రింట్ కడ పుదర్ నెనపాపుని పిర ప్రింట్ ఉంతావని పిర కడపుడిని పిర ప్రింట్ ఉంతావని పిర కడపుడిని పిರ ಪ್ರಿಂಟ್ ಮಲ್ಪುನಿ ಇಂಚಿನ ಮಾತ ಸನ್ನಿವೇಶ ಅದು ಅಂತಿಮವಾದ ವೇಣೂರು ಕಂಬಳದ ನೆಕ್ ಎಂಕಿನ ಪ್ರಿಂಟ್ ಮಲ್ಪಾಗ ಕೆಲವು ಜನ ಪುದರ್ಲ ಬುಡ್ದು ಓಪನ ಅಂಚಿನ ಸನ್ನಿವೇಶ ಆತ ಮಾತ್ರ ಮಾತ ಪುದರ್ ಬಂದ ಪ್ರಿಂಟಿಗೆ ಪೋನಾಗ ಎಂಗ್ಲಿಗೆ ಪ್ರಿಂಟಿಗೆ ಮಿಷಿನ್ಲ ಒಂಚೂರು ಕರೆಂಟ್ ಪೋ ತೊಂದರೆ ಅಂಡಿಗೆ ಹೆಂಗೆ ಗೊತ್ತಿಜ್ಜಿ ಕರೆಂಟ್ ಪೋತು ತೊಂದರೆ ಅದು ಎಂಕ್ ಲೀಸ್ಟ್ ಜಂಪ್ ಆತನು ಓದ್ತುನಾಗ ಜಂಪಿಂಗ್ ಆತನು ಪಿರಾಯಿನ ಸರಿ ಮಲ್ತನು ಕೆಲವು ಜನ ಪುದರ್ ಬಾರಿ ಬೋಡ್ತಾಗಲ ಪುದರ್ ಬುಡ್ದು పోతుంది ಕೆಲವು ಜನ ಕನ್ವಿನ್ಸ್ ಮಲ್ಪರ ಆಪುಜಿ ದಯಬಂಡ ಮಾತೆ ಜನಕ್ಕೂ ಅರ್ಥ ಆಪುಡು ಮಾತೆರ್ಲ ಅರ್ಥ ಆಪುನಾಗ್ಲಿ ಮಾತೆರ್ಲ ಅರ್ಥ ಆಪುಡು ಅರ್ಥ ಆವಂದಕ್ಲು ಸಮಾಜರು ಅರ್ಥ ಆಪುನಾಗ್ಲೇ ಅರ್ಥ ಆಪುಡು ಅರ್ಥ ಆವಂದಕ್ಲು ಸಮಾಜರು ಆಕಲೆ ಕೆಲವರು ಆಕಲೆ ಎಂಕ್ಲನ್ನು ಬುಡಿಯರ ಪನ್ಪುನಂಚಿನ ಒಂದು ಸನ್ನಿವೇಶಲ ನಿರ್ಮಾಣ ಆಂಡ ಏರ್ನ ಬುಡುಪುನ ಪ್ರಶ್ನೆ ಉದ್ದೇಶಪೂರ್ವಕವಾದ ಬುಡುಪುನ ಪ್ರಶ್ನೆ ಆಂಡ ಎಂಕ್ಲ ಊರ್ದಕ್ಲೆ ಜಾಸ್ತಿ ಆದ್ಯತೆ ಕೊರಡು ಬಂದಂಚಿನ ಒಂದು ದೃಷ್ಟಿಕೋನ ಎಂಕ್ಲೆ ಇತ್ತು ಈ ಊರ್ದಕ್ಲೆ ಆಂಡ ಬಾಕಿದಕ್ಲೆಲ್ಲ ಬೋಡು ಕಂಬುಲ ಒಂದು ಬಂಟ್ವಾಳ ಕಂಬುಲ ನಮ್ಮ ಕಂಬುಲ ನಿಮ್ಮ ಕಂಬುಲ ಈ ಬಂಟ್ವಾಳ ನಮ್ಮ ಕಂಬುಲ ನಿಮ್ಮ ಕಂಬುಲನು ಈ ರೂಪ ಕೊಣತನು ಅಂಚ ಪೊಯ್ಯ ಅವಡು ಅವಾಗ ಸುರುಬಂಡ ಅಜ್ಪಲೋಡು ಪೊಯ್ಯ ಅವಡು
ಆಯ್ಕೆ ಅನ್ ಮಂಡೆ ಒಯ್ಯದಾಲ್ ತೊಂದರೆ ದಾಯಮಂಡ ನಮ್ಮ ದಿಂಜ ಮಂಡೆ ಬಿಚ್ಚ ಮಲ್ಪ ನೋಡಿದ್ವಿ ಕೈತಲ್ಲಿ ಸುದೆ ಉಂಡು ಕಂಬುಲತ್ತೆ ಏನು ತೊಂದರೆ ಮಲ್ಪೇರು ತೊಂದರೆ ಮಲ್ಪೇರು ರಾಜ್ಯಕ್ಕೆ ಇತ್ತನೆಲ್ಲ ಏರ್ಲ ತೊಂದರೆ ಮಲ್ಪೇರು ಪುಯ್ಯಗೆ ಏರ್ಲ ತೊಂದರೆ ಮಲ್ಪೇರು ಅವಕ್ಕೆಲ್ಲ ಕಂಬುಲಾಗ ಎಂಕಲ ವೈರ್ ನಕ್ಲ ತೊಂದರೆ ಮಲ್ಪೇರು ಮನದು ಏನು ಪಂಡಿತ ವೈರ್ ನಕ್ಲ ನಂಗೆ ತೊಂದರೆ ಮಲ್ಪೇರು ಅವು ಕಂಬುಲಾಗ ಪುಯ್ಯಗೆ ಒಣ ಪೊಯ್ಯೆ ಒಂದಿನ ನಿಘಂಟು ಬಂತು 22 ಲೋಡ್ ಪೊಯ್ಯೆ ಕೊಡ್ತಾರೆ ಭಾರಿ ಫಾಸ್ಟ್ ಮಾತ ಲಾರಿ ಇತ್ತಿನ ಲಾರಿ ಮಾತ ಪಾಡ್ದು ವಾರ ನಕ್ಲ ಸಾಕಾರ ಕೊರಿ ಏತ ಟಿಪ್ಪರ್ದಾಗಲ ಸಾಕಾರ ಬಲ್ತೀರಿ ಆಂಡ ಮಧ್ಯಾಹ್ನ 10 ಗಂಟೆಗೆ ಅನ್ನಗ ಪೊಲೀಸ್ ತಗ್ಲು ಬರ್ತೀರಿ 10 ಗಂಟೆ ಹತ್ತಾರೆ 2 ಗಂಟೆ ಪೊಲೀಸ್ ಬರ್ತೀರಿ ಯಾನ್ ಬಂಡೆ ಎಂಗ್ಲು ಕಂಬುಲಾಗ ಎಂಗ್ಲದಲ್ಲ ಮಾರತ್ತು ಅವು ಮಾರುನ ಸೊತ್ತುಲತ್ತು ಅವು ಜಲ್ಲಿ ಚರಳಿ ಅವು ತೋರದ ಪೊಯ್ಯೆ ಅವು ಮಾರಾಟ ಮಲ್ಪನ ಹತ್ತು ಬೋಳದ ಗೊತ್ತಾಗ್ಲೇ ಇರ್ಮಲ್ದಾಗ್ಲತೆ ಏರು ನೀವು ನಿಮಗೆ ವಿರೋಧ ಬೋಳದ ಗೊತ್ತು ಸತೀಶ್ ಶೆಟ್ಟರ್ನ 2 ನಂಬರ್ದಲ್ಲಿ ಪಡೂರದ ಕರೆಕ್ಟ್ ಇರ್ಮಾಲ್ ರೋಹಿತ್ ಹೆಗ್ಡರ್ನೆರ್ಲು 3 ಕರೆಕ್ಟ್ ವಿರೋಧ ಮಾಡುದಿಲ್ಲ ಅಂತ ನಾನು ಬಂಡೆ ಪಡೂರು ಕರೆ ಬೋಳದ ಗೊತ್ತು ಸತೀಶ್ ಶೆಟ್ಟರ್ನ 2 ನಂಬರ್ದ ನವರದಮಲ ವಿಭಾಗದಲ್ಲಿ 3 ಕರೆ ಇಲ್ಲ ಸರ್ ಇರ್ಮಾಲ್ ರೋಹಿತ್ ಹೆಗ್ಡರ್ನ ನವರದಮಲ ವಿಭಾಗದಲ್ಲಿ ಡಿಸಿಗೆ ಹೋಗಿದ್ದ ದೂರು ಇವರು ಅಧಿಕೃತವಾಗಿ ಮರಳು ತೆಗೆಯುತ್ತಾರೆ ಅಂತ ಡಿಸಿಗೆ ದೂರು ಹೋತನು ಯಾನು ಎಸ್ ಪಿಗೆ ಫೋನ್ ಮಲ್ಲ ಎಸ್ ಪಿ ಫೋನ್ ದಿಪ್ತೀರು ಡಿಸಿಗೆ ಫೋನ್ ಮಲ್ದಾಗ ನಾವು ನಿಮಗೆ ಮರಳು ಕೊಡ್ತೇವಲ್ಲ ನೀವು ಅಧಿಕೃತ ನಿಮಗೆ ತೆಗೆಯಬಾರ್ದು ಅಂತ ಅಲ್ಲಿಂದ ಫೋನಿಂದ ಫೋನ್ ಬರ್ತದೆ ಫೋನಿನ ಮೇಲೆ ಫೋನೇ ಬರ್ತದೆ ಜನಕ್ಕಳಿಗೆ ಒಂದು ಏನು ಪನ್ಪುಣೆ ಎನ್ನ ಎಂಕತ್ತವು ಕಂಬಲ ನಮ್ಮದು ಮತ್ತು ನಿಮ್ಮದು ಕಂಬಲ ಎಂಕ್ಲನ ಬೊಕ್ಕ ನಿಕ್ಲನ ಇಂಚಿನ ಒಂಜಿ ಸನ್ನಿವೇಶಡು ಎಂಕಲ ಕಂಬಲ ಮಲ್ಪನವು ಇಂಚಾನ್ ಪನ್ಪನಂಚಿನ ಪ್ರಶ್ನೆಡ್ ಡಿಸಿ ಒಂಜಿ ಪಾತ್ರ ಬಂಡ್ರು ನಾನು ಯಾರಿಗಾದ್ರೂ ಹೇಳಿ ನಿಮ್ಗೆ ಮರಳು ಕೊಡಿಸ್ತೇನೆ ಅಂತ ಅಂಡ ಮರಳು ಕೊಡಿಸಂದ್ರೆ ಏತ್ ಕೊರ್ಪವರಕ್ಕೆ ಕೊರ್ಪು ನಕಲು ಕೊರುಡತ್ತ ಚಂದ್ರಾಸಿರು ಎಂಕ್ಲನ ಪಳ್ಳಿಪಾಡಿದ ಆರೋಗ್ಯ ಲೈಸೆನ್ಸ್ ಚಂದ್ರಾಸ್ ಕುಲಾಲ್ ಎಂಕ್ಲ ಗ್ರಾಮ ಪಂಚಾಯತ್ ಅಧ್ಯಕ್ಷರು ಚಂದ್ರಾಸ್ ಕುಲಾಲ್ ಚಂದ್ರಾಸ್ ಪಳ್ಳಿಪಾಡಿ ಗ್ರಾಮ ಪಂಚಾಯತ್ ಅಧ್ಯಕ್ಷರು ಆರೇ ಪರ್ಮಿಟ್ ಉಂಡು ಅಲ್ಲಿ ನಾವು ಹೇಳ್ತೇವೆ ಅವರು ಮರಳು ಕೊಡಿಸ್ತೇವೆ ಅಂದ್ಕೊಂಡರು ಅವರು ನಮ್ಮದು ಜನ ಅವರಿಂದ ಸ್ವಲ್ಪ ಮರಳೆಲ್ಲ ತೆಗೆದಾಗಿದೆ ಇಲ್ಲಿ ಕಲ್ಲು ಕಟ್ಟುವಾಗ ಇನ್ನು ಅವರಿಗೆ ನಾವು ತೊಂದರೆ ಮಾಡಲಿ ಹೌದಾ ಹಾಗಿದ್ರೆ ನಾವು ಬೇರೆ ಯಾರಿಗೆ ಹೇಳ್ತೇವೆ ಅನ್ನೋದು ಒಂಜಿ ಅಕ್ಲೆಗೆಲ್ಲ ಸಂಬಂಧಪಟ್ಟ ಅಕ್ಲೆ ಪಣ್ತಿರು ಒಂಜಿ ಕಾಮತ್ತಿರು ಬಣ್ದು ಅಕ್ಲೆ ಪಣದು ಅಕ್ಲೊಂಜಿ ಪಣಿತ ಕಡಪುಡಿರು ಮಾತ ಕಡಪುಡಿರು ಅಕ್ಲಿಲ್ಲ ಕಾನೂನು ತೊಡಕು ತಿಂದಿದಾರ ಬೊಕ ಪಿರ ಪಳ್ಳಿಪಾಡಿ ಚಂದ್ರಾಸಿರು ಊರಿನ ಮಾತ ಪೊಯ್ಯನ ಆರು ಕೊರಿಯರು ಆರು ನಷ್ಟಪಾಡ್ದು ಉಮೇಶ್ ಆಚಾರಲ್ಲ ನಷ್ಟಪಾಡ್ದು ನಿಕ್ಲೆಗೆ ಅಂಕಲಿಂಜಿ ವೇದಿಕೆಡು ಒಂಜಿ ನೀರ್ದ ಬಾಟ್ಲಿ ಕೊರಪ ಅವಳ ಚಂದ್ರಾಸಿರು ನನಗೆ ಚಂದ್ರಾಸಿರ್ನತ್ತ ದನಿ ನೆತ್ತ ದನಿ ಯಾನ್ ನೀರು ಪರ್ಪೆ ನೆತ್ತ ಜನಿ ಚಂದ್ರಾಸ್ ಕುಲಾಲ್ ಎಂಗ್ಲ ಬೇತೆ ಬೇತೆ ಸಂದರ್ಭಡು ನೀರಿಗೆ ಆರೆಗೆ ಪಂಶ ಆರೆ ಎಂಗ್ಲ ತೊಂದರೆ ಕೊರ್ಪ ಈ ಸರ್ತಿನ ತೊಂದರೆ ಕೊಡ್ತಾ ఆయన కూడా యాను వేదిక పడిన ఆయన అగత్య ఉండు బన్న పాత్రను కూడా ఈ సందర్భంలో ಬಹುಶಃ ಕರ್ಣ ಕಮ್ಮುಲಗ ಇನ್ನು ಸತೀಶ್ ಶೆಟ್ಟರ್ ಎಂಕ್ಲನ ಗ್ರಾಮಾಭಿವೃದ್ಧಿ ಸಂಘದ ನಿರ್ದೇಶಕರು ಬಹುಶಃ ಪರಂಪೂಜ್ಯ ಕಾವಂದಿರು ಎಂಕ್ಲೆಗೆ ಕರ್ಣ ಕಾವಲು ಕಟ್ಟದ 3 ಪಡೂರು ಕಂಬಳ ಓಳ್ಳ ಕಂಬಳ ಪೋವన్నారు ಓಳ್ಳ ಕಂಬಳ ದಕ್ಷಿಣ ಕನ್ನಡ ಜಿಲ್ಲೆದ ಸುಮಾರು ಮಲ್ಲ ಕಂಬಳ ಬಾರಿ ಕಂಬಳ ನಡತು ಎಂಕ್ಲನ್ನ ಲೆಕ್ಕನೆ ಮಲ್ಲ ಕಂಬಳ ಪೋವన్నారు ಬಂಟ್ವಾಳ ಕಂಬಳಗೆ ಬತ್ತದು 9 ವರ್ಷ ಅಧ್ಯಕ್ಷತೆ ವಹಿಸ್ತಾರೆ 1-2 ವರ್ಷ 9 ವರ್ಷ ಅಧ್ಯಕ್ಷತೆ ವಹಿಸಿ ನಾವು ಆರ್ನ ಒಂಜಿ ಎಂಕ್ಲ ಮಿತ್ತಿಪ್ಪನ ಒಂಜಿ ವಿಶ್ವಾಸಗೂ ಆರು ಖಂಡಿತ ವಾ ಕಾಲೊಡ್ಲ ಮರಪ್ಪನ ವಿಷಯ ಹತ್ತು ಬಂದ ಪಾತ್ರನ್ನು ಕೂಡ ಯಾನು ಈ ಸಂದರ್ಭ ಹೆಂಗೆ ನೆನಪಾಪಣ್ಣು ಯಾನು ನಾಗಮಂಡಲ ಮಲ್ತಿತ್ತೆ ಕಾವಂತೆ ನಡೆಪೋದಿತ್ತೆ ಛೇ ಯಾನು
ಓಲ್ಲ ಒಂಜಿ ಗಟ್ಟದ ಮಿತ್ತು ಯಾನ್ ದಿನಾಂಕ ದಿದ್ದಿತ್ತ ಎಂಚ ಬರ್ಪುಣಿ ರೈಕುಲೆ ಬರ್ರೆ ಆಪು ಜತ್ತಾನ್ ಆವು ದಾನೆ ಮಲ್ಪನಿ ಈರ್ನ ಒಂಜಿ ಕೆಲಸ ಇಂಗ್ಲ ಅಡ್ಡಿ ಬರ್ಪುಜ ಈರ್ನ ಕೆಲಸ ಅತ್ತ ಈರು ಪೋಡಾಯನ ಪೋಡತ್ತ ಲೆತ್ತು ನಡೆ ಪೋಡತ್ತಾನ ಕಮ್ಮು ಎಂಕ್ಲನ ನಾಗಮಂಡಲದ ದಿನ ಕಾಂಡೆ ಪೋನು ಬೂಡುಡ್ದು ಯಾನು ಬರ್ಪ ಯಾನು ಬೆಂಗಳೂರು ಗಟ್ಟಾಗ ಬೋಪನ ಕಾರ್ಯಕ್ರಮ ರದ್ದು ಮಲ್ತದೆ ಎಂಚ ಗಟ್ಟ ಬೋಪನ ಕಾರ್ಯಕ್ರಮ ರದ್ದು ಮಲ್ತೆ ಯಾನು ಬರ್ಪೆ ಎಂಗ್ಲಿಗೆ ಸಂತೋಷಗೂ ಪಾರಣೀಜ್ ಆರೊಂಜಿ ಬತ್ತದ ಪಾತ್ರ ಬಂಡರು ಎಂಗೊಂಜಿ ಕತೆ ನೆನಪು ಪಾಪ್ಜಿ ಎಂಚಿನ ಶ್ರೀಕೃಷ್ಣಿ ದೇವರು ಉಳಿಜಿಗೆ ಉಳಿಯೊಂದಿಪ್ಪನಾಗ ದೇವರ ಹೆಂಗಿತ್ತ ಈ ಪ್ರತ್ಯಕ್ಷ ಅವಡು ಯಾನು ಆಕಾಶಗೂ ಈ ಗದೆನ್ ದಕ್ಕುವೆ ಗದೆಯನ್ನು ಎದಕ್ಕೆ ಬೂಡದ ಉಳೈ ಈ ಪ್ರತ್ಯಕ್ಷ ಅವಡು ಹೆಜ್ಜಿಂದಂಡ ಯಾನು ಇದಕ್ಕೆ ಬೂರುಣು ಎಂಕ್ ಪಣ್ಣದು ಏದೇನು ಎದಕ್ಕೆ ಎಂಜಿನ ಗದೆನು ಆಕಾಶ ದಕ್ಕೆಗೆ ಆತನಗ ದೇವರು ಪ್ರತ್ಯಕ್ಷ ಆಪರಿಗೆ ಅಂಚನೆ ಎನ್ನ ಕತೆ ಅವೇ ಆಂಡ್ ರೈಕುಲು ಗದೆನ ಆಕಾಶ ದಕ್ಕದಿರಿ ಆರು ಎದಕ್ಕೆ ಬೂರ್ಣ ತವಲ ಯಾನು ಬರೋದತ್ತ ಒಂದೇನು ಬೈದೆ ಬನ್ನ ಪಾತ್ರ ಬನ್ನಾಗ ಬಹುಶಃ ಐನು ಯಾನು ಏಪಲ ನೆನಪು ದಿಪ್ಪು ನಂಜು ವಿಚಾರ ಅನ್ ಬನ್ನ ಪಾತ್ರನು ಕೂಡ ಈ ಸಂದರ್ಭ ಪಂಡ್ರೆ ಅಪೇಕ್ಷೆ ಬಂದ ಪ್ರೀತಿಗೆ ಜಾತಿ ಇಜ್ಜಿ ಧರ್ಮ ಇಜ್ಜಿ ಭಾಷೆ ಇಜ್ಜಿ ಪ್ರೀತಿಗೆ ಮನುಷ್ಯತ್ವ ಮಾತ್ರ ಪ್ರೀತಿಗೆ ಮನುಷ್ಯತ್ವ ಮಾತ್ರ ಇನ್ನು ಜಾತಿ ಧರ್ಮ ಭಾಷೆದ ಪುದಾಡ್ ನಮ್ಮ ಮಾತ ಒರ್ಯರಿಗೆ ಕಂಟಿನ್ಯೂ ನಂಚಿನ ಒಂಜಿ ಕಾಲ ಉಂಟು ಯಾನ್ ಬನ್ಪೆ ನಮ್ಮ ದೇವರನ್ನ ಜೋಕುಲು ದೇವರಿಗೆ ಭೇದ ಇಜ್ಜಿ ಮನುಷ್ಯನ ಮಧ್ಯೆ ಜಾತಿ ಧರ್ಮ ಮಲ್ತನಾಯನ ನರಮಣಿ ಜಾತಿ ಧರ್ಮ ನಿರ್ಮಾಣ ಮಲ್ತನಾಯನ ನರಮಣಿ ದೇವರ ಮನುಷ್ಯ ಜನ್ಮ ಕೊಡ್ತಾನೆ ನಮ್ಮ ಅರ್ಜಿ ಪಾಡ್ದು ಒಂದೇ ಜಾತಿನ ಪುಟ್ಟೋಡು ಒಂದೇ ಧರ್ಮದ ಆಯಾದ ಪುಟ್ಟೋಡು ಒಂದು ಅರ್ಜಿ ಪಾಡ್ದು ಪುಟ್ಟನ ಏರ್ಲಜ್ಜಿ ಎಲ್ಲ ಈ ಒಕ್ಕೆಲಾಯಾದ ದಾಯ ಪುಟ್ಟದೆ ಒಂದು ದೇವರ ಕೇಂದ್ರ ನಂಡ ಎಂಡ ಉತ್ತರಜ್ಜಿ ವರದಡ ಪೂಜಾರಿ ಆದ ದಾಯ ಪುಟ್ಟಿ ಅಂದ ಆಡ್ಲ ಉತ್ತರಜ್ಜಿ ಒರಿ ಪ್ಯೂಸರ್ ಈ ಕ್ರಿಸ್ತನಾಯ ದಾಯ ಪುಟ್ಟಿ ಅಂದ ಕೆಂಡ ಆಡಲ್ಲ ಉತ್ತರಜ್ಜಿ ಪ್ರಕಾಶರಲ್ಲ ಕೈತಲ್ ಇರ್ ಜೈನ ದಾಯ ಪುಟ್ಟಿ ಅಂದ ಕೆಂಡ ಆರೆಗ್ಲ ಉತ್ತರಜ್ಜಿ ಅತನ ഒരു ಸಿಖ್ ಧರ್ಮದ ಈ ಸಿಖ್ ಅಧ್ಯಾಯ ಪುಟ್ಟಿ ಅಂದ್ಕೊಂಡ ಆಡ್ಲ ಉತ್ತರಜ್ಜಿ ಜೈನ ಅಧ್ಯಾಯ ಪುಟ್ಟಿ ಅಂದ ಆಡ್ಲ ಉತ್ತರಜ್ಜಿ ಬೌದ್ಧ ಅಧ್ಯಾಯ ಪುಟ್ಟಿ ಬಂದ ಆಡ್ಲ ಉತ್ತರಜ್ಜಿ ಉತ್ತರಜ್ಜ ಮುಸ್ಲಿಂ ಆದ ಪುಟ್ಟನೆ ಈ ಮುಸ್ಲಿಂ ಆದ ಹಕೀಮು ದಾಯ ಪುಟ್ಟಿ ಅಂದ್ಕೊಂಡ ಹಕೀಮು ನಮ್ಮ ಉತ್ತರಜ್ಜಿ ಹಕೀಮು ಸತ್ಯತ್ತ ಹತ್ತು ಮಂಡ ಹತ್ತು ಬನ್ಲಿ ಒಂದು ಸತ್ಯ ನಮ್ಮ ಅರ್ಜಿ ಪಾಡ್ದು ಪುಟ್ಟರೆ ಆಪೂಜಿ ಆಂಡ ಇನಿ ದಾನೆ ಹತ್ತು ಬಂಡ ಮನುಷ್ಯನ ಮಧ್ಯೆ ಅಪನಂಬಿಕೆ ಅವಿಶ್ವಾಸ ಮಲ್ಪನಂಚಿನ ನಮ್ಮ ಬೇಜಾರಪ್ಪಣು ಮಲ್ಲ ಸಂಖ್ಯೆದ ಜನಸಂಖ್ಯೆ ನಂಗೆ ತೊಂದರೆ ಒಂದು ಕೆಲ ಜನ ಪನ್ಪೇರು ಯಾನ ಅಪ್ಪಗೆ ಪಂಡಿತೆ ನಮ್ಮ ಒಂದು ಮಲ್ಲ ಧರ್ಮ ಎಂಗ್ಲ ದೇಶ ಚೀನಾ ದೇಶ ಬುಂಡ ಭಾರತ ಮಲ್ಲ ದೇಶ ಚೀನಾ ದೇಶ ಬುಂಡ ಭಾರತ ರಡ್ಡೆ ಮಲ್ಲ ದೇಶ ಚೀನಾದ ಜನಸಂಖ್ಯೆ ಜಾಸ್ತಿ ಐದು ಬುಂಡ ಭಾರತ ಜನಸಂಖ್ಯೆ ಐಟ್ 1 ಕೋಟಿ 30 ಲಕ್ಷ 1 ಕೋಟಿ 130 ಕೋಟಿ 140 ಕೋಟಿ ಮುಟ್ಟ ಆಗುತ್ತೆ 140 ಕೋಟಿ 120 ಕೋಟಿ ಜನ ಹಿಂದೂಲೇ ಉಲ್ಲ ನಮ್ಮ ಬಾಕಿದ 20 ಕೋಟಿ ಜನ ಬಾಕಿ ಸಮಾಜಕ್ಕೆ ನಮ್ಮ ಸಮುದ್ರ ಇತ್ಲೆಕ ಹಿಂದೂ ಧರ್ಮ ಉಂಡ ಅವು ಬಚ್ಚುಜಿ ಸನಾತನ ಧರ್ಮ ಕಡಲು ಬಚ್ಚುಂಡ ಯಾನ್ ಮಾಡಿದೆ ಕಡಲು ಬಚ್ಚುಂಡ ಈಗ ಬೇತೆ ಇರಲ್ಲ ಬೇತೆ ಯಾರು ಪದ್ಧತಿ ಹಿಂದುವೇ ವಾಕ್ಯ ಕಡಲು ಬಚ್ಚುಜಿ ಇನಿ ಐಡ್ಲ ತುಂಬ ಓಪೆ ಬೇತೆ ದೇಶ ಉಂಡು ಒಂಜಿ ಕೆನಡಾ ಬಂದು ಒಂಜಿ ಕ್ರಿಸ್ತನ್ ದಕ್ಲ ದೇಶ ಉಂಡು ಅಲ್ಪ 20 ಜನ ಎಂಪಿನಕಲು ಭಾರತಕ್ಕಲು ಉಳ್ಳೇದು 20 ಜನ ಎಂಪಿನಕಲು ಜನಕ್ಕುಲತ್ತು ಎಂಪಿನಕಲು ಅಮೇರಿಕದ ಪೌರತ್ವ ಪಡೆಯ ಹಿಂದೂ ನಕಲು ಏತೋ ಲಕ್ಷ ಮುಟ್ಟ ಉಳ್ಳೇದು ಏತೋ ಲಕ್ಷ ಉಳ್ಳೇದು ಪೌರತ್ವ ಪಡೆಯ ನಕಲು ಅಂಚನೆ ಇಂಡೋನೇಷ್ಯಾ ದೇಶ ಒಂದು ಮುಸ್ಲಿಂ ರಾಷ್ಟ್ರ ಉಂಡು
ಇಂಡೋನೇಷ್ಯಾ ದೇಶ ಆ ಇಂಡೋನೇಷ್ಯಾ ದೇಶಡ್ಲ ಮಲ್ಲ ಸಂಖ್ಯೆಡು ಹಿಂದುಲ್ಲ ಉಳ್ಳೇರು. ಮಲೇಷ್ಯಾ ದೇಶ ಉಂಡು, ಮಲೇಷ್ಯಾ ಮುಸ್ಲಿಂ ರಾಷ್ಟ್ರ ಅಲ್ಪಲ ಮಲ್ಲ ಸಂಖ್ಯೆಡು ಹಿಂದುಲ್ಲೇರು. ಶ್ರೀಲಂಕಾ ಅಲ್ಪಲ ಮಲ್ಲ ಸಂಖ್ಯೆಡು ಹಿಂದುಲ್ಲೇರು. ಮಲಯ ಪನ್ಪುನ ಒಂದು ದೇಶ ಉಂಡು ಅಲ್ಪಲ ಹಿಂದುಲು ಅಂಚಾದ ಜಗತ್ತಿನ ಹಿಂದೂ ನಕಲಿ ಭಾರತದತ್ತು ಮಾತ ಜಗತ್ತಿನ ಮಾತಾ ದೇಶ ಇಪ್ಪುನಂಚಿನ ಒಂಜಿ ಭಾರತ ಒಂದು ವಿವಿಧತೆಯನ್ನು ಏಕತೆಯನ್ನು ತೂರ್ನಂಚಿನ ಭಾರತ. ಈ ಭಾರತಡು ಮಾತಾ ಸಮಾಜದಲ್ಲಿ ನಮ್ಮ ಒಟ್ಟಿಗೆ ಇಪ್ಪಡು ನಾವು ಭೇದ ಭಾವ ಮಲ್ಪರೆ ಬಲ್ಲಿ ಇನಿ ಪತ್ರಿಕೆ ತೂಯಾನು ಒಂದು ಮೇಟಿ ಗಲಾಟೆ ಅವನು ಕಾರಣ ಇಂಚಿನ ಅವತ್ತು ಆಂಡ ಇನಿ ನಮ್ಮ ಮಾತ ಜಾತಿ ಧರ್ಮದಕ್ಕೆ ಒಟ್ಟಿಗೆ ಸೇರೋ ಒಂದು ಕಾರ್ಯಕ್ರಮ ಮಲ್ತೋಲ್ಲ ಒಂದು ಮಾತ ಬಹುಶಃ ನಂಗೆ ಮಾತ ಒಂಜಿ ಮಾದರಿ ಪನ್ಪನ ಪಾತ್ರನು ಕೂಡ ಯಾನ್ ಈ ಸಂದರ್ಭ ಪನ್ಪನು ವಾ ಊರುಡು ಗಲಾಟೆ ಉಂಡು ಆ ದೇಶ ಆ ಊರುಲ್ಲ ಇಡ್ಡೆ ದಯವಿಟ್ಟು ನಂಗೆ ಟೆನ್ಷನ್ ನಂಗೆ ಮಾತ್ರ ಇತ್ತು ಒಂಜಿ ಧರ್ಮದಾಗ್ಲೆ ಮಾತ್ರ ಟೆನ್ಷನ್ ಅಂತ ಎರಡು ಧರ್ಮದ ಮೂಜಿ ಧರ್ಮ ಆ ಧರ್ಮ ಉಂಡಾಕ್ಲೆ ಮಾತ್ರ ಟೆನ್ಷನ್ ಅಂಚಿಂಚಿ ಪೋಂಡ್ ನಂಡ ಏರನ್ ತೂಪು ಜರಕ್ಕೆ ಧರ್ಮದ ಗಲಾಟೆ ಆನಂದ ಏರನ್ ತೂಪು ಜರಿ ಧರ್ಮದ ಗಲಾಟೆ ಅಂಡ ಮನುಷ್ಯ ಎಂದು ಏರಲು ತೂಪು ಜರಿ ಮಾತೆಲ್ಲ ತೊಂದರೆ ಹಾಪುಂಡು ಹೆಂಕ್ಲ ತೊಂದರೆ ಹಾಪುಂಡು ಹಿರಿಯಗಳ ಮಾತೆರ ಅಥವಾ ಸೆಟ್ರೆ ಮಾತೆ ತೊಂದರೆ ಹಾಪುಂಡು ಅಂಚ ದಿಪ್ಪನಾಗ ಯಾನ್ ಬನ್ಪ ವಿವಿಧತೆ ಏಕತೆ ತೂಯಿನಂಚಿನ ಈ ಭಾರತಡು ನಮ್ಮ ಮಾತ ಜಾತಿ ಕ್ರಿಸ್ತನ್ ಇಪ್ಪು ಮುಸ್ಲಿಂ ಇಪ್ಪು ಹಿಂದೂ ಇಪ್ಪು ಜೈನ ಇಪ್ಪು ಸಿಖ್ ಇಪ್ಪು ಮಾತೆರ್ಲ ಭಾರತೀಯರ ಅದು ನಮ್ಮ ಮಾತ ಒಟ್ಟಿಗೆ ಇಪ್ಪುಡು ಪಂಡ ದೃಷ್ಟಿಡು ಯಾನ್ ಕಾರ್ಯಕ್ರಮ ಮಲ್ತನ ಸೌಹಾರ್ದಕ್ಕಿದ್ದ ರಡ್ಡು ಪಾತ್ರ ಕೆಲ ಜನಕ್ಕೆ ಅವು ಇಷ್ಟ ಹಾಪುಂಡು ಇಷ್ಟ ಹಾಪು ಅಂದ ಎನ್ನ ಕರ್ತವ್ಯ ಜವಾಬ್ದಾರಿ ಎಂಕ್ ರಾಜ್ಯಕ್ಕೆ ತೊಂದರೆ ಆವಂದಿತ್ತು ಎಂಕ್ಲೆ ಮಿತ್ತು ಸುಳ್ಳು ಅಪಪ್ರಚಾರಲ ಏತ್ಲ ಆತ್ ಅವು ಯಾನು ಇಂಚೆ ತಪ್ಪು ಮಲ್ತಿತ್ತು ನಾವು ದೇವರೇ ಗೊತ್ತುಂಡು ಬಂದ ಪಾತ್ರ ನಾನು ಮನಸ್ಸು ಏನು ಎಂಕ್ಲೆಗ್ಲ ಬಾರಿ ಕಷ್ಟ ಅನುಭವಿಸ್ತಾನೆ ಎಂಕ್ಲಿಗೆ ಆ ಇಂಚ ಎಂಬಿ ಇಂಚ ರಮಣಾತ್ರೈ ಆಯನ ಧರ್ಮನು ಅತ್ಯಂತ ಹೆಚ್ಚಿ ನಿಷ್ಠಾವಂತೆ ಅದು ಎನ್ನ ಧರ್ಮನ ಅತ್ಯಂತ ಈ ಪ್ರೀತಿ ಮಲ್ತದೆ ಎನ್ನ ಧರ್ಮದ ಧಾರ್ಮಿಕ ಕಾರ್ಯಕ್ರಮ ದೇವಸ್ಥಾನ ಇಪ್ಪು ಊಲಕ್ಕ ಐಕ್ಲ ಭಾರಿ ಆಯ್ತರ ಸೇವೆ ಮಲ್ತಂದು ಪರಧರ್ಮ ಸಹಿಷ್ಣುತೆಗೆ ಯಾನ ಅರ್ಥ ಕೊಡುತ್ತೆ ಎನ್ನ ಧರ್ಮವು ನಿಷ್ಠಾವಂತೆ ಆದ ಪರಧರ್ಮ ಸಹಿಷ್ಣುತೆ ಎನ್ನ ಧರ್ಮಗೂ ಯಾನ್ ನಿಷ್ಠಾವಂತೆ ಪರಧರ್ಮಗೂ ಸಹಿಷ್ಣುತೆ ಒಂದು ಎನ್ನ ಮೂಲ ಪಾತ್ರ ಸಮಾಜಡು ಐಟ್ಲ ದುರ್ಬಲ ಸಮಾಜ ಉಂಟು ಸಾಮಾಜಿಕ ನ್ಯಾಯದ ವಂಚಿತರಾಯನ ದುರ್ಬಲ ಅವು ಪರಿಷ್ಠ ಜಾತಿ ಇಪ್ಪು ಪರಿಷ್ಠ ಪಂಗಡ ಇಪ್ಪು ಸಾಮಾಜಿಕ ನ್ಯಾಯದ ವಂಚಿತರಾಯನ ವರ್ಗ ಇಪ್ಪು ಆಕಲೆಗೆ ಒಂಜಿ ಸಾಮಾಜಿಕ ನ್ಯಾಯ ಕೊಡು ಯಾನ್ ಮಲ್ಲ ವರ್ಗಡು ಬಿಟ್ನಾಯ್ ಯಾನ್ ಒಂಜಿ ಒಕ್ಕೆಲಾಯ ಸಮಾಜದ ಬಿಟ್ನಾಯ್ ಪಡೂರ್ದ ಕರೆಕ್ಟ್ ಎರ್ಮಾಲ್ ರೋಹಿತ್ ಹೆಗ್ಡರ್ನರ್ಲು ಮೂಡೂರ್ದ ಕರೆಕ್ಟ್ ಪಡೂರ್ದ ಕರೆತ್ತ ಬೋಳದ ಗುತ್ತು ಸತೀಶ್ ಶೆಟ್ಟರ್ನ ಎರಡನೇ ನಂಬರ್ದಿರ್ಲು ಭಾಗವಹಿಸನ ನಾವರ್ದ ಮಲ್ಲ ವಿಭಾಗದ 21 ಜಾತಿರ್ಲೆಡೆ 11ನೇ ವರ್ಷದ ಮೂಡೂರು ಪಾಡೂರು ಜೋಡುಕರೆ ಕಮಲಕೂಟಡೆ ಸುರೂತ ಸೆಮಿಫೈನಲ್ ಫೈನಲ್ ಪ್ರವೇಶ ಮಲ್ದಿರಿ 12.07 12.43 ಫೈನಲ್ ಪ್ರವೇಶ ಮಲ್ದನ ಬೋಳದ ಗುತ್ತು ಸತೀಶ್ ಶೆಟ್ಟರ್ನ ಎರಡನೇ ನಂಬರ್ದಲ್ಲಿ ಎನ್ಗೆಡೆನಾರೆ ಮರೋಡಿ ಶ್ರೀಧರ್ ಚಪ್ಪಾಲೆ ಈ ಇತ್ತೆ ಈ ಕಂಬಳ ಫೈನಲ್ ಅಂತ ಬತ್ತನಂಚಿನ 12.07 12.43 ಒಂದು ದ್ವಿತೀಯ ಬಾರಿಗೆ ಘೋಷಣೆ ಒಂದು ಎನ್ನ ಪಾತ್ರನು ಮುಂದುವರಿಸುವ ಒಂದು ಬಹುಶಃ ನಾವು ಮಾತಿರ್ಲ ಈ ಒಂಜಿ ಕೆಲಸ ಮಲ್ಪರೆ ಮಾತ ವರ್ಗದಕ್ಲೆ ಮಾತ ಸಮಾಜದಕ್ಲೆ ಆಕಲ್ನ ಅಲಿಲು ಸೇವೆಯನ್ನು ಮಲ್ತೀರಿ ಯಾನ್ ಇಡೆ ಬನ್ನಾಗ ಕೆಲದ ಮಣ್ಣು ತುಂಬೋದಿತ್ತೀರಿ ಕೆಲದ ಪೊಯ್ಯ ತುಂಬೋದಿತ್ತೀರಿ ಯಾನ್ ಆ ಜನ ಏರಿಂದ ಯಾನ ಕೇನು ಹೆಂಗೆ ಗುರ್ತಾಯ್ತಿ ಜನಕ್ಕಲ್ಲ ಪೊಯ್ಯ ತುಂಬುನ ಕಲ್ಲ ತುಂಬುನ ಕೆಲಸನು ಮಲ್ತಾರೆ ಅತ್ತ ಉಮೇಶ
ಅಂಚತ್ ಆ ಕೆಲಸ ಎಲ್ಲ ಆಗೊಂದು ಯಾನು ಮೂಲು ಮಣ್ಣು ತುಂಬನಾಗ ಒಂದು ವ್ಯಕ್ತಿ ಪೊಯ್ಯ ತುಂಬೋಂತೀರು ಒಂದು ವ್ಯಕ್ತಿ ತರೆಟ್ಟು ಪೊಯ್ಯ ತುಂಬಂದು ಹೋಗ್ತೀರು ಆರು ಎಂಗ್ಲ ಗ್ರಾಮ ಪಂಚಾಯತ್ ಸರಪಾಡಿ ಗ್ರಾಮ ಪಂಚಾಯತ್ ಸದಸ್ಯರಾಯನ ಸದಸ್ಯರಾರು ವಿನ್ಸೆಂಟ್ ಪಿಂಟೋ ಒಂದು ಅನಪುದರು ವಿನ್ಸೆಂಟ್ ಪಿಂಟೋ ಒಂಜಿ ಕಾರ್ಮಿಕರ್ಲ ಕೈ ಒಂಜಿ ಕರೆತ್ತ ಕೆಲಸ ಕಾರ್ಮಿಕೆ ಒಂಜಿ ಕೂಲಿ ಕಾರ್ಮಿಕರ ಲೆಕ್ಕ ಈ ಜಾಗಡೆ ಕೆಲಸ ಮಾಡ್ತೀರಿ ಬನ್ನುವ ಪಾತ್ರನು ಕೂಡ ನಾನು ಈ ಸಂದರ್ಭದಲ್ಲಿ ಗ್ರಾಮ ಪಂಚಾಯತ್ ಸದಸ್ಯರಾಯನ ಮಾತಿರ್ಲ ಸೆಮಿಫೈನಲ್ ಸ್ಪರ್ಧೆ ಯೋಗೀಶ್ ಪೂಜಾರಿ ಫೈನಲ್ ಪ್ರವೇಶ ಮನ್ಪರ ಸ್ಪರ್ಧೆರುಳ್ಳಿರಿ ಬಿಯಪಾದ ಕೆರೆಕೋಡಿ ಗುತ್ತಕಲು ಮೂಡೂರು ಕರೆಕ್ಟ್ ಕೃಷ್ಣಾಪುರ ನಡುವ ನಮ್ಮ ಗ್ರಾಮ ಪಂಚಾಯತ್ ಸದಸ್ಯರು ಪರ ಊರ್ದಕ್ಲು ಬತ್ತನಕ್ಲು ಮಾತ ಬಹುಶಃ ನೆಟ್ ಪಾರ್ಕಿಂಗ್ ವ್ಯವಸ್ಥೆ ಅಂಜನ ರಾಜೇಶ್ ಗೌಡ್ರು ಅಂಜನೆ ಎಂಗ್ಲ ಅಜಿತ್ಗೆ ಏನೊಂಚೂರು ಪಿರಿ ಬಂಡೆ ನಿಖಿಲ್ ಯಾವಂದು ಮಾರ ಐಡ್ಬೇಕಾಯ್ ಜತ್ತಿಜಿ ಪಿರಿ ಮಾತಿರ್ದು ಇಂತ ಪೂಲೆಗಡ ಜೈದಂದ ಆನಲ್ಲ ಒಂಜಿ ಪಾತ್ರೆ ಅನ್ಪಂಡು ಇತ್ತೆ ಜನಕ್ಲಿಗೆ ನಮ್ಮ ಸರಿ ಮಲ್ಪರ ಆಪುಜಿ ಈ ಸಮಾಜ ಬೈಕ್ನ ರಸ್ತೆ ಬದಿದು ಒಂಥರ ಬಿಡುಡ್ಚೀನು ಬೈಕ್ನ ರಸ್ತೆ ಬದಿದು ಒಂಥರ ಬಿಡುಡ್ಚೀನು ಓಲ್ಲ ಉಂತಾಡು ಓಲ್ ಜಾಗತಿಕ್ಕೆ ಅಲ್ಪ ಉಂತಾಡು ಆಂಡ ರಸ್ತೆದ ಬರಿಟ್ಟು ಉಂತವನು ಬಿಡ್ಚೀನು ಅಂದು ಬೈಕ್ ಬತ್ತನೆ ರಸ್ತೆ ಉಂತಲ್ಲ ತಪ್ಪ ಕಾರಿಂದ ಎತ್ತನೆ ಸೀದಾ ಬತ್ತನೆ ಅವ ಐಕ್ ಒರಿ ರಾತ್ರಿ ಬತ್ತು ಅನ್ಪೆ ಎನ್ನ ಬೈಕ್ ಇಜ್ಜಿಂದು ಒಂದು ಜಾಗ್ರತೆ ಒಂದು ಜಾಗಡಿ ಇದ್ದು ఆయన కీపాడు బైక్ ఇచ్చింది పంటరుండ బైక్ ఇచ్చింది పంటరుండ ಅವಲೊಂಚಿ ದೇವರ ಲೆಕ್ಕ ಇಂಚಿನ ಮಾತ್ರ ಸಂದರ್ಭನು ಏನು ಆ ಬೈಕ್ ಸಿಕ್ಕಡಿಂದ ಬಂದಲ್ಲ ಏನು ದೇವರ ಪ್ರಾರ್ಥನೆ ಮಾಡ್ಕೊಂಡು ಈ ಸಂದರ್ಭಡು ಬಹುಶಃ ಯಾನು ಫೈನಲ್ ಒಂದಿನ ಬರ್ಸ ರಾತ್ರಿ ಇಡೀ ಬತ್ತನು ಕುಡುಂದಿನಂತ ಪಾತ್ರ ರಾತ್ರಿ ಇಡೀ ಬರ್ಸ ಬತ್ತನಾಗ ಮಣದೆ ಪುಳ್ಳೆಕಾಂಡ ಬಂದಾಗ ಪುಳ್ಳೆಕಾಂಡ ಪಿರಿ ಬರೋದೊಂದು ಇಡೀ ರಾತ್ರಿ ಬರ್ತದೆ ಪುಳ್ಳೆಕಾಂಡ ಪಿರಿ ಎಂಗ್ಲನ ಫ್ಯೂಸರಿ ಬತ್ತೀರಿ ಅನ್ನಂಗೈತೆ ದೂರಲ್ಲಿ ಎತ್ತೀರಿ ಇತ್ತೆ ಕಾಡೆಲ್ಲ ಪಿರಿ ಬರೋದೊಂದು ಸರ್ ಅಪ್ಪನ್ನೇ ಪನ್ಪೇರು ಇಂಚಿನ ಮಲ್ಪುಣಿಂದ ಪನ್ಪೇರು ನಮ್ಮ ಮುಂದುವರಿಸೋಣ ಆತ ನಮ್ಮ ನಿನ್ನೆ ಸುರು ಮಲ್ಪುಣ್ಯ ಪನ್ಪುಣಂಜಿ ಜಿಜ್ಞಾಸೆ ಎಂಕ್ಲ ಮನಸ್ಸು ಬರ್ತೇನೆ ಯಾರು ಮಂಡೆ ಬರ್ಸ ಬರ್ಪುಜಿ ದೇವರುಳ್ಳಿ ನಮ್ಮ ಏರಗ್ಲ ತೆರಿದು ತಪ್ಪು ಮಲ್ತಜ ತೆರಿಯನ್ ತಪ್ಪು ಆದಿಪ್ಪೆ ನಾನು ತೆರಿದು ತಪ್ಪು ಮಲ್ತಜಿ ಯಾನ್ ರಾಜಕಡು 15 ವರ್ಷ ಮಂತ್ರಿ ಆದ 6 ವರ್ಷ MLA ಆದಿತ್ತೀನಿ ಯಾನು ತಿರಿದು ತಪ್ಪು ಮಲ್ತೀಜಿ ಖಂಡಿತ ಪನ್ಪೇನು ಅಂಚದಿಪ್ಪನಾಗ ಒಂಜಿ ಯಾನು ಏಪಲ್ ಒಂಜಿ ಪಾತ್ರೆ ಬಂದ್ರಂడి ಯಾನು ಹೂ ಬೇರೆಲ್ಲ ಮಲ್ತಿ ಯಾನು ಸ್ವಂತ ಬೇರೆ ಹೂಲ ಮಲ್ತಿ ವಾ ಬೇರೆಲ್ಲ ಇಜ್ಜಿ ಐಕೆ ಏನು ಪರ್ಪ ರಾಜ ವ್ಯಾಪಾರಿ ಆದರೆ ಪ್ರಜೆಗಳು ಬಿಕಾರಿ ಎಂದು ಒಂದು ಪಾತ್ರೆ ಉಂಟು ಅಶ್ವತ್ಥಪುರ ಶ್ರೀನಿವಾಸ ಗೌಡರೇ ಬಿಯಪ್ಪಾದ ಕೆರೆಕೋಡಿ ಗೊತ್ತು ಶೇಖರ ಪೂಜಾರ ನೇರ್ಲಿಂಗಿಡವೇರೆ ಕೊಳಕೆರವತ್ತೂರು ಆನಂದಿರೆ ಕೃಷ್ಣಾಪುರ ನಡುಮನೆ ಪರಮೇಶ್ವರ ಸಾಲ್ಯಾಂಡ್ರ ನೇರ್ಲಿಂಗಿಡವೇರು ರಾಜ ವ್ಯಾಪಾರಿ ಆದರೆ ಪ್ರಜೆಗಳು ಬಿಕಾರಿವಣ್ಣು ಈ ರಾಜಕಿಡಿಪ್ರಾಗ್ಲಿ ಬೇರೆ ಮಲ್ಪರವಲ್ಲಿಗೆ ಗುತ್ತಿಗೆನ ಬಿಲ್ಡರ ಕುಡುಂಜಿ ಆಯಪ್ಪನು ಅಂಚದು ಆ ವಿಚಾರಡು ಯಾನು ಎನ್ನ ಕೃಷಿ ಎನ್ನ ಮಲ್ಲ ಬೆಳ್ಳಿಪಾಡಿ ಮಣತನ ಯಾನ್ ಬೈದನಾಯಿ ಆಂಡ ಎಂಕ್ಲೆ ಊರುಡು ಎಂಗ್ಲೆ ಉಂತರ ಸಾಧ್ಯ ಆಜಿ ಭೂಮಸ್ತ ಕಾರಣು ಭೂಮಿ ಮಾತ ಪೋಂಡು ಎಂಗ ಸ್ವಂತಕ್ಕೆ ದಾಲಜ್ಜಿ ಎನ್ನ ಅಮ್ಮೆರಡೆತ್ನ ಜಾಗ ಎನ್ನ ಅಮ್ಮೆನ ತಂಗಡಿಗೆ ಪೋಂಡು ಎಂಕ್ಲೆಗೆ ದಾಲ ಇಜ್ಜನ್ನ ಒಂದು ಸ್ಥಿತಿ ಬಂದಾಗ ಎನ್ನ ಅಮ್ಮೆರು ಬಂಟ್ವಾಳ ಬತ್ತೊಂದು ಜಾಗದಿತ್ತಿರು ಮಲ್ಲ ಜಾಗದಿತ್ತಿರು ದೆತ್ತದು
ಆ ಜಾಗಡ್ ಎಂಗ್ಲು ಕೃಷಿ ಮಲ್ತದಲ್ಲ ಜಾಗಡ್ ಕೃಷಿ ಮಲ್ತದಲ್ಲ ಐಟ್ಲ 5 ಜನ ಟೆನೆಂಟ್ ಇತ್ತಿರು 61 ಇಸ್ವಿಡಿ ಎಂಗ್ಲು ಭೂಮಿ ಇರ್ತೀನಿ ನಿಖಲ್ ನನ್ನ ಓಯೇ ರೀತಿ ಕೇ ನೋಡಿ ಎಡ್ಡಾನ್ಲ 65 ಇಸ್ವಿಡ್ ಗಟ್ಟಿಯರ ಎಂಕ್ಲ ಜಾಗದೆತ್ತೀನಿ 71 ಇಸ್ವಿಡ್ ಐಟ್ಲ 5 ಒಕ್ಕಲಿತ್ತು ಅಕ್ಲಿಗೆ ಎಂಗ್ಲು ಅನ್ಯಾಯ ಮಲ್ತಿದ್ಜ ಎಂಗ್ಲಿಗೆ ಗೇಣಿ ತಿಕ್ಕಿನ 5 ವರ್ಷ ಮಾತ್ರ ಎಂಗ್ಲು ಎಂಕ್ ದೆತ್ತಿನ ಜಾಗಡು ಅಂಚಾದು ಯಾನ್ ಎನ್ನ ಜಾಗ ಕೃಷಿ ಮಲ್ಪುವೆ ಎನ್ನ ಜಾಗದ ಕುಮ್ಕಿ ಪಣಿತ ಜಾಗ ಉಂಡ ಐಟ್ಲ ಕೃಷಿ ಮಲ್ಪುವೆ ಐಕ್ಲ ಅಪವಾದ ಮಲ್ಪನಕ್ಲು ಉಳ್ಳೇರು ಈ ಸಮಾಜ ಮಂಡ ಅಂಚ ಸಮಾಜ ರಾಜ್ಯ ಕಡಿಪ್ನಾಯನ ಮಿತ್ತು ಇಂಚಿನ ಕಲ್ಲು ದಕ್ಕು ನಾವು ಸ್ವಾಭಾವಿಕ ಇಪ್ಪು ನಾವು ಅವು ಎಂಕ್ಲಿಗೆ ಆತಂದ ಪಂಪಿನ ವಿಚಾರನು ಕೂಡ ಯಾನು ಈ ಸಂದರ್ಭ ಪಣಂದು ಬಹುಶಃ ಎಂಗೆ ಬಾರಿ ಸಂತೋಷ ಆತನು ಏನೇ ದೇವರು ಎಂಕ್ ಕಣ್ಣು ಬಿಳಾದರು ಬರ್ಸ ಇಜ್ಜಿ ದೇವರು ಯಾನು ಏತ್ತು ದೇವರನ್ನು ಪ್ರಾರ್ಥನೆ ಮಲ್ತನಲ್ಲ ಅವು ಕಡಿಮೆ ಮೂಲೊಂಜಿ ಕೂಟು ಪ್ರಾರ್ಥನೆ ಮಲ್ಪಡು ಸಾಮೂಹಿಕ ಪ್ರಾರ್ಥನೆ ಮಲ್ಪಡು ನಿಂಕ್ಲಿ ಯೋಚನೆ ಮಲ್ತ ಅವು ಅಂತಿಮನ 2 ವಾಕ್ಯ ಯಾನು ಮಾತೆಲ್ಲ ಬಲೆ ಇಡೆ ಬಲೆ ಈ ಕರತೆ ಎದುರು ಉಂತ್ಯ ಕರತೆ ಇದ್ರು ಉಂತದು ಯಾನು ಎಕಡ ಪಂಡೆ ಪುಡೋರ ಪನ್ಪುನಿ ಕರತೆ ಇದ್ರು ಉಂತದ ಪಂಡೆ ನಿಖಲ್ ನಮ್ಮನ ದೇವರ ನಿಖಲ್ ಮನಸ್ಸು ಏನಿಲ್ಲ ಎನ್ನದು ನಮ್ಮ ಒಂಜಿ ಪ್ರಾರ್ಥನೆ ಮಲ್ಪುವ ದೇವರ ಖಂಡಿತ ನಮ್ಮನ್ನು ಬುಡ್ದು ಪಾಡುಜಿ ಪಂಡ ಪಾತ್ರೆ ಪಂಡದು ಇನ್ನಂಕ ಬುಡ್ದು ಪಾಡ್ಜಿ ಯಾನು ನಾಗಮಂಡಲ ಮಲ್ತಿತ್ತ ಈಗ ಧಾರ್ಮಿಕ ಆಚರಣೆ ಒಂಜಿ ಮಹತ್ವದ ನಾಗಮಂಡಲಗೂ ಒಂಜಿ ಪನಿ ನೀರು ಬೂರ ಬಲ್ಲಿ ಎಂಗ್ಲನ ಬಟ್ರಿಡ ಕೇಂದ್ರ ಗೊತ್ತಾವು ಎಂಗ್ಲನ ಈ ಜಾಗದ ದನಿಕುಲು ನೀರು ಬೂರ ಬಲ್ಲಿ ಎನ್ನ ನಾಗಮಂಡಲ ಶುರುವಾನಗ ಬರ್ಸ ಎಂಗ್ಲ ನಾಗಮಂಡಲದ ಹೊರೆಕಾಣಿಕೆ ಬನ್ನಗಲ ಬರ್ಸ ರಸ್ತೆಡಿ ವಾಹನ ರಸ್ತೆಡಿ ಎಂಗ್ಲನ ಸಹೋದರ ಸಮಾಜದಕ್ಕೆ ಬಹುಶಃ ಟ್ರಾಫಿಕ್ದ ಜವಾಬ್ದಾರಿ ಅಕ್ಲಿಗೆ ನಾಗಮಂಡಲದ ಕೈತ ಅಗತ್ಯ ಇಜ್ಜಿ ಅಕ್ಲು ರಾತ್ರಿ ಹಗೇಲು ಕೆಲವು ಕಾರಣ ದೆತ್ತು ತಿರ್ಗದೀತಿ ದೆರ್ತದು ಅಂಚಿನ ಒಂಜಿ ಸ್ಥಿತಿ ಇತ್ತು ಆಂಡ ಕಾಂಡೆ ನಾಗಮಂಡಲದಾನೆ ಬುಡ್ತುನ ಬರ್ಸ ಎನ್ನ ಜಾಗದ ಸುತ್ತಮುತ್ತಲ ಮಾತ ಬರ್ಸ ಇತ್ತು ಮಾತ ಸುತ್ತಮುತ್ತಲ ಬರ್ಸ 2 ಕಿಲೋಮೀಟರ್ ಎಂಕ್ಲ ರಬ್ಬರ್ ತೋಟ ಉಂಡು ಎಂಕ್ಲ ಟೋಲ್ ಗೇಟ್ ಉಂಡು ಎಂಕ್ಲ ಬೆಂಜಿನ ಪದ ಉಂಡು ಬರ್ಸ ಆಂಡ ಎನ್ನ ಜಾಗಲ ಪಾರು ಪನೀಜಿ ಆ ಒಂಜಿ ಎಂಚಿನ ಎಂಕ್ಲ ಎಂಗ್ನ ಯಾನ್ ಎನ್ನು ಎನ್ನ ಆತ್ಮ ಪರಿಶುದ್ಧ ಉಂಡು ಮುಂದೆ ಪಂಡದು ಯಾನ್ ಎನ್ನೊಂದು ಬಹುಶಃ ಎಂಕ್ಲಿಗೆ ಏರೆಂಗ್ಲ ದ್ವೇಷ ಮಲ್ಪರ ಬಲ್ಲಿ ಪಂಡ ಎಂಕ್ಲನ ಒಂಜಿ ಧೋರಣೆ ವಾ ಜಾತೆ ವಾದ ಆಯನ ದ್ವೇಷ ಮಲ್ಪರ ಬಲ್ಲಿ ಬಣ್ಣ ಎನ್ನ ಧೋರಣೆ ಅವು ಮಾತೆಲ್ಲ ಇಪ್ಪುಡುಂದತ್ತ ಯಾನ್ ಪನ್ಪುಣ್ಯ ಅವು ಮಂಚ ಅದು ಈ ಕಾರ್ಯಕ್ರಮ ಮಾತೆಲ್ಲ ಒಟ್ಟು ಸೇರಿಸೋದು ಮಲ್ಪನಂಜೆ ಕಾರ್ಯಕ್ರಮ ಆ ಒಂಜಿ ಎಂಕ್ಲ ಸಾಮೂಹಿಕ ಪ್ರಾರ್ಥನೆಗೆ ದೇವರು ಕಿವಿ ಕೊಡ್ತೀರಿ ಆ ದೇವರು ಬಹುಶಃ ಎಂಕ್ಲನ ಸಾಮೂಹಿಕ ಪ್ರಾರ್ಥನೆ ಸರ್ವಧರ್ಮದ ಸಾಮೂಹಿಕ ಪ್ರಾರ್ಥನೆಗೆ ದೇವರಿಗೆ ಎಂಕ್ಲೆಗೆ ಈ ರೂಪೋಡು ವರ್ಷ ಬರನ್ನ ರೂಪೋಡು ಎಂಕ್ಲಿ ಸಹಾಯ ಮಲ್ತೀರಿ ಐನ್ ಎಂಕ್ಲಿ ಬಹುಶಃ ದೇವರನ್ನ ಒಂಜಿ ರುಣೊಟ್ಲ ಎಂಕ್ಲಿ ಖಂಡಿತ ದುಂಬುಡಿಂಚಲ ಉಲ್ಲ ನಲ್ಲ ಉಲ್ಲ ಪನ್ನ ಪಾತ್ರೆಯನ್ನು ಪಂಡೊಂದು ಕುಡೋರ ಪನ್ಪುಣಿ ಯಾನ್ ಎನ್ನ ಧರ್ಮದ ನಿಷ್ಠಾವಂತೆ ಆದ ಪರಧರ್ಮನು ಆತೆ ಸಹಿಷ್ಣುತೆ ಪ್ರೀತಿ ಇಡ್ತು ಒಂದು ಎಂಕ್ ದುಂಬುದ ದಿನಕ್ಕುಲ್ಲ ಅಂಚಿರನೇ ಅವಕಾಶ ಭಗವಂತ ಹಿಂಗೆ ದಯಪಾಲಿಸೋಡು ಎಂಗ್ಲ ಪುನರ್ಜನ್ಮ ಪುನರ್ಜನ್ಮಡು ಒಪ್ಪುದಿಪ್ಪನ ಜನ್ಮಡ್ಲ ಎಂಕ್ಲೆಗೆ ಮನುಷ್ಯ ಜನ್ಮ ದೇವರತ್ತು ಹೊರಡು ಬಣದೆಯನ್ನು ಈ ಸಂದರ್ಭ ಪ್ರಾರ್ಥನೆ ಮಲ್ತೊಂದು ಎನ್ನಡ ಪಾತ್ರ ಮುಕ್ತಾಯ ಮಲ್ಪ ಬರ್ಪಿ ವರ್ಷ ಗಂತಲು ಉಂತಾ ನಿಜ ದೇವಿ ಕುಂದರ್ ಬಂಡರಿ ಅಂಡ ಪಿರಮೆಲ್ಲ ಬರ್ಪಿ ವರ್ಷ ಗಂಬಲ ಬೇಗ ಸುರುಮಲ್ಪುವ ಗರ್ದಿರ್ ಸುರುಮಲ್ಪುವ ಬಿರ್ದಿಡ್ ಸುರುಮಲ್ಪುವ
ದಕ್ಷಿಣ ಕನ್ನಡ ಜಿಲ್ಲೆದ ಬಿರ್ದದ ಕಂಬಳ ಹೂ ಬಂಡ ಅವು ಕಾವಲ ಮೂಡೂರು ಪಡೂರು ಬಂಟ್ವಾಳ ಕಂಬಳ ಮೂಡೂರು ಪಡೂರು ಬಂಟ್ವಾಳ ಕಂಬಳ ಆಪು ಲೆಕ್ಕ ಯಾನತ್ತು ನಿಖಿಲ್ ಮಾತ ಮಲ್ಪುವರಿಗೆ ಬಂದ ಎಂಗ್ಲ ವಿಶ್ವಾಸ ಯಾನತ್ತು ನಿಖಿಲ್ ಮಾತ ಹೆಂಗೆ ಕೈ ಜೋಡಿಸತ್ ಮಲ್ಪುವರಿಗೆ ಬಂದಂಚಿನ ವಿಶ್ವಾಸನು ಪತೊಂದು ಬಹುಶಃ ವಿಶೇಷವಾದಿಯನ್ನ ಪ್ರೀತಿ ಇರುತ್ತೆ ಯಜಮಾಂಟನಾಗ್ಲಿ ಯಾನ್ ಅನಿರೀಕ್ಷಿತವಾದಿ ಈ ಕಂಬಳದ ಕೂಟವು ಸೇರ್ನಾಯಿ ಗಿಡರು ಕಟ್ಟರ ಮನಸ್ಸು ಹೆಂಗಿಜ್ಜಿ ಗಿಡರು ಕಟ್ಟರ ದಾಯಬಲ್ಲಿ ಮಂಡ ಹೆಂಗ ಪರಮ ಪೂಜೆ ಕಾವಂದಿರು ಪಾತ್ರ ಮಾಡಿರ್ತೀರಿ ಎಂಕ್ಲಡ ಒಂಜಿ ಗಿಡ ಇರುತ್ತ ಇರ್ಲಿತ್ತ ಎಂಕ್ಲೆಗೆ ಗಿಡರು ಒಂಜಿ ಕಂಬಳ ಕೊಡ ಎಂಕ್ಲೆಗೆ ಸಾಲು ಗುಂತಾರೆ ಕೆಲವು ಜನ ತಯಾರಾವೊಂದಿದ್ದಾನೆ ಗೆಲ್ತಿನ ಬಕ್ಕ ಸಾಲು ಬತ್ತಾರೆ ತಯಾರಿದ್ದಾನ ಗೆಲ್ತಿನ ಬಕ್ಕ ಬುಡುಗೊರೊಂದಿತ್ತರು ಎಂಕ್ಲೆ ಪದಕ್ಕ ಅಂಚಾದ ಎಂಕ್ಲೆ ಉಂತುನ ಸರಿಯತ್ತು ಬನ್ನ ಪಾತ್ರೆ ಪಂಡೆ ಎಂಕ್ಲನ ಆತ್ಮೀರ ಅಶೋಕ್ ಶೆಟ್ಟಿ ಏರ್ಯವ್ ರಾತ್ರಿ ಏರೋ ಅಶೋಕ್ ಶೆಟ್ಟಿ ಅಶೋಕ್ ಶೆಟ್ಟಿ ಎಂಕ್ಲ ನಾರು ಮಿತ್ರಿ ಬಾರಿ ವರ್ಷದ ಎಂಕ್ಲೆ ಮಿತ್ರಿ ಎಂಕ್ಲೆ ಒಂಜಿ ದೂರ ಸಂಬಂಧ ಸಾಧ್ಯತೆ ಫೈನಲ್ ಪ್ರವೇಶ ಮಲ್ತನ ಬಲ್ಲದಿಲ್ಲ ಬಲ್ಲದ ಮಲ್ಲಗಲೆ ಅಡ್ಡ ಬಲ್ಲದಾಗಲೆ ತಯಾರಾವಡು ನಾವಿರ್ದಿಲ್ಲ ಹೊರಬಡದನಾಗಲಿ ತಯಾರಾವಡು ಅಶೋಕ್ ಶೆಟ್ಟಿ ಆರೊಂಜಿ ಅಶೋಕ್ ಶೆಟ್ಟಿ ಒಂಜಿ ಫೋನ್ ಮಲ್ತ್ ಬಂದಿರು ಎಂಕ್ಲನ ನಾಯರ್ದ ಎಲ್ಲೇ ಇರ್ಲುಂಡು ಐಟ್ ಈರ್ನ ಪುದರ್ಡು ಎಂಕ್ಲೆ ಬಲಿಪೋ ಅನ್ ಯಾನ ಸ್ಪರ್ಧೆಡಿ ಯಾನಿಜ್ಜಿ ಒಂಡೆ ಯಾನ ಕಂಬಳ ಮಲ್ತದು ಎನ್ನ ಕೂಟೋಡು ಸ್ಪರ್ಧೆಡಿ ಯಾನಿಜ್ಜಿ ಎಲ್ಲ ಎನ್ನ ಸ್ಪರ್ಧೆಡು ಸೋತಂದಂಡ ಅವು ರಮನಾಥರನೇ ಇರುತ್ತ ಎದುರು ಎಂಗ್ಲು ಸೋತವನ್ನ ಪಾತ್ರೆ ಬರ್ಕೊಂಡು ಅವು ಎಂಗೆ ಬುಡ್ಚಿಂದು ಮಾಡಿರ್ತೆ ಅಪ್ಪಗ ಆರೊಂಜಿ ರಿಕ್ವೆಸ್ಟ್ ಮಲ್ತಾರೆ ಎಂಗ್ಲೆ ಕನಪನ ಎರುಳು ಉಳ್ಳ ಈರೈನು ವಯಸ್ಸು ನೋಡು ಈರ್ನ ಪುದರ ಎಂಕ್ಲೆ ಓಡಿಸವನು ಯಾನ ಮಂಡ ಬುಡ್ಚಿ ಮಾರ ದಯಪಂಡ ಎಂಕ್ಲೆಗೆ ಮಾತ ಕನಪಲೆ ಇದ್ದ ಕೂಟೋಡ್ಲ ನಮ್ಮ ಪ್ರೀತಿ ತಕ್ಕಲು ಎಂಕ್ಲೆಗೆ ಬಾರ್ಕೂರು ಶಾಂತರಾಮ್ ಶೆಟ್ರು ಎನ್ನ ಮಂತ್ಯದ ಆತ್ಮೀಯರು ರಾಜಕೀಯ ಪಕ್ಷತ್ ಎನ್ನ ಅತ್ಯಂತ ಪ್ರೀತಿದಾರೆ ಮತ್ತೆ ಇಪ್ಪುನೆದ ಅವರ ಎಂಕ್ಲೆಗೆ ಒಂಚೂರು ಕಷ್ಟ ಅವತ್ತ ತುಲೆ ಎಂದು ನಿಶಾನಿಗೆ ನೀರು ಹಾಕೊಂಡಂಚಿನ ವಿಷಯ ಐಟ ಸ್ಪರ್ಧೆಯಿಂದ ಹಾಪಿದೆವು ಯಾರ ಕನ್ವಿನ್ಸ್ ಮಾಡ್ತೇವೆ ಸ್ಪರ್ಧೆ ಎತ್ತವು ನಿಶಾನಿ ಏರು ಜಾಸ್ತಿ ಪಾಂಡು ಐನು ಸೆಲೆಕ್ಟ್ ಮಲ್ಪ ನೀನು ಅವಾಗ ಯಾನ್ ಲಾಸ್ಟ್ಗೆ ಆವುದು ಮಂಡೆ ಯಾನ್ ಇನಿಕ್ಲ ಒಂಜಿ ಪಾತ್ರ ಬಂದು ನಂಗೆ ಮನಸ್ಸಿತ್ತು ದತ್ತು ಯಾನೊಂಜಿ ದೋಸ್ತಿನ ಪ್ರೀತಿದ ಒಂಜಿ ಕೇಳಿಕೆಗೆ ಅನ್ನು ಗೌರವ ಕೊರಪುನ ಏನ ಧರ್ಮ ಬಂದ ರೀತಿಯ ಕೇಳಿಕೆಗೆ ಅನ್ನು ಮಾನ್ಯತೆ ಕೊರ್ನಿ ಅವು ಫಸ್ಟ್ ಬತ್ತನದವರ ಕೆಲ ಜನ ಪಂಡ್ರೆ ಅವ್ರು ಐಕುಲ ಪುದರದತ್ತ ಅಂಚ ಆದಿಪರೆ ಅವನು ಆಡ ಯಾನು ಈ ವೇದಿಕೆ ಉಂತೊಂದು ಮನ್ಪ ಎಂಕವು ಸಮಾಧಾನದ ಯಾನ್ ಮಂಡೆ ಪ್ರೈಸ್ ದೆತ್ತೊಡುಂದಾರ್ನ ಹಿರಿಯರ ಪಂಡೇರು ಯಾನ್ ಮಂಡೆ ಪ್ರೈಸ್ ನಿಕ್ಲಿದು ತೊಂದಿ ಯಾನತ್ ಯಾನ ಈ ಸಂಭ್ರಮಾಚರಣೆ ಯಾನಿಜ್ಜಿ ಸಂಭ್ರಮಾಚರಣೆಲ್ಲ ಯಾನಿಜ್ಜಿ ಮನ ಪಾತ್ರೆ ಪಂಡದು ಬಹುಶಃ ಎನ್ನ ದಲಾನ್ಲ ಎಲ್ಲೇ ತಪ್ಪು ಇತ್ತು ನಾನು ఆయన ಮಾತ ನಿಕ್ಲಿಗೆ ಕ್ಷಮೆ ಮಲ್ತೊಂದು ದುಂಬುದ ದಿನಕ್ಳು ಏರ್ನ ಪುದಾಡ್ಲ ಯಾನು ಕಂಬಳದ ಕೂಟಡು ಇರುತ್ತ ಯಜಮಾನ್ಯ ಯಾನ ತಯಾರಿಜ್ಜಿ ಬನ್ನ ಪಾತ್ರೆನ ಪಂಡೊಂದು ನಿಕ್ಲೆ ಮಾತ್ರ ದೇವರೆಡ್ಡ ಮಲ್ಪಡು ಇನಿ ವೇದಿಕೆಡು ಎಂಗ್ಲೆನ ಮೂಡುಬಿದ್ರೆ ಮೂಲ್ಕಿ ಕ್ಷೇತ್ರದ ಬ್ಲಾಕ್ ಪ್ರೆಸಿಡೆಂಟ್ ಮೂಲ್ಕಿದ ಬ್ಲಾಕ್ ಪ್ರೆಸಿಡೆಂಟ್ ಮೂಡುಬಿದ್ರಿ ಮೂಲ್ಕಿ ಕ್ಷೇತ್ರದ ಮೂಲ್ಕಿದ ಬ್ಲಾಕ್ ಅಧ್ಯಕ್ಷ ಮೋಹನ್ ಕೋಟೆ ಅಂತ ಬೈದಿದ್ದಾರೆ ಯಾರಿಗೆ ಪ್ರೀತಿಪೂರ್ವಕವಾದ ಸ್ವಾಗತವನ್ನು ಬಿಯಪ್ಪಾದ ಕೆರಕೋಟೆ ಗೊತ್ತು ಶೇಖರ ಪೂಜಾರ್ನಲ್ಲೂ ಮೂಡೂರ್ದ ಕರೆಕ್ಟ್ ಕೃಷ್ಣಾಭರಣ ಮನೆ ಪರಮೇಶ್ವರ ಸಾಲಿ ಆಂಡ್ರನೇರ್ಲು ಪಡೂರ್ದ ಕರೆಕ್ಟ್ ಮೂಡೂರ್ದ ಕರೆತ್ತ ಮೂಡೂರು ಕರೆತ್ತ ಬಿಯಪ್ಪಾದ ಕೆರಕೋಡಿ ಗೊತ್ತು ಫೈನಲ್ ಬೈಕ್
ಭಾಗವಹಿಸಿದ ವಿಶೇಷವಾದ ವಿಭಾಗದ ಅಭಿನಂದನೆ. 21 ಜತೆರ್ಲೆಡೆ 11ನೇ ವರ್ಷದ ಮೂಡೂರು ಪಡೂರು ಜೋಡುಕರೆ ಕಮ್ಮಲ ಕೊಟ್ಟಡೆ ಕುಡಂಜಿ ಸೆಮಿಫೈನಲ್ ಡೆ ನಾವೆರದ ಮಲ್ಲ ವಿಭಾಗಡೆ ಫೈನಲ್ ಪ್ರವೇಶ ಮಲ್ದಿರೆ ಮಂಗಳೂರದ 11.83 12.32 ಪಡೂರದ ಕರೆತ ಫೈನಲ್ ಪ್ರವೇಶ ಮಲ್ದನ ಬಿಯಪ್ಪಾದ ಕೆರಕೋಡಿ ಗೊತ್ತು ಶೇಖರ ಪೂಜಾರನ್ನ ನಾವೆರದ ಮಲ್ಲ ವಿಭಾಗದಲ್ಲಿ ನಿಕಟೇನಾರೆ ಮಿಜಾರ ಅಶ್ವತ್ಥಪುರ ಶ್ರೀನಿವಾಸ್ ಕೌಡೇರ್ ಪಲಾಯನ ತಾಟಿ ಕಮ್ಮಿ ಆಯ್ತಾ ಮೆಡಿಕಲ್ ಕಾಲೇಜ್ ಕ್ಲಾಸ್ಮೇಟ್ ಬಾರಿ ದೋಸ್ತ 11.83 ಆ ಕುಟುಂಬ ಇನಿತ್ತ ಕಂಬಳದ ಟಾಪ್ ಟೈಮಿಂಗ್ಸ್ ಡಾಕ್ಟರ್ ಕಿರಣ್ ಹಾ. ಕುಮಾರ್ ಎದುರು ಹಲೋ ಎಜೆ ಆಸ್ಪತ್ರೆದ ಮಲ್ಲ ಹಲೋ ಡಾಕ್ಟರ್ ಕಡಿಮೆ ಸಮಯ ಪಂಡ ಟಾಪ್ ಟೈಮಿಂಗ್ಸ್ ಅತಿ ವೇಗದ ಏರಿ ಗಿಡವೇರ ಆಗ್ಲಿಗೆ 15,000 ರೂಪಾಯಿದ ವಿಶೇಷವಾಗಿ- ಪಂಡಿತ ಕೋಡೆ ಯಾರಿಗೆ ಬರೀರ ಆತಜಿ ಪಿ ಕೆ ಪೂಜಾರಿ ಸನ್ಸ್ ಬಂಡ ಬಾರಿ ಪುರಾತನೋಡೆ ಮಲ್ಲ ಒಂದು ಜವಳಿದ ಅಂಗಡಿ ಮಂಗಳೂರು ನಗರುಡು ಐತ ಒಂದು ಕುಟುಂಬದ ವ್ಯಕ್ತಿ ಆಯ್ನ ಕಿರಣ್ ಕುಮಾರ್ ಎನ್ನ ಅತ್ಯಂತ ಪ್ರೀತಿದ ಒಂದು ವ್ಯಕ್ತಿ ಆರು ಕೋಡೆ ಬರಡುತ್ತನೆ ಆರಿಗೆ ಮೈಸೂರು ಹೋಗ್ರ ಒಂದು ಕಾರ್ಯಕ್ರಮ ಇತ್ತಿಡ್ದವರ ಆರು ಫೋನ್ ಮಾಡ್ತಾ ಯಾನಿಗೆ ಮನದನಿ ಕಾಂಡೆ ಬರ್ಪರು ಆರು ಸೋಮವಾರ ದಿನ ಎನಿಕಲ ಆರಿಗೆ ಸುಮಾರು ಪೇಷಂಟ್ನ ಕಾತುಂದು ಇಪ್ಪುನ ಸಂದರ್ಭ ಬಹುಶಃ ಒಂಜಿ ಅರೆಗಲಿಗೆ ಈ ಕಾರ್ಯಕ್ರಮ ಬರಡು ಬೈದಿರಿ ಆರಿಗೆ ಎನ್ನ ಮೂಡೂರು ಪಡೂರು ಕಮ್ಮಲ ಸಮಿತಿದ ಪರವಾದ ಮನದಿಂಜಿದಿ ಅಭಿನಂದನೆ ಸಲ್ಲಿಸದ ಆರು ಸ್ವಾಗತ ಬಯಸೊಂದಿಲ್ಲ ಆರಿಗೆ ಪದ್ಮಶೇಖರ್ ಜೈನ್ ಎಂಕ್ಲನ ಸಂಚಾಲಕರು ಮಾಲೆ ಪಾಡ್ದು ಆರಿಗೆ ಅಭಿನಂದನೆ ಸಲ್ಲಿಸೋರು ಅಂಚನೆ ಸತೀಶ್ ಶೆಟ್ರು ಎಂಕ್ಲನ ಧರ್ಮಸ್ಥಳದ ಗ್ರಾಮಾಭಿವೃದ್ಧಿ ಯೋಜನೆ ನಿರ್ದೇಶಕರೇ ಮಿತ್ರರು ಆರು ಅತಿಥಿಯಾದ ಬೈದರು ಆರೆಗಳ ಹೃತ್ಪೂರ್ವಕವಾದ ಸ್ವಾಗತ ಅಂಚನೆ ಮೋಹನ್ ಸಾಲ್ಯಾನ್ ಆರೆಗಳ ಹೃತ್ಪೂರ್ವಕವಾದ ಸ್ವಾಗತ ಅಂಚನೆ ಎಂಗ್ಲ ಸುನಿಲ್ ಅಮೀನ್ ಹಾಗೆ ಸುನಿಲ್ ಅಮೀನ್ಗಳ ಏನು ಹೃತ್ಪೂರ್ವಕವಾದ ಸ್ವಾಗತ ಬಯಸೋದಿಲ್ಲ ವೇದಿಕೆ ಮಾತ ಗಣ್ಯರಿಗೆ ಕುಡೋರ ಏನು ವಂದನೆ ಸಲ್ಲಿಸ ಮಲ್ತೊಂದು ಮಾತ ಧರ್ನಪ್ಪಣ್ಣೇನವರು ಇಲ್ಲಿರು ಧರ್ನಪ್ಪ ಬಂಗೆ ಎದುರು ಬರಡು ಧರ್ನಪ್ಪ ಬಂಗೇರ್ ಎಂಚ ಪಂಡ ಇನ್ನೊಂದು ಕುಟುಂಬ ಸದಸ್ಯರಿರ್ಲೇಕ ಧರ್ನಪ್ಪ ಬಂಗೇರ್ ಕಕ್ಕೆ ಪದವದಾರ ಧರ್ನಪ್ಪ ಬಂಗೇರ್ ಎನ್ನ ಒಂದು ಕುಟುಂಬ ಸದಸ್ಯರಿರ್ಲೇಕ ಬಾರಿ ನಲ್ಪ 5 ವರ್ಷದ ಎಂಗ್ಲ ಸಂಬಂಧ ಮೂಲ ಕಕ್ಕೆ ಪದವಡು ಡಿ ಕೆ ಪೂಜಾರ್ಲಿರ್ತೀರಿ ಗ್ರಾಮ ಪಂಚಾಯತ್ ಅಧ್ಯಕ್ಷರಾದ ಡಿ ಕೆ ಪೂಜಾರ್ಲ ಇಂಕೊಂಜಿ ಭಾರಿ ಮಲ್ಲ ಆತ್ಮೀಯ ಅವು ಬಹುಶಃ ಧರ್ನಪ್ಪ ಬಂಗೇರಡಕ್ಕೆ ಗೊತ್ತಾಪುನು ಎಂಚ ಪಡ ಬಹುಶಃ ಅಂಚಿನ ಹಿರಿಯರು ಆರು ಕಂಬಲ ಪೋಪುಜೇರು ಮಾತು ಕೂಟೋಡಿತ್ತಲ್ಲ ಕಂಬಲ ಪೋಪುಜೇರು ಆರ್ನ ಮನಸ್ಸು ಒಂದು ಆಶೆ ಇತ್ತು ಕಕ್ಕೆ ಪದವಡು ಮಲ್ಲ ಒಂದು ಗರೋಡಿ ಅವಳು ಆ ಗರೋಡಿ ನಮ್ಮ ಜಿಲ್ಲೆಡು ಓಲ್ಲ ಇಜ್ಜಂದಂಚೆ ಗರೋಡಿ ಅವಡ್ದು ಅದೊಂದು ಆಶೆನು ಈಡೇರಿಸೋನ ಕೆಲಸನು ಮಾಯಿಲಾಬ್ ಸಾಲೆ ನೇತೃತ್ವದ ಐನು ಕೂಡ ನೆನಪಲ್ದು ಏಪಲ ಕೇಂದ್ರ ಉಂಡು ಎಂಡ ಕೇಂದ್ರ ಉಂಡು ದಾನ ನಮ್ಮ ಮಾತ ನಿನ್ನ ಕೈ ಸೇರ್ದ ಸಾರು ಎಂದ ನಿಖಿಲ ಮಾತ ಮನಸ್ಸು ಬಂದ ಕೈ ಸೇರ್ನು ಎಂದ ಅಲತ್ತೀನಿ ನಿಖಿಲೆ ಮನಸ್ಸು ಮಲ್ತು ಕೈ ಸೇರ್ನು ನಾನು ಏಪ ಪೋಣಗಳ ಕೈ ಸೇರ್ನು ಅಂದು ಮಾತ ಆಪುಂಡ ಅಂದು ಮಲ್ಲ ಯೋಜನೆ ಕೈ ಪಾಡ್ದ ಕೋಟ್ಯಾಂತರ ರೂಪಾಯಿದ ವಿಷಯ ಆಂಡು ಕಡೆக்கு ಕೋಟ್ಯಾಂತರ ರೂಪಾಯಿದ ವಿಷಯ ಆಂಡು ಯಾರು ಏಪಲಕೆನ್ನಿ ಈ ಗರುಡಿ ಆಪುಂಡ ಆಂಡ ಎಡ್ಡ ಗರುಡಿನಿ ದಕ್ಷಿಣ ಕನ್ನಡ ಜಿಲ್ಲೆಡು ಕಕ್ಕೆ ಪದವು ಬತ್ತು ತೂಡು ಗರುಡಿ ಇಂಚಾರ್ ಮಾಡಿದನು ಕಕ್ಕೆ ಪದ ತೂಡು ಐಟ್ ಒಂದು ಪ್ರೇರಣಾ ಶಕ್ತಿ ಏರ್ಪಟ್ಟ ಧರ್ನಪೇರು ಐನ ಪಣ್ಣೊಂದು ಬಾರಿ ಪ್ರೀತಿ ಬೈದ್ರ ಯಾರಿಗೆ ಮಾತ ಏನು ಹತ್ಪೂರ್ವಕವಾದ ವಂದನೆ ಸಲ್ಲಿಸಂದು ಯಾನು ಇನ್ನು ಸ್ವಾಗತ ಯಾರು ಕೋಡೆಲ್ಲ ಬೈದಿರು ಎಂಡ ಪಣ್ಣದು ಹೋಯ್ನಿ ಏನು ಎಲ್ಲ ಕಾಂಡೆ ಬರ್ಪೇನು ಯಾರಿಗೆ ವಿಶೇಷವಾದ ಮತ್ತು ಊರ್ದಕ್ಲಿಗೆ ನಮ್ಮ ಏರ್ಲ ನಮ್ಮ ಕೂಟದಕ್ಲಿಗೆ ಸ್ವಾಗತ ಕ್ರಮ ಐತಿ
ಆಡ ಹೊಸತ್ತಾದ ಎಂಕ್ಲ ಒಟ್ಟಿಗೆ ಎತ್ತಿನ ಹಾಕ್ಲಿಕ್ಕೆ ಎಂಕ್ಲ ಸ್ವಾಗತ ಒಟ್ಟಿಗೆ ಎತ್ತಿನ ಧರ್ನಪ್ರೆ ಪದ್ಮಶೇಖರ್ ಜೈನ್ರ ಅರಗೆ ಸಾಲುಪಾಡು ಪದ್ಮಶೇಖರ್ಲ ಆರು ಬಾರಿ ಮುಟ್ಟದಾರು ಸಾಲುಪಾಡ್ದು ಆ ಸಾಲುಪಾಡ್ದು ನನಗೆ ಸಾಲುಪಾಡು ಓಡೆ ಪಾಡ್ದ ಸಾಲು ಇನಿ ಹೊಸತ್ತು ಪಾಡ್ನು ಸಾಲು ಪಾಲ್ ಪಾಡ್ದು ಅರ್ನೆ ಏನು ಗೌರವಡು ಪ್ರೀತಿಡು ಎಂಕ್ಲ ಒಟ್ಟಿಗೆ ಹಿರಿಯಾಕಲು ಕೆಲವು ಜನ ಕಾಲಾತಿರು ಕೆಲವು ಜನ ಒರಿದಿನಿ ಇತ್ತ ಜಿನ್ರಾಜ್ ಆರಿಗೆರು ಇಲ್ಲರಿ ಹಿರಿಯಾರು ಎಂಕ್ಲ ಒಂಜಿ ಕಾಲ ಇತ್ತು ನನ್ನ ರಾಜಕ್ಕೆ ಜೀವ ನೋಡು ಎಂಗೆ ಕೆಲವು ಹಿರಿಯಾಕಲು ಯಾನೊಂಜಿ ಕಡೆಗೆ ಪೋನಾಗ ಎಂಕ್ಲಿಗೆ ಹಿರಿಯಾಕಲು ಎನ್ನ ಒಟ್ಟಿಗೆ ಯಾನು ಅಪ್ಪಗ ಜವಾನೆ 32 ವರ್ಷ ಪ್ರಾಯ MLA ಆನಾಗ ಅಪ್ಪಗ ಎಂಕ್ಲ ಒಟ್ಟಿಗೆ ಎತ್ತಿನಕ್ಲಿ ಕೆಲವು ಜನ ಟಿ ಹುಸೇನ್ ಅಪದಮಿಟ್ಟು ಜಿನ್ರಾಜ್ ಆರಿಗೆರು ಸದಾಶಿವ ಭಂಡಾರ್ಲು ಅಂಚನೆ ಲಿಂಗಪ್ಪ ಬಂಗೇರ್ ಬಾಬು ಅಮೀನ್ ಕುಂಜ ಅಬ್ದುಲ್ ಖಾದರ್ ಅಂಚನೆ ಮಾನೂರು ವಾಸ್ತೆ ಕಾಮತ್ತೆರು ಒಂದು ಎನ್ನ ಒಂಜಿ ಕೂಟ BH ಖಾದರ್ ಅಪ್ಪಗ ಜವಾನಿ ಒಂಚೂರು ಅವ ಪ್ರಾಯ ಆತ ಜರಿಗೆ ಜಿನ್ರಾಜ್ ಆರಿಗೆರೆ ಬಾಬು ಅಮೀನ್ರೆ ಲಿಂಗಪ್ಪ ಬಂಗೇರ್ ಸದಾಶಿವ ಭಂಡಾರ್ಲು ಕುಂಜ ಅಬ್ದುಲ್ ಖಾದರ್ ಟಿ ಹುಸೇನ್ ಅಪದಮಿಟ್ಟು ಒಂದು ಎನ್ನ ಒಂಜಿ ಸ್ನೇಹಿತರನ್ನ ಕೂಟ ಆಕಲು ಮಾತ ಅಲ್ಪ ವರ್ಷದ ಮಿತ್ತದ ಆಕಲು ಅರ್ಧ ಜವನ ಇರ್ತದೆ ಕೃಷ್ಣ ಅಮೀನ್ ಇಪ್ಪು ಕೂಡ ಒಂಜಿ ಮಾತು ಆಕಲು ಅಪ್ಪಗ ಎಲ್ಲೇ ಪ್ರಾಯ ಮುಕುಲು ಮಾತ ಅಪ್ಪಗನ ಅಲ್ಪ ವರ್ಷ ಕರಿನಾಕ್ಲಿ ಅಲ್ಪ ವರ್ಷ ಕರಿನಾಕ್ಲಿ ಆಕಲಿ ನಾನು ಈ ಸಂದರ್ಭ ನೆನಪಲ್ತೊಂದು ನಮ್ಮ ಒಟ್ಟಿಗೆ ಕೆಲವು ಜನ ಕಾರ್ಯಕರ್ತರನ್ನಾಕ್ಲಿ ಮಾತ ಇತ್ತನಾಕ್ಲಿ ಕಾಲ ಆತೇನೆ ಕರಿನ ಸಂದರ್ಭಡು ಕಾವಲ್ ಕಟ್ಟಿಡು ಮೂಡೂರು ಪಡು ಕಂಬಳೋಡು ಒಟ್ಟಿಗೆ ಇತ್ತನಾಕ್ಲಿ ಆಕಲಿನ ವಯಸ್ಸದ ನಿಮಿತ್ತವಾದ ಆಕಲು ನಮ್ಮನ್ನು ಬುಡ್ದು ಪೋತೇರಿ ಆಕಲ ಮಾತ ಯಾನು ಈ ಸಂದರ್ಭ ನೆನಪಲ್ಲಿ ಬಂದು ಸಾಧು ಸನಿಲ್ ಹಿರಿಯರು ಆರ್ನ ಮಗೆ ಚಂದ್ರಾಸ್ ಸಾಲ್ಯಾನ್ ಆರ್ಲ ಬೈದರು ಸಾಧು ಸನಿಲ್ ಏನೋ ಒಂದು ಅತ್ಯಂತ ಆತ್ಮೀಯ ಮೂಡುಬಿದ್ರೆ ಬಾರ್ಡರ್ ಎಲ್ಲ ಸಿದ್ಧಕಟ್ಟೆ ಬರ್ತದೆ ಎನ್ನ ಓಟು ಭಾಷಣ ಮಾತ್ರ ನೆನಪು ಎಂಕುಂಡು ಚಂದ್ರಾಸ್ ಈರ್ನ ಅಮ್ಮೆರು ಎನ್ನ ಕ್ಷೇತ್ರ ಬತ್ತ ಭಾಷಣ ಮಾತ್ರ ದಿನಕ್ಕೂ ಎಂಕ್ ಸರಿಯಾದ ನೆನಪುಂಡು ಅನ್ನೋ ಪಾತ್ರನು ಕೂಡ ಈ ಸಂದರ್ಭ ಪಂಡೊಂದು ಅಂಚನೆ ಎಪ್ರಂ ಸಿಕ್ಕೇರ ಅಂದೆನ್ನ ಒಟ್ಟಿಗೆ ಒಂಜಿ ಪ್ರೀತಿದ ಜನ ಇತ್ತನು ಎಪ್ರಂ ಸಿಕ್ಕೇರ ಆರ ತೀರ್ವಪ್ಪನ ವಯಸ್ಸತ್ತಾರೆ ಎನ್ನ ಅಂತರಾಳದ ಒಂದು ವ್ಯಕ್ತಿ ಅಂತರಾಳದ ವ್ಯಕ್ತಿನಾಗ್ಲಿ ಮಾತ ಕೆಲವು ಜನ ಕಾಲ ಆತಿರಿ ಆಕ್ಲನ ನೆನಪು ಮಾತ್ರ ಎಂಕ್ಲನ ಮನಸ್ಸಲ್ಲಿ ಪುಣಿ ಬಂದ್ಬಿಡ ಪಾತ್ರನು ಕೂಡ ಈ ಸಂದರ್ಭ ಪಂಡೊಂದು ಮಾತ ಎಂಕ್ಲೆ ಒಟ್ಟಿಗೆ ಎತ್ತಾಕ್ಲಿ ಕಾಲ ಆತನಂಚಿನ ದೇವರನ್ನ ಪಾದ ಸೇರಿನ ಮಾತೆಲ್ಲ ನೆನಪು ಅಲ್ತಂದು ಈ ಕಂಬಳದ ಕೂಟೋಗು ಕುಡೋರ ಒಂದೊಂದು ಸಲ ತಂದು ಏನ ಪುದರ ಪಂಡರ ಪೋಣಂದ ಎಂಕ್ಲನ ಇತ್ತ ಎಂಕ್ಲನ ಉಪಾಧ್ಯಕ್ಷರಾದ ಎಂಕ್ಲನ ಗೌರವ ಸಲಹೆಗಾರರು ಬಹುಶಃ ಆಕಲ ಪುದರ ಪಾಡ್ನಾಗ ಒಂಚೂರು ಮಿಸ್ಟೇಕ್ ಆಂಡ್ ಜಂಪಿಂಗ್ ಆದ ಎಂಗ್ಲ ಅಬ್ಬಸ್ ಸಾಲಿ ಬೈದರು ಅಂಚನೆ ಆರೆಗ್ಲ ಅಂಚನೆ MS ಮೊಹಮ್ಮದ್ ಆರೆಲ್ಲ ನೆನಪಲ್ಲಿ ತಂದು ಐತ ಒಟ್ಟಿಗೆ ಎಂಕ್ಲ ಒಟ್ಟಿಗೆ ನಿರಂತರವಾದ ರಾತ್ರಿ ಪಗಲಿ ಇಪ್ಪನಾಗ್ಲ ಅಕ್ಲೆಲ್ಲ ನೆನಪಲ್ಲಿ ಪಡಪ್ಪ ದಾನಮಂಡ ಡಿನ್ಜಿಲ್ ಅರ್ಮಾನ್ ಪರದದ ಪಿರವಡು ಕೆಲಸ ಮಾಡ್ತಾಗ್ಲಿ ಕಣ್ಣಿಗೆ ತೋಜಿರಕ್ಲಿ ಅಂಚನೆ ಎಂಕ್ಲನ ಶಬೀರಿಗೆ ನೂದ್ ನೆರ್ಪೆ ನೆರ್ತು ನೆರೆದವರ ಎನ್ನ ಕಣ್ಣು ಕರೆಕ್ಕೆ ಬರೆಯ ಸಾಧ್ಯ ಆದ್ ನೆರ್ಪೆ ಆಂಡ ಪಾಪ ಪರ್ದದ ಪಿರವಂತೊಂದು ಆಕಲ ಕೆಲಸ ಮಾಡ್ತಾನೆ ಎಂಕಲೆ ಮನಸಾರೆ ಒಪ್ಪೊಂದು ಎಂಕಲಿನ ಮೈಲಫ್ ಸಾಲೆ ಅನ್ರುಲ್ಲರು ಬಹುಶಃ ಈ ಕಂಬಳದ ಕೂಟದ ಉಪಾಧ್ಯಕ್ಷರಾದ ಆರನ್ನು ಎಂಕ್ಲ ಮಲ್ತಿತ್ತ ಅಂಚನೆ ಎಂಕ್ಲ ಸುದರ್ಶನ್ ಜೈನ್ರುಲ್ಲರು
ಉಪಾಧ್ಯಕ್ಷರಾದ ಪುಷ್ಪರಾಜ ಪಂಡಿತೇನೆ ಎಂಗ್ಲ ಲವಿನಾ ಮೊರಾಸ್ ಎಂಗ್ಲ ಗ್ರಾಮ ಪಂಚಾಯತ್ ಉಪಾಧ್ಯಕ್ಷರು ಈ ಗ್ರಾಮದಾರು ಯಾರ್ಲ ಉಳ್ಳರು ಅಂಚನೆ ಉಂಜನ ಎಂಗ್ಲ ಪಂಡು ಜಿನ್ನಾರೆ ಕೋಪಾಪನು ಐನು ಎಂಕ್ಲಡ ಮಾತ್ರ ಎನ್ನ ಪಲಿಕ್ ಸುರೂತ ಪೂನು ಏನನ್ನು ಮಾತ ಪುದರ ಪಂಡ ನನ್ನ ಎನ್ನ ಒಂಜಿ ಪುದರ ಬಿಡ್ತೀನಿ ಮಾತೆರ್ನ ಪುದರ ನನ್ನ ಎನ್ನ ಒಂಜಿ ಪುದರ ಇಜ್ಜಿ ಅನ್ನ ಅವು ಏರು ಪಂಡ ಆರು ಒಂಜಿ ಇನ್ನೋಸೆಂಟ್ ಆರು ಎಂಕ ಪೂಜಾರಿ ಆರು ಏನ ಮೋನೆನ ತೋದಲು ಎನ್ನೊಂದು ಪುದರ ದಾಯ ಪಲ್ ಪೂಜಾರಿ ಮೋನೆನ ತೋಂದಲು ನಾನು ಪಂಡ ಜಿಂದಾಂಡ ಎನ್ನ ಪಲ್ಲಿಗೆ ಸುರೂತ್ತ ಪೋನು ಐಡ್ದಕ್ಕೆ ಎನ್ನ ಬುಡಿದಿಗೆ ಪೋನು ಐಡ್ದಕ್ಕೆ ಮಾತೆರೆಗಳ ಪೋನು ನೂದು ಪೋನು ಆರ್ನ ನಷ್ಟ ಆಯ್ರ ಬಲ್ಲಿ ಪಣದು ಆರ್ನ ಪೋನು ನೂದು ನಷ್ಟ ಆಯ್ರ ಬಲ್ಲಿ ಪಣದು ನಾನು ಆರೆಗೆ ಪ್ರೀತಿ ವಂದನೆ ಮಲ್ತೊಂದು ಎನ್ನರ ಪಾತ್ರ ಮುಕ್ತಾಯ ಮಲ್ಪ ಜೈನ್ ಜೈಗ ಫೈನಲ್ದ ಏರು ಜಪ್ಪನಂಚಿನ ಪೊರ್ತಾವನ್ನು ಬತ್ತನು ಅಂಚನೆ ಕೆಲವು ಜನ ಎಂಗ್ಲ ವಿಜಯ ಇಲ್ಲ ಎರ್ತಾ ಯಜಮಾನಿ ಎಲ್ಲ ಸರತ್ತುಲ್ಲ ಒಂಜಿ ನೆನಪಲ್ತ ಮಾತಾಡಿಲ್ಲ ಬಹುಶಃ ಏರ್ಲ ಬುಡ್ಪುಣೆ ಹತ್ತು ಕೆಲವು ಸರ್ತಿ ನೆನಪಾಯಿ ನನ್ನ ಮಾತ ಪಂಡೊಂದು ಅಂಚನೆ ಬುಡದ ಬೋಡ್ತಿನ ಶ್ರಮಿಸೋಡು ಮೂಲು ಮಾತ ಒಣಸು ಕೊರ್ದು ಸಹಾಯ ಮಲ್ತನಕ್ಕೆ ಮಾತ ಈ ನೆತ್ತ ಅಕ್ಲಿನ ಜಾಗ ಕೊರ್ದು ವಾಲಂಟಿಯರ್ಸ್ಗೆ ಅಕ್ಲಿನ ವಿಶೇಷವಾದ ವಂದನೆ ಮಲ್ತನು ಕೋಡೆ ಪಿ ಯು ಸಿರಿಜ್ಜನ್ನು ಡಯಸಿರ್ನ ಇಲ್ಲಲು ಎಂಗ್ಲ ರಾತ್ರಿ ಒಣಸಿತ್ತನು ಐನ್ಲ ಆರೆಲ್ಲ ನೆನಪಲ್ತದ್ದು ಮಾತಾಡ ನೆನಪಲ್ತದ್ದು ಮಾತಾಡ ಪ್ರೀತಿನ ವಿಶೇಷವಾದ ಎಂಗ್ಲನ ಈ ಸರ್ತಿದ ಕಂಬಳ ಸಮಿತಿದ ಅಧ್ಯಕ್ಷರು ಇನಿ ಒಂದು ವೇಳೆ ಆರ ಅಧ್ಯಕ್ಷರು ಆದಿಜ್ಜಿಂದಾಂಡ ಎನ್ನ ಕತೆ ಇಂಚಿನ ಮಂದಿ ಎಂಕೆ ಆಲೋಚನೆ ಆಗ್ತದೆ ಕೆಲವು ಸರ್ ಕಂಬಳ ಆತು ಅಂದ ಅದು ಸತ್ಯ ಬಂದ್ಮಣಿ ಅವು ಉಲಾದೇವಿ ನಂಜಿ ಕಲಪೆ ಇದ ನಾನು ಮಾತ ಮಲ್ತಿದ್ರು ಅಂಡ ಈತ ಪೊರ್ಲ ಕಂಟ ಮಲ್ಪರೆ ಸಾಧ್ಯ ಆ ಒಂದು ಎತ್ತುದು ಒಂದು ಬಂದು ಮಾತೇನೆ ಇಡೀ ಎಂಗ್ಲಿನ ಆರ್ನ ಕೆಲಸದಕ್ಕೆ ಬಹುಶಃ ರಾತ್ರಿ ಪಗಲು ಒಂದು ಕಾರ್ಯಕರ್ತರಲ್ಲ ಕೆಲಸ ಮಾಡ್ತೇವೆ ಆರಿಗೆ ಆರ್ನ ಇಂಚಿನ ಮಾತ ವಾಹನ ಮನೆದ ವಾಹನ ಉಂಡು ಗುರುದೇಪ್ಪನ ವಾಹನ ಬುಡ್ದು ಮಾತ ನಮ್ದ ವಾಹನ ಅಂಚನೆ ಕೆಲವು ಜನ ಏನೋ ಸ್ನೇಹಿತರು ದಯಬಂಡ ಮೂಲು ಅಕ್ಲೆ ಪುದರ ಬಂಡ ಅಕ್ಲೆ ತೊಂದರೆ ಆವೊಂದು ಬಂದ ವಿಷಯ ಅಕ್ಲೆ ಪಣಂದೆ ಎಂಗ್ಲ ಸಹಾಯ ಮಲ್ತನ ಮಾತ ವ್ಯಕ್ತಿನ ಅಕ್ಲೆ ಎಂಗ್ಲ ವಾಹನ ಮಾತ ಕೊರತು ಮಾತ ವ್ಯಕ್ತಿನ ಅಕ್ಲನ್ನು ಸಹಾಯ ನೆನಪಲ್ತಂದು ವಿಶೇಷವಾದ ಪಿಯೂಸರ್ನ ಕುಟುಂಬದ ಮಾತ ಸದಸ್ಯರನ್ನೆಲ್ಲ ವಂದನೆ ಮಲ್ತಂದು ಬಹುಶಃ ಏನಕ್ಕೆ ಎಂಕೊಂಜಿ ಈ ಅವಕಾಶ ವೇದಿಕೆ ಉಂಟು ಪಾತ್ರೆ ಬಹುಶಃ ಕಾರಣಕರ್ತರ ಏನ ಬುಡಿ ಜೋಕ್ಲೆಗೆಲ್ಲ ಏನು ವಂದನೆ ಮಲ್ತದೆ ಪಾತ್ರ ಮುಕ್ತಾಯ ಮಲ್ಪ ಜೈನ್ ಜಗನ್ 21ನೇ ವರ್ಷದ ಮೂಡೂರು ಪಡೂರು ಜೋಡುಕೊರೆ ಕಂಬಳಕೋಟ ಬಂಟ್ವಾಳ ಕಂಬಳದ ಇವೊಂಜಿ ಕೂಟೋಡು ಫೈನಲ್ದ ಎರು ಜಪ್ಪನಂಚಿನ ಪೊರ್ತಾಂಡು ನನ್ನ ಕೆಲವೇ ಪೊರ್ತುಡು ಫೈನಲ್ದ ಎರು ಜಪ್ಪ ನಮ್ಮ ಕಂಬಳ ಸಮಿತಿದ ಮಾತ ಪದಾಧಿಕಾರಿನಕ್ಲು ಸದಸ್ಯರು ಸ್ವಯಂ ಸೇವಕರು ನೀಲಿ ಮುಂಡಾಸ್ನಕ್ಲು ಮಾತೆರ್ಲ ಮಂಜೊಟ್ಟಿದ್ದಾರೆ ಬರಡು ಎರು ಜಪ್ಪನಾಗ ಮಾತೆರ್ಲ ಕರೆಕ್ ಜಪ್ಪೆರಂಡು ದಯಮಂತದ ಒರಿಲ ಬಾಕಿ ಅವಂದ ನೀಲಿ ಮುಂಡಾಸ್ದಕ್ಲು ಸಮಸ್ತ ಸ್ವಯಂ ಸೇವಕರು ಮಂಜೊಟ್ಟಿಗೆ ಬರಡು ಪಂದು ಬಿನೈಕೆ ಮಂತೊಂದಲ್ಲ ಫೈನಲ್ದ ಎರು ಜಪ್ಪನಂಚಿನ ಪೊರ್ತುಡು ಮಸ್ತ್ ಸಂಖ್ಯೆಡು ಕರೆಕ್ ನಮ್ಮ ಜತ್ತಂಡ ಐತ ಪೊರ್ಲೆ ಬೇತೆ ದಯಮಂತದ ಮಾತೆರ್ಲ ಸ್ವಯಂ ಸೇವಕರು ನೀಲಿ ಮುಂಡಾಸ್ ಕಟ್ಟೊಂದು ಮಂಜೊಟ್ಟಿದಡಿ ಬರಡು ಪಂದು ಬಿನೈಕೆ ಮಂತೊಂದಲ್ಲ ಬೇದಿದು ಮಂಜೋಟ ಆಯ್ನತ್ ಬೇಗ ಬಲೆ ದಾಯಿಂದ ತಡಮಲ್ಪರ್ ನಲ್ಲ ಬಲ್ಲಮಲೆ ವಿಭಾಗಡು ಮಿಜಾರ್ ಪ್ರಸಾದ್ ನಿಲಯ ಪ್ರಖ್ಯಾತ್ ಶೆಟ್ನ ಎ ಮಿಜಾರ್ ಪ್ರಸಾದ್ ನಿಲಯ ಪ್ರಖ್ಯಾತ್ ಶೆಟ್ನ ಬಿ ಎಲ್ ಬಲ್ಲದಲ್ಲಿ ವಿಭಾಗಡು ಶ್ರೀ ವಿಷ್ಣುಮೂರ್ತಿ ದೇವತಾ ಬಿಳಿಯೂರು ಮೇಗಿನ ಮನೆ ತ್ರಿಶಾಂತ್ ಗಣಪ ಭಂಡಾರಲ ನಂದಳಿಕೆ ಕಂಬೊಟ್ಟು
ವಿಕ್ಟರ್ ನೊರೋನೆರ್ಲ ಅಲ್ಲಿಪಾದೆ ಅಡ್ಡಬಲಾಯದ ವಿಭಾಗಡು ಅಲ್ಲಿಪಾದ ಕೆಳಗಿನ ಮನೆ ವಿನ್ಸೆಂಟ್ ಪಿಂಟರ್ನ ಎ ಬೊಕ್ಕ ಅಲ್ಲಿಪಾದ ಕೆಳಗಿನ ಮನೆ ವಿನ್ಸೆಂಟ್ ಪಿಂಟರ್ನ ಬಿ ಎಲ್ಲು ನಾವೆರ್ದ ಮಲ್ಲ ವಿಭಾಗಡು ಬಿಯ ಪಾದ ಕೆರೆಗಡು ಗೊತ್ತು ಶೇಖರ್ ಪೂಜಾರಲ್ಲ ಬೋಳದ ಗೊತ್ತು ಸತೀಶ್ ಶೆಟ್ಟರ್ನ 2 ನಂಬರ್ ಇರಲ್ಲ ನಾವೆರ್ದಲ್ಲಿ ವಿಭಾಗಡು ಕಜಕ್ಕವರ ಕೊಳಂಜಿ ರೋಡಿ ಶ್ರೀನಿಧಿ ವಾರಿಜ ಸುಂದರ್ ಕೆ ಪೂಜಾರಲ್ಲ ಕಟೀಲ್ ಕೊಡತ್ತೂರು ಕಿನ್ನಚ್ಚಿಲ್ ಪ್ರಸಾದ್ ಶೆಟ್ಟರ್ನ 1 ನಂಬರ್ ಇರಲಿಲ್ಲ ನಾವೆರ್ದಲ್ಲಿ ಸಬ್ ಜೂನಿಯರ್ ವಿಭಾಗಡು ಕಕ್ಕಬದವ ಪೆರಂಗಾಲ್ ಶಿವಮ್ಮ ವೆಂಕಪ್ಪ ಗೌಡ್ರಲ್ಲ ಪನೋಲಿ ಬೈಲು ಭಂಡಾರದ ಮನೆ ರಮೇಶ್ ಕುಲಾಲ್ನ ಏರ್ಲಿಲ್ಲ ಕೂಡ್ಲೆ ಬರುಡ್ಲಿ ತಡ ಮಲ್ಪಂದೆ ಇದು 11ನೇ ವರ್ಷದ ಮೂಡೂರು ಪಡೂರು ಜೋಡುಕರೆ ಕಂಬಳಕೂಟ ಬಂಟ್ವಾಳ ಕಂಬಳಕ್ಕೆ ನಾವೂರು ಗ್ರಾಮ ಪಂಚಾಯತ್ನ ಪಂಚಾಯತ್ ಅಭಿವೃದ್ಧಿ ಅಧಿಕಾರಿ ಶ್ರೀಮತಿ ಸುಧಾಮಣಿ ಜಿ ಇವರು ಆಗಮಿಸಿದ್ದಾರೆ. ವೇದಿಕೆಯಲ್ಲಿ ಉಪಸ್ಥಿತರಿದ್ದಾರೆ. ಅವರನ್ನ ಸಮಸ್ತ ಕಂಬಳಾಭಿಮಾನಿ ಬಂಧುಗಳ ಪರವಾಗಿ ಕಂಬಳ ಸಮಿತಿಯ ಪರವಾಗಿ ಆತ್ಮೀಯವಾಗಿ ಸ್ವಾಗತಿಸ್ತಾ ಇದ್ದೇವೆ. ಅವರಿಗೆ ನಮ್ಮ ಕಂಬಳ ಸಮಿತಿಯ ಗ್ರಾಮ ಪಂಚಾಯತ್ನ ಉಪಾಧ್ಯಕ್ಷರಾದ ಲವಿನಾ ವಿಲ್ಮಾ ಮೊರಸ್ ಇವರು ಶಾಲು ಹೊದಿಸಿ ಗೌರವಿಸಬೇಕಾಗಿ ವಿನಂತಿಯನ್ನ ಮಾಡ್ತಾ ಇದ್ದೇವೆ. ಅದೇ ರೀತಿ ನಾವೂರು ಗ್ರಾಮ ಪಂಚಾಯತ್ನ ಕಾರ್ಯದರ್ಶಿ ವಸಂತ್ ರವರು ಆಗಮಿಸಿದ್ದಾರೆ. ವೇದಿಕೆಯಲ್ಲಿ ಉಪಸ್ಥಿತರಿದ್ದಾರೆ. ಅವರನ್ನು ಕೂಡ ಆತ್ಮೀಯವಾಗಿ ಸ್ವಾಗತಿಸುತ್ತಾ ಗ್ರಾಮ ಪಂಚಾಯತ್ ಸದಸ್ಯರಾದ ಸುವರ್ಣಕುಮಾರ್ ಜೈನ್ ರವರು ಶ್ರೀಯುತರಿಗೆ ಶಾಲು ಹೊದಿಸಿ ಗೌರವಿಸಬೇಕಾಗಿ ವಿನಂತಿಯನ್ನು ಮಾಡ್ತಾ ಇದ್ದೇವೆ. ಅವರ ಜೊತೆಗೆ ನಾವೂರು ಪಂಚಾಯತ್ನ ಎಲ್ಲ ಸಿಬ್ಬಂದಿ ವರ್ಗದ ಬಂಧುಗಳು ಕೂಡ ಆಗಮಿಸಿದ್ದಾರೆ. ಅವರನ್ನು ಕೂಡ ಆತ್ಮೀಯವಾಗಿ ಸ್ವಾಗತಿಸ್ತಾ ಇದ್ದೇವೆ. ಆತ್ಮೀಯ ಕಂಬಳಾಭಿಮಾನಿ ಬಂಧುಗಳೇ, ಕಂಬಳ ಸಮಿತಿದ ಗೌರವಾಧ್ಯಕ್ಷರು ಮಾಜಿ ಸಚಿವರಾಯನಂಚಿನ ಬೆಳ್ಳಿಪಾಡಿ ರಮನಾಥ ರೈಕುಲು ಸುದೀರ್ಘವಾಯಿನ 1.5 ಗಂಟೆ ಕಾಲದ ಒಂಜಿ ಭಾಷಣ ಮಂತೇರು. ನಮ್ಮ ಮಾತೆರ್ಲ ಆ ಭಾಷಣನ ಕೆಬಿ ಕೊರಿಯ ನಂಗೆ ಮಾತೆರೆಗಳ ತೆರಿಲುಕೊನೆ 40 ವರ್ಷದ ಕಾಲ ಸಾಮಾಜಿಕ ರಾಜಕೀಯ ಬದುಕಡು ತೊಡಗಿಸವನಂಚಿನ ಬೆಳ್ಳಿಪಾಡಿ ರಮನಾಥ ರೈಕುಲು ಬಂಟ್ವಾಳ ವಿಧಾನಸಭಾ ಕ್ಷೇತ್ರಡು ಎನ್ಮ ಬಾರಿ ಸ್ಪರ್ಧೆ ಮಂತದೆ ಆಜಿ ಅವಧಿಡು ಶಾಸಕರಾದ 13 ವರ್ಷ ಪಂಡ ಮೂಜಿ ಅವಧಿದ ಸಚಿವರಾದ ಕರ್ನಾಟಕ ಘನ ಸರ್ಕಾರಡು ಮಲ್ಲ ಮಟ್ಟದ ಬೇಲೆ ಬೆಂದನಾರು ಬೆಳ್ಳಿಪಾಡಿ ರಮನಾಥ ರೈಕುಲು ನಮ್ಮ ಸ್ವಾರ್ಥಗೂ ಬೋಡಾದ ಪನ್ಪುಣ್ಯತ್ತು ಇಡೀ ರಾಜ್ಯದ ಜನತೆ ಪಂಪಿನ ಪಾತೆರ ದಾದಾನು ಪಂಡ ಒರಿ ಸ್ವಾರ್ಥರಹಿತವಾಯಿನ ರಾಜಕೀಯ ಮುತ್ಸದ್ದಿ ಒವೇ ಒಂಜಿ ರೀತಿದ ಕಪ್ಪು ಚುಕ್ಕೆ ಇಜ್ಜಂದೆ ತನ್ನ ಸಾಮಾಜಿಕ ರಾಜಕೀಯ ಬದುಕಡು ತೊಡಗಿಸ ಒಂದು ಜನಮಾನಸದ ಪ್ರೀತಿಗೆ ಪಾತ್ರರಾಯನಂಚಿನ ರಾಜ್ಯದ ಅಪರೂಪದ ವ್ಯಕ್ತಿ ಬೆಳ್ಳಿಪಾಡಿ ರಮನಾಥ ರೈಕುಲ್ ಪನ್ಪಿನ ಪಾತೆರ ಇಡೀ ರಾಜ್ಯರ್ದು ಬರುನಿತ್ತು ನಂಚಿನ ಪಾತೆರ ಇನಿ ಬೆಳ್ಳಿಪಾಡಿ ರಮನಾಥ ರೈಕುಲು ಸಾರತ್ತ ವರ್ಮನೂತ್ತ ಸೊನ್ಪತ್ತ ಒರ್ಮರ್ದು ರಡ್ಡು ಸಾರತ್ತ ಎನ್ಮಮುಟ್ಟ ಕಾವಳ ಕಟ್ಟೆಡು ಮೂಡೂರು ಪಡೂರು ಕಂಬಳ ಮಂತದು 13 ವರ್ಷದ ಬೊಕ್ಕ ಇತ್ತೆ ಕುಡರ ಬಂಟ್ವಾಳ ತಾಲೂಕುದ ನಾವೂರು ಗ್ರಾಮದ ಈ ಕೂಡಿಬೈಲು ಪಂಪಿನಂಚಿನ ಜಾಗೆಡು ಅವೇ ಪುದರಡು ಮೂಡೂರು ಪಡೂರು ಪಂಪಿನ ಪುದರಡು ಈ ಒಂಜಿ ಜೋಡುಕರೆ ಕಂಬಳಕೂಟನು ಸುರುಮಂತೇರು ಸುರೂತ ವರ್ಷದ ಈ ಒಂಜಿ ಯಶಸ್ವಿ ಕಂಬಳ ಕೋಡೆಯರ ಮೂಲ ಪಾತೆರ್ನಾಗ ಪನೊಂದಿತ್ತೇರು ಇಂದು ಸುರೂತ ವರ್ಷದ ಕಂಬಳ ಅಂದು ನಂಬ್ಯರ್ನೆ ಆಪುಜಿ ಸುಮಾರೊಂಜಿ 4-5 ವರ್ಷ ಕರಿನ ಕಂಬಳದ ಲೆಕ್ಕ ವ್ಯವಸ್ಥೆ ಆತನು ಒವೇ ಒಂಜಿ ರೀತಿಡ್ಲ ಕೊರತೆ ಆವಂದೆ ಈ ಒಂಜಿ ಕಂಬಳದ ವ್ಯವಸ್ಥೆ ಆತನು ಕೇವಲ 24 ದಿನೊಟ್ಟು ಈ ಕಂಬಳದ ವ್ಯವಸ್ಥೆ ಆತನು ಸನ್ಮಾನ್ಯ ರಮನಾಥ ರೈಕುಲು ಅರ್ನ ಪಾತೆರಡು ಪಂಡೇರು TUCL ರೋಡ್ರಿಗೆ ಸರಿ ಕಂಬಳ ಸಮಿತಿದ ಅಧ್ಯಕ್ಷೆ ಆವಂದೆ ಇತ್ತುದುಂಡ ಈ ಕಂಬಳ ಆತ್ವ ಆವಂದೆ ಇತ್ತುದು ಪಂಪಿನ ಪ್ರಶ್ನಾರ್ಥಕ ಚಿಹ್ನೆ ಎಂದು ನಿಜವಾದ್ಲಂದು
ಒಂಜಿ ಇಲ್ಲು ಎಡ್ಡೆ ಆವಡಾಂಡ ಒಂಜಿ ಕುಟುಂಬ ಎಡ್ಡೆ ಆವಡುಂದಾಂಡ ಆ ಇಲ್ಲದ ಆ ಕುಟುಂಬದ ಯಜಮಾನಿ ಎಡ್ಡೆ ಬೋಡಿಗೆ ಸನ್ಮಾನ್ಯ ರಮನಾಥ ರೈಕುಲ್ನ ಗೌರವಾಧ್ಯಕ್ಷಡು ಪಿಯೂಷ್ ರೋಡ್ರಿಗಸ್ ಅಧ್ಯಕ್ಷತೆಡು ಸನ್ಮಾನ್ಯ ಪದ್ಮಶೇಖರ್ ಜೈನ್ರಿನ ಸಂಚಾಲಕತ್ವಡು ಮಾಜಿ ಜಿಲ್ಲಾ ಪಂಚಾಯತ್ ಸದಸ್ಯರಾದ ಚಂದ್ರಪ್ರಕಾಶ್ ಶೆಟ್ಟಿ ತುಂಬೆಗುಟ್ಟು ಮೇರ್ನ ಕಾರ್ಯಾಧ್ಯಕ್ಷತೆಡು ಅಂಚನೆ ಎಡ್ತೂರು ರಾಜೀವ್ ಶೆಟ್ಟರ್ ಪ್ರಧಾನ ಕಾರ್ಯದರ್ಶಿಯಾದ ನಮ್ಮ ಸ್ಥಳೀಯರಾಯನ ಕಂಬಳಾಭಿಮಾನಿ ಫಿಲಿಪ್ ಫ್ರಾಂಕ್ ಮೇರೆ ಕೋಶಾಧಿಕಾರಿಯಾದ ಮಸ್ತ್ ಜನ ಗೌರವ ಸಲಹೆಗಾರರು ಉಪಾಧ್ಯಕ್ಷರನಕ್ಲು ಕಾರ್ಯದರ್ಶಿನಕ್ಲು ಜೊತೆ ಕಾರ್ಯದರ್ಶಿನಕ್ಲು ಸಮಿತಿದ ಸದಸ್ಯರನಕ್ಲನ್ನ ಸೇರಿಗಿಡು ಸಹಕಾರಡು ಇವೊಂಜಿ ಕಂಬಳ ಯಶಸ್ವಿ ಆತನನ್ನು ಪಂಡ ಅವು ನಿಜವಾದಲ ಸಂತೋಷದ ವಿಚಾರ. ಸನ್ಮಾನ್ಯ ರಮನಾಥ ರೈಕುಲು ಆರ್ನ ಒಂಜರೆ ಗಂಟೆದ ಭಾಷಣಡು ಕೇವಲ ಆರು ಪಾತೆರ ನಂಚಿನ ಪಾತೆರ ಕೇವಲ ಆರ್ನ ಬಾಯಿರ್ದು ಬರ್ಪುಣಿ ಅತ್ತು ಆರ್ನ ಉಡಲರ್ದು ಬರ್ಪುಣಿ ಆರ್ಥಿಕವಾಯಿನ ಶ್ರೀಮಂತಿಕೆಯ ಹೆಚ್ಚಿಗೆ ಹೃದಯ ಶ್ರೀಮಂತಿಕೆಗೆ ಒತ್ತು ಕೊರಪುನಂಚಿನ ಬೆಳ್ಳಿಪಾಡಿ ರಮನಾಥ ರೈಕುಲು ಸಮಾಜಡು ಒವೇ ಒಂಜಿ ರೀತಿಯ ಭೇದ ಭಾವದಿಯಂದೆ ಜಾತಿ ಮತ ಧರ್ಮದ ಭಾಷೆದ ವ್ಯತ್ಯಾಸದಿವಂದೆ ಪಾಪದಾಯಿ ಮಲ್ಲಾಯಿ ಪಂಪಿನಂಚಿನ ವ್ಯತ್ಯಾಸನು ಮನಸ್ಸುಡಿ ಎನ್ನೆಂದೆ ಮಾತೆರ್ಲ ಎನ್ನಕಲು ಪಂಪಿನ ಭಾವನೆನು ದಿಯೊಂದು ಸಾಮಾಜಿಕ ಬದುಕಡು ತೊಡಗಿಸವನ್ನಾರು ಬೆಳ್ಳಿಪಾಡಿ ರಮನಾಥ ರೈಕುಲು ಇನಿ ಆರ್ನ ಸತ್ಯಗೂ ಆರ್ನ ಧರ್ಮಗೂ ಆರ್ನ ಪ್ರಾಮಾಣಿಕತೆಗೆ ತಿಕ್ಕಿನಂಚಿನ ಜಯ ಅಂದು ಪಂಡ ಅವು ಬಂಟ್ವಾಳದ ಕಂಬ್ಳ ಪಂಡ್ರೆಯಾನು ಸಂತೋಷ ಪಡೆಯೊಂದಿಲ್ಲ. ಬಂಟ್ವಾಳ ಕಂಬ್ಳ ಇನಿ ಯಶಸ್ಸಾದಿದ್ದರಿಂದ ಅವು ಸನ್ಮಾನ್ಯ ರಮನಾಥ ರೈಕುಲ್ನ ಹೃದಯ ವೈಶಾಲ್ಯತೆಗೆ ತಿಕ್ಕಿನಂಚಿನ ಜಯ ಆರ್ನ ಹೃದಯ ವೈಶಾಲ್ಯತೆಗೆ ತಿಕ್ಕಿನಂಚಿನ ಗೌರವ ಪಂಪಿನ ಪಾತೆರೇನು ಈ ವೇದಿಕೆ ಪಂಡ್ರೆ ಸಂತೋಷ ಪಡೆಯೊಂದಿಲ್ಲ. ನಮ್ಮ ಮಾತೆರ್ಲ ನಮ್ಮನ ಸಮಸ್ತ ದೈವದೇವರ ಪ್ರಾರ್ಥನೆ ಮನ್ಪುಗ ಜಾತಿ ಮತ ಧರ್ಮದ ವ್ಯತ್ಯಾಸ ಇಜ್ಜಂದೆ ನಮ್ಮ ಆರಾಧನೆ ಮನ್ಪುನಂಚಿನ ದೈವದೇವರ ಪ್ರಾರ್ಥನೆ ಮನ್ಪುಗ ಸನ್ಮಾನ್ಯ ರಮನಾಥ ರೈಕುಲ್ನಂಚಿನ ನಾಯಕಿಯರು ಬೋಡು ರಮನಾಥ ರೈಕುಲ್ನ ಸೇವೆ ಸಮಾಜಗೂ ಬೋಡು ದಾಯಂದು ಪಂಡ ಸ್ವಾರ್ಥ ರಹಿತವಾಯಿನ ಸೇವೆ ಮನ್ಪುನಾರು ಬೆಳ್ಳಿಪಾಡಿ ರಮನಾಥ ರೈಕುಲು ನನ್ನ ದುಂಬುದ ದಿನೋಕುಲೆಡು ಕುಡರ ಸನ್ಮಾನ್ಯ ರಮನಾಥ ರೈಕುಲೆಗೆ ಅವಕಾಶ ತಿಕ್ಕಡು ರಾಜಕೀಯಡು ಅವಕಾಶ ತಿಕ್ಕಡು ಕುಡರ ನಮ್ಮ ಕ್ಷೇತ್ರದ ಶಾಸಕಿಯಾದ ಬರಡು ನಮ್ಮ ಕರ್ನಾಟಕ ಘನ ಸರ್ಕಾರದ ಮಂತ್ರಿಯಾದ ಬರಡು ಸಾಮಾನ್ಯ ಜನಕ್ಲೆಗೆ ಆರ್ನ ಸೇವೆ ತಿಕ್ಕಡು ಐಕೆ ಸ್ಥಳೀಯ ದೈವದೇವರನ್ನ ಈ ಗ್ರಾಮದ ದೈವದೇವರನ್ನ ಸೀಮೆದ ದೈವದೇವರನ್ನ ಆಶೀರ್ವಾದ ಆರೋಗ್ಯ ಇಪ್ಪಡು ಪಂಪಿನ ಪ್ರಾರ್ಥನೆ ನಮ್ಮ ಮಾತೆರ್ಲ ಮಂತುಂಗ ನಮ್ಮ ಸ್ವಯಂ ಸೇವಕರು ಓಲ್ಲರ ಮಂಜುಟೆಗೆ ಊರಿಲ್ಲ ಬೈಜಾರು ಬರೋಡು ಬಲೆ ಒಂಜಿ ಚೂರು ನೀಲಿ ಮುಂಡ ಸ್ತೋಜಾಡು ಬಲೆ ಅನ್ನ ನೀಲಿ ಮುಂಡಾಸ್ತ ಸ್ವಯಂ ಸೇವಕರನ್ನ ತೋಜೊಂದಿ ದಯಮಂತ ಮಾತೆರ್ಲ ಮಂಜೋಟಿ ತಡಿಪೋಡು ಕರೆಕ ಜಪ್ಪೇರಂಡು ಸಮಿತಿದ ಪದಾಧಿಕಾರಿನಕಲು ಸದಸ್ಯರನಕಲು ನೀಲಿ ಮುಂಡಾಸದ ಸ್ವಯಂ ಸೇವಕರನಕಲು ಮಾತೆರ್ಲ ಮಂಜೋಟಿ ತಡಿಪೋಡು ಫೈನಲ್ದ ಎರಲೆನೊಟ್ಟಿಗೆ ಕರೆಕ ಜಪ್ಪೇರಂಡು ದಯಮಂತದ ಏರ್ಲ ತಪ್ಪಾರೆ ಬಲ್ಲಿ ಈ ಒಂದು ಅವಕಾಶ ತಿಕ್ಕುನಿ ವರ್ಷಗುರ ಫೈನಲ್ದ ಏರು ಜಪ್ಪನಾಗ ಕರೆಕ ಜಪ್ಪೇರೆ ತಿಕ್ಕುನಂಚಿನ ಅವಕಾಶ ವರ್ಷಗುರ ಬಲೆ ಬಲ್ಲ ಮಲ್ಲಕ್ಲು ಡಬಲ್ ಐದಕ್ಲು ಮಂಜೋಟಿದಲ್ಲಿ ಪೋಡು ಪಂದು ಬಿನೇಕೆ ಮಂತೊಂದಿಲ್ಲ ನಾವರ್ದ ಮಲ್ಲೇರ್ಲು ನಾವರ್ದ ಎಲ್ಲೇರ್ಲು ಹೊರಪಾಡಂದ ಭಾಗದಕ್ಕಳು ಬಲೆ ಮಂಜೋಟೆಗೆ ಬಲೆ 19ನೇ ವರ್ಷದ ಮೂಡೂರು ಪಡೂರು ಜೋಡುಕರೆ ಕಂಬಳಕೂಟ ಬಂಟ್ವಾಳ ಕಂಬಳ ಈ ಕಂಬಳದ ಫೈನಲ್ದ ಏರುಜಪ್ಪನಗ ಸನ್ಮಾನ್ಯ ಗೌರವಾಧ್ಯಕ್ಷರಾಯನ ರಮನಾಥ ರೈಕುಲ್ನ ನೇತೃತ್ವಡು ಸನ್ಮಾನ್ಯ ಅಧ್ಯಕ್ಷರಾಯನ ಪಿಯೂಷ್ ಎಲ್ ರೋಡ್ರಿಗಸ್ ಸಂಚಾಲಕರಾಯನ ಪದ್ಮಶೇಖರ್ ಜೈನ್ ಕಾರ್ಯಾಧ್ಯಕ್ಷರಾಯನ ತುಂಬೆಗುಟ್ಟು ಚಂದ್ರಪ್ರಕಾಶ್ ಶೆಟ್ಟಿ ಮುಕ್ಲ ಮಾತೆರ್ನಲ ಸೇರಿಗಿಡಿ ಸಮಿತಿದ ಪದಾಧಿಕಾರಿನಕಲು ಸರ್ವ ಸದಸ್ಯರು ಸ್ವಯಂ ಸೇವಕ ಬಂಧುಲು ಒಟ್ಟು ಸೇರೊಂದು ಫೈನಲ್ದ ಎರಲಿನ ಒಟ್ಟಿಗೆ ಕರೆಕ್ ಜಪ್ಪುನಂಚಿನ ಒಂಜಿ ಪೊರ್ಲುದ ಸಂದರ್ಭ ಪೊರ್ಲುದ ಸನ್ನಿವೇಶ ಅಣ್ಣ ಒಂದು ಶೇಖರಣೆ ಲೆತ್ತೊಂದುಲ್ಲೇರಿ
ನಮ್ಮ ಕಮಲ ಸಮಿತ ಸಂಚಾಲಕರು ಪದ್ಮಶೇಖರ್ ಜೈನ್ ಲೆತ್ತೊಂದುಲೆರು ಮಾತಾ ವಾಲಂಟಿಯರ್ಸ್ ಸ್ವಯಂ ಸೇವಕರು ದಯಮಂತದ ಏರ್ಲ ಬಾಕಿಯಾರ ಬಲ್ಲಿ ಮಂಜೊಟ್ಟಿನ ಪೋಡು ಕರೆಕೆ ಜಪಡೋಣ ಫೈನಲ್ದ ಏರು ಜಪ್ಪನಾಗ ಸ್ವಯಂ ಸೇವಕರು ಕರೆಕೆ ಜಪ್ಪನಾಗ ಒಂಚೂರು ನೀರು ತೇತೋ ನಂಚಿನ ಕರೆಕ್ಟ್ ಗೊಬ್ಬನಂಚಿನ ಮಾತ ಸಂದರ್ಭ ಉಂಡು ನೀರು ತೇತೇರಿ ಪನ್ಪುನ ಬೇಜಾರಿಜ್ಜಿ ಮಾತೆರ್ಲ ಇನ್ನು ಸಂತೋಷಡು ಸ್ವೀಕಾರ ಮಾಡ್ಕೊಡು ಇದು ದೇವರಿನ ಕಾರ್ಯ ನಮ್ಮ ಕಾರ್ಯ ದೇವರಿನ ಕಾರ್ಯಕ್ರಮ ಪಂಪಿನ ಭಾವನೆ ನಮ್ಮ ಬಡು ಮಾತೆರ್ಲ ಒಂಜಪ್ಪೆ ಜೋಕುಲ್ಲೆಕ್ಕ ಸಂತೋಷಡು ಕರೆಕೆ ಜಪಡು ಪಂದಕ್ಕೆ ಏನೊಂದಿಲ್ಲ ರಡ್ಡು ಕರೆಕಲ ಜಪಡೋಣ ರಡ್ಡು ಕರೆಕಲ ನಿಜಾರ್ದಾಕ್ಲು ಒಂಚೂರು ಸರಿ ಬೆಲೆ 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 ಅಡ್ಡಬಲ ಇದಕ್ಲು ಅಲ್ಲಿ ಬಾದಿದಕ್ಲು ಬಲೆ ನಿಜಾರ್ದಾಕ್ಲು ಬರ್ತಾರ ಬಲೆ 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 ರಡ್ಡುಗಾರ ಎಟ್ಲ ಪೋಡು ಒಂಜಿಗಾರ ಎಟ್ಟತ್ತು ಮಾತು ಐತೆ ದಿಚ್ಚಿದ್ದಾರೆ ನೆಕ್ಕೇರು ರಡ್ಡುಗಾರ ಎಟ್ಲ ಬಾರೆ ಇದೆಲ್ಲ ಬಲೆ ಅಂಚಿನ ಬಲೆ ಬಲೆ ನಮ್ಮ ವಿಚಾರದಾಗ ಬರ್ತಾರಾ మనం విచారదాకులు భలే భలే భలే
ಒಂಜಿ ಪಾಲ್ ತಕ್ಲಿನ ಮಾತ ಕಾತೊಂದುಲ್ಲ ಬಾಕಿ ತಕ್ಲು ಮಾತ ಬೈದೇರು ಬಲೆ పోయారు ఇజ్జి దుమ్ము ಒಂತುಲೆ ಎರ್ಲೇನಕ್ಲು ಬರೋಣೋಡತ್ತ ನಿಖಿಲ್ನಾಥಿಗೆ ಎರ್ಲು ಇಜ್ಜಂದ ನಿಖಿಲ್ನಾಥಿಗೆ ಹೋಗ್ಕೊಂಡು ಏತ್ ಬರ್ತುಕ್ರ ಫೋನಲ್ಲಿ ಎರ್ಲೆಲ್ಲ ಒಟ್ಟಿಗೆ ಬಾರೆ ನಮ್ಮ ಅವ್ನು ನಿಕ್ಲೇ ಬಿಡ್ನ ಜವನಿರಿಗೆ ಡ್ಯಾನ್ಸ್ ಮಲ್ಪಡ ಬಿಡ್ಚಾಂದ್ ಕೋಡೆ ಶುರುವಾಯಿನ 15ನೇ ವರ್ಷದ ಮೂಡೂರು ಪಡೂರು ಜೋಡುಕರ ಕಂಬಳಗ ಅಂತಿಮ ಪೂರ್ಣ ವಿರಾಮ ಪಾಡ್ಲಂಚಿನ ಪೊರ್ತು ಫೈನಲ್ ಏರ್ಲು ಕರೆಕ್ ಜಪ್ಪನ ಪೊರ್ತು ಕನಪರಾಯ್ದ ವಿಭಾಗಡು ಇತ್ತಾರ್ನಂದ ಬೆಳ್ಳಿಪಾಡಿ ರಮಾನಾಥ ರೈಕಲ್ ನೆರಳುಲ್ಲ ಬಾರ್ಕೂರು ಶಾಂತಾರಾಮ್ ಶೆಟ್ಲ ಜಪ್ಪಡು ಬಲ್ಲದ ಮಲ್ಲ ವಿಭಾಗಡು ಫೈನಲ್ ಪ್ರವೇಶ ಮಾಡಿದ ಮೂಡೂರು ಕರೆಕ್ಟ್ ಮಿಜಾರ್ ಪ್ರಸಾದ್ ನಿಲಯ ಪ್ರಖ್ಯಾತ್ ಶೆಟ್ನ 1ನೇ ನಂಬರ್ದೆರ್ಲು ಪಡೂರು ಕರೆಕ್ಟ್ ಮಿಜಾರ್ ಪ್ರಸಾದ್ ನಿಲಯ ಪ್ರಖ್ಯಾತ್ ಶೆಟ್ನ 2ನೇ ನಂಬರ್ದೆರ್ಲು ಅಂತ ದುಂಪೋಲೆ ಸ್ವಯಂ ಸೇವಕರಂತ ದುಂಪೋಲೆ ಬಲ್ಲದ ಎಲ್ಲೇ ವಿಭಾಗಗಳು ಫೈನಲ್ ಪ್ರವೇಶ ಮಾಡಿದರೆ ಮೂಡೂರು ಕರೆಕ್ಟ್ ಶ್ರೀ ವಿಷ್ಣುಮೂರ್ತಿ ದೇವತಾ ಬಿಳಿಯೂರು ಮೇಗಿನ ಮನೆ ತ್ರಿಶಾಂತ್ ಗಣಪ ಭಂಡಾರಿನೆರ್ಲು ಪಡೂರು ಕರೆಕ್ಟ್ ನಂದಲಿಕೆ ಕಂಪೊಟ್ಟು ವಿಕ್ಟರ್ ನೊರೋನೆರ್ನೆರ್ಲು ಬಲೆ ಬಲ್ಲದಲ್ಲಿ ಇರ್ಲು ಬಲೆ ಬಲೆ ಬಲ್ಲದಲ್ಲಿ ಇರ್ಲು ಅಡ್ಡಬಲಾಯ್ದ ವಿಭಾಗಗಳು ಫೈನಲ್ ಪ್ರವೇಶ ಮಾಡಿದರೆ
ಅಲ್ಲಿಪಾದ ಕೆಳಗಿನ ಮನೆ ವಿನ್ಸೆಂಟ್ ಬಿಂಟರ್ನ 1 ನಂಬರ್ದಲ್ಲೂ ಪಡೂರ್ದ ಕರೆಕ್ಟ್. ಅಲ್ಲಿಪಾದ ಕೆಳಗಿನ ಮನೆ ವಿನ್ಸೆಂಟ್ ಬಿಂಟರ್ನ 2 ನಂಬರ್ದಲ್ಲೂ ಮೂಡೂರ್ದ ಕರೆಕ್ಟ್. ಒಂಚೂರು ದುಮ್ ಪೋಯ್ ದುಂಪೋಯ್ ಅಂದ ದುಂಪೋಯ್. ನಿಜಾರು ಶಕ್ತಿ ಪ್ರಸಾದ್ ಶೆಟ್ಟರ್ದ ಒಂದು ಕೇಳಿಕೆ ಉಂಡು, ಒಂದು ಕೋರಿಕೆ ಉಂಡು, ದಯವಿಟ್ಟು ಗಮನಿಸರಿ. ಶಕ್ತಿ ಪ್ರಸಾದ್ ಶೆಟ್ಟರ್ ಇತ್ತಂಡ, ಶಕ್ತಿ ಪ್ರಸಾದ್ ಶೆಟ್ರೆ ಬಲ್ಲದ ಮಲ್ಲೆರ್ಲಿನ ಅಕೇರಿ ಗಿಡ ಪೊಡೊಂದು ಮಾದ ಜನಕ್ಕುಲ್ಲೊಂದು ಬೇಡಿಕೆ ಉಂಡು. ಬಲ್ಲದ ಮಲ್ಲೆರ್ಲಿನ ಅಕೇರಿ ಗಿಡ ಪೊಡೊಂದು ನಾವೆರದ ಮಲ್ಲ ವಿಭಾಗಗಳು ಫೈನಲ್ ಪ್ರವೇಶ ಮಲ್ದನಗಳು ಬಿಯ್ಯಪಾದ ಕೆರೆಗಳು ಗುತ್ತು ಶೇಖರ್ ಪೂಜಾರಿನೆರಲು ಪಡೂರ್ದ ಕರೆಕ್ಟ್. ಮೂಡೂರ್ದ ಕರೆಕ್ಟ್ ಬೋಲದ ಗುತ್ತು ಸತೀಶ್ ಶೆಟ್ನ 2 ನಂಬರ್ದೆರಲು. ನಾವೆರ್ದಲ್ಲಿ ವಿಭಾಗಗಳು ಅಜ್ಪತ್ತ 2 ಜೊತೆಯಲ್ಲಿ ಕೂಟೋಡು ಭಾಗವಹಿಸದ ಫೈನಲ್ ಪ್ರವೇಶ ಮಲ್ದೇರು ಕಜಕ್ಕವರು ಕೋಳಂಜೋಡಿ ಶ್ರೀನಿಧಿ ವಾರಿಜ ಸುಂದರಕ್ಕೆ ಪೂಜಾರಿನೆರಲು ಮೂಡೂರ್ದ ಕರೆಕ್ಟ್. ಕಟೀಲ್ ಕೊಡುತ್ತೂರು ಕಿನ್ನೆಚ್ಚಲು ಪ್ರಸಾದ್ ಶೆಟ್ನ 1 ನಂಬರ್ದಲ್ಲೂ ಪಡೂರ್ದ ಕರೆಕ್ಟ್. ಬೆಲೆ ಬೆಲೆ ಮಲಾನೆ ಬೆಲೆ. ಸಬ್ ಜೂನಿಯರ್ ವಿಭಾಗಗಳು ನಾವೆರದಲ್ಲಿ ಸಬ್ ಜೂನಿಯರ್ ವಿಭಾಗಗಳು 47 ಜೊತೆಯಲ್ಲೂ ಕೂಟೋಡು ಭಾಗವಹಿಸದ ಫೈನಲ್ ಪ್ರವೇಶ ಮಲ್ದೇರಿ ಪಡೂರ್ದ ಕರೆಕ್ಟ್ ಕಕ್ಕೆಪದವ ಪೆರಂಗಾಲು ಶಿವಮ್ಮ ವೆಂಕಪ್ಪ ಗೌಡನೆರ್ಲು ಮೂಡೂರ್ದ ಕರೆಕ್ಟ್ ಪನೋಲಿ ಬೈಲು ಬಂಡಾರದ ಮನೆ ರಮೇಶ್ ಕುಲಾಲ್ನ 1 ನಂಬರ್ದೆರಲು. ಬಲೆ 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 ಮಿಲಾನೆ ಬಲೆ. ಮೂಡೂರು ಪಡೂರು ಕಂಬಳದ ವಿಶೇಷತೆ ದಾನಿ ಪಂಡ ಬಾಕಿ ಕೋಡಿ ಮಾತ್ರ ಕಂಬಳ ಆಂಜನಕುಲು ಮಾತ್ರ ಕರೆಕ್ ಜಪ್ಪನು ಇನ್ನಿತ ಕೂಟೋಡು ಒರ್ತಿ ಪುಂಜೋಲ ಪಂಚಾಯತ್ ಉಪಾಧ್ಯಕ್ಷ ಆತು ಖುಷಿಟ್ಟು ಕರೆಕ್ ಜಪ್ತೇರು. ಬಲೆ ಮುಲ್ಪ ಮತ್ತ ಇತ್ತನಕುಲು ಒಲ್ತೊಲ್ತು ಬತ್ತಾರ ಅಡೆಗೆ ಬೋಡ್ದನ ಅಂದ ಒಲ್ತೊಲ್ತು ಮಾತ ಬತ್ತಾರ ಅಡೆಗೆ ಬೋಡ್ದನ ನನ್ನ ಮುಲ್ಪ ಎಂಕ್ಲೆ ಕೆಲಸ ನಿಕ್ಲೆಗಿಚ್ಚಿ ಅಂದ ಬಲೆ ಬಂಜೊಟ್ಟಿ ಇತ್ತನಕುಲು ಅಂತ ಪಿರಪೋಡು ನಾನ ಸಭೆಕ್ಕೆ ತೇಪೊಡ್ಚಿ ನಿಕುಲ್ ತೇತೊಂದು ಚಂಡಿ ಅದು ಮುರುಕುದು ಪೊರೆಲ್ಲೇ ಸಭೆಕ್ಕೆ ತೇಪರೆ ಪೊಡ್ಚಿ ಆ ಸೆನ್ಸರ್ದ ಲೈಟ್ ಕೈ ದೇಪ್ಲಿ ಅರೆ ಬರೋದು ಅಪ್ಪ ಎಲ್ಲ ಹೋಗ್ತಾರೆ ಜನಗಳ ಪರ್ಲಕ್ಕು
ಪ್ರವೀಣ್ ಹೇಳಿ. ಆವೋ ಇಲ್ಲಿ ಕರೆ ರಿಪೇರಿ ಮಾಡ್ತಾರ ಅವೇ. ಹಲೋ ಓ ಓ ಕರೆ ರಿಪೇರಿ ಮಾಡ್ತಾರ ಮಂತಲ್ ಯಾವಣ್ಣ ಯಾವ ಚೆಂಡೆ ತಕ್ಕಲೆ ಬೋಲೆ ಆದಿರಾಜರು ಕಂಬಳದ ಜೀವಾರು ಕಂಬಳದ ದೂರ ಆತರು ಆರ್ಲ ಬೈದರು ಆರೆಗೆ ಹೆಂಗಣ್ಣ ಎನ್ನ ಒಂಜಿ ಪರಾ ಜೋಸ್ತಿಲ್ಲ ಎನ್ನ ಒಟ್ಟಿಗೆ ಅವು ಪೂವಪ್ಪ ಪೂಜಾರಿ ಹಿಂಗೆ ನಾನು ರಾಜ್ಯಕ್ಕೆ ತಿರುಮಲ ಪಡೆದ ಇನಿ ಬಿಟ್ಟಾಗ ಎನ್ನ ಒಟ್ಟಿಗೆ ಇರಕ್ಕೆ ಒಂದು ವ್ಯಕ್ತಿ ಆದಿರಾಜರಿಗೆ ಆರ ಪಾಡ ಸ್ವಾಗತ ಮಾಡ್ಕೊಡ್ತೀನಿ ಯಾವ ಸುರುಕು ಫರು ಮಾಡದನ ಪನ್ಪಾಯಿಗಳು 5 ಬಿಡ್ತಲ್ಲ ಯಾವೇ ಕಟ್ಟಾಡ್ಸಿ ಎಂಕ್ಲ ಪೈಕುಲ್ಲ ಮುನಡಿದಿ ಇನಿ ಮುಟ್ಟ ಒಂದು ನಿಮಿಷಲ ಅತ್ತಾಕರ್ ಪಿಡು ಇಜ್ಜನ್ನು ಎಂಕ್ಲನ ಒಟ್ಟಿಗೆ ಉಳ್ಳೇರಿ ಬಂದ ಪಾತ್ರನು ಕೂಡ ಈ ಸಂದರ್ಭ ಪನ್ಪುನಿ ಅಂಚನೆ ಅನೇಕ ಜನ ಅಣ್ಣ ಮುಳ್ಪಾದ ಪಿತಬಲೆ ಮುಳಿತ್ರಾಗ ಆತ್ಪಿರಾಯನ ಸದಾಶಿವ ಬಂಗೇರ್ ಮೂಡದ ಮಾಜಿ ಅಧ್ಯಕ್ಷರು ಮುರಡದಿಚ್ಚಿ ಎಂಕ್ಲ ಒಟ್ಟಿಗೆ ಉಳ್ಳೇರು ಕಾಂತಾಡಿ ಗುಟ್ಟು ಸೀತಾರಾಮ್ ಶೆಟ್ರು ಹಲೋ ಬಹುಶಃ ಎಂಕ್ಲನ ಒಟ್ಟಿಗೆ ಇಪ್ಪುನಾರು ಹಲೋ ಅಕ್ಲೆ ಮಾತ್ರ ಸ್ವಾಗತ ಇಜ್ಜಿ ಅಕ್ಲೆ ಎಂಕ್ಲನ ಒಟ್ಟಿಗೆ ಇಪ್ಪುನಾರು ಅಣ್ಣ ಮಾತು ಎಂಕ್ಲ ಒಟ್ಟಿಗೆ ಇಪ್ಪುನ ದಾದಾ ಇನ್ನು ಪುಷ್ಪರಾಜನ ಯಜಮಾನ್ದಿ ಹಲೋ ಬಹುಶಃ ಮುನ್ನಡೆದಿಂಚಿ ಹಲೋ ಮಾತೆಲ್ಲ ಅಡಿಗೆ ಮಾಡ್ತದೆ ಪಾಡ್ಲಿ ಸ್ವಯಂ ಸೇವಕ ಪುರುಷೋತ್ತಮ್ ಪೂಜಾರ್ಲಿ ಬಣ್ಣದು ಎನ್ನ ಒಟ್ಟಿಗೆ ಒಡನಾಡಿ ಆದಿತ್ಯರು ಆರು ವಯಸ್ಸದ ಕಾಲಾತಿರು ಆರ್ನ ಮಗೆ ಪುಷ್ಪರಾಜೆ ಇತ್ತದ ನಿವೃತ್ತಿ ಆದ ಬೈದ್ನ ಆಯನ ಯಜಮಾನ್ದಿ ಬಹುಶಃ ಮುರಳಿಂಚಿ ಅಡಿಗೆ ಮಲ್ತದೆ ಎಂಗಿಲ್ ನುಪ್ಪು ಮಾಡಿನಂಚಿನ ನಿಕ್ಕೊಂಡು ಕೀರ್ತಿ ಹಾಕಲ ಕುಟುಂಬ ಸಲ್ಲುಂಡು ಅನ್ನೋ ಪಾತ್ರನು ಕೂಡ ಈ ಸಂದರ್ಭ ಪ್ರೀತಿ ಪಾತ್ರ ಹಲೋ ಅಂಚನೆ ಮಾತೆರೆಗಿಲ್ಲ ಯಾನು ಒಂದನೇ ಸದಾನಂದ ಶೆಟ್ರು ಬಹುಶಃ ಕರೆಸತ್ತಿ ನನ್ನ ನಾಗಮಂಡಲ ಕಾರ್ಯಡಾರು ಪ್ರಮುಖ ರೂವಾರಿ ಈ ಕಂಬಳದ ಕುಟ ಶೆಟ್ರು ಬೈದ್ರು ಆರೆಗಿಲ್ಲ ಕಡಪುಡ್ಲೆ ಚಂದ್ರಾಶ್ರೈ ಬಾಲಾಜಿ ಬೈಲು ಬಂಟ್ರ ಸಂಘದ ಮುಖ್ಯಸ್ಥ ಪ್ರಮುಖರು ಆರು ಕೂಡ ಬೈದರ ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಾಡ್ತಾರೆ ಅಲ್ಲೇ ಏನ ಬಿರ್ಕಿನ್ ದಾದ ನಲ್ಪ ಮುಖ ಮಾತ ನಮ್ಮ ಬಿರ್ಕಿನ್ ವಿಶೇಷವಾದ ಮೂಲಿತನ ఆయన తెప్పడతే ಸರಿ ಅಣ್ಣ ದೇ ಟವಲ್ ಪೆಚ್ಚೊಂದು ಬಲೆ ಬರ್ನಾಗ ದೇ ಅಯ್ಯ ಹಲೋ ಓ ಇತ ಸುರುಕು ಪರುಪಾಡದ ವಿಭಾಗದ ಸಾಲು ಐತ ಬೇರಿಕೆ ನಾಯರದ ಮಲ್ಲೆ ವಿಭಾಗದ ಸಾಲು ಐತ ಬೇರಿಕೆ ನಾಯರದ ಎಜೆ ವಿಭಾಗದ ಸಾಲು ಬಳೆ ಮುರಾಣಿ ಕಂಜಿನ ಗಿಡ ಅದು ಬುಡ್ದಾತನದ ಯಾವ ಮಾರ್ರೆ ಹಲೋ ಓ ಓ 19ನೇ ವರ್ಷದ ಬಂಟ್ವಾಳದ ಮೂಡೂರು ಅಣ್ಣ, ಮೈಕ್ದಾರ. ಪಡೂರು ಕೂಟಗೆ ಕುಯ್ಯಿಂದ ಸೌಂಡ್ ಬರ್ಪಣಿ ವಿಚಾರ ಮುಲ್ಪ ಪ್ರೊಫೆಷನಲ್ ಎಸ್ಐ ಧನರಾಜ್ ಈ ಪುರ್ತೂರು ಬತ್ತದ ಮಡಪ ಜೊತೆ ಆತೇರಿ ಶ್ರೀಯುತ ಧನರಾಜ್ ಅವರನ್ನ ಸೇರಿರೆಲ್ಲ ಕಂಬಳ ಅಭಿಮಾನಿಗಳ ಪರವಾಗಿ ಕಂಬಳದ ವ್ಯವಸ್ಥಾಪಕರ ಪರವಾಗಿ ಆತ್ಮೀಯವಾಗಿ ಸ್ವಾಗತಿಸ್ತಾ ಇದ್ದೇನೆ.
ಅವರ ಜೊತೆಯಲ್ಲಿ ಆರಕ್ಷಕರಾದಂತಹ ವಾಸು ನಾಯ್ಕರವರು ನಮ್ಮ ಈ ಕಾರ್ಯಕ್ರಮಕ್ಕೆ ಆಗಮಿಸಿದ್ದಾರೆ. ಅವರನ್ನು ಸಹ ಸೇರಿರುವ ಬಂಧುಗಳ ಪರವಾಗಿ ಆತ್ಮೀಯವಾಗಿ ಸ್ವಾಗತಿಸ್ತಾ ಇದ್ದೇನೆ. ಹಾ ಅಣ್ಣ ಬನ್ನಿ. ಹಲೋ ಉಮೇಶ್ ಸರ, ರೋಹಿತ್ ಸರ, ಓಯ್ ಬರ್ಬಾರೆ ಫೈನಲ್ ನಂಬರ್ ಜಾತ ಗೊಪ್ಪ ಅಂದು ಓಣ ಬ್ಯಾಂಡ್ದಾಗಲಿ ಬ್ಯಾಂಡ್ ಅವರು ಉಂಟಲ್ಲ ಯಾವ ಬ್ಯಾಂಡ್ ಯಾವ ಕಂಬಳದ ಸಮಿತಿದ ಗೌರವಾಧ್ಯಕ್ಷರಾಯನ ಬೆಳ್ಳಿಪಾಡಿ ರಮನಾಥ ರೈಕಲು ಒಂಜಿ ವಿಚಾರನು ನೆಂಪು ಮಂತಿರು ಸಾರತ್ತ ಒರ್ಮನೂತ್ತ ಸೊನ್ಪತ್ತ ಒರ್ಮನೆ ಇಸುವಿಡು ಸುರುವಾಯಿನಂಚಿನ ಕಾವಲಕಟ್ಟೆದ ಮೂಡೂರು ಪಡೂರು ಜೋಡುಕರೆ ಕಂಬಳ ಆ ಸಂದರ್ಭಡು ರಡ್ಡು ಪಗೆಲು ರಡ್ಡು ರಾತ್ರೆ ಆ ಕಂಬಳ ಆತನಿಗೆ ಸುರೂತ ವರ್ಷದ ಕಂಬಳ ಕಾವಲಕಟ್ಟೆದ ಸುರೂತ ವರ್ಷದ ಕಂಬಳ ರಡ್ಡು ಪಗೆಲು ರಡ್ಡು ರಾತ್ರೆ ಕೂಡುವ ಭಾಗವಹಿಸಿತ್ತ ಆತನಿಗೆ ಬಾರಿ ವಿಶೇಷ ಪಂಪಿನ ನೆಂಪುನಿತ್ತೆ ರಮನಾಥ ರೈಕಲ್ ಮೂಲ ಮಂತಿರು ಅಕಲ ಉರ್ತೊಂದಲ್ಲ ಆತ ಸುದೀರ್ಘವಾಯಿನ ಅವಧಿಡು ಇನಿತ ನಮ್ಮ ಕಂಬಳ ಆಯ್ಜಿನ ಅನ್ನಲ ಬಂಟ್ವಾಳದ ಕಂಬಳ ಬಂಟ್ವಾಳ ತಾಲೂಕು ನಾವೂರು ಗ್ರಾಮದ ಕೂಡಿಬೈಲ್ಡ್ ನಡಪನಂಚಿನ ಈ ಕಂಬಳ ಸುರೂತ ವರ್ಷಡೆ ಬಾರಿ ಯಶಸ್ಸು ಆತನು ಪಂಡ್ರೆ ಬಾರಿ ಸಂತೋಷ ಅವನುಂಡು ಕೇವಲ 24 ದಿನೊಟ್ಟು ತಯಾರಾಯಿನಂಚಿನ ಈ ಕಂಬಳದ ವ್ಯವಸ್ಥೆ ಒವೇ ಒಂದು ತೊಡಕಿಜ್ಜಂದೆ ಎಡರು ತೊಡರು ಇಜ್ಜಂದೆ ನಿರ್ವಿಘ್ನವಾದ ಯಶಸ್ವಿಯಾದ ನಡತು ಬೈದನು ದೇವರನ ದಯಟು ನಿಖಲ ಮಾತರಲ ಸಹಕಾರೋಡು ಪನ್ಪಿನೇನು ಸನ್ಮಾನ್ಯ ರಮನಾಥ ರೈಕಲು ಮೂಲು ನೆಂಪು ಮಂತೊಂದು ಬಾರಿ ಖುಷಿ ಪಡೆ ಒಂದು ಲೇರು ಓಲು ಅಣ್ಣ ಕ್ಯಾಮ್ರಾದಾಗಲಿ ಒಂತ ಬಿರಬಲೆ ಹಲೋ ಓ ಓ ಗಂತಕ್ಕೆ ಬರ್ತೀರಾ ಅಂತ ಬರ್ರ ಮೊದಲು ಡ್ಯಾನ್ಸ್ ಮುಗೀಜೆ ಡ್ಯಾನ್ಸ್ ಯಾವ ಇತ್ತೆ ಅವ್ರ ಸಾಲ ಮುಗಿಯ ನೋಡಿ ಬಲೆ ಬಲೆ ಪರಮಾಣದ ವಿಭಾಗ 47 ಜೊತೆಯಲ್ಲಿ ಕೂಟದ ಭಾಗವಹಿಸಿತ್ತ ಫೈನಲ್ ಪ್ರವೇಶ ಹಂತದ 1ನೇ ಬಹುಮಾನ 2ನೇ ಬಹುಮಾನದ ಸ್ಪರ್ಧೆಗಳಿರು ಕಕ್ಕೆಬದವು ಪೆರ್ಗಾಳು ಶಿವಮ್ಮ ಎಂಗಬಗೌಡನೆಲ್ಲು ಪಡೂರು ಕರೆಟ್ಟೆ ಮೂಡೂರು ಕರೆಟ್ಟೆ ಪನೋಲಿ ಬಯಲು ಬಂಡಾರದ ಮನೆ ರಮೇಶ್ ಕುಳಾರ್ನ 1ನೇ ನಂಬರ್ದೆಲ್ಲು ಕಕ್ಕೆಬದವು ಪೆರ್ಗಾಳು ಕೃತಿಕ್ ಗೌಡ ಕಕ್ಕೆಬದವು ಪೆರ್ಗಾಳು ಶಿವಮ್ಮ ಎಂಗಬಗೌಡನ ಸಮಾರಂಭದ ಸಭಾವೇದಿಕೆ ವಿಭಾಗದಲ್ಲಿ ಬೇರೆ ಪಟ್ಟೆ ಗುರುಚರಣ ಪನೋಲಿ ಬಯಲು ಬಂಡಾರದ ಮನೆ ರಮೇಶ್ ಕುಳಾರ್ನ 1ನೇ ನಂಬರ್ದಲ್ಲಿ ಸಂಘದ ಪದಾಧಿಕಾರಿ ಮೂಡೂರು ಕರೆಟ್ಟೆ ಶ್ರೀಯುತ ಸದಾನಂದ ಶೆಟ್ಟಿ ರಂಗೋಲಿ ಮೇರೆಗೆ ಚಂದ್ರಪ್ರಕಾಶ್ ಶೆಟ್ಟಿ ಕೆಮ್ಮೆದರು ಶಾಲದ ಮಾನಾದಿಗೆ ಮಲ್ದೇರು ಅಂಚನೆ ಇರಾ ವಲಯ ಬಂಟ್ರ ಸಂಘದ ಗುರುಕಾರಾಯಣಂಚಿನ ಚಂದ್ರಹಾಸರೈ ಬಾಲಾಜಿ ಬೈಲು ಮೇರೆಗಲ ಶಾಲದ ಮಾನಾದಿಗೆ ಸಂದಾಯ ಮಲ್ತೇರು ಸಬ್ ಜೂನಿಯರ್ ವಿಭಾಗದ ಭಾಗವಹಿಸಿದ 47 ಜೊತೆ ಇರಲಿ ಮೆಸ್ಕಾಂದ ಫೈನಲ್ ಪ್ರವೇಶ ಹಂತದ ಪ್ರಥಮ ದ್ವಿತೀಯ ಬಹುಮಾನದ ಸ್ಪರ್ಧೆಗೆ ಕರೆಡಿತಾ ಇರೋಂದುಲೇರು ಕಕ್ಕೆಬದವು ಪೆರಿಂಗಾಲು ರಂಗಸ್ವಾಮಿ ಶಿವಮ್ಮ ವೆಂಕಟಗೌಡರು ಉಪಸ್ಥಿತರಿರುವರು ಅರೇನು ಸಮಸ್ತ ಕಮಲಾಭಿಮಾನಿ ಬಂಧುಗಳ ಪರವಾದ ಕಮಲ ಸಮಿತಿ ಪರವಾದ ಆತ್ಮೀಯವಾದ ಸ್ವಾಗತ ಮಂತಂದುಲ್ಲ ಪಡೂರು ಕರೆಟಿಪ್ಪಣ ಕಕ್ಕೆಬದವು ಪೆರಿಂಗಾಲು ಶಿವಮ್ಮ ವೆಂಕಪ್ಪ ಗೌಡರನ್ನ ಇರ್ಲೆನ್ ಗಿಡ ಅವನಾರು ಕಕ್ಕೆಬದವು ಪೆರಿಂಗಾಲು ಕೃತಿಕ್ ಗೌಡ್ರು ಮೂಡೂರು ಕರೆಟಿಪ್ಪಣ ಪನೋಲಿ ಬೈಲು ಭಂಡಾರದ ಮನೆ ರಮೇಶ್ ಕುಲಾಲ್ರನ್ನ 1ನೇ ನಂಬರ್ದಲ್ಲಿ ಗಿಡ ಅವನಾರು ಪಟ್ಟೆ ಗುರುಚರಣ್ರು ನೆತ್ತ ಬೆರಿಕೆ ನಾಯದ ಮಲ್ಲ ವಿಭಾಗದಾಗ ತಯಾರಾದಿಪ್ಪಡು ಬಿಯಪ್ಪಾದ ಕೆರೆಕೋಡು ಗುತ್ತು ದಕ್ಕಲ್ಲ ಬೋಳದ ಗುತ್ತು ದಕ್ಕಲ್ಲ ಬಹುಶಃ ಈ ಒತ್ತಡದ ಮಧ್ಯೆ ಐತ ಬೆರಿಕೆ ಜವಾಬ್ದಾರಿನ ನಾಯದ ಎಲ್ಲಿ ವಿಭಾಗದಾಗ ತಯಾರಾದಿಪ್ಪಡು ಅಣ್ಣ ಗಿಡವನ್ನು ಹೋಯ್ನಾರ ಆಯ್ನಾದ ಬೇಗ ಬರೋಡಿ ಅಧ್ಯಕ್ಷರಾಯನ ಹಾ ಹಲೋ ನೆತ್ತ ಬೆರಿಕೆ ನಾಯದ ಮಲ್ಲ ಹಲೋ ಓ ಓ ಕಡಿಮೆ ಸಮಯ ಇದೆ ಪಾಡ್ನೆ ಇರ್ಲೇಗ್ ಅತ್ಯಂತ ವೇಗದ ಪಾರ್ನೆಂಚಿನ ಇರ್ಲಿ ಗಿಡಾನೆರಿಗೆ ವಿಶೇಷವಾಗಿನ ಬಹುಮಾನ ಹೊರ ದೇಶದ ಉದ್ಯಮ ಮಲ್ತೊಂದಿತ್ತನಂಚಿನ ಉದ್ಯೋಗ ಮಲ್ತೊಂದಿತ್ತನಂಚಿನ ಸನತ್ ಕುಮಾರ್ ಶೆಟ್ಟರ್ ಬೊಕ್ಕ ನಿತೇಶ್ ಕೋಟ್ಯನ್ ಮೊಗಲ್ನ ಉದಾರವಾಯಿನಂಚಿನ ಕೊಡುಗೆ ವಿಶೇಷವಾಯಿನಂಚಿನ ಬಹುಮಾನ ನೆನಪುದ ಕಾಣಿಕೆದ ನೆನಪಲ್ತಂದು ಪುರಸಭೆ ಸದಸ್ಯರಾಗ ಮಾತ ಎಂಕ್ಲನ ಜೊತೆಟ್ಟು ಇತ್ತದಿ ಕಂಬ ಒಂದೇನು ಬೀಟ್ ಮಲ್ತನಾಂಡ ಬಾಕಿ ದಕ್ಕಲಿಗೆ ಅಗ್ಲಿಗೆ ಆ 15,000 ಬಹುಮಾನದ ಒಟ್ಟುಗು ಪಣವದ ಒಟ್ಟುಗು ನೆಂಪುದ ಕಾಣಿಕೆ ಇಚ್ಚಿಂದ ಅರಿಗೆ ಸಂಬಂಧ ಅಣ್ಣ ಬಲೆ ಬಲೆ ಬಲೆ
ಭಲೆ ಫೈನಲ್ದ ಸಾಲು ಏರ್ಲ ತಡವನ್ ಬರೆಜ್ಜಿ ಭಲೆ ಲೀಲಾಕ್ಷ ಕರ್ಕೇರ್ ಆರೆಂಕ್ಲ ಒಂಜಿ ಆತ್ಮೀಯರು ಕೂಡ ಅಂದೆ ಆರೆ ಕೂಡ ನಾನು ಪ್ರತ್ಯೇಕವಾದ ವಂದನೆ ಕೊರ್ಪುನ ಕಾರ್ಯಕ್ರಮ ಇಪ್ಪಡ್ತ ಒಟ್ಟಿಗೆ ಬಹುಶಃ ಆರೆಲ್ಲ ಈ ಸಂದರ್ಭದ ಯಶಸ್ಸಿಗೆ ಆರೆಲ್ಲ ಕಾರಣೀಭೂತರು ಖಾಸಗಿ ಒಂಜಿ ಸುದ್ದಿವಾಹಿನಿ ಬಹುಶಃ ಅಕ್ಕೆಲ್ಲ ಒಂಜಿ ಪ್ರತ್ಯೇಕವಾದ ಕಕ್ಕೆಬದ ಬೆಂಗಾಲ್ ದಕ್ಕಲು ಪಡೂರು ಕರೆಕ್ಟ್ ಮೂಡೂರು ಕರೆಕ್ಟ್ ಪಣೋಲಿ ಬೈಲಿ ಭಂಡಾರ ಮಣ್ತಕ್ಕಲೆ ಸಂಯೋಜನೆ ಮಲ್ತಿರ ಪರುಪಾಡನ ವಿಭಾಗದ ಫೈನಲ್ದ ಸಾಲು ನೆನಪು ಮಲ್ತೊಂದು ಬೇತೆ ಬೇತೆ ಜನಕ್ಕಲು ಎಂಕ್ಲ ಒಟ್ಟಿಗೆ ಪುಡ ಮಾತೆಲ್ಲ ಮಾನಿಕ್ಕಿರು ಹಲೋ. ಪ್ರತಿವರೆಲ್ಲ ಓ ನಾನು ನೆನಪು ಮಲ್ತೊಂದು ಬಿಟ್ರಾನೆ ವಿಶೇಷವಾದ ಎರ್ಲಿನ ಗಿಡ ಅಂಚಿನ ಹೊಸ ಹೊಸ ಜವಣಿರು ಮಾತ ಇನಿ ತಯಾರಾವಡು ಅಗ್ಲಿಗೆ ಉತ್ತೇಜನ ಕೊರ್ಬುನಂಚಿನ ನೆಲೆಟ್ಟು ಇನಿ ವಿಶೇಷವನಿಂಚಿನ ಬಹುಮಾನ ಮಾತ ಘೋಷಣೆ ಮಲ್ತೊಂದುಲೇರು ಜವಣಿರು ತಯಾರಾವಡು ಎರ್ಲನ ಸಂಖ್ಯೆ ಮಾತ ಹೆಚ್ಚಾವೊಂದುಂಡು ಜೊತೆಟ್ಟು ಹೊಸ ಹೊಸ ಕಮಲೋಲು ಮಾತ ಇನಿ ನಿರ್ಮಾಣ ಒಂದುಂಡು ಹೊಸ ಹೊಸ ಕಮಲೋಲು ಮಾತ ಆಯೋಜನೆ ಒಂದುಂಡು ಅತೆ ಒಂದು ಕಂಬಳಡಿ ಪುರಂಚಿನ ತಾಕತ್ತು ದಯಗಂದ ಕೆಂಡ ಈ ತುಳುನಾಡದ ಜಾನಪದ ಕ್ರೀಡೆ ಕಂಬಳ ಇನ್ನು ನೇರ ಪ್ರಸಾರದ ಮುಖಾಂತರವಾದ ವಿಶ್ವದಾದ್ಯಂತ ಪ್ರಸಾರ ಒಂದುಂಡು ವಿಶ್ವದಾದ್ಯಂತ ಜನಕುಲು ಮಾತ ಇನ್ನು ತೂದು ಕಂಬಳನ್ ತೂದು ಖುಷಿ ಪಡಿಪೇರು ಕಂಬಳದ ಬಗ್ಗೆ ಬರಿಯಾತ ಜನ ಸಂತೋಷನ ವ್ಯಕ್ತಪಡಿಸವೇರು ಕಂಬಳದ ಒಂದು ಪರಿಸರ ಬಹುಶಃ ಇಂಚಿನ ಒಂದು ಪರಿಸರ ಕಕ್ಕೆಬದ ಬೆಂಗಾಲ್ ಕೃತಿಕ್ ಗೌಡರು ಕಕ್ಕೆಬದ ಬೆಂಗಾಲ್ದ ಇರಂಗಿಡ ಬೇರೆ ಪಟ್ಟೆ ಗುರು ಚರಂದ್ರ ಪಣೋಲಿ ಬೈಲಿ ಭಂಡಾರ ಮಂತ ಇರಂಗಿಡ ಬೇರೆ ನರಟು ಕೂಡಿಬೈಲು ಆಮೇಟು ಬೆಟ್ಟದ ಸಾಲು ಐಟ್ ಪಚ್ಚೆ ಪಸರದ ದೈಕುಲು ಶಬ್ದ ಬರ್ಬಿಡ ಅಣ್ಣ ಐತೆ ಅವು ಒಟ್ಟಿಗೆ. ಪಿರೌಡು ಏರವು ಟಪ ಟಪ ಶಬ್ದ ಬರ್ಬಿಡ ಸೆನ್ಸರ್ದ ಪಿರೌಡು ಕಂಗ್ ಬಾ ತಾರೆ ಸೆನ್ಸರ್ ಕೊಟ್ಟಿಡ ಅವು ಶಬ್ದ ಬರಬಲ್ಲಿ ತಾರೆ ಅಲ್ಪ ತಾರಿ ಲಕ್ಕಡಲ್ಲಿ ಒಂದು ಮಾತ ನಂಗೆ ಪ್ರಕೃತಿ ತೋಜ ಪ್ರದೇಶ ತಾರಿಲಿ ಓಲ್ತುಂಡ್ಲ ನಂಗೆ ಕಣ್ಣಿಗೆ ತೋಜಿ ಅಣ್ಣ ಆಂಡ ಇದೇ ಅಲ್ಪ ಪಟಾಕಿ ಬಿಡಪ್ಪನಗಳು ಇರುತ್ತೆ ನಿಗಲನ್ನು ದೂರ ಬೋಲೆ ಬಾರಿಯ ತಾರಿಲ್ಲ ತೋಜದುಂಡು ಆಗ್ಲಿ ಬಯಲು ಕಂಡ ಸಾಗುಲು ಬಯಲು ಕಂಡ ನೀರ್ದ ವ್ಯವಸ್ಥೆ ಇತ್ತಿದ್ದು ಈ ಒಂಜಿ ಕೃಷಿ ಮಲ್ತೋದಿಪ್ಪನ ಈ ಕಾರ್ಯಕ್ರಮ ಪ್ರತಿ ಕಂಬಳಲ್ಲಿ ಈ ಶಬ್ದಲ್ ಮಾತ್ರ ಬರ್ಬುಂಡು ಏನನ್ನ ಎರ್ಲೆಗೆ ಹಾಕುವೇರ ಅಂದ ಇನ್ನೊಂದಿತ್ತ ಅಂಡ ಒಂದು ಟಪ ಟಪ ಅಂದ ಪಟಾಕಿದ ಶಬ್ದ ಬರ್ಬುಂಡು ನಿಗಲು ಐನಿ ಕೊರ್ಲೆ ಮಾರ್ಲೆ ಅಂಡ ಮುಲ್ಪ ಬುಡಪಿಲ್ಲ ಕೈಗೆ ಅವಕಾಶ ಮಲ್ತ ಕೊರಡ್ಚಿ ಒಂಜಿ ವೇಳೆ ಅವು ಜಾಸ್ತಿ ಆನಂದ ಬೇತೆ ಮೇಲೆ ವಿಷಯ ಮತ್ತೆ ತೊಂದರೆ ಆಗ್ಬಿಡು ನನ್ನ ಬರ್ಪಿ ವರ್ಷ ಇನ್ನು ಬ್ಯಾನ್ ಮಲ್ಪ ನಿಗಲಿಗೆ ಮಾರ ಅವಕಾಶ ಖಂಡಿತ ನಮಗೆ ಚೈತ್ರದೀಪ್ ರೈ ಆಯಲ ಈ ಕಾರ್ಯಕ್ರಮ ಏನು ಸ್ವಾಗತ ಬಲ್ತಂದು ಹಾಗೆ ಸಿದ್ದಮ್ಮೇರು ಬಂಡ ಬಾರಿ ಪ್ರೀತಿಯಾಗಿ ಎಂಥದ ಕೈತಲ್ಲ ಕೊಳ್ಳೋದು ವೀಕ್ಷಣೆ ಮಲ್ಪೊಡ್ದು ನಾನು ಈ ಸಂದರ್ಭಕ್ಕೆ ಏನೊಂದಿಲ್ಲ ನಾನೇನು ರಡ್ಡು ಮೇತಲ ಕಂಜಿಲು ಉಂಟು ಜೈ ಹಾ ಅಪ್ಪನಿತ ಬುಡ್ರಜ್ಜ ಭಾರಿ ಪುರ್ಮಂದುಳ್ಳೇರು ನಮ್ಮ ಈ ಕಮ್ಮಳಕೂಟದ ಸಭಾ ವೇದಿಕೆಡು ಉಂತಾವಡು ಕಂಬಳದ ಕೂಟೊಡ್ಲ ಬೇತೆ ಬೇತೆ ಕಾರ್ಯಕ್ರಮಡ್ ಉದ್ಘೋಷಕ್ಕೆ ಆದ ಕಂಬಳಾಭಿಮಾನಿ ಆದ ಇನಿ ನಮ್ಮ ಕಂಬಳ ಕೂಟದ ಮಿತ್ ಪ್ರೀತಿದೀದು ಬೈದಿರು ಶ್ರೀಯುತ ಮನ್ಮಥ್ ಶೆಟ್ಟಿ ಪುತ್ತೂರು ಮೇರಿನ ಕಂಬಳ ಸಮಿತಿ ಪರವಾದ ಆತ್ಮೀಯವಾದ ಸ್ವಾಗತ ಮಂತೊಂದುಲ್ಲ ಅರೆಗೆ ನಮ್ಮ ಕಂಬಳ ಸಮಿತಿ ಉಪಾಧ್ಯಕ್ಷರಾಯಿನ ಬೇಬಿ ಕುಂದರ್ ಮೇರು ಶಾಲು ಪೊದೆಪಾದ ಮಾಣಾದಿಗೆ ಸಂದಾಯ ಮಂತೊಂದುಲ್ಲೇರು ವೇದಿಕೆದ ನಿರೂಪಕರೆಡ ಒಂಜಿ ವಿನಂತಿ ಪಲ್ಲೆ ಸರ್ ಒಂಜಿ ಸಾಲದವರು ಪಾರೊಂದು ಬರ್ನಾಗ ಅವ ಅವ್ರ ಮೈಕ್ ಆಫ್ ಮಾಡ್ಕೊಡಿ ಅದೇ ಓಕೆ ಧರ್ಮಸ್ಥಳ ಗ್ರಾಮಾಭಿವೃದ್ಧಿ ಯೋಜನೆದ ಜಿಲ್ಲಾ ನಿರ್ದೇಶಕರಾಯನ ಸತೀಶ್ ಶೆಟ್ರ್ ವೇದಿಕೆಗೆ ಬರಡು ಪಂದು ವಿನಂತಿ ಮಂತೊಂದುಲ್ಲ
ಬಿಡ್ಪೇರೆ ಪ್ರಕಾಶ್ ಅವರೇ. ಪುಟ್ರಾಣಿ ಬಂಟ್ವಾಳ ಮಾಕಾಳಿ ಬೆಟ್ಟು ಸೀತಾರಾಮ್ ಶೆಟ್ರು ದಯಮಂತದ ಚಾವಡಿ ಬೋರ್ಡು ಪಂದು ಬಿನೈಕೆ ಮಂತೊಂದುಲ್ಲ ಏರ್ಲೆನ ಯಜಮಾನ್ಯೆ ಬಂಟ್ವಾಳ ಮಾಕಾಳಿ ಬೆಟ್ಟು ಸೀತಾರಾಮ್ ಶೆಟ್ರು ದಯವಂತದ ವೇದಿಕೆ ಬೋರ್ಡು ಪಂದು ಬಿನೈಕೆ ಮಂತೊಂದುಲ್ಲ. ಕಂಬಳ ಸಮಿತಿದ ಅಧ್ಯಕ್ಷರಾಯನ ಪಿಯೂಷ್ ರೋಡ್ರಿಗಸ್ ದಯಮಂತದ ವೇದಿಕೆ ಬೋರ್ಡು. ಕಂಬಳ ಸಮಿತಿಯ ಅಧ್ಯಕ್ಷರಾಯನ ಪಿಯೂಷ್ ರೋಡ್ರಿಗಸ್ ತಕ್ಷಣ ವೇದಿಕೆ ಬರಡು. ಸಮಾರೋಪ ಸಮಾರಂಭನ ಸುರುಮಂತೊಂದುಲ್ಲ ದಯಮಂತದ ಇರು ವೇದಿಕೆ ಬೋರ್ಡು ಪಂದು ಬಿನೈಕೆ ಮಂತೊಂದುಲ್ಲ. ಅಂಚನೆ ಕಂಬಳ ಸಮಿತಿಯ ಸಂಚಾಲಕರಾಯನ ಬಳ್ಳೋಡಿ ಗುತ್ತು ಪದ್ಮಶೇಖರ್ ಜೈನ್ರು ದಯಮಂತದ ವೇದಿಕೆ ಬರಡು. ಕಕ್ಕಬದ ಪೆರಿಂಗಾಲು ಶಿವಮ್ಮ ವೆಂಕಪ್ಪ ಗೌಡರ್ನೆರ್ಲು ಪಡೂರು ಕರೆಕ್ಟ್. ಪನೋಲಿ ಬೆಲ್ಲು ಭಂಡಾರದ ಮನೆ ರಮೇಶ್ ಕುಲಾಲ್ರನ ವಿಜಯನಗರದಲ್ಲೂ ಮೂಡೂರು ಕರೆಕ್ಟ್. ಪರಪಾಡದ ವಿಭಾಗದ ಫೈನಲ್ ದ ಸ್ಪರ್ಧೆ ಮೂಡೂರು ಕರೆತ್ತ ಪನೋಲಿ ಬೆಲ್ಲು ಭಂಡಾರದ ಮನೆ ರಮೇಶ್ ಕುಲಾಲ್ರನ ಒಂಜನೇ ನಂಬರ್ದಿರ್ಲು ಸಬ್ ಜೂನಿಯರ್ ವಿಭಾಗದ ಭಾಗವಹಿಸಿನ 47 ಜತೆಯಲ್ಲಿಡೆ 11ನೇ ವರ್ಷದ ಕೂಟದ ಇನಿತ್ತ ಕೂಟದ 1ನೇ ಬಹುಮಾನ. ಪಡೂರು ಕರೆಟ್ ಬತ್ತನ ಕಕ್ಕಬದ ಪೆರಿಂಗಾಲು ಶಿವಮ್ಮ ವೆಂಕಪ್ಪ ಗೌಡರ್ನೆರ್ಲಿಗೆ ಇನಿತ್ತ ಕೂಟದ ಸಬ್ ಜೂನಿಯರ್ ವಿಭಾಗದ 2ನೇ ಬಹುಮಾನ. ಮುಗ್ಲಲ್ಲಿ ಚಪ್ಪಾಳೆ ಬೊಟ್ಲಿ 1296 1332 ಒಂದನೇ ಬಹುಮಾನ ತೀರ್ಪಡೆನ ಪನೋಲಿ ಬೆಲ್ಲು ಭಂಡಾರದ ಮನೆ ರಮೇಶ್ ಕುಲಾಲ್ರನ ಒಂದನೇ ನಂಬರ್ದಲ್ಲಿ ನಿಗಡೆನಾರು ಪಟ್ಟೆ ಗುರುಚರಣ್ರಿ. 2ನೇ ಬಹುಮಾನ ತೀರ್ಪಡೆನ ಕಕ್ಕಬದ ಪೆರಿಂಗಾಲು ಶಿವಮ್ಮ ವೆಂಕಪ್ಪ ಗೌಡರ್ನ ಇರ್ಲಿ ನಿಗಡೆನಾರು ಕಕ್ಕಬದ ಪೆರಿಂಗಾಲು ಕೃತಿಕ್ ಗೌಡರ್. ಸತೀಶಣ್ಣ ಓ ಸಬ್ ಜೂನಿಯರ್ ಒಂಜಿ ಸಂತೋಷದ ವಿಚಾರ ಎಂಕ್ಲೆಗೆ ಸಂಘಟಕರಿಗೆ ದಾದಿ ಪಲ್ಲೆ ದಾದಾಂದು ಪಂಡ ಇನ್ನಿತ ಈ ಸಬ್ ಜೂನಿಯರ್ ವಿಭಾಗಡು ಸುರೂತ ಇನಾಮ್ ಪಡೆಯನಂಚಿನ ಎರಲು ಎಂಕ್ಲ ಪಾಣೆಮಂಗಳೂರು ಬ್ಲಾಕ್ ಕಾಂಗ್ರೆಸ್ದ ಹಿಂದುಳಿದ ವರ್ಗದ ಅಧ್ಯಕ್ಷರಾಯನ ರಮೇಶ್ ಕುಲಾಲ್ರೆನ ಎರಲು ಪಂಡ್ರೆ ಬಾರಿ ಸಂತೋಷ ಒಂದುಂಡು ಎಂಕಲ್ನ ಎರಲೊಂದು ಪಂಡ್ರೆ ಸಂತೋಷ ಒಂದುಂಡು. ವಿಶೇಷ ವಣಿಂಚಿನ ಅವಕಾಶ ಸಬ್ ಜೂನಿಯರ್ ವಿಭಾಗದಾಗಲಿಗೆ ಈ ಕಮಲಾಡ್ ವಿಶೇಷ ವಣಿಂಚಿನ ಅವಕಾಶ ಮಲ್ತು ಕೊಡ್ದು 47 ಜತೆಯಲ್ಲೂ ಕೂಟೋಡು ಭಾಗವಹಿಸೋದಿತ್ತ. ಕೇವಲ ರಮೇಶ್ ಕುಲಾಲ್ರನ್ನ ಇರು ಮಾತ್ರ ನಮ್ಮತ್ ರಡ್ನೈ ನಾಮ್ ಪಡೆಯಿನ ಕಕ್ಕೆ ಪದವು ಪೆರಂಗಾಲು ವೆಂಕಪ್ಪ ಗೌಡ್ರನ್ನ ಇರಲಿಲ್ಲ ನಮ್ಮನೇ ಪನ್ಪುನ ಪಾತಿರನು ಸನ್ಮಾನ್ಯ ರಮನಾಥ್ ರೈ ಜನಕಲ ಫೈನಲ್ ಪ್ರವೇಶ ಮಂತದ 1ನೇ ಬಹುಮಾನ 2ನೇ ಬಹುಮಾನದ ಸ್ಪರ್ಧೆಯಲ್ಲಿ ಅವಿಟ್ಲ ವಿಶೇಷದಾದ ಪಂಡ ಕಣಪಲ ವಿಭಾಗಡೆ ಇನಿತ್ತು ಕೂಟದ 1ನೇ ಬಹುಮಾನ ಬೆಳ್ಳಿಪಾಡಿ ರಮನಾಥ್ ರೈಕಲ್ ಇರಲಿಗೆ ಅಂದು ಕುಂದುಲ ಈ ಕಂಬಳದ ಒಂದು ವಿಶೇಷತೆ ಕುಡೊಂಜಿ ವಿಶೇಷತೆ ಉಂಡು ಸತೀಶಣ್ಣ ದಾದೆ ಪಲ್ಲಿ ಅಡ್ಡಪಲಾಯದ ವಿಭಾಗಡು ಪ್ರಥಮ ಬೊಕ್ಕ ದ್ವಿತೀಯ ಬಹುಮಾನ ಪಡೆಯಿನಂಚಿನ ಇರ್ಲು ಎಂಕ್ಲ ಕಂಬಳ ಸಮಿತಿದ ಪದಾಧಿಕಾರಿ ಸನ್ಮಾನ್ಯ ರಮನಾಥ್ ರೈಕುಲ್ನ ಆತ್ಮೀಯ ಸ್ನೇಹಿತೆ ಅಲ್ಲಿಪಾದೆ ಕೆಳಗಿನ ಮನೆ ವಿನ್ಸೆಂಟ್ ಡಿಸೋಜರ್ನ ಅವಲ ಎಂಕ್ಲನೇ ಇರ್ಲು ಪನ್ಪನಂಜಿ ಸಂತೋಷ ಎಂಕ್ಲೆಗೆ ಪ್ರಥಮ ಬೊಕ್ಕ ದ್ವಿತೀಯ ಬಹುಮಾನ ಅಡ್ಡಪಲಾಯದ ವಿಭಾಗಡು ಕಂಬಳ ಕೂಟೋಡು ಭಾಗವಹಿಸನ ಮಾತೆ ಇರ್ಲನಗ್ಲ ನಮ್ಮಗಲಿ ಅವು ಇಂಚ ಅಂದ ಕೆಂಡ ಸಮಾನತೆಯನ್ನು ಸಾರಿದ ನಡಪುಣಂಚಿನ ಕ್ರೀಡೆ ಇತ್ತು ನಾವು ಕಂಬಳ ಕ್ರೀಡೆ ಸರ್ವಧರ್ಮದ ಬಂಧುಲು ಒಟ್ಟು ಸೇರೊಂದು ಮಾತಿರ್ಲ ಮೆಗ್ಗಿ ಪಲಯ ತಗೆ ತಂಗಡಿ ಪನ್ಪುನಂಚಿನ ಬಾಂಧವ್ಯತದ ಒಟ್ಟು ನಡಪುಣಂಚಿನ ಕ್ರೀಡೆ ಇತ್ತಂಡ ಅವು ನಮ್ಮ ಕಂಬಳ ಭಾಗವಹಿಸವನಂಚಿನ ಮಾತೆ ಇರ್ಲನಗ್ಲ ನಮ್ಮಗಲಿ ಅದೇ ಬಿರ್ದದ ಕಂಬಳ ಅಂದು ಪಿಕ್ಚರ್ ಆವೊಂದುಂಡು ಬಿರ್ದದ ಕಂಬಳ ಅಂತ ಪಿಕ್ಚರ್ ಆವೊಂದುಂಡು ಬಿಡ್ದದ ಕಂಬಳ ಅಂತ ಪಂಡ ಈ ತುಳುನಾಡದ ಸಾಂಪ್ರದಾಯಿಕ ಕಂಬಳಲು ಬೊಕ್ಕ ಈತ ಆಧುನಿಕ ಕಂಬಳನ್ನು ಮಾತ್ರ ಒಟ್ಟುಗೂಡಿಸೋದು ಕ್ರೀಡೆ ತುಳುಗಾಗಿ ಕ್ರೀಡೋತ್ಸವ ಬಾಂಧವ್ಯಕ್ಕಾಗಿ ಪನ್ಪಿನ ಒಂಜಿ ಪಾತೆರ ಉಂಡು ಆ ಬಾಂಧವ್ಯನ ತೊಜಿಪಾದ ಕೊರ್ಪುನಂಚಿನ ಏಕೈಕ ಕ್ರೀಡೆ ಇತ್ತಂಡ ಅವು ಫೈನಲ್ ಪ್ರವೇಶ ಮಂತದ 1ನೇ ಬಹುಮಾನ 2ನೇ ಬಹುಮಾನದ ಸ್ಪರ್ಧೆಯಲ್ಲಿ
ಕಂಬಳಗ ಬಿಯಪಾದ ಕೆರೆಗೋಡೆ ಗುತ್ತು ಶೇಖರ ಪೂಜಾರನೆರಲು ಪಡೂರು ಕರೆಕ್ಟ್ ಬೋಳದ ಗುತ್ತು ಸತೀಶ್ ಶೆಟ್ಟ ನಟನಮ್ಮದೆರಲು ಮೂಡೂರು ಕರೆಕ್ಟ್ ಮಿಜಾರು ಅಶ್ವತ್ಥಪುರ ಶ್ರೀನಿವಾಸ ಗೌಡರೇ ಬಿಯಪಾದ ಕೆರೆಗೋಡೆ ಗುತ್ತು ಶೇಖರ ಪೂಜಾರನ ನ್ಯಾಯದ ಮಲ್ಲೇನ ಗಿಡ ಬೇರೆ ಮರೋಡೆ ಶ್ರೀಧರ್ ಬೋಳದ ಗುತ್ತು ಸತೀಶ್ ಶೆಟ್ಟ ನಟನಮ್ಮದೆರಲು ಗಿಡ ಬೇರೆ ನೆತ ಬೇರೆಕ್ಕೆ ಬಲ್ಲದ ಎಲ್ಲಿ ಹಬ್ಬದಾಗ ತಯಾರವರು ವಿಜಯನಗರದಲ್ಲಿ ಹಬ್ಬದಾಗಲು ನಾವೆಡ್ದ ಮಲ್ಲ ವಿಭಾಗದ ಭಾಗವಹಿಸನಿ 21 ಜೊತೆರ್ಲಿಡು ಫೈನಲ್ ಪ್ರವೇಶ ಮಲ್ತದ ಪ್ರಥಮ ದ್ವಿತೀಯ ಬಹುಮಾನದ ಸ್ಪರ್ಧೆಗೆ ಕರೆಕ್ಟ್ ತಯಾರ ಒಂದುಲೇರೆ ಬಿಯಪ್ಪಾದ ಕೆರೆಕೋಡಿ ಗೊತ್ತು ಶೇಖರ ಪೂಜಾರನಿರ್ಲು ಪಡೂರು ಕರೆಕ್ಟ್ ಬೋಳದ ಗೊತ್ತು ಸತೀಶ್ ಶೆಟ್ಟರ್ನ ರಡ ನಂಬರ್ದಿರ್ಲು ಮೂಡೂರು ಕರೆಕ್ಟ್ ಪಡೂರು ಕರೆಕ್ಟ್ ಪುನಃ ಬಿಯಪ್ಪಾದ ಕೆರೆಕೋಡಿ ಗೊತ್ತು ಶೇಖರ ಪೂಜಾರಿನ ನಾವೆಡ್ದ ಮಲ್ಲ ವಿಭಾಗದಲ್ಲಿ ಗಿಡವನಾರೆ ಮಿಜಾರು ಅಶ್ವತ್ಥಪುರ ಶ್ರೀನಿವಾಸ್ ಗೌಡರೇ ಮೂಡೂರು ಕರೆಕ್ಟ್ ಪುನಃ ಬೋಳದ ಗೊತ್ತು ಸತೀಶ್ ಶೆಟ್ಟರ್ನ ರಡನ ನಂಬರ್ದಲ್ಲಿ ಗಿಡವನಾರೆ ಮರೋಡಿ ಶ್ರೀಧರ್ ಈ ಕಾರ್ಯಕ್ರಮಟ್ಟು ನೆತ ಬೆರಿಕ್ ಅಡ್ಡಬಲದ ಒಂಜಿ ಭಾಗದಾಗ ಗಿಡ ಒಂದು ಬೋಡು ಆಯ್ತಾ ಬೆರಿಕ್ ನ್ಯಾಯದಲ್ಲಿ ಹಾಕಲು ಒಂದು ವಿಶೇಷತೆ ದಾದ ಅಂದಿಕೆಂಡ ಎಂಚಂದ ಬಲ್ಲೆಗೆ ನಾವೆಡ್ದಲ್ಲಿ ವಿಭಾಗಡೆ ಇತ್ತಿದ್ದ ನಾವೆಡ್ದ ಮಲ್ಲ ವಿಭಾಗಕ್ಕೆ ಸ್ಪರ್ಧೆ ಮಲ್ಪುನ ಸುರೂತ ಕಮಲಡೆ ಒಂಜನೇ ಬಹುಮಾನದ ತೀರ್ಪಾಡಿ ನೀರು ಬಿಯಪ್ಪಾದ ಕೆರೆಕೋಡಿ ಗುತ್ತುಡಿತ್ತು ನಂಚಿನ 703 ಕೋಡಿದ ಕಾಟಿಯರು ಅಂದು ಐತೆ ಜೊತೆಟ್ ಬರ್ಪಿನ 21 ತಾರೀಕು ದಾನಿ ಮಡಂತ್ಯಾರಡಿ ಹಾ ಒಂದು ಸನ್ಮಾನ ಪಡೆಯರಿಪ್ಪು ನಂಚಿನ ಏರು ಬುಡ್ಪ ಬೋಳದ ಗುತ್ತದ ಧೋನಿಯರು ಬಲಿ ಹೊರ ಉಂತಲಿ ಹೊರ ಉಂತಲೆ ಈ ಕಾರ್ಯಕ್ರಮಟ್ಟು ಏನು ಇಲ್ಲದಕ್ಕೆ ಜಾಸ್ತಿ ಭಾಗವಹಿಸೋನು ಕಡಿಮೆ ಅವಳ ಕಂಬಳದಂತೂ ಬರ್ಪು ಕರೆಸತಿ ಕಾವಲ್ ಮೂಡೂಡ್ಲ ಮಾತ ಕಂಬಳಗು ಪರಂದಿತ್ತು ನಮ್ಮ ಸಂದರ್ಭಡು ನನ್ನ ಮಗಳಂತೂ ಬೈದ್ನಿ ಇತ್ತ ಕಂಬಳ ಈ ಸರ್ತಿದ ಈ ಮೂಡೂರು ಪಡೂರು ಬಂಟ್ವಾಳ ಕಂಬಳಡು ಎನ್ನ ಮಗಳು ಚರಿಷ್ಮಾ ರೈ ಆಲೆ ವೇದಿಕೆಗೆ ಬೈದಲು ಆಲಿನ ಯಾನು ಸ್ವಾಗತ ಬಲೆ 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 ನೆತ ಬೆರಕೆ ಬಲ್ಲದ ಎಲ್ಲಿ ವಿಭಾಗದಾಗ ತಯಾರಲ್ಲ ಅಡ್ಡಬಲ ಇದ ಒಂಜಿ ಗಿಡ ಒಂದು ಬೋಳಿ ಆಯ್ತಾ ಬೆರಿಕ್ ಬಲ್ಲದ ಎಲ್ಲಿ ಹಾಕಲು ತಯಾರಲಿ ಬಲಿ ಅಡ್ಡಬಲದಾಗಲ ಬಲಿ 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 ഒരു ಬೆಂಗಳೂರು ದಸ್ನಿ ಐತಿ ಬಲಿ ಅಡ್ಡಬಲದಾಗಲ ಬಲಿ ಇಡಿಪುನ ಹೆಂಚಿನ ಒಂಜಿ ಯೂತ್ ಕಾಂಗ್ರೆಸ್ದ ಕಾರ್ಯಕರ್ತೆ ಈ ಕಂಬಳ ಸುರಾಯಣದೊಕ್ಕ ಎಣ್ಣೆ ಒಟ್ಟಿಗೆ ಒಳ್ಳೆ ರಮೇಶ್ ಆಗೆಲ್ಲ ನೆನಪಲ್ತೆ ಮೂಲೆ ಬತ್ತದು ನಮ್ಮೊಟ್ಟಿಗೆ ಇತ್ತನಿಗೆ ಬೋದು ಆಗೆಲ್ಲ ಸಲ್ಲಿಸ ಬಲಿ ಬಲಿ ಬುಡ್ರಾಣೆ ಬುಡ್ರಾಣೆ ಪತ್ತೊಂದು ಬಣ್ಣಗಣೆ ಪತ್ತೊಂದು ಬರಡು ಓಡೆ ಬರಡು ಒಂದು ಬಣ್ಣದು ಗಂತು ಪತ್ತು ಉಂತಿ ಒಕ್ಕತ್ತು ರಡ್ಡು ಬಾದಕಲ್ಲ ತಾರ ಹೊಡಿತೆ ತಡವನ್ ಬರಜ್ಜಿ ಫೈನಲ್ ಸಾಲು
ಬಿಯಪ್ಪಾದೆಕ್ಕೇರು ಕೋಡಿಗುತ್ತು ಶೇಖರ ಪೂಜಾರಿ ನೆರಲು ಪಡೂರು ಕರೆಟ್ ಬೋಳದ ಗುತ್ತು ಸತೀಶ್ ಶೆಟ್ಟರ್ನ ರಡ ನಂಬರ್ ದಿರಲು ಮೂದೂರು ಕರೆಟ್. ಬಲಿ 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 ಆತ್ಮೀಯ ಕಂಬಳಾಭಿಮಾನಿ ತಡಬಂಪರಜ್ಜಿ ಬುಡ್ರನೆ 11ನೇ ವರ್ಷದ ಮೂಡೂರು ಪಡೂರು ಜೋಡುಕರೆ ಕಂಬಳಕೂಟ ಬಂಟ್ವಾಳ ಕಂಬಳ ನೆತ ಸಮಾರೋಪ ಸಮಾರಂಭನ ಸುರುಮಂತೊಂದುಲ್ಲ ವೇದಿಕೆ ಡಿಪ್ಪನಂಚಿನ ಗಣ್ಯರೇನು ನಮ್ಮನು ಮಾತೆರೆಲ್ಲ ಕಂಬಳ ಸಮಿತ ಗೌರವಾಧ್ಯಕ್ಷರು ಮಾಜಿ ಸಚಿವರಾಯನ ಬೆಳ್ಳಿಪಾಡಿ ರಮನಾಥ ರೈಕುಲು ಇತ್ತೇನೆ ಸ್ವಾಗತ ಮಂತದಾತಂಡು ಉಡಲು ದಿಂಜಿನ ಸ್ವಾಗತ ಆರು ಮಲ್ದೇರು ನನ್ನರ ಪ್ರತ್ಯೇಕವಾದ ಸ್ವಾಗತ ಮನ್ಪಂದೆ ಸಮಾರೋಪ ಸಮಾರಂಭ ಸಾಂಪ್ರದಾಯಿಕವಾದ ಪ್ರಸ್ತಾವನೆದ ರಡ್ಡು ಪಾತೆರೋಡು ಪಂದು ಸಮಿತಿದ ಅಧ್ಯಕ್ಷರಾಯನ ಪಿಯೂಸ್ ಎಲ್ ರೋಡ್ರಿಗಸ್ ಮೆರಡ ವಿನಂತಿ ಮಂತೊಂದುಲ್ಲ. ಪ್ರೀತಿದ ತುಳುನಾಡಿದ ಕಂಬಳಾಭಿಮಾನಿಗಳೇ, ಪ್ರಾಸ್ತಾವಿಕ ಪಾತೆರ್ನ ಈ ಪೊರ್ತು ಖಂಡಿತ ಆತು ಮಾತೆರ್ಲ ಭಾರಿ ಕುತೂಹಲಡು ಈ ಫೈನಲ್ ಕ್ರೀಡೆನ ಕಂಬಳನ ತೂವೆರೆ ಮಾತ ಉತ್ಸುಕರಾದುಲ್ಲಿರು ಅಂಚಾದಿ ಪುನಗ ನಮ್ಮ ಮಾತ ತುಳುನಾಡದ ತುಳುವೇರು ನೆಟ್ ಜಾತಿ ಮತ ಭೇದ ಖಂಡಿತ ಇಜ್ಜಿ ನಮ್ಮ ಮಾತ ಒಂಜಿ ಭಾವನೆಡು ಎಂಕಲು ಮೂಲು ಸುತ್ತಮುತ್ತ ಉತ್ತೊಂದ ಸರಿಯಾದ ಕೊಂಡೆಗೆ ಬಿಕ್ಕೆ ಕೇಣೊಂದು ಎಂಚಿನ ಆಪುಣು ಪಂಪನ ಒಂಜಿ ಉತ್ಸಾಹಡು ಎಂಕಲು ಉಲ್ಲ ಈ ಒಂಜಿ ಪೊರ್ತುಡು ಸೇರ್ನಂಚಿನ ಮಾತ ಗಣ್ಯರ ನಕ್ಲೆಗ್ ಕಂಬಳಾಭಿಮಾನ ನಕ್ಲೆಗ್ ಎರುತ್ತ ಯಜಮಾನ್ಯರ ನಕ್ಲೆಗ್ ಇನಿ ಸುರುಡ್ದು ಈ ಕರೆ ಮಲ್ಪೆರೆ ಸುರು ಮಲ್ಪನ ದಿನೊಡ್ದು ಇನಿ ಮುಟ್ಟ ಏರು ಮಾತ ನಂಗೆ ಸಹಾಯ ಕೊಡ್ತೀರ ಸಹಕಾರ ಮಲ್ತೀರ ಬೆಂಬಲ ಪ್ರತ್ಯಕ್ಷ ಅಂಚನೆ ಪರೋಕ್ಷವಾದ ಅಕಲ್ನ ಶುಭಾಶಯನ ಪಣ್ತೆರ ಅಕ್ಲಿಗೆ ಮಾತೆರ್ನ ನೆನೆತೊಂದು ಹೆಚ್ಚಿಗೆ ದಾಲ ಪಾತೆರಂದೆ ಸನ್ಮಾನ್ಯ ರಮನಾಥ ರೈಕಲು ನಮ್ಮ ನಾಯಕರು ಕಂಬಳ ಪ್ರೇಮಿಲು ವಿಶೇಷವಾದ ಈ ಒಂದು ಅವಕಾಶ ಈ ಕರೆ ಮಲ್ಪೆರೆ ಅವಕಾಶ ಕೊಡ್ತನ ಅರೆಗ ನಿಕ್ಲ ಮಾತೆರ್ನ ಪರವಾದ ಸ್ವಾಗತ ಅಂಚನೆ ಸೊಲ್ಮೆನ ಪಣಿರ ಇಚ್ಛೆ ಪಡ್ಬೆ ಬಂದುಲೆ ಅಂಚನೆ ಮೂಲು ಸನ್ಮಾನ್ಯ ರಮನಾಥ ರೇಕಲ್ನ ಬೆಳ್ಳಿಪಾಡಿ ಕುಟುಂಬ ಈ ವೇದಿಕೆಡು ಉಲ್ಲೇರು ಹೆಚ್ಚಿಗೆ ಪಣಂದೆ ಅಕ್ಲಿಗೆ ಮಾತೆರೆಗಲ ಯಾನ್ ಅರ್ನ ಅಣ್ಣೆ ರಾಜಶೇಖರ್ ರೈಕುಲ್ಲ ಈ ವೇದಿಕೆಡು ಉಲ್ಲೇರು ಮಾತೆರೆಗಲ ಈ ಬೆಳ್ಳಿಪಾಡಿ ಕುಟುಂಬಗೂ ಅಂಚನೆ ಸೇರ್ನಂಚನ ಮಾತ ನಮ್ಮ ಒಂಜೆ ಅಪ್ಪೆ ಜೋಕುಲು ತುಳುವೇರು ಈ ಭಾವನೆ ದಿತ್ತೊಂದು ನಿಗ್ಲೆ ಮಾತೆರೆಗಲ ಸ್ವಾಗತ ಮಲ್ತೊಂದು ಅಂಚನೆ ಈ ಇನಿಮುರ್ತ ಮಾತ ಸಹಕಾರ ಕೊರ್ನ ಮಾತೆರೆಲ್ಲ ಎನ್ನೊಂದು ಅಕ್ಲೆಗ್ಲ ಸೊಲ್ಮೆಲೆ ಮಂದು ಪಣೊಂದು ಇನಿಮುಟ್ಟ ಸಹಕಾರ ಮಲ್ತಿನ ಅಧಿಕಾರುలు ವಿಶೇಷವಾದ ಪೊಲೀಸ್ ಇಲಾಖೆ ವಿವಿಧ ಬೇತೆ ಇಲಾಖೆ ಎಂಗ್ಲಿಗೆ ಭಾರಿ ಆತ ಸಹಕಾರ ಕೊಡ್ತಾರೆ. ಟಿ ವಿ ಮಾಧ್ಯಮದಕ್ಕಲು ಅಜ್ಜೆ ಪತ್ರಕರ್ತ ಮಿತ್ರರು ಈ ಕಂಬಳದ ಯಶಸ್ವಿಗೆ ಕಾರಣಕರ್ತರಾತರು ಅಕ್ಲೆಗ್ಲ ನೆನೆತೊಂದು ಅಕ್ಲೆಲ್ಲ ಎನ್ನ ಸೊಲ್ಮೆಲೆ ಸಂದಾದ ಈ ವೇದಿಕೆಯನ್ನು ಮುಂದಿನ ದುಂಬುದ ಕಾರ್ಯ ಮಲ್ತನೆರಿ ಯಾನ ಬುಡ್ದುಗರ್ಪೆ. ನಮಸ್ಕಾರ. ಪಿಯೂಸ್ ಎರಡ ಪ್ರಾಸ್ತಾವಿಕವಾದ ಎರಡು ಪಾತೆರ್ಲೆಂದು ಪಂಡಾಗ ಅರೆಗೆ ಶಬ್ದ ತಿಕ್ಕೊಂದಿಜ್ಜಿ ದಾಯೆಂದು ಪಂಡ ತುಂಬಿದ ಕೊಡ ಯಾವತ್ತೂ ತುಳುಕುವುದಿಲ್ಲ ಪಂಪಿನ ಪಾತೆರ ಉಂಡು. ಸನ್ಮಾನ್ಯ ಪಿಯೂಸ್ ಎಲ್ ರೋಡ್ರಿಗಸ್ ಕರಿನ 24 ದಿನೋರ್ದಿಂಚಿ
ಈ ಕಂಬಳದ ಯಶಸ್ಸಿಗೆ ಬೋಡಾದು ಸನ್ಮಾನ್ಯ ರಮನಾಥ್ ರೈಕುಲ್ನ ಮಾರ್ಗದರ್ಶನಡು ಸಮಿತಿದ ಸಂಚಾಲಕರಾಯನ ಪದ್ಮಶೇಖರ್ ಜೈನ್ರೇನ ಕಾರ್ಯಾಧ್ಯಕ್ಷರಾಯನ ತುಂಬೆಗೊತ್ತು ಚಂದ್ರಪ್ರಕಾಶ್ ಶೆಟ್ರೇನ ಅಂಚನೆ ಮಾತ ಪದಾಧಿಕಾರಿಲಕನ ಸರ್ವ ಸದಸ್ಯರನ್ನ ಸಹಕಾರನು ಮಾತೇರನ ಪ್ರೀತಿನ ಗಳಿಸಾದು ಇನಿ ಕಂಬಳದ ಯಶಸ್ಸಾತನು ಸನ್ಮಾನ್ಯ ಪಿಯುಸರಿಗೆ ಆರ್ನ ಉಡಲು ದಿಂಜಿದು ಬರೋದುಂಡು ಆ ಉಡಲು ದಿಂಜಿದು ಬಂದಾಗ ಪಾತೆರ್ರೆ ಶಬ್ದ ತಿಕ್ಕೊಂದಿಜ್ಜಿ ಒಂಜಿ ಯಶಸ್ವಿ ಕಂಬಳ ಕ್ರೀಟನು ಕೂಟನು ಸುರುತ ವರ್ಷನೆ ಎಂಕುಲು ಸಂಘಟನೆ ಮಂತಾ ಪನ್ಪನಂಚಿನ ಆ ಒಂಜಿ ಭಾವನೆ ಆರ್ನ ಮನಸ್ಸು ಬರೋದುಂಡು ಪ್ರಾಸ್ತಾವಿಕವಾದ ಪಾತೆರ್ನಂಚಿನ ಪಿಯೂಷ್ ಎಲ್ ರೋಡ್ರಿಗಸ್ ಮೇರೆಗೆ ಸೊಲ್ಮೆ ಸಂದೇತ ಮಂತಂದು ಈತೆ ಈ ಸಭಾವೇದಿಕೆಡು ಇನ್ನಿತ ಈ ಒಂಜಿ ಕಂಬಳ ಕೂಟದ ಯಶಸ್ಸಿಗೆ ಬೋಡಾದು ಸಹಕಾರ ಮಂತಿನ ಕೆಲವು ಜನನು ಅಂಚನೆ ಕಂಬಳ ಕ್ರೀಡೆಡು ಕಂಬಳ ಕೂಟೋಡು ಸಾಧನೆ ಮಂತೊಂದಿಪ್ಪನಕ್ಲೇನು ಮಾನಾದಿಗೆ ಮನಪರಂಚಿನ ಸನ್ಮಾನ ಮನಪರಂಚಿನ ಒಂಜಿ ಕಾರ್ಯ ನಡಪೆರಂಡು ನೆತ್ತ ನಿರೂಪಣೆನು ನಮ್ಮ ಕಂಬಳ ಸಮಿತಿದ ಪದಾಧಿಕಾರಿ ರಾಜೀವ್ ಕಕ್ಕೆ ಪದವು ಮೇರು ನಡಪಾದುಕೊಂಡು ಪಂದು ವಿನಯಕ್ಕೆ ಮಂತೊಂದುಲ್ಲ. ಹಲೋ ವೇದಿಕೆ ಒಂದು ನಿಮಿಷ ಒಂದೊಂದು ಸಾಲ ಒಂದು ಯಾವ ನಡು ಅವರಪ್ಪ ಕಂಬಳ ಓಟದ ಮತ್ತೆ ನಿಖಿಲ ಅಂಚನೆ ಮಂತಂದುಕೊಳ್ಳೆ ಗೋಪಾಲ್ ನಾಯ್ಕರು ಒಳಿತನಲ್ಲ ಗೋಪಾಲ್ ನಾಯ್ಕ ತುಂಬ ಒಲೆ ಬಕ ತಾಡ ಒಂದು ಬೀರವಲೆ ಬೇಕು ನಿಮಗೆ ಅರ್ಥ ಇಜ್ಜ ಲಡ್ಡು ಮಾತಕ್ಕೆ ಸಹಕಾರ ಕೊಡು ಗೋಪಾಲ್ ನಾಯ್ಕ ಹತ್ರ ಬರಬೇಕು ನಾನು ಎದುರು ಪೊಯ್ಲೆ ಕಡೆ ಉಂಟಾದ ಕೊಡು ಹಾ ಶಿರೂರು ಮುದ್ದುಮನೆ ಗೋಪಾಲ್ ನಾಯ್ಕರು ವೇದಿಕೆಗೆ ಬರೋಡು ಬಣ್ಣದ ವಿನಂತಿನ ಮತ್ತೊಂದುಲೇರೆ ಶಿರೂರು ಮುದ್ದುಮನೆ ಗೋಪಾಲ್ ನಾಯ್ಕರು ವೇದಿಕೆಗೆ ಬರುವಂತೆ ವಿನಂತಿ. ಹಲೋ ಓ ಈತ ಜನ ಕುತೂಹಲದ ಕಾತೊಂದುಲೇರು ಅವು ಅಂದೆ ಸಭಾ ಕಾರ್ಯಕ್ರಮ ಒಂದೊಂದು ಐನಿಂತ ಉಂಟಯ ಅಂದು ಇತ್ತ ಬುಟ್ಪೇರು ಬಣ್ಣದು ನಿಗಿಲಿದಾನೆ ತಡ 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 ತಡವನ್ ಬರ ಬಲ್ಲಿ ಇನ್ನಿತ ಸಭಾ ಕಾರ್ಯಕ್ರಮ ಶುರು ಮಾಡ್ಪವ ಅಮ್ಮಿ ಅಂಡಿ ಗತಿ
ಬಿಯಪ್ಪ ದೆಕ್ಕೆರೆ ಕೋಡಿ ಗುತ್ತು ತಗಲು ಪಡೂರು ಬೋಳದ ಗುತ್ತು ಬಿ ಮೂಡೂರು ದಾದೆ ಒಂಜಿ ಉಂತರೆ ಅಂದ ಮೂಲು ಎರುಪತ್ತು ನಗಲು ಕೈ ಕಟ್ಟಿ ಸ್ಕ್ರೀನ್ ತು ಒಂದುಲೇರು ನಿಗಂಟು ಗೊತ್ತು ನಗ್ಲಿ ಓ ಓ ಓ ದಾದ ಸಭಾ ಕಾರ್ಯಕ್ರಮ ಸುಮಲ್ಪ ಹಲೋ ಬಲೆ ಗಡ್ಡ ಬಾಲ್ದ ಪನ್ಪುಣ ಸ್ಪರ್ಧೆ ತೀರ್ವ ತೆಪ್ಪು ಬುಡ್ರನೆ ಬಲೆ ಒಂದು ನಿಮಿಷ ವಾ ಕಾರಣಕ್ಕೆ ತಡ ಮನ್ಪೋಚಿ ನಿಕ್ಲಿ ದಯ ಬಂಡ ಅವು ನಿಕ್ಲಿಗೆ ಗೊತ್ತಾವು ದಾದ ಅಂತ ಬಂಡದು ಹಲೋ ಓ ಈ ಸುತ್ತುರಿತ ಬುರ್ಜಾರ್ ನಾನು ಸಭಾ ಕಾರ್ಯಕ್ರಮ ಶುರು ಮಾಡ್ತೀನಿ ಕೇಂಡ ಓ ಈ ಬಿಯಪ್ಪ ದೆಕ್ಕರೆ ಕೋಡಿ ಗುತ್ತು ಶೇಖರ ಪೂಜಾರ್ನಲ್ಲಿಗೆ ಪಡೂರು ಬೋಳದು ಗುತ್ತು ಸತೀಶ್ ಶೆಟ್ಟರ್ನ ರಡ ನಂಬರ್ದಲ್ಲೂ ಮೂಡೂರು ಕರೆಕ್ಟ್ ಪಡೂರು ಕರೆತ್ತ 11.60 12.12 ಪಡೂರು ಕರೆತ್ತ ಬಿಯಪ್ಪ ದೆಕ್ಕರೆ ಕೋಡಿ ಗುತ್ತು ಶೇಖರ ಪೂಜಾರ್ನಲ್ಲಿಗೆ 19ನೇ ವರ್ಷದ ಮೂಡೂರು ಪಡೂರು ಜೋಡುಕರೆ ಕಮಲ ಕೊಟ್ಟದ ನಾಬರ್ದ ಮಲ್ಲ ವಿಭಾಗದ 21 ಜೊತೆರಲಿಡೆ ಇಡಿತ ಕೂಟದ 1ನೇ ಬಹುಮಾನ ಮೂಡೂರು ಕರೆಕ್ಟ್ ಬತ್ತನ ಬೋಳದು ಗುತ್ತು ಸತೀಶ್ ಶೆಟ್ಟರ ರಡ ನಂಬರ್ದಲ್ಲಿಗೆ ಇಣಿತ ಕೂಟದ ನಾವರ್ದ ಮಲ್ಲ ವಿಭಾಗದ 2ನೇ ಬಹುಮಾನ 11.60 12.12 ದ್ವಿತೀಯ ಬಾರಿಗೆ ನಮ್ಮ 1ನೇ ಬಹುಮಾನ ತೀರ್ಪಡೆಯಿನ ಬಿಯಪ್ಪ ದೆಕ್ಕರೆ ಕೋಡಿ ಗುತ್ತು ಶೇಖರ ಪೂಜಾರನ ನಾವರ್ದ ಮಲ್ಲ ವಿಭಾಗದಲ್ಲಿ ನಿಗಡನಾರೆ ಮಿಜಾರ ಅಶ್ವತ್ಥಪುರ ಶ್ರೀನಿವಾಸ್ ಗೌಡಿರು 2ನೇ ಬಹುಮಾನ ತೀರ್ಪಡೆಯಿನ ಬೋಳದು ಗುತ್ತು ಸತೀಶ್ ಶೆಟ್ಟನ ರಡ ನಂಬರ್ದಲ್ಲಿ ನಿಗಡನಾರೆ ಮರೋಡಿ ಶ್ರೀಧರ್ ಚಪ್ಪಾಲೆ ಅಭಿನಂದನೆಗಳು. ಹಲೋ ಓ ಅಡ್ಡ ಬಲ ಇದ್ದ ಒಂದಿನ ಬಿಡು ಬಾಬಾವೆ ಹೌದು ಅಲ್ಲಿ ನಮ್ಮ ಈ ಕಾರ್ಯಕ್ರಮದ ಮನೆ ಒಟ್ಟು ವಿನ್ಸೆಂಟ್ ಕಿರಿಯರು ಪಿಟ್ಟನ ಒಂದನೇ ನಂಬರ್ದಲ್ಲೂ ಪಡೂರು ಹೋಟೆಲ್ ಪ್ರದೇಶದ ಮಾಲಕಿರಣ ಚೇತನ ಭಾಗವಹಿಸಿದ ಆಂಟನಿ ಅಡ್ಡ ಬಲ ಇದ್ದ ಸಿಕ್ವೇರ. ನಿಮ್ಮ ಜೊತೆ ಇರ್ಲಿಡೆ ಅರೇನೆ ಫೈನಲ್ 19ನೇ ವರ್ಷದ ಪ್ರವೇಶ ಮೂಡೂರು ಪಡೂರು ಜೋಡೂರು ಕಾರ್ಯಕ್ರಮಗಳ ಗುಡ್ಡಗೂ ಬರ್ತಾರೆ ಆತ್ಮೀಯವಾದ ಸ್ವಾಗತ ಮತ್ತೊಂದುಲ್ಲ. ಅಲ್ಲಿಪ್ಪಾದ ಕೆಳಗೆ ಮನೆಗೆ ಅಲ್ಲಿ ಪಾದಕ್ಕೆ ಮನೆ ಪ್ರದೇಶ್ ವಿನ್ಸೆಂಟ್ ಹೋಟೆಲ್ ಪಿಟ್ಟನ ಮಾಲಕಿರ ಒಂದನೇ ನಂಬರ್ದಲ್ಲಿಗೆ ಸಿಕ್ವೇರ 19ನೇ ವರ್ಷದ ಇವರಿಗೆ ಆತ್ಮೀಯ ಮೂಡೂರು ಸ್ವಾಗತ. ಪಡೂರು ಜೋಡುಕರೆ ಕಮಲ ಕೊಟ್ಟದ ಅಡ್ಡಬಲದ ವಿಭಾಗದ 1ನೇ ನಾವೂರು ಗ್ರಾಮ ಪಂಚಾಯತಿಯ ಬಹುಮಾನ ಅಧ್ಯಕ್ಷರು, ಕಮಲ ಸಮಿತಿಯ ಪದಾಧಿಕಾರಿಗಳು ಶ್ರೀಯುತ ಉಮೇಶ್ ನಾವೂರು ಬೇರೆ 1ನೇ ಬಹುಮಾನ ತೀರ್ಪಡೆಯಿನ ಶಾರದಾ ಅಲ್ಲಿ ಪಾದಕ್ಕೆ ಮನೆ ವಿನ್ಸೆಂಟ್ ಪಿಂಟೋರ್ನ 1ನೇ ನಂಬರ್ದಲ್ಲಿ ನಿಗಡನಾರೆ ಸಾವಿಯ ಗಂಗಯ್ಯ ಪೂಜಾರ್ ಇಂಬೆರೆಗೆ ಚಪ್ಪಾಲೆಜ್ಜ ಕಮಲ ಅಭಿಮಾನಿ ನಿರೂಪಕ ಒಂದು ವಿನಂತಿ ಇರು ಪಾರೊಂದು ಬರೊಂದು ಇಪ್ಪನಾಗ ಒಂಚೂರು ಮೈಕ ಪಾತೆರ ಅವಕಾಶ ಕೊರಡು ಮೂಲು ಕರೆಡ್ತಾರಂದ್ರೆ ನಾಯದಲ್ಲಿ ಭಾಗಡು ಅಜ್ಪತ್ರಾಟ ಜೊತೆಯಲ್ಲಿ ಕುಟುಂಬ ಭಾಗವಹಿಸದಿತ್ತ ಫೈನಲ್ ಪ್ರವೇಶ ಮಂತದ 1ನೇ ಬಹುಮಾನ 2ನೇ ಬಹುಮಾನದ ಸ್ಪರ್ಧೆಯಲ್ಲಿ ಕಜಕಾರ್ ಕೊಳ್ಳೋಡಿ ಶ್ರೀನಿಧಿ ವಾರಿಜ ಸುಂದರಿಗೆ ಪೂಜಾರನೆರಲು ಮೂಡೂರು ಕರೆಕ್ಟ್ ಕಟೀಲ್ ಕೊಡತ್ತೂರು ಕಿನ್ನಚ್ಚಿಲು
ಪ್ರಸಾದ್ ಶೆಟ್ಟಿನ ಒಂದನೇ ನಂಬರ್ದಲ್ಲಿ ಪಡೂರು ಕರೆಟ್ ಮೂಡೂರು ಕರೆ ಕೈಕಾರು ಕೊನಿಲೋಡಿಗೆ ಪಡೂರು ಕರೆ ಕಟೀಲು ಕೊಳೆತ್ತೂರು ಕಿನ್ನಚ್ಚಿಲಿಗೆ ಒಂಟಿಕಟ್ಟೆ ರಿತೇಶ್ ಪೂಜಾರ್ಲು ಕೈಕಾರು ಕೊನಿಲೋಡಿ ಶ್ರೀನಿಧಿ ವಾರಿಜ ಸುಂದರಕ್ಕೆ ಪೂಜಾರ ಬೇರೆ ಪಟ್ಟೆ ಗುರುಚರಣ್ರು ಕಟೀಲು ಕೊಳೆತ್ತೂರು ಕಿನ್ನಚ್ಚಿಲು ಪ್ರಸಾದ್ ಶೆಟ್ಟಿನ ಒಂದನೇ ನಂಬರ್ದ ನ್ಯಾಯದಲ್ಲಿ ವಿಭಾಗನ ಗಿಡ ಬೇರೆ ಕ್ರೀಡಾ ಕ್ಷೇತ್ರವು ಕಂಬಳ ಆ ಮುಖಾಂತರ ತುಳುನಾಡದ ಪೆರ್ಮೆ ತುಳುನಾಡದ ಇತಿಹಾಸ ಕಂಬಳದ ಮುಖಾಂತರ ನಿರ್ಮಾಣ ಆತನ ಪಂಡ್ರ ಮಸ್ತ್ ಖುಷಿ ಒಂದು ಉಂಟು ಆ ದೃಷ್ಟಿಕೋನದ ಈ ಒಂದು ಕಂಬಳ ಕ್ಷೇತ್ರದ ಸಾಧನೆ ಮಾಡ್ತಾನ ಜಿದ್ದಿನ ಮಲ್ಲ ಒಂಜಿ ಜವಳಿ ಸನ್ಮಾನ್ಯ ನಾಯ್ಕರು ಅರಿನ ಸಾಧನೆದ ಬಗ್ಗೆ ನಮ್ಮ ಪಡೋಣ ಭಾರಿ ಆತೆ ಸಾಧನೆ ಮಾಡ್ತಾನ ಜಿದ್ದಿನ ಸಾಧಕರು ಮಂದಾರ್ತಿ ಶಿರೂರು ಮುತ್ತುಮಣೆ ಗೋಪಾಲ್ ನಾಯ್ಕರು ದಯಮಲ್ತದೆ ಸನ್ಮಾನ ಪೀಠಕ್ಕೆ ಬರ್ತದೆ ಸನ್ಮಾನ ಪೀಠಕ್ಕೆ ಬಂದು ಬರಬೇಕು ಆಸೀನರಾಗಬೇಕು ಸಾಲು ಒಂದನೇ ಬಹುಮಾನ ಎರಡನೇ ಬಹುಮಾನದ ಸ್ಪರ್ಧೆ ಆತ್ಮೀಯ ಕಂಬಳಾಭಿಮಾನಿ ಬಂಧುಲೆ ನಮ್ಮ ಇಣಿತ ಈ ವೇದಿಕೆಡಿ ನಮಗ ತೋಜನ ನಿಪುಣ ಜಿದ್ದಿನ ಮಲ್ಲ ಸಾಧಕೆ ಶ್ರೀಯುತ ಗೋಪಾಲ್ ನಾಯ್ಕರು ಆರಿನ ಸಾಧನೆದ ಬಗ್ಗೆ ಪನ್ಪುಡ ಸಾಂಪ್ರದಾಯಿಕ ಕಂಬಳದ ಇತಿಹಾಸಡು 305 ಪ್ರಥಮ ಇನಾಮನು 255 ಎರಡನೇ ಇನಾಮನು ಗೆಂದಿನ ಜಿತ್ತಿನ ಪೆರ್ಮೆದ ಕಂಬಳ ಕ್ಷೇತ್ರದ ಓಟಗಾರಿ ಸನ್ಮಾನ್ಯ ಗೋಪಾಲ್ ನಾಯ್ಕರು ಈ ಒಂಜಿ ಮೂಡೂರು ಪಡೂರು ಜೋಡು ಕರೆತ ವೇದಿಕೆ ಆಸೀನರಾತೇರು ಅರೇನೆ ಮೂಡೂರು ಪಡೂರು ಜೋಡು ಕರೆ ಕಂಬಳದ ಸಂದರ್ಭ ಸನ್ಮಾನಿಸವರ ಮಸ್ತ್ ಖುಷಿ ಪಡೆಯುವುದಿಲ್ಲ ಮಾತ್ರ ತಂದೆ ಕರಾವಳಿ ಭಾಗದ ಈ ಒಂಜಿ ಕಂಬಳದ ಕ್ರೀಡೆ ಸನ್ಮಾನ್ಯ ಗೋಪಾಲ್ ನಾಯ್ಕರು ಜೋಡು ಕರೆಟ್ ಸುಮಾರು ಇನಾಮುಲ್ಲ ಗೆಂದಿನ ಚಿತ್ತಿನ ಸಾಧನೆ ಮಾಡ್ತಿದ್ದಾರೆ ಸಂಕಲ್ಪದ ದೃಷ್ಟಿಕೋನದ ಒಂದು ಗುತ್ತದ ಗುರುಕಾರರು ಸನ್ಮಾನ್ಯ ಶ್ರೀ ಬಿ ರಮಣ ರೈಕುಲು ಅಧ್ಯಕ್ಷರೇ ಸೇರಿ ಅಜ್ಜನೆ ಚಾವಟಿ ಪ್ರಜ್ಜಿನ ಬಿನ್ನರ ಸೇರಿಗೆಡೆ ಗೋಪಾಲ್ ನಾಯ್ಕರೇ ಎಟ್ಟ ರೀತಿಯ ಸನ್ಮಾನ ಮಾಡಿದುಲ್ಲ ಮುಖಾಂತರ ಸನ್ಮಾನ್ಯ ಗೋಪಾಲ್ ನಾಯ್ಕರಿಗೆ ಶುಭಾಶಯ ಕೊಡು ಬಣ್ಣದ ಕೇಳೋದಿಲ್ಲ ఎరు ఉంటారని చెప్పి ಹೊರ ಪಾತಿರ್ನಾಗ ಎಂಗ್ಲಿ ದಯಮಲ್ತದ ಎಂಗ್ಲಿಗೆ ಎಂಗ್ಲಿನ ಒತ್ತಡ ಅರ್ಥ ಹಾಕೊಂಡು ಮಾಪು ಮಲ್ಪೋಡು ఏమన్నా పుదరప నోడు ಸತ್ಯ ಸತ್ಯ బొక్కొంజి ఇరు పాత్ర నుంచి నా మైకుండ తడిగా ఎత్తులు ಅವಳು ಎರ್ಲೆಗೆ ಬಿಡ್ಪವನಾಗ್ಲಿ ಒಂಚೂರು ತೊಂದರೆ ಆಗ್ಬಿಡು ಸರಿ ಅಣ್ಣ ಅಂದೆ ಸರಿ ಬಲೆ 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 ಒಂಜಿ ಸನ್ಮಾನ ಮಲ್ಪೊಲಿ ಒಂದು ನಿಮಿಷ ಒಂದೊಂದು ಸಾಲ ಬರೋಣ ಡಾಬೆ ಬಿಡ್ಬಾರತ್ತ ನಗ್ಲಿತ ಬುಟ್ಟ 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 ನಾವಿಡದಲ್ಲಿ ವಿಭಾಗದ ಭಾಗವಹಿಸ ಆಸ್ಪತ್ರೆ ಜೊತೆ ಇರಲಿ ತಾನೆ ಹಾಂ ಕಜಕಾರ ಕೊಳಂಜುಲೋಡಿ ಶ್ರೀನಿಧಿ ವಾರಿಜ ಸುಂದರಕ್ಕೆ ಪೂಜಾರನೆರಲು ಮೂಡೂರು ಕರೆಕ್ಟ್ ಕಟೀಲು ಕೊಡತ್ತೂರು ಕಿನ್ನಚ್ಚಿಲ್ ಪ್ರಸಾದ್ ಶೆಟ್ಟಿನ ಉದಿನ ನಂಬರದಲ್ಲೂ ಪಡೂರು ಕರೆಕ್ಟ್ ತಯಾರಾವುದಿಲ್ಲ ಒಂಟಿಕಟ್ಟೆ ರಿತೇಶ್ ಪೂಜಾರ್ ಕಜಕಾರ ಕೊಳಂಜುಲೋಡಿ ದೈರ್ಲೆನ್ ಗಿಡ ಬೇರೆ ಪಟ್ಟೆ ಗುರುಚರಣ್ರೆ ಕಟೀಲು ಕೊಡತ್ತೂರು ಕಿನ್ನಚ್ಚಿಲ್ ದೈರ್ಲೆನ್ ಗಿಡ ಬೇರೆ ಹಲೋ ಓ ಸಂದರ್ಭ ಈ ವರ್ಷದ ಅಕಾಡೆಮಿ ಡೇ
ತರಬೇತಿ ಪಡೆಯಲಿಂಚಿನ ಯುವಕೆ ಒಂಟಿಕಟ್ಟೆ ರಿತೇಶ್ ಪೂಜಾರ್ ಅಂದು ಪಟ್ಟೆ ಗುರುಚರನ್ರಲ್ಲ ಅಕಾಡೆಮಿ ತರಬೇತಿ ಪಡೆಯಲಿಂಚಿನ ಇವರಿಯ ಓಟಗಾರೆ ಇನಿ ದಾದ ನಮ್ಮ ಪಂಡ ಹೊಸ ಯುವಕರ ನಗಲೆ ಕಂಬಳ ಕ್ಷೇತ್ರಕ್ಕೆ ಬರೋಡು ಎರ್ಲಿನ ಗಿಡಿ ಅವರ ಆಗಲೇ ತಯಾರಾವಡು ಅವೇಟ್ಲ ಆ ಮೇಟು ಒಂಜಿ ವರ್ಗ ಆ ವರ್ಗಡೆ 18-32 ವರ್ಷದ ಯುವಕರ ನಗಲು ಉಲ್ಲೇರು ಪಂಪುನಂಚಿನ ಸೂಚನೆ ತೆಗೆದಿನಿ ಆ ಯುವಕರು ನನ್ನ ಕಂಬಳಕ್ಕೆ ಬರೋಡು ನಂಡ ಆಗಲೇ ಗಿಡವನ ಮುಖಾಂತರ ಅವದೇ ಬರೋಡು ಕೇಂಡೆ ಸರಿ ಈರು ಮಣಿ ಪೂಜಾರಿ ಪುಜಾರಂಡ ಮುಪ್ಪತ್ತೆ ಬುಡ್ಪೇರ ತಂದು ಚಕ ತಂದಿತ್ತ ಅಂದ ಬುಡ್ಪೇರ ನಂಡು ಇರು ಹಂಗಿಜಾರು ಬುಡುತ್ತಾರೆ ಅಂದು ಒಂಜಿ ಪ್ರಯತ್ನ ಉಳ್ಳೇರು ಅಂದ ಈ ಯುವಕರ ನಗಲು ದಾದಂಡಲ್ಲಿ ಎಡ್ಡೆ ಬೇಳೆ ದಂಚಿ ಗಮನ ಕೊರೋಡು ಅಂದು ಸಾಧನೆ ಮಲ್ಪರ ಪ್ರಯತ್ನ ಬರೋಡು ಖಂಡಿತ ಕಂಬಳದ ಸಾಧನೆ ಮಲ್ತಿನ ನಾಂಡ ವಿಶೇಷವಾಣಿಚಿನ ಗೌರವ ತಿಕ್ಕುನು ಖಂಡಿತ ಒಂಜಿ ಸಾಧನೆಗೆ ಬಿಲೆಲ್ಲ ತಿಕ್ಕುನು ಅತೆ ಪನವುಲ ಸಂಪಾದನೆ ಮಲ್ಪುಲಿ ಮನ್ಪೊಲಿ ಪುದರ್ಲ ಸಂಪಾದನೆ ಮಲ್ಪುಲಿ ಗೌರವಿಸೋಲಿ ಹಾ ಬಲಿ ನಿಗಲ ತಡಾಂಡು ಅಂಚಾರಜ್ಜಿ ದುಮ್ಮು ಬೇರೆಜ್ಜಿ ಹಲೋ ಬೋ ಬೋ ಕಾವಲ್ ಕಟ್ಟಿದ ಕಂಬಳ ಹಾ ಮೂಡೂರು ಪರೂರು ಜೋಡುಕರೆ ಕಂಬಳ 10 ವರ್ಷ ಕಾವಲ್ ಕಟ್ಟಿದ ಆಚರಣೆ ಅದು ಅತೆ 11ನೇ ವರ್ಷ ಬಂಟ್ವಾಳದ ನಾವರುಡು ಇನಿ ಆಚರಣೆ ಓ ಬುಡ್ಪ ಕೇಂಜಿ ಗೆತೆ ಅಕ್ಲಿಗೆ ಇತ ಇರು ಪಾತೆರ್ನ ಬರ್ಚಿತ್ತೆ ಅವೆ ಅದ ಬುಡ್ಪ ಬೇರೆ ದೂಕ ಏನು ಅವು ಪಾತೆರ್ನ ಸಮಸ್ಯೆ ಆಗ್ಬಿಟ್ಟು ಅತಿ ಅಕ್ಲಿಗೆ ಹಾ ಅಕ್ಲಿಗೆ ಪಾತೆರ ಬಲ್ಲಿ ನಮ್ಮ ತಗೋತ ಬುಡ್ಪ ಬೇರೆ ದೂಕ ಕಜಕ್ಕಾರ್ ಕೊಳಂಜಲೋಡಿ ಶ್ರೇಣಿದಿ ವಾರಿಜ ಸುಂದರಕ್ಕೆ ಪೂಜಾರ್ನೆರ್ಲು ಮೂಡೂರುಡು ಕಟೇಲು ಕೊಡೆತ್ತೂರು ಕಿನ್ನೆಚ್ಚಲು ಪ್ರಸಾದ್ ಶೆಟ್ಟನ ಮುಂಜಾನೆ ಬರ್ದಿರ್ಲು ಪಡೂರು ಕರೆಕ್ಟ್ ನಾವಿರದಲ್ಲಿ ವಿಭಾಗದ ಫೈನಲ್ ದ ಸ್ಪರ್ಧೆ ಪಡೂರು ಕರೆತ್ತ ಕಟೇಲು ಕೊಡೆತ್ತೂರು ಕಿನ್ನೆಚ್ಚಲು ಪ್ರಸಾದ್ ಶೆಟ್ಟನ ಮುಂಜಾನೆ ನಂಬರ್ದಲ್ಲಿಗೆ ಭಾಗವಹಿಸಾಯನ ನಾವಿರದಲ್ಲಿ ವಿಭಾಗದ ಅಶ್ವತ್ಥರಡ ಜಾತಿರ್ಲಿಡೆ 11ನೇ ವರ್ಷದ ಮೂಡೂರು ಪಡೂರು ಜೋಡುಕರೆ ಕಮಲ ಕುಟ್ಟದ 1ನೇ ಬಹುಮಾನ ನಿಖಿಲ್ ತಾಟಿ ಬಿಟ್ಟಾರ ಉದಾಸೀನದ ಯಾಬ್ನಿ ಮೂಡೂರು ಕರೆಕ್ಟ್ ಬತ್ತನ ಕಜಕರ್ ಕೊಳಂಜರೋಡಿ ಶ್ರೀನಿಧಿ ವಾರಿಜ ಸುಂದರಕ್ಕೆ ಪೂಜಾರ್ನೆರ್ಲಿಗೆ ಇನಿತ ಕೂಟದ ನಾವೆರದಲ್ಲಿ ವಿಭಾಗದ 2ನೇ ಬಹುಮಾನ 12:29 12:57 1ನೇ ಬಹುಮಾನ ತೀರ್ಪಡೆನ ಕಟೀಲು ಕೊಡೆತ್ತೂರು ಕಿನ್ನೆಚ್ಚಲ್ ಪ್ರಸಾದ್ ಶೆಟ್ಟನ 1ನೇ ನಂಬರ್ದಲ್ಲಿ ಎನ್ಗಿಡೇನಾರು ಪಟ್ಟೆ ಗುರುಚರಣ್ರು 2ನೇ ಬಹುಮಾನ ತೀರ್ಪಡೆನ ಕಜಕ್ಕಾರ್ ಕೊಳಂಜರೋಡಿ ಶ್ರೀನಿಧಿ ವಾರಿಜ ಸುಂದರಕ್ಕೆ ಪೂಜಾರ ನಿರ್ಲಿನ್ಗಿಡೇನಾರು ಒಂಟಿಕಟ್ಟೆ ರಿತೇಶ್ ಪೂಜಾರ್ ಚಪ್ಪಾಲೆ ಮದಪುವರ್ ಮದಪರಬಲ್ಲಿ ಹಲೋ ಓ ಕುಡಂಜಿ ಅಡ್ಡಪಲ್ಲ ಇಡು ಫೈನಲ್ ಪ್ರವೇಶ ಮಂತನ ಹಾ ಅಲ್ಲಿ ಪಾದಗಳಿಗೆ ಮನೆ ವಿನ್ಸೆಂಟ್ ಪಿಂಟನ 2 ನಂಬರ್ದಲ್ಲೇ ಮೂಡೂರು ಕಟ್ಟಿ ಬಿಡ್ಬೇರೆ ಹಾ ಪಲಾಡಿ ಮುಟ್ನಾರು ಸಾವ್ಯ ಗಂಗಾ ಪೂಜಾರ್ ಹಾ ವಿಶೇಷ ತೆಂಚಿನ ಪಂಡ ಹಾ ಆ ಅಡ್ಡಪಲದ ಇರ್ಲೇಡು ಹಾ ಆಜಿ ಪರುತ್ತೊಂಜಿ ಕಂಜಿಂಡಿ ಹಾ ಹಾ ಒಂದೇ ಕೋರ ಚಪ್ಪಾಲೆ ಕೊರುಡು ಬೊಟ್ಲೆ ಹಾ ಆಜಿ ಪರುತ್ತ ಕಂಜಿಲ ಅಡ್ಡಪ್ಪಳ ಇದು ಪಾರ್ದಿನಿ ಫೈನಲ್ ಪ್ರವೇಶ ಮಲ್ತದನಿ ಜೂನಿಯರ್ ವಿಭಾಗದ ಕಂಜಿ ಹಾ ಅವು ಇನ್ನೇ ಫೈನಲ್ ಪ್ರವೇಶ ಮಂತಂಡು ನಾವೆಡ್ದ ಮಲ್ಲ ವಿಭಾಗಡು ಬಲ್ಲದ ಮಲ್ಲ ವಿಭಾಗಡು ಮಾತ ಆಜಿ ಪರುತ್ತ ಕಂಜಿಲ ಅಲ್ಲಿಪ್ಪಾದ ಕೆಳಗಿನ ಮನೆ ವಿನ್ಸೆಂಟ್ ಪಿಂಟೋನ 2 ನಂಬರ್ದೆರ್ಲು ಭಾಗವಹಿಸನ್ನ ಅಡ್ಡಪಲ ವಿಭಾಗದ ಎಡಮ ಜೊತೆರ್ಲೆಡೆ 11ನೇ ವರ್ಷದ ಮೂಡೂರು ಪಡೂರು ಜೋಡುಕರೆ ಕಮ್ಮಳ ಕೊಟ್ಟದ ಅಡ್ಡಬಲ ವಿಭಾಗದ 2ನೇ ಬಹುಮಾನ ಚಪ್ಪಾಲೆ ಬೊಟ್ಟುಲೆ 2ನೇ ಬಹುಮಾನ ತೀರ್ಪಡೆಯಿನ ಅಲ್ಲಿಪ್ಪಾದ ಕೆಳಗಿನ ಮನೆ ವಿನ್ಸೆಂಟ್ ಪಿಂಟೋರನ 2 ನಂಬರ್ದಲ್ಲಿ ಎನ್ಗಿಡೇನಾರು ಸಾವ್ಯ ಗಂಗಯ್ಯ ಪೂಜಾರ್ ಸಾಟಿ ಬಿಟ್ರಿದ್ದೆ ಆರೆಗಳ ಬೊಟ್ಟೊಡೆತ 13:50 ಸಂಕಪಣ್ಣ ಬಂಡೇರು ನಮ್ಮ ಈ ಕಾರ್ಯಕ್ರಮದಲ್ಲಿ ಅರಣ್ಯ ಸಂಚಾರ ದಳದ RF ಆಗಿರುವಂತ ಸನ್ಮಾನ್ಯ ಸಂಪತ್ ಪಾಟೀಲ್ ಹಲೋ ಇದ್ದಾರೆ ಅವರ ಉಪಸ್ಥಿತಿಯನ್ನು ಬಲದ ಮಲ ವಿಭಾಗದ ಮಿಜಾರ್ ಪ್ರಸಾದನೆಯ ಪ್ರಖ್ಯಾತ್ ಶೆಟ್ಟನ 1ನೇ ನಂಬರ್ದಲ್ಲೂ ಹಾ ಮುಡೂರು ಕರೆಕ್ಟ್ ಬಿಡ್ಬೇರು
ಅವು ಹಾ ಉದ್ಯಮಿಗಳು ಶ್ರೀಯುತ ರವಿ ಪೂಜಾರಿ ಐದು ಬೊಕ್ಕ ಐತ ಬೆರಿಕ್ ಬಲ್ಲದ ಇಲ್ಲಿಯ ಸಾಲು ಐತ ಬೆರಿಕ್ ಪಿರ ಬಲ್ಲದ ಮಲ್ಲ ಒಂಜಿ ಗುರುತಿಸಿಕೊಳ್ಳುತ್ತಾ ಫೈನಲ್ ಬತ್ತನ ಇರ್ಲೇನು ಬಿಡ್ಪೇರು ಶ್ರೀಯುತ ರವಿ ಪೂಜಾರಿ ಚಿಲಿಂಬಿ ಅವರಿಗೂ ಕೂಡ ಆತ್ಮೀಯ ಸ್ವಾಗತ ಬಯಸಿಕೊಳ್ಳುತ್ತಾ ಭಾಗವಹಿಸಿದ ಬಲದಮಲ್ಲ ವಿಭಾಗದ 13 ತೆರಳಡೆ ಸುರುತ ಸೆಮಿಫೈನಲ್ ಫೈನಲ್ ಪ್ರವೇಶ ಮಂತ್ರಿನಂಚಿನ ಮಿಜಾರ್ ಪ್ರಸಾದ್ ಪ್ರಖ್ಯಾತ್ ಶೆಟ್ನ ಒಂಜನೇ ನಂಬರ್ದಲ್ಲೇ ಗಿಡವನಾರು ಮಿಜಾರ್ ಅಶ್ವತ್ಥಪುರ ಶ್ರೀನಿವಾಸ ಗೌಡರು ಹಿತ್ತೆ ಮುಡೂರು ಕರೆಕ್ಟ್ ಗಿಡ ಒಂದು ಬರ್ಪೇರು ಉದ್ಯಮಿಗಳಾದ ರವಿ ಪೂಜಾರಿ ಚಿಲಿಂಬಿ ಅವರನ್ನ ಆತ್ಮೀಯವಾಗಿ ಈ ಕಾರ್ಯಕ್ರಮಕ್ಕೆ ಬರಮಾಡಿಕೊಳ್ತಾ ಇದ್ದೇವೆ. ಹಾಗೆಯೇ ಸಗಿರಿ ಕೆಳಗಿನ ಪೇಟೆ ತಮ್ಮನ್ನ ಕೂಡ ಈ ಕಾರ್ಯಕ್ರಮಕ್ಕೆ ಆತ್ಮೀಯವಾಗಿ ಬರಮಾಡಿಕೊಳ್ಳುತ್ತಾ ಈಗಾಗಲೇ ಕ್ರೀಡಾರತ್ನ ಪ್ರಶಸ್ತಿಯನ್ನ ಗಳಿಸಿರುವಂತ ಗೋಪಾಲ್ ನಾಯ್ಕ ಇವರನ್ನ ಸನ್ಮಾನಿಸಿದ್ದೇವೆ. ಇದೀಗ ಇಷ್ಟೊಂದು ಸುಂದರವಾಗಿ ಕಾರ್ಯಕ್ರಮ ನಡೆಯಬೇಕಾದ್ರೆ ಈ ಒಂದು ಭೂಮಿ ಪಡೂರು ಜೋಡು ಕಾರ್ಯಕ್ರಮಕ್ಕೆ ಸಿಕ್ಕಿರುವಂತದ್ದು ನಮ್ಮೆಲ್ಲರ ಪುಣ್ಯ. ಹಲೋ ಮುಂದುವರಿಸಲಿದೆ. ಒಂದು ನಿಮಿಷ ಒಂದು ಜೊತೆ ಬಿಡ್ಕೊಡುತ್ತೆ ಅದಕ್ಕೆ ಸರಿತ್ರ ಪನ್ನಡು ಸರಿತ ಫನ್ ಪಣ್ಣೆ ಬಲೆ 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 ಮೂಡೂರು ಪಡೂರು ಜೋಡುಕರೆ ಕಂಬಳ ನಿರ್ಮಾಣ ಓಡ್ದಾಂಡ ಗುತ್ತುದ ಗುರುಕಾರ್ಲು ಬೆಳ್ಳಿಪಾಡಿಸಿ ಭ್ರಮಣತರ ಕುಲ್ನ ಕಲ್ಪನೆ ಸನ್ಮಾನ್ಯ ಪಿಎಸ್ಎಲ್ ರೋಡ್ರಿಗ ಸೇರಿನ ಮುತುವರ್ಜಿದ ಕಾಯಕ ಇನಿ ನಮ್ಮ ಮಾತ ಈ ಪೊರುಳದ ಕಂಬಳ ತೂವರ ಇನಿ ಅನುವಾದ ಈ ಸುಸಂದರ್ಭಡ್ ಈ ಒಂಜಿ ನೈಸರ್ಗಿಕ ಸೌಂದರ್ಯ ಎತ್ತಿನ ಚಿತ್ತಿನ ಮಣ್ಣು ನೈಜ ಕಂಬಳಗೆ ಸಾಕ್ಷ್ಯ ಒಂದು ಊರು ಪರ ಊರ್ದು ಬತ್ತಿನ ಮಾತ ಕಂಬಳಾಭಿಮಾನಿಲೇನು ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಲ್ಪನ ಚಿತ್ತನ ಈ ಮಣ್ಣು ನಮಕ್ ತಿಕ್ಕೊಂಡಾಂಡ ಈ ಕಂಬಳದ ಮಣ್ಣು ಆ ಮಣ್ಣದ ತನಿಕುಲ್ಲಾಗ್ಲಿ ನಮ್ಮ ನಿನವರಿಗೆ ಮಲ್ಪನ ನಮ್ಮ ಕರ್ತವ್ಯ ಪಲ್ಪನ ಚಿತ್ತಿನ ದೃಷ್ಟಿಕೋನದ ಈ ಒಂದು ಅಗ್ಲಿಗೆ ಕೃತಜ್ಞತೆ ಸಲ್ಲಿಸೋವರೆಗೋಸ್ಕರ ಪ್ರಮುಖವಾದ ಶ್ರೀಯುತ ಹರಿಪ್ರಸಾದ್ ಬುಳ್ಳುಲಾಯ ಬುಕ ಕುಟುಂಬಸ್ಥರು ಈ ಒಂಜಿ ಕಂಬಳ ಕೂಟಗೂ ತನ್ನ ಭೂಮಿನ ಕೊಡುವ ಮುಖಾಂತರ ಕಂಬಳನ ಯಶಸ್ವಿ ಮಲ್ತುಕೊರಿಯರ ಸಹಕಾರ ಮಲ್ತುಕೊಡ್ತೇವೆ. ಅವೇ ರೀತಿಯಾದ ಡೇನಿಯಲ್ ಪಾಯಸ್ ಬುಕ್ಕ ಕುಟುಂಬಸ್ಥರು ಅಕ್ಲೆಲ್ಲ ಈ ಪೊರ್ತೊಡೆಂಕ್ಲೆ ಪ್ರೀತಿಪೂರ್ವಕವಾದ ನೆನಪು ಮಲ್ತೊಂದುಲ್ಲ. ಅವೇ ರೀತಿಯಾದ ಶ್ರೀಯುತ ಗಿಲ್ಬರ್ಟ್ ಪಾಯಸ್ ಬುಕ್ಕ ಕುಟುಂಬಸ್ಥರು ಈ ರಡ್ಡಿ ಇಲ್ಲದ ಯಜಮಾನರನಕ್ಲೆ ದಯಮಲ್ತದ ವೇದಿಕೆ ಬರಡು ಪಡೆದಕ್ಲೆ ಪ್ರೀತಿಪೂರ್ವಕವಾದ ಕೇಳುವುದಿಲ್ಲ. ಶ್ರೀಯುತ ಹರಿಪ್ರಸಾದ್ ಬುಳ್ಳುಲಾಯ ಮಿಜಾರ್ ಪ್ರಸಾದ್ ನಿಲಯ ಮೂಡೂರು ಕರೆಕ್ಟ್ ಬರಂದಿಪ್ಪನ ಮಿಜಾರು ಪ್ರಸಾದ್ ನಿಲಯ ಪ್ರಖ್ಯಾತ್ ಶೆಟ್ಟನ ಒಂದನೇ ನಂಬರ್ದಲ್ಲಿಗೆ ಭಾಗವಹಿಸನ ಬಲದಮಲ್ಲ ವಿಭಾಗದ 13 ತೆರಳೆಡೆ 11ನೇ ವರ್ಷದ ಕೂಟದ 1ನೇ ಬಹುಮಾನ 12.92 1ನೇ ಬಹುಮಾನ ತೀರ್ಪಡೆನ ಮಿಜಾರು ಪ್ರಸಾದ್ ನಿಲಯ ಪ್ರಖ್ಯಾತ್ ಶೆಟ್ಟನ 1ನೇ ನಂಬರ್ದಲ್ಲಿ ಗಿಡನಾರೆ ಮಿಜಾರು ಅಶ್ವತ್ಥಪುರ ಶ್ರೀನಿವಾಸ್ ಗೌಡರೆ ಕರೆಕ್ಟ್ ತಾರನಲ್ಲೇ ಬಲ್ಲದಲ್ಲಿ ವಿಭಾಗಡು ಹೆಣ್ಮಜ ತೇರಲು ಕೂಟೋಡು ಭಾಗವಹಿಸಿದ್ದ ಫೈನಲ್ ಪ್ರವೇಶ ಮಂತ್ರದ 1ನೇ ಬಹುಮಾನ 2ನೇ ಬಹುಮಾನದ ಸ್ಪರ್ಧೆಯಲ್ಲಿ ಶ್ರೀ ವಿಷ್ಣುಮೂರ್ತಿ ದೇವತಾ ಬಿಲೂರು ಮೇಘಮನೆ ತ್ರಿಶಾಂತ್ ಗಣಪ ಭಂಡಾರ ನೆರಳು ಮೂಡೂರು ಕರೆಕ್ಟ್ ನಂದಲಿಕೆ ಕಂಪೌಟ್ ವಿಕ್ಟರ್ ನೆರಳು ಪಡೂರು ಕರೆಕ್ಟ್ ಹತ್ತೂರು ಕೊಡಂಗೆ ಸುಧೀರ್ ಸಾಲ್ಯಾಂಡ್ರೆ ಶ್ರೀ ವಿಷ್ಣುಮೂರ್ತಿ ದೇವತಾ ಬಿಲೂರು ಮೇಘನಮನೆ ತ್ರಿಶಾಂತ್ ಗಣಪ ಭಂಡಾರನ ಬಲ್ಲದ ಎಲ್ಲಿರಂಗಡ ಬೇರೆ ಬಡ್ಕಲ ಶಂಕರ್ ನಂದಲಿಕೆ ಕಂಪೌಟ್ ವಿಕ್ಟರ್ ನೆರಳಿನ ಬಲ್ಲದ ಎಲ್ಲಿರಂಗಡ ಬೇರೆ ಫೈನಲ್ದ ಸಾಲೆ 1ನೇ ಬಹುಮಾನ 2ನೇ ಬಹುಮಾನದ ಸ್ಪರ್ಧೆ ಶ್ರೀ ವಿಷ್ಣುಮೂರ್ತಿ ದೇವತಾ ಬಿಲೂರು ಮೇಘನಮನೆ ತಕ್ಕಲ ಮೂಡೂರು ಕರೆಕ್ಟ್ ಪಡೂರು ಕರೆಕ್ಟ್ ನಂದಲಿಕೆ ಕಂಪೌಟ್ ತಕ್ಕಲ ಬುಕ ಕುಟುಂಬಸ್ಥರ ಪರವಾದ ಸನ್ಮಾನ್ಯ ಡೇನಿಯಲ್ ಪಾಯಸ್ ಚಾವಡಿ ಬರಡು ಗಿಲ್ಬರ್ಟ್ ಪಾಯಸ್ ಬುಕ ಕುಟುಂಬಸ್ಥರ ಪರವಾದ ಸನ್ಮಾನ್ಯ ಗಿಲ್ಬರ್ಟ್ ಪಾಯಸ್ ಚಾವಡಿ ಬರಡನ್ನ ಹರಿಪ್ರಸಾದ್ ಬುಳ್ಳುಲಾಯ ಬುಕ ಕುಟುಂಬಸ್ಥರ ಪರವಾದ ಹರಿಪ್ರಸಾದ್ ಬುಳ್ಳುಲಾಯರ್ಲ ಚಾವಡಿ ಬರಡು ಪಣದಿ ಕೇಳುವುದಿಲ್ಲ.
ಹರಿಪ್ರಸಾದ ಬುಳ್ಳುಲಾಯ ಬೊಕ್ಕ ಕುಟುಂಬಸ್ಥರ ಪರವಾದ ಪೂಜ್ಯರು ಸನ್ಮಾನ್ಯ ಹರಿಪ್ರಸಾದ ಬುಳ್ಳುಲಾಯರ್ಲ ಈ ಅಭಿನಂದನೆದ ಮಣಿಕ ಬತ್ತದ ಹಸಿಂದ ಅವಡು ಪಣ್ಣದಕ್ಕೆ ಎಣ್ಣುದಿಲ್ಲ. ಡೇನಿಯಲ್ ಪಾಯ್ಸ್ ಓಲಿ ತಂಡಲ ಚಾವಡಿ ಬರಡು ಶ್ರೀ ವಿಷ್ಣುಮೂರ್ತಿ ದೇವತೆ ಬೆಳೆಯೂರು ಮೇಗಿನ ಮನೆ ಶೇಷಾಂತ್ ಗಣಪ ಭಂಡಾರ ನೆರಲು ಮೂಡೂರು ಕರೆಟ್ ನಂದಲಿಕೆ ಕಂಪಟ್ಟು ವಿಕ್ಟರ್ ನೊರ ನೆರಲು ಪಡೂರು ಕರೆಟ್ ಮೂಡೂರು ಕರೆಟ್ ಪುನಃ ಶ್ರೀ ವಿಷ್ಣುಮೂರ್ತಿ ದೇವತ ಬೆಳೆಯೂರು ಮೇಗಿನ ಮನೆ ಶೇಷಾಂತ್ ಗಣಪ ಭಂಡಾರ ನೆರಲಿನ ಗಿಡವನಾರು ಹತ್ತೂರು ಕೊಡಂಗೆ ಸುಧೀರ್ ಸಾಲಿಯಾನ್ರೆ ಪಡೂರು ಕರೆಟ್ ಪುನಃ ನಂದಲಿಕೆ ಕಂಪಟ್ಟು ವಿಕ್ಟರ್ ನೊರ ನೆರಲಿನ ಗಿಡವನಾರು ಬಡ್ಕಳ ಶಂಕರ್. ಬಲಿ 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 ಹರಿಪ್ರಸಾದ್ ಬುಳ್ಳುಲಾಯರ ಡೇನಿಯಲ್ ಪಾಯ್ಸ್ ರವರ ಸುಪುತ್ರ ಇದ್ರು ಕೂಡ ವೇದಿಕೆಗೆ ಆಗಮಿಸಬೇಕು ವಿನಂತಿಯನ್ನು ಮಾಡಿಕೊಳ್ತಾ ಇದ್ದೇನೆ. ದಯವಿಟ್ಟು ಸನ್ಮಾನ್ಯ ಡೇನಿಯಲ್ ಪಾಯ್ಸ್ ಹಾಗೂ ಕುಟುಂಬಸ್ಥರು ಹರಿಪ್ರಸಾದ್ ಬುಳ್ಳುಲಾಯರ್ ನಮ್ಮೊಂದಿಗೆ ಮತ್ತೆ ಸೇರಿಕೊಳ್ತಾರೆ. ಇದೀಗ ನಮ್ಮ ಸಮಿತಿಯ ಗೌರವಾಧ್ಯಕ್ಷರು ಶ್ರೀ ಬಿ ರಮಣತರೈಗಳು, ಅಧ್ಯಕ್ಷರಾಗಿರುವಂತಹ PSL ರೋಡ್ರಿಗಸರು, ಸಂಚಾಲಕರಾಗಿರುವಂತಹ ಬಳ್ಳೋಡಿಗುತ್ತು ಪದ್ಮಶೇಖರ್ ಜೈನರು, ಹಾಗೆಯೇ ಜಿಲ್ಲಾ ಪಂಚಾಯತಿನ ಮಾಜಿ ಸದಸ್ಯರು, ಸಂಚಾಲಕರಾಗಿರುವಂತಹ ಚಂದ್ರಪ್ರಕಾಶ್ ಶೆಟ್ಟಿ ತುಂಬೆ ಇವರ ಉಪಸ್ಥಿತಿಯಲ್ಲಿ ಎಲ್ಲ ಪದಾಧಿಕಾರಿಗಳ ಮತ್ತು ಕಂಬಳಾಭಿಮಾನಿಗಳ ಪರವಾಗಿ ಇದು 11ನೇ ವರ್ಷದ ಮೂಡೂರು ಪಡು ಜೋಡು ಕರೆ ಕಂಬಳದ ಕರೆ. ಈ ಕರೆಯನ್ನು ನೀಡಿರುವಂತಹ ಸ್ಥಳದಾನಿಗಳನ್ನ ಗೌರವಿಸುವಂತ ಸುಯೋಗ ನಮ್ಮ ಪಾಳಿಗೆ ಬಂದಿರುವಂತದ್ದು ತುಂಬಾ ಸಂತೋಷ ತಂದಿದೆ. ಈ ಸಂದರ್ಭದಲ್ಲಿ ಅತ್ಯಂತ ಸರಳ ಜೀವನವನ್ನ ಇದೇ ಗದ್ದೆಯಲ್ಲಿ ಕೃಷಿ ಮಾಡುವುದರ ಮುಖಾಂತರ ತಮ್ಮ ಜೀವನ ನಿರ್ವಹಣೆ ಮಾಡಿದ್ರು ಕೂಡ ತುಳುನಾಡಿನ ಹೆಮ್ಮೆಯ ಕ್ರೀಡೆ ಕಂಬಳಕ್ಕೆ ನಾವು ಕೂಡ ಕೊಡುಗೆಯನ್ನು ಕೊಡಬೇಕು ಅನ್ನುವಂತ ಸುಸಂಕಲ್ಪದೊಂದಿಗೆ ಇವತ್ತು ಸನ್ಮಾನ್ಯ ಡೇನಿಯಲ್ ಪಾಯ್ಸ್ ಮತ್ತು ಅವರ ಕುಟುಂಬಸ್ಥರು ಎಲ್ಲರೂ ಒಮ್ಮನಸ್ಸಿನಿಂದ ಸಮ್ಮತಿಸಿಕೊಂಡು ಇಂದು ಈ ಪುಣ್ಯ ಭೂಮಿಯನ್ನ ಮೂಡೂರು ಪಡೂರು ಕಂಬಳಕ್ಕೆ ಬಿಟ್ಟುಕೊಟ್ಟಿದ್ದಾರೆ. ಈ ಸುಸಂದರ್ಭದಲ್ಲಿ ಡೇನಿಯಲ್ ಪಾಯ್ಸ್ ರವರನ್ನ ಹಾಗೂ ಸನ್ಮಾನ್ಯ ಗಿಲ್ಬರ್ಟ್ ಪಾಯ್ಸ್ ಮತ್ತು ಕುಟುಂಬಸ್ಥರನ್ನ ಅತ್ಯಂತ ಗೌರವಪೂರ್ವಕವಾಗಿ ನಾವು ಅಭಿನಂದಿಸ್ತಾ ಇದ್ದೇವೆ. ಜೋರಾದ ಕೈ ಚಪ್ಪಾಳೆ ಬರಲೇಬೇಕು, ಕೈ ಚಪ್ಪಾಳೆ ಇವರಿಗೆ ಬರಲೇಬೇಕು. ಇಷ್ಟು ಸುಂದರವಾದಂತಹ ಕಂಬಳವನ್ನು ನೋಡ್ತಾ ಇದ್ದೇವೆ ಅಂತ ಹೇಳಿದ್ರೆ ಅದಕ್ಕೆ ಈ ಸ್ಥಳದಾನವನ್ನು ಮಾಡಿರುವಂತಹ ಪುಣ್ಯಾತ್ಮರೇ ಸಾಕ್ಷಿ. ಇವರಿಗೆ ಅಭಿನಂದನೆಗಳು, ಕೃತಜ್ಞತೆಗಳನ್ನ ಅತ್ಯಂತ ಗೌರವಪೂರ್ವಕವಾಗಿ ಸಲ್ಲಿಸ್ತಾ ಇದ್ದೇವೆ. ಶ್ರೀ ವಿಷ್ಣುಮೂರ್ತಿ ದೇವತೆ ಬೆಳೆಯೂರು ಮೇಗನ ಮನೆ ಶೀಶಾಂತ ಗಣಪ ಭಂಡಾರ ನೆರಲು ಮೂಡೂರು ಕರೆಟ್ ನಂದಲಿಕೆ ಕಪ್ಪಟ್ಟು ವಿಕ್ಟರ್ ನೊರ ನೆರಲು ಪಡೂರು ಕರೆಟ್ ಬಲದಲ್ಲಿ ಭಾಗದ ಫೈನಲ್ ಸ್ಪರ್ಧೆ. ಪಡೂರು ಕರೆತ್ತ ನಂದಲಿಕೆ ಕಂಪಟ್ಟು ವಿಕ್ಟರ್ ನೊರ ನೆರಲಿಗೆ ಬಲ್ಲದಲ್ಲಿ ಭಾಗವಹಿಸಾಣ ಎಡಮ ಜೊತೆರ್ಲೆಡೆ 11ನೇ ವರ್ಷದ ಮೂಡೂರು ಪಡೂರು ಜೋಡು ಕರೆ ಕಂಬಳ ಕೂಟದ 1ನೇ ಬಹುಮಾನ. ಮೂಡೂರು ಕರೆಟ್ ಬತ್ತನ ಶ್ರೀ ವಿಷ್ಣುಮೂರ್ತಿ ದೇವತೆ ಬೆಳೆಯೂರು ಮೇಗಿನ ಮನೆ ಶ್ರೀಶಾಂತ್ ಗಣಪ ಭಂಡಾರ ನೆರಲಿಗೆ ಇಣಿತ ಕೂಟದ ಬಲದಲ್ಲಿ ಭಾಗದ 2ನೇ ಬಹುಮಾನ. ಚಪ್ಪಾಳೆ ಯಾವಂದನ್ನ ಒಂತ ಜೋರಾದ ಬುಟ್ಲಿ ಆರೋಗ್ಯ ದೃಷ್ಟಿ ಬಾರಿ ಅಡ್ಡೆಗೆ ಅತೆ 1ನೇ ಬಹುಮಾನ ತೀರ್ಪಡಿನ ನಂದಲಿಕೆ ಕಂಪಟ್ಟು ವಿಕ್ಟರ್ ನೊರ ನೆರನ ಎರಳನಿಗೆಡೆನಾರು ಬಡ್ಕಳ ಶಂಕರ್. 2ನೇ ಬಹುಮಾನ ತೀರ್ಪಡಿನ ಶ್ರೀ ವಿಷ್ಣುಮೂರ್ತಿ ದೇವತೆ ಬೆಳೆಯೂರು ಮೇಗಿನ ಮನೆ ಶ್ರೀಶಾಂತ ಗಣಪ ಭಂಡಾರ ನೆರಳಿನಿಗೆಡೆನಾರು ಹತ್ತೂರು ಕೊಡಂಗೆ ಸುಧೀರ್ ಸಾಲ್ಯಾನ್ರ್. ಬಲ್ಲದ ಮಲ್ಲ ವಿಭಾಗಗಳು ಕುಡಜಿ ಸೆಮಿಫೈನಲ್ ಫೈನಲ್ ಪ್ರವೇಶ ಮಂತ್ರದ ಮಂತ್ರಂಚಿನ
ಮಿಜಾರು ಪ್ರಸಾದ್ ನಿಲಯ ಪ್ರಖ್ಯಾತ ಶೆಟ್ಟನ 2 ನಂಬರ್ದಲ್ಲಿ ಪಡೂರು ಕರೆಕ್ಟ್ ಬಿಡ್ಪೇರೆ ಗಿಡವನಾರೆ ಮಿಜಾರು ಅಶ್ವತ್ಥಪುರ ಶ್ರೀನಿವಾಸ ಗೌಡಿರು ಒಂಜಿ ಒಂಜಿ ತಿರುಬರಡು ಒಕ್ಕ ಕಾರ್ಯಕ್ರಮ ಶುರು ಮಾಡ್ಕೊಂಡು. ಮಿಜಾರು ಪ್ರಸಾದ್ ನಿಲಯ ಪ್ರಖ್ಯಾತ ಶೆಟ್ಟನ ಬಲ್ಲದ ಮಲ್ಲ 2ನೇ ನಂಬರ್ದಲ್ಲಿ ಪಡೂರು ಕರೆಕ್ಟ್ ಮಿಜಾರು ಪ್ರಸಾದ್ ನಿಲಯದ ಪ್ರಖ್ಯಾತ ಶೆಟ್ಟನ ಬಲ್ಲದಲ್ಲಿ 2ನೇ ನಂಬರ್ದಲ್ಲಿ ಗಿಡವನಾರೆ ಮಿಜಾರು ಅಶ್ವತ್ಥಪುರ ಶ್ರೀನಿವಾಸ ಗೌಡಿರು ಶ್ರೀನಿವಾಸ್ ಗೌಡರ್ನ ಇನ್ನಿತ ಒಂಜಿ ದಾಖಲೆ ಉಂಡು. ಮತ್ತೆ ವಿಶೇಷವಾಣಿಂಚಿನ ಬಹುಮಾನ 15,000 ಪಣದ ಒಟ್ಟುಗೂ ನೆಂಪುದ ಕಾಣಿಕೆ ಸ್ಮರಣಿಕೆ ಕೊರ್ದು ಒಂಜಿ ವಿಶೇಷವಾಣಿಂಚಿನ ಬಹುಮಾನನ ಕೊರ್ಪುನಂಚಿನ ಒಂಜಿ ಘೋಷಣೆ ಆತನು ಅವು ದಯಂದಿಕೆಂಡ ಕಡಿಮೆ ಸಮಯಡು ಅತ್ಯಂತ ವೇಗಡು ಪಾರಿನ ಗಿಡಾಯಿನಂಚಿನ ಓಟಗಾರರು ಈತ ನೆಟ್ಟ 11.60 ಅಂದು ಗಿಡಾಯಿನಾರು ಶ್ರೀನಿವಾಸ್ ಗೌಡ್ರು ಇತ್ತ ಫಿರಂಜ ಅವಕಾಶ ಅರೆಗೆ ಪುನು ಅರೆಗೆ ನಾನು ಮಿಜಾರು ಪ್ರಸಾದ ನಿಲಯ ಪ್ರಖ್ಯಾಶಟನ 2 ನಂಬರ್ದಲ್ಲಿಗೆ ಬಳ್ಳದ ಮಲ್ಲ ವಿಭಾಗದ ಭಾಗವಹಿಸನ 13 ಜೊತೆರ್ಲೆಡೆ 3 ಪಡೂರು ಜೋಡಕರೆ ಕಂಬಳ ಕೂಟದ 2ನೇ ಬಹುಮಾನ 12.10 2ನೇ ಬಹುಮಾನ ತೀರ್ಪಡೆನ ಮಿಜಾರು ಪ್ರಸಾದ ನಿಲಯ ಪ್ರಖ್ಯಾಶಟನ 2 ನಂಬರ್ದಲ್ಲಿ ಗಿಡನಾರೆ ಮಿಜಾರು ಅಶ್ವತ್ಥಪುರ ಶ್ರೀನಿವಾಸ್ ಗೌಡಿರು 1 ನಿಮಿಷ ಅಂತಲೇ ಬಹುಮಾನ ಪಡೆನ ಇರ್ಲಿನ ಯಜಮಾನರನಾಗ್ಲಿ ಇರ್ಲಿನ ಗಿಡನಾಗ್ಲಿ ವೇದಿಕೆ ಬೋರ್ಡು ತೀರ್ಪುಗಾರರ ಸಹಕಾರ ಕೊರಚನ ಮಾತು ತೀರ್ಪುಗಾರನಾಗಲ ವೇದಿಕೆ ಬೋರ್ಡು ಬಂದಿಲ್ಲ ವಿನಂತಿನ ಮತ್ತೊಂದಿಲ್ಲ ಇದು ಜೊತೆಟ್ ಕಂಬಳ ಅಭಿಮಾನಿನಾಗಲಿ ಮಾತಿರಲ್ಲ ಬಹುಮಾನ ವಿತರಣಾ ಕಾರ್ಯಕ್ರಮ ಇತ್ತೊಂದು ಈ ಬಹುಮಾನ ವಿತರಣಾ ಕಾರ್ಯಕ್ರಮ ಪೊರ್ಲು ಮಲ್ತುಕೋಡು ಬಂದಿಲ್ಲ ಭಿನ್ನಯ ಮಲ್ತನ್ನುವ ದಿನೊಟ್ಟು ನಿರಂತರವಾದ ಶ್ರಮದಾನ ಆಪಣಂಚಿತ್ತಿನ ಸಂದರ್ಭಗಳು ಊರುದ ಪರ ಊರುದ ಬತ್ತಿಂಚಿತ್ತಿನ ಮಾತ ಸ್ವಯಂ ಸೇವಕರಿಗಳ ಪೊರ್ತುಗು ಬಂಜಾರ ಚಾತಿಂಡಿದ ವ್ಯವಸ್ಥೆ ಅವೇ ರೀತಿಯಾದ ಒಣಸ್ತೆ ವ್ಯವಸ್ಥೆನೆ ಸಕಾಲಡು ಮಲ್ತದ ಕೊರ್ತನಂಚಿತ್ತಿನ ನಮ್ಮ ಮೂಡೂರು ಪಡೂರು ಕಂಬಳದ ಯಶಸ್ವಿದ ಪಿರೌಡು ಬೆಂದು ಪಣಂಚಿತ್ತಿನ ಜಕ್ಕಡ ಜವಣಿ ಸನ್ಮಾನ್ಯ ಪುಷ್ಪರಾಜರ ಬುಕ್ಕ ಮಾಜಿ ಸೈನಿಕರೇ ಸನ್ಮಾನ್ಯ ಪುಷ್ಪರಾಜರ ಬುಕ್ಕ ಅರಣ ಧರ್ಮಪತ್ನಿ ವಿನುತಾಯಿ ಮೇರೆ ದಯಮಲ್ತದ 2 ಜನಲ ಈ ಚಾವಡಿದ ಎದುರ್ದ ಮರ್ಗಿಲ್ ಬರಡು ಮೊಕ್ಲಿಗೆ ಮಾತೆಲ್ಲ ಕಮಲಾಭಿಮಾನಿಲು ಕೈ ದೇರ್ತದ ಕೈ ಚಪ್ಪಾಳೆ ಮುಖಾಂತರ ಪುಷ್ಪರಾಜ ಬುಕ್ಕ ವಿನುತಕ್ಕನ್ ಅಲ್ಪ ಅಕಲಿನ ಇಲ್ಲದ ದಿಕ್ಕೆಲಿ ಏಪಲ ತೆಕ್ಕದಿಪ್ಪಂದು ನಿರಂತರವಾದ ಸ್ವಯಂ ಸೇವಕರಿಗೆ ಬಂಜಾರ ಒಣಸತೆ ವ್ಯವಸ್ಥೆ ಮಲ್ದುಕೊಂಡ ಪುಷ್ಪರಾಜ ಬುಕ್ಕ ವಿನುತ ಶ್ರೀಮತಿ ವಿನುತ ಅಂಚನೆ ಅರ್ನ ಜೋಕುಳು ವಂಶಿ ಬುಕ್ಕ ಅನ್ಸಿ ಮೊಕಲ್ಲ ಆಯ್ತ ಒಟ್ಟುಗು ಅಂತೊಂದು ಈ ಒಂಜಿ ಸನ್ಮಾನ ಸ್ವೀಕಾರ ಮಲ್ಪಡ ಕೇಳೋದಿಲ್ಲ ನಲ್ಲ ತುಂಬುಗಳ ಪುಷ್ಪರಾಜಣ್ಣ ಈರೇಣ ಆ ಒಂಜಿ ದಿಂಜಿ ಮನಸ್ಸದ ಆ ಒಂಜಿ ಸ್ವಯಂ ಸ್ಫೂರ್ತಿದ ಈರಿನ ಕಾಯಕೊಣೆಗಳು ನಿತ್ಯ ಸ್ಮರಣೆ ಮಲ್ತೊಂದು ಈರೆಗೆ ಸೊಲ್ಮೆ ಸಂದ ಆಯ್ತ ಮಲ್ತೊಂದು ಇಪ್ಪಣ ಸಂದರ್ಭ ಗುತ್ತದ ಗುರುಕಾಲು ಶ್ರೀ ರಮಣತರ ಇಕ್ಕಲು ಅಧ್ಯಕ್ಷರು ಪೀಸಲ್ ರೋಡಿಗ ಸೇರೆ ಬಲ್ಲೋಡು ಗುತ್ತು ಪದ್ಮಶೇಖರ್ ಜೈನ್ರೆ ಚಂದ್ರಪ್ರಕಾಶ್ ಶೆಟ್ರೆ ಮಕ್ಕಳು ಮಾತಿಯರ ಉಪಸ್ಥಿತಿ ಗೌರವಪೂರ್ವಕವಾದ ಅರೆನೆ ಕೃತಜ್ಞತೆ ಮಲ್ತೊಂದಿಲ್ಲ ನಿವೃತ್ತ ಸೈನಿಕರು ಪುಷ್ಪರಾಜ ಬುಕ್ಕ ಧರ್ಮಪತ್ನಿ ವಿನೋತ ಇಂಬೆರೇನೆ ಅವೇ ರೀತಿಯಾದ 40 ಭೂಮಿ ಕೊರುಣಂಚಿತ್ತಿನ ಮಲ್ಲ ಮನಸ್ಸದ ನಮ್ಮ ಸ್ಥಳದಾಣಿಲು ಸನ್ಮಾನ್ಯ ಆಲ್ಬರ್ಟ್ ಪಾಯಸ್ ಬುಕ್ಕ ಕುಟುಂಬಸ್ಥರು ಸನ್ಮಾನ್ಯ ಆಲ್ಬರ್ಟ್ ಪಾಯಸರು ದಯಮಲ್ತಿ ವೇದಿಕೆ ಬರಡು ಪಣದಾರಡ ಪ್ರೀತಿಪೂರ್ವಕವಾದ ಕೇಳೋದಿಲ್ಲ ಒಂದು ಎಂಗ್ಲು ಕೊರ್ಪಣಂಚಿತ್ತಿನ ಮಾನಾದಿಗೆ ಈರಿನ ನಿಖಲ ನೆಂಪು ಸದಾ ನೆನಪು ಮಲ್ತೊಂದಿಲ್ಲ ಸನ್ಮಾನ್ಯ ಆಲ್ಬರ್ಟ್ ಪಾಯಸರ್ ಕುಟುಂಬಸ್ಥರ ಪರವಾದ ಆಲ್ಬರ್ಟ್ ಪಾಯಸರು ವೇದಿಕೆ ಬರಡು ಪಣ ವಿನಂತಿ ಮಲ್ತೊಂದಿಲ್ಲ ಅಬ್ದುಲ್ ಹಮೀದ್ ಅಜೀಜ್ ಬುಕ್ಕ ಕುಟುಂಬಸ್ಥರ ಪರವಾದ ಅಬ್ದುಲ್ ಹಮೀದ್ ಬುಕ್ ಅಜೀಜ್ ಇರ್ಲ ಚಾವಡಿ ಬರಡು ಪಣದ ಕೇಳೋದಿಲ್ಲ ಅವೇ ರೀತಿಯಾದ ಮಲ್ಲ ರೀತಿಯ ಮನಸ್ಸನ್ನು ಕೊಡ್ತಾನ ಚಿತ್ತನ ಹರಿಪ್ರಸಾದ್ ಬಳ್ಳುಲ್ಲಾಯ ಸ್ಥಳದಲ್ಲಿ ಮಾತ್ರ ಹರಿಪ್ರಸಾದ್ ಬಳ್ಳುಲ್ಲಾಯ ಇತ್ತ ನಮ್ಮೊಟ್ಟಿಗೆ ಸೇರೊಂದಿರು ಅವರ ಕುಟುಂಬಸ್ಥರಿಗೆ ಬುಕ್ಕ ಹರಿಪ್ರಸಾದ್ ಬಳ್ಳುಲ್ಲಾಯರಿಗೆ ಇತ್ತೆ ಗುತ್ತದ ಗುರುಕಾರ್ಲ ಬುಕ್ಕ ಅಧ್ಯಕ್ಷರನ್ನ ಉಪಸ್ಥಿತಿ ತಮ್ಮನ ಗೌರವದ ಮಾನಾದಿಗೆ ಸದಾಯ್ತಾ ಒಂದು ಉಂಡು ಆಲ್ಬರ್ಟ್ ಪಾಯಸರ ಚಾವಡಿ ಬರುಡನ್ನ ಅಬ್ದುಲ್ ಹಮೀದ್ ಅಜೀಜರ ಚಾವಡಿ ಬರುಡು ಶ್ರೀಮತಿ ಆಲ್ವಿನ್ ಸಿಕ್ವೇರ ಬುಕ್ಕ ಕುಟುಂಬಸ್ಥರ ಪರವಾದ ಶ್ರೀಮತಿ ಆಲ್ವಿನ್ ಸಿಕ್ವೇರ ವೇದಿಕೆ ಬರುಡು
ಮೌರಿಸ್ ಪಾಯಸ್ ಬೊಕ್ಕ ಇತ್ತೆ ಹರಿಪ್ರಸಾದ್ ಬುಳ್ಳುಲ್ಲಾಯ ಬೊಕ್ಕ ಕುಟುಂಬಸ್ಥೇರಿ ಅರಿನ ಕುಟುಂಬ ಮಾನಾದಿಗೆ ಸಂದಾಯಿತ ಒಂದು ಉಂಡು ಪೂಜ್ಯರಣಿಚಿದ ಹರಿಪ್ರಸಾದ್ ಬುಳ್ಳುಲ್ಲಾಯರಿಗೆ ಮಾನಾದಿಗೆ ಸಂದಾಯಿತ ಕಂಬಳ ಸಮಿತಿಯ ಪರವಾದ ಸರ್ವ ತೀರ್ಪುಗಾರ ಬಂಧುಲು ದಯಮಲ್ತದ ಚಾವಡಿದ ಮಿತ್ತರ್ಮೆಗೆ ಬರಡು ಪಂಡಿತಗಡ ಗೌರವಪೂರ್ವಕವಾದ ಕೇಳೊಂದಿಲ್ಲ ಮಾತಿರಿಗಳ ಮಾನದಿಗೆ ಸಂದಾಯಿತ ಮಲಪರ ಉಂಡು ತೀರ್ಪುಗಾರ ಮಾತಿನ ಮಟ್ಟುಕು ಸೇರಡು ಪಂಡಿತ ವಿನಂತಿ ಬಲ್ತೊಂದುಲ್ಲ ಆಲ್ಬರ್ಟ್ ಪಾಯಸ್ಸರ್ನ ಇಲ್ಲದಕ್ಲ ಪರವಾದ ಸನ್ಮಾನ್ಯ ಆಲ್ಬರ್ಟ್ ಪಾಯಸ್ಸರ ಚಾವಡಿ ಬರಡು ಇರೆಗೆ ಮಾನಾದಿಗೆ ಸಂದಾಯಿತ ಒಂದು ಉಂಡು ಅಬ್ದುಲ್ ಹಮೀದರ್ ಬುಕ್ಕ ಅಜೀಜರ್ನ ಇಲ್ಲದಕ್ಲ ಪರವಾದ ಅಬ್ದುಲ್ ಹಮೀದರ ಬುಕ್ಕ ಅಜೀಜರ್ ಚಾವಡಿ ಬರಡು ಪಂಡಿತ ಕೇಳೊಂದಿಲ್ಲ ಶ್ರೀಮತಿ ಆಲ್ವಿನ್ ಸಿಕ್ವೇರ ದಯಮಂತ ಸಂಘಟಕ್ಕೆ ಅಕ್ಲಿಂಗ್ ಗುರ್ತ ಮಲ್ತದ್ದು ಗುತ್ತದ ಗುರ್ಕಾರ್ಲಿನ ಕೈತಡೆ ಶಾಲ ಪಾಠದ ಗೌರವ ಮಲ್ಪರ ಲೆತೋಪೋಡ ಪಡ ವಿನಂತಿ ಮಲ್ತೊಂದಿಲ್ಲ ರೈಮಂಡ್ ಪಾಯಸ್ ಬುಕ್ ಇಲ್ಲದಕ್ಲ ಪರವಾದ ಶ್ರೀಯುತ ರೈಮಂಡ್ ಪಾಯಸ್ ಅರ್ಲ ಚಾವಡಿಗೆ ಬರಡು ಅವ ರೀತಿಯಾದ ಥೋಮಸ್ ಪಾಯಸ್ ಬುಕ್ ಇಲ್ಲದಕ್ಲ ಪರವಾದ ಸನ್ಮಾನ್ಯ ಥೋಮಸ್ ಪಾಯಸ್ ಚಾವಡಿ ಬರಡು ಮಾರ್ಕ್ ತಾವರೋ ಬುಕ್ಕ ಅರ್ನ ಇಲ್ಲದಕ್ಲ ಪರವಾದ ಸನ್ಮಾನ್ಯ ಮಾರ್ಕ್ ತಾವರೋ ಚಾವಡಿ ಬರಡು ಪಡೆದ ಕೇಳೊಂದಿಲ್ಲ ರಮೇಶ್ ಪೂಜಾರಿ ಬುಕ್ಕಾರನ ಇಲ್ಲದಕ್ಲ ಪರವಾದ ಸನ್ಮಾನ್ಯ ರಮೇಶ್ ಪೂಜಾರಿ ಚಾವಡಿ ಬರಡು ಪಡೆದು ಪ್ರೀತಿಪೂರ್ವಕವಾದ ಕೇಳೊಂದಿಲ್ಲ ಅಣ್ಣ ಬಲೆ ಪೊರ್ತು ಕಂದುದು ಉಂಡು ನಮಗ ಮಾತಿರಿಗಳ ಬಚ್ಚೇಲ ಆತಂಡೆ ಈ ಪೊರ್ತುಡು ಆಯ್ನಾತು ಬೇಗ ನಮ್ಮ ಇಲ್ಲಗ ಸೇರೋಣ ಪಂಚಿತ್ತಿನ ಅಂಗಲಾಪುಡು ಈ ಜಾಗ ಕೊಡ್ತನ ಚಿತ್ತಿನ ಸನ್ಮಾನ್ಯ ಮಾರ್ಕ್ ತಾವೂರ ಬುಕ್ ಇಲ್ಲದಕ್ಲ ಇಂದಿನವರೆಗೆ ಮಲ್ತೊಂದಿಲ್ಲ ಮಾರ್ಕ್ ತಾವೂರು ಚಾವಡಿ ಬರಡನ್ನ ರಮೇಶ್ ಪೂಜಾರಿ ಬುಕ್ ಇಲ್ಲದಕ್ಲ ಪರವಾದ ಸನ್ಮಾನ್ಯ ರಮೇಶ್ ಪೂಜಾರಿ ಚಾವಡಿ ಬರಡು ಥೋಮಸ್ ಪಾಯಸ್ಸರ್ ಬುಕ್ ಕಾರಣ ಇಲ್ಲದಕ್ಲ ಪರವಾದ ಸನ್ಮಾನ್ಯ ಥೋಮಸ್ ಪಾಯಸ್ಸರ್ ಚಾವಡಿ ಬರಡು ರೈಮಂಡ್ ಪಾಯಸ್ಸರ್ ಬುಕ್ ಇಲ್ಲದಕ್ಲ ಪರವಾದ ರೈಮಂಡ್ ಪಾಯಸ್ಸರ್ ಚಾವಡಿ ಬರಡನ್ನ ಶ್ರೀಮತಿ ಆಲ್ವಿನ್ ಸಿಕ್ವೇರ ಇಲ್ಲದಕ್ಲ ಪರವಾದ ಶ್ರೀಮತಿ ಆಲ್ವಿನ್ ಸಿಕ್ವೇರ ಇಂಬೆರ್ಲ ವೇದಿಕೆ ಬರಡು ಪಡೆದ ಕೇಳೊಂದಿಲ್ಲ ಆಲ್ಬರ್ಟ್ ಪಾಯಸ್ ಇಂಬೆರ್ನ ಇಲ್ಲದಕ್ಲ ಪರವಾದ ಸನ್ಮಾನ್ಯ ಆಲ್ಬರ್ಟ್ ಪಾಯಸ್ ಇರಲ ವೇದಿಕೆ ಬರಡು ಪಡೆದ ಕೇಳೊಂದಿಲ್ಲ ದಯಮಾಡ್ತದೆ ನಿಗ್ಲ ಮಾತಿರಲ್ಲ ಈ ಮಾನಾದಿಕ್ಯದ ಭೂಮಿನೇ ಕಂಬಳಗೋಸ್ಕರ ಎಂಗ್ಲಿಗೆ ಸಹಕಾರ ಮಲ್ತು ಕೊಡ್ತಾರೆ ನಿಗ್ಲಿಗೆ ಅಭಿನಂದನೆ ಮಲ್ತು ಕೊಡೋದಿಲ್ಲ ಸೊಲ್ಮೇಲು ಇತ್ತೆ ಒಂದು ವಿಶೇಷವಾಗಿ ನನ್ನ ಚಿತ್ತನ ಸನ್ಮಾನ ಅಭಿನಂದನೆ ಕೃತಜ್ಞತೆ ಶ್ರೀಮತಿ ಆಲ್ವಿನ್ ಸಿಕ್ವೇರ ಬೊಕ ಇಲ್ಲದಕ್ಕ ಪರವಾದ ಶ್ರೀಮತಿ ಆಲ್ವಿನ್ ಸಿಕ್ವೇರ ಎಂಬೇರೆ ಕೃತಜ್ಞತೆ ಸ್ವೀಕಾರ ಮಲ್ತೊಂದುಲ್ಲೇರೆ ಈ ಒಂಜಿ ಡೇನಿಯಲ್ ಪಿಂಟೋ ಅಣ್ಣ ಎತ್ತನ್ನ ನೀರೇನು ಬಲೆ ವಿಲಿಯನ್ ಪಿಂಟೋ ಕಂಡ ಕೊಡ್ದು ಸಹಾಯ ಮಾಡ್ತಾನ ಚಿತ್ತಿನ ಪ್ರತಿವರಿಲ್ಲ ಮಾತೆಲ್ಲ ಬುಧರ್ಲ ಎತ್ತ ಬಂತೆ ಸರ್ವ ಬಂಧುಲು ಡೇನಿಯಲ್ ವಿಲಿಯಂ ಪಿಂಟೋ ಅಣ್ಣ ಈರ್ಲ ಡೇನಿಯಲ್ ಪಿಂಟೋ ದಯಮಲ್ತದ ಈರ್ಲ ಎಂಗ್ಲೆ ಕಂಡ ಕೊಡ್ದು ಸಹಕಾರ ಮಲ್ತಿದ್ದಾರೆ ಇರೇನು ಗೌರವಪೂರ್ವಕವಾದ ಎಂಗ್ಲ ಸ್ವಾಗತ ಮಲ್ತೊಂದುಲ್ಲ ಡೇನಿಯಲ್ ಪಿಂಟೋ ಅಣ್ಣ ಸರ್ವೇರ್ ಪೀಲಣ್ಣ ಆಗ್ಲೇ ಗುರ್ತ ಮಲ್ತದ ಮಾತಿರಲಿಲ್ಲ ವಿಲಿಯಂ ಪಿಂಟೋ ಬಲೆ ಅಣ್ಣ ವಿಲಿಯಂ ಪಿಂಟೋ ದಯಮಲ್ತದ ಚಾವಡಿ ಬರೋಡು
ಯೂಸುಫ್ ರವರು, ಸನ್ಮಾನ್ಯ ಯೂಸುಫ್ ರವರು, ಸನ್ಮಾನ್ಯ ಯೂಸುಫ್ ರವರು ಹಾಗೂ ಹಾಜಿ ಬ್ಯಾರಿ ಅವರು ದಯವಿಟ್ಟು ವೇದಿಕೆಗೆ ಬರಬೇಕು. ಯೂಸುಫಕ್ಕ ಬಲೆ. ಸನ್ಮಾನ್ಯ ಯೂಸುಫ್ ರವರು, ಸನ್ಮಾನ್ಯ ಯೂಸುಫ್ ರವರು ಹಾಗೂ ಹಾಜಿ ಬ್ಯಾರಿ ಅವರು ಇವರ ಉಪಸ್ಥಿತಿಯನ್ನ, ಅವರ ಸೇವೆಯನ್ನು ಕೂಡ ಈ ಸಂದರ್ಭದಲ್ಲಿ ನಾವು ತುಂಬ ಹೃದಯದಿಂದ ಗೌರವಿಸ್ತಾ ಇದ್ದೇವೆ. ಇದೀಗ ನಮ್ಮ ಕಂಬಳದ ಯಶಸ್ವಿದ ಪಿರೌಡು ರಡ್ಡು ಜನ ಅಪ್ಪಣ್ಣನಕ್ಲೆ ಒಂಜಿ ಎಲ್ಲಿ ಅಪ್ಪಣ್ಣೆ ಕೊಂಜಿ ಮಳ್ಳಪ್ಪಣ್ಣೆ ಈ ರಡ್ಡು ಜನತ ಮಾರ್ಗದರ್ಶನದ ಸುಸೂತ್ರವಾಯಿನಂಚಿತ್ತಿನ ಮಾರ್ಗದರ್ಶನದ ಅವರ ಈ ಯಶಸ್ವಿ ಕಂಬಳ ಇನಿ ನಡತು ಬತ್ತಂಡು ಎಲ್ಲಿಯಪ್ಪಣ್ಣೆ ಅವರ ಮಾತೆಲ್ಲ ಕೈ ಚಪ್ಪಾಳೆ ಆರೇನ ತೆಲಿಕೆದ ಮೋನೆ ಆರೇನ ಕೊರ್ಮಾಚ ತೆಲಿಕೆದ ಮೋನೆ ಆರು ಪಾತೆರನ ಪಾತೆರ ಒಂದು ಮಾತಲ ಕಂಬಳದ ಅನುಭವದ ಪಾತೆರ ಒಂಜೀತ್ ತಮಾಷೆ ಅಂಡಲ್ಲ ಅವು ಅನುಭವದ ಪಾತೆರ ಜವಾಬ್ದಾರಿದ ಪಾತೆರ ಆ ನೆಲೆಟ್ ಎಲ್ಲಿಯಪ್ಪಣ್ಣೆ ಎಂಕ್ಲೆಗೆ ಕೊರೋನಾಚಿತ್ತಿನ ಒಂಜಿ ಮಲ್ಲ ಬೇಲೆಂಜ ಪಣ್ಣಗ ಈ ಭೂಮಿ ತಿಕ್ಕುನಲ್ಪ ಸುರೂತ ಸಂಧಾನ ಮಲ್ತದೆ ಪ್ರತಿ ಒಂದು ಇಲ್ಲದಕ್ಲೆಲ್ಲ ಸಂಪರ್ಕ ಮಲ್ತದೆ. ಸನ್ಮಾನ್ಯ ಅಧ್ಯಕ್ಷರ ಬುಕ್ಕ ಗೌರವಾಧ್ಯಕ್ಷರ ಸಂಪರ್ಕ ಮಲ್ತದೆ. ಈ ಭೂಮಿ ತಿಕ್ಕುನಲ್ಪ ಮಲ್ಲ ಸೇವೆಯನ್ನು ಕೊಡ್ತೇವೆ. ಎಲ್ಲಿಯಪ್ಪಣ್ಣೆ ಒಲೆರೆನ್ ರೇಸ ಅರೆಣ ಆತ್ಮೀಯವಾದ ಗುರ್ತ ಮಲ್ತೊಂದುಲ್ಲ ಸೊಲ್ಮೆನೆ ಸಂದಾಯಿತ ಮಲ್ತೊಂದುಲ್ಲ. ನಾವೂರು ಸುಜಿತ್ ಕುಮಾರ್ ಜೈನ್ರು, ನಾವೂರು ಗೊತ್ತು ಸುಜಿತ್ ಕುಮಾರ್ ಜೈನ್ರು ಓಲಿತನ್ನಲ್ಲ ಚಾವಟಿಗೆ ಬರೋಡನ್ನ ಈರಣ ಆ ಮಲ್ಲ ಸೇವೆ ಆರೆ ಒರಿತೇರಿನ 10 ಜನತ ಬೇಲೆನು ಏಕಕಾಲ ಬಲ್ಪಂಚಿತನ ಒಂದು ಮಲ್ಲ ನಿಸ್ವಾರ್ಥ ಸೇವೆದ ವ್ಯಕ್ತಿತ್ವ ಸನ್ಮಾನ್ಯ ಸುಜಿತ್ ಕುಮಾರ್ ಸುರೂರ್ ದಿಂಚ ಇನಿ ಮುಟ್ಟಲ ಆರ್ನ ಫೋನ್ ದ ಮುಖಾಂತರ ಬೇತೆ ಬೇತೆ ಬೇಲೆನು ಅದನ್ನ ಕೊರ್ನಾಚಿತನ ಬೇಲೆಡು ಆಯಾ ಕಟ್ಟಡು ಸಕಾಲೋಡು ಮಲ್ತು ಕೊರ್ನಾಚಿತನ ಮಲ್ಲ ಎಂಗಲ್ನ ಪೆರ್ಮೆದ ಸ್ವಯಂ ಸೇವಕರೇ ಸುಜಿತ್ ಅನ್ನೆ ಜೋರಾದ ಕೈ ಚಪ್ಪಾಳೆ ಆರೆ ಕೊರಡು ಸಾಧು ಸ್ವಭಾವದ ಆರಿನ ಮಲ್ಲ ಸೇವೆಗೆ ಎಂಗಲ ಶರಣು ಪಣಂದು ಸನ್ಮಾನ್ಯ ಸುಜಿತ್ ಅನ್ನಗ ಗುತ್ತದ ಗುರಿಕಾರ್ಲು ಅಧ್ಯಕ್ಷರೇ ಪಲ್ಲೋಡಿ ಗೊತ್ತು ಪದ್ಮಶೇಖರ್ ಜೈನ್ರು ಚಂದ್ರಪ್ರಕಾಶ್ ಶೆಟ್ಟಿ ತುಂಬ ಮೈಲಪ್ಪ ಸಾಲಿಯಾನ್ರು ಅಂಜನೆ ಬೇಬಿ ಕುಂದರ್ನಗಳ ಸನ್ಮಾನ ಉಪಸ್ಥಿತಿ ಗೌರವಪೂರ್ವಕವಾದ ಎಂಗಲ ಸೊಲ್ಮೆ ಸಂದಾಯಿತ ಮಲ್ತೊಂದುಲ್ಲ. ಇತ್ತೆ ನಲೋರಿ ಅಪ್ಪಣ್ಣೆ ಆರೆ ಬಾರಿ ಸರಳವಾದ ಆರು ಪಾತ್ರ ನಂಚಿತ್ತಿನ ಪಾತ್ರದ ಮುಖಾಂತರ ಕೊರ್ಪನಂಚಿತ್ತಿನ ನಿರ್ದೇಶನದ ಮುಖಾಂತರ ಒವೇ ಒಂಜಿ ಬೇಳೆಲ ಕೋಟಿ ಎತ್ತುನ ಪ್ರಮಣೈಕ್ ಮೂಡೂರು ಪಡೂರು ಈ ಜೋಡು ಕಾರ್ಯಕ್ರಮಲನೆ ಸಾಕ್ಷಿ ಮಲ್ಲಪ್ಪಣ್ಣ ಓಲಿತನ್ನಲ ಬಲೆ ಎಂಗ್ಲೆನ ಈ ಒಂಜಿ ತಮ್ಮಣದ ಮನಕ್ಕೆ ಬರಡು ಮಾತೆಲ್ಲ ಕೈ ಚಪ್ಪಾಳೆ ಗೊಬ್ಬನ ಮುಖಾಂತರ ಆರೆಣ ಗಡಸು ಪಾತೆರ ಆಡಲ್ಲ ಆರೆಣ ಪಾತ್ರದ ನಡುಟಿ ಪಂಚಿನ ತಿರ್ಲು ಅವು ಕಂಬಳದ ತಿರ್ಲು ಅವು ಜೀವನದ ತಿರ್ಲು ಅವು ಸಂದೇಶವನ್ನು ಸಾರುವಂಚಿನ ತಿರ್ಲು ಕೊರ್ನಂಚಿತ್ತಿನ ಬೇಲೆನು ಪೊರ್ತುಡು ಮಲ್ತು ಮುಗಿಪಡು ಮಂಚಿತ್ತಿನ ಆ ಮಲ್ಲ ಮನೋಭಾವನೆ ಇಡೀ ಮೂಡೂರು ಪಡೂರು ಜೋಡು ಕಾರ್ಯಕ್ರಮದ 11ನೇ ವರ್ಷದ ಈ ಜೋಡು ಕಾರ್ಯಕ್ರಮ ಯಶಸ್ವಿಯಾದ ನಡಪನ ಸಾಕ್ಷ್ಯ ಒಂದು ಉಂಡು ಗುತ್ತದ ಗುರುಕಾರ್ಲು ಅತ್ಯಂತ ಕಡಿಮೆ ಅವಧಿಡು ಒಂಜಿ ಮಲ್ಲ ದಾಖಲೆ ಮಲ್ತನಂಚಿತ್ತಿನ ಪೆರ್ಮೆ ಇತ್ತಂದಂಡ ಅವು ಮಲ್ಲ ಅಪ್ಪಣ್ಣಗ ಜಾನ್ ಸಿರಿಲ್ ಡೋಸ ಸರಪಾಡಿ ಮಲ್ಲಪ್ಪಣ್ಣಗ ಮಾತೆಲ್ಲ ಕೈ ಮುಗಿದು ಅಭಿನಂದನೆ ಪಡೊಂದುಲ್ಲ. ಅದೇ ರೀತಿಯಾದ ಭೂಮಿ ಕೊಲು ಸಾಕಾರ ಮಲ್ತನಂಚಿತ್ತಿನ ಸುಶೀಲ್ ತಾವರು ಅರ್ಲ ಇವನ್ ಮಾನದಕ್ಕೆ ಸ್ವೀಕಾರ ಮಾಡಪಡಕ್ಕೆ ಏನೊಂದುಲ್ಲ. ಸನ್ಮಾನ್ಯ ಗಿರೀಶ್ ಆಳ್ವಿರ ವೇದಿಕೆ ಆತ್ಮೀಯವಾದ ಸ್ವಾಗತ ಮಲ್ತೊಂದುಲ್ಲ. ಯುವ ಕಾಂಗ್ರೆಸ್ದ ಉಪಾಧ್ಯಕ್ಷರು ಸುಶೀಲ್ ತಾವರು ಭೂಮಿ ಕೊಡ್ದು ಸಾಕಾರ ಮಲ್ತನಂಚಿತ್ತಿನ ನಮ್ಮ ಸ್ಥಳದಾಣಿಲು ಅರೆಲ್ಲ ಆತ್ಮೀಯವಾದ ಎಂಗ್ಲೆ ಗುರುತ ಮಲ್ತೊಂದುಲ್ಲ. ಪ್ರಸಾದ್ ಮಳ್ಳಿ ಪ್ರಧಾನ ಕಾರ್ಯದರ್ಶಿ ದಕ್ಷಿಣ ಕನ್ನಡ ಜಿಲ್ಲಾ
ಯೂತ್ ಕಾಂಗ್ರೆಸ್ ಅವರಿಗೆಲ್ಲ ಆತ್ಮೀಯವಾದ ಸ್ವಾಗತ ಮಲ್ತೊಂದುಲ್ಲ. ಇನ್ನಿತ್ತ ಈ ಒಂಜಿ ಮಲ್ಲ ಬೇಲೆ ಪೊರ್ಲ ರೀತಿಯ ನಡಪೋಣಂದಾಂಡ ಈ ಒಂಜಿ ಭಾಗದ ಮಹಾತ್ಯರ್ನಲ್ಲ ಪ್ರೀತಿದ ಕಂಬಳದ ಓಟಗಾರರು ಕಂಬಳ ಕ್ಷೇತ್ರಡು ಬೆನ್ಪಾಡಿಗೆಡೆ ಅನುಭವವನ್ನು ಪಟ್ಟೊಣ್ಣಾರು. ಇನ್ನಿತ್ತ ಕಂಬಳ ಕೂಟಡು ಕಂಬಳದ ಇರ್ಲೆಂಡ್ ಕಟ್ಟದ ಇನಾಮುನು ಗೆಂದಿನ ಚಿತ್ತಿನ ಅಲ್ಲಿಪಾದ ವಿನ್ಸೆಂಟ್ ಪಿಂಟರ್ ವೇದಿಕೆ ಬರಡು ಬಣದಿಗಳೇ ಪ್ರೀತಿ ಪೂರ್ವಕವಾದ ಕೆಡೊಂದಿಲ್ಲ. 6 ಕೊರೋನಾ ಚಿತ್ತಿನ ಮಲ್ಲ ಸೇವೆಗೆ ಎಂಗಳು ಶರಣು ಪಡೆದು 11ನೇ ವರ್ಷದ ಬಂಟ್ವಾಳ ಕಂಬಳದ ಯಶಸ್ವಿದ ಪಿರಾಡು ಬೆಂದಿನ ಚಿತ್ತಿನ ಜನಪ್ರತಿನಿಧಿ ಈ ಭಾಗದ ಮಹಾತ್ಯರ್ನ ಅಭಿಮಾನದ ಸಂಕೇತ ಸನ್ಮಾನ್ಯ ವಿನ್ಸೆಂಟ್ ಪಿಂಟರ್ ದಯಮಲ್ತದ ಚಾವಡಿ ಬರಡು ಪಣದಿಯಡ ಪ್ರೀತಿಪೂರ್ವಕವಾದ ಕೇಳೊಂದಿಲ್ಲ ಬಲಣ್ಣ ಎಂಗಳ ಮಹಾತ್ಯರ್ನ ಪ್ರೀತಿದನ್ನೇ ವಿನ್ಸೆಂಟ್ ಪಿಂಟೋ ವಿನ್ಸೆಂಟ್ ಪಿಂಟು ದಯಮಲ್ತ ಬಲೆಣ್ಣ ಬಲೆ ಅವತ್ತು ಒಟ್ಟಿಗೂ ನಲವರಿ ಬರೋಡನ್ನ ಸನ್ಮಾನ್ಯ ಸುವರ್ಣ ಕುಮಾರ್ ಜೈನ್ರು ಎಂಗ್ಳಿಗೆ ಬೇತೆ ರೀತಿಯಡೆ ನಾವೂರು ಗ್ರಾಮ ಪಂಚಾಯತಿದ ಸದಸ್ಯರಾದಿತ್ತೊಂದು ಈ ಭಾಗದ ಪ್ರತಿ ಒಂಜಿ ಬೇಲೆಲ್ಲ ಆಯ ಕಟ್ಟದ ಜಾಗಡಿ ಇತ್ತೊಂದು ನೆರವಾರಿಗೆ ಮಲ್ತುಕೊರನ ಚಿತ್ತಿನ ನಲೊಂಜಿ ಎಂಗ್ಲನ ಸ್ವಯಂ ಸೇವಕರಿಂದ ಪನೋಲಿ ಸ್ವಯಂ ಪೂರ್ತಿದ ಕಂಬಳ ಕ್ಷೇತ್ರದ ಈ ಯಶಸ್ವಿದ ಪ್ರತಿಭಟನಾ ಚಿತ್ತಿನ ಸುವರ್ಣ ಕುಮಾರ್ ಜೈನಿ ಮೇಲೆಲ್ಲ ಪ್ರೀತಿಪೂರ್ವಕವಾದ ಅಭಿನಂದನೆ ಮಲ್ತೊಂದುಲ್ಲ. ಅವೇ ರೀತಿಯಾದ ನಾವೂರು ಗ್ರಾಮ ಪಂಚಾಯತಿದ ಒಂಜಿ ಹೊಸ ಪ್ರಗತಿದ ಶಕೆನ ಶುರು ಮಲ್ತನ ಚಿತ್ತಿನ ನಾವೂರು ಗ್ರಾಮ ಪಂಚಾಯತಿದ ಅಧ್ಯಕ್ಷರು ಉಮೇಶ್ ಕುಲಾಳ್ರು ಈ ಕಂಬಳದ ಯಶಸ್ವಿದ ಪ್ರತಿಭಟನಾ ಚಿತ್ತಿನ ಮಲ್ಲ ಎಂಗ್ಲೆಂಡ ಕಂಬಳಾಭಿಮಾನಿ ಸ್ವಯಂ ಸೇವಕರು ಸರಿ ಇರ್ಲ ಈ ಮಾನಾಧಿಕಾರಿ ಸ್ವೀಕಾರ ಮಲ್ಪಡು. ಅವೇ ರೀತಿಯಾದ ಫಾರೂಕ್ ಸನ್ಮಾನ್ಯ ಫಾರೂಕ್ ಇಂಬೆರ್ಲ ವೇದಿಕೆ ಬರಡು ಪಡೆದ ಕೇಳೊಂದಿಲ್ಲ ಈರೆಗ್ಲ ಮಾನಾಧಿಕಾರಿ ಕೊರೊಂದಿಲ್ಲ ಸನ್ಮಾನ್ಯ ಫಾರೂಕ್ ದಯಮಲ್ತು ಬಲೆಣ್ಣ ಬಲೆ ಸನ್ಮಾನ್ಯ ವಿನ್ಸೆಂಟ್ ಪಿಂಟು ಬತ್ತರಣ್ಣ ಒಂದು ಜೊಳದ ಕೈ ಚಪ್ಪಾಳೆ ಆರೆ ಕೊರಡು ಏನಿತ್ತ ವಿನ್ಸೆಂಟ್ ಪಿಂಟು ಅವೇ ರೀತಿಯಾದ ಫಾರೂಕ್ ಸನ್ಮಾನ್ಯ ಸದಸ್ಯರು ನಾವೂರು ಗ್ರಾಮ ಪಂಚಾಯತ್ ಫಾರೂಕ್ ದಯಮಲ್ತು ಬಲೆಣ್ಣ ನಾವೂರು ಗ್ರಾಮ ಪಂಚಾಯತಿದ ಸದಸ್ಯರ ಸನ್ಮಾನ್ಯ ಫಾರೂಕ್ಯರು ಓಲಿ ತೆನ್ನಲ ಚಾಮಡಿ ಬರಡು ಗುತ್ತದ ಗುರುಕಾರ ಶ್ರೀ ಬ್ರಹ್ಮತರಿಗಳ ಪರವಾದ ಮಾನದಿಕೆ ಸ್ವೀಕಾರ ಕೋಟ್ ಹಿಡಿದು ಈ ನಿಮುಟ ಪಾರುಕನ್ನೆ ಬಲೆಣ್ಣ ಪಾರುಕನ್ನೆ ದಯಮಲ್ತ ವೇದಿಕೆ ಬಲೆ ಕೋಟ್ ಹಿಡಿದು ಈ ನಿಮುಟ ಈ ಕಂಬಳ ಗುಡು ಯಶಸ್ವಿಯಾದ ತೀರ್ಪುಗಾರಿಕೆಯ ಮುಖಾಂತರ ನಿರ್ವಹಣೆ ಮಲ್ತನ ಚಿತ್ತಿನ ತೀರ್ಪುಗಾರನಿಗೆ ಪ್ರೀತಿಪೂರ್ವಕವಾದ ಗೌರವಪೂರ್ವಕವಾದ ಮಾನದಿಕೆ ಸಂದಾಯಿತ ಮಲ್ತೊಂದುಲ್ಲ 2022ನೇ ಇಸವಿದ ಕಡೇದ ಕಂಬಳ ಬಂಟ್ವಾಳ ಕಂಬಳದ ಯಶಸ್ವಿದ ಪಿರಡು ಬೆಂದಿನ ಚಿತ್ತಿನ ಗೌರವಾನ್ವಿತ ತೀರ್ಪುಗಾರರು ಸನ್ಮಾನ್ಯ ಸುಧಾಕರ್ ಶೆಟ್ಟಿ ಮೊಗರೋಡಿ ದಯಮಲ್ತದ ಚಾವಡಿ ಬರೋಡನ್ನ ಎಗ್ಲೊಂಡ ಮಾನಾದಿಕೆಯನ್ನು ಸ್ವೀಕಾರ ಮಲ್ಪಡ ಪಡೆದ ಕೇಳೊಂದಿಲ್ಲ ಸನ್ಮಾನ್ಯ ಸುಧಾಕರ್ ಶೆಟ್ಟಿ ಮೊಗರೋಡಿ ಚುರುಕು ನಾಜುಕಾಯಿನ ಸೊರಟು ಎಂಗ್ಲಿನ ಮನಸ್ಸಿಗೆ ಸುಧಾಕರ್ ಶೆಟ್ಟಿಯನ್ನು ಮಾನಾದಿಗೆ ಗುತ್ತದ ಗುರುಕಾರ್ಯನ ಉಪಸ್ಥಿತಿಡು ಅವೇ ರೀತಿಯಾದ ವಿಜಯ್ ಕುಮಾರ್ ಕಂಗಿಣಮಣೆ ಪೊರ್ಲ ಸೊರಟು ಎಂಗ್ಲ ಮನಸ್ಸಿಗೆ ಚಿತ್ತಿನ ಕುಡರಿ ತೀರ್ಪುಗಾರರು ಸತೀಶ್ ಒಸ್ಮಾರು ಬಳೆನ ಎಂಗ್ಲಿನ ಮಾನದಿಕೆ ಸ್ವೀಕಾರ ಮಲ್ಪಳೆ ಅವೇ ರೀತಿಯಾದ ಕಂಬಳ ಸಮಿತಿದ ನಲೋರಿ ತೀರ್ಪುಗಾರ ಮಹಾವೀರ ಜೈನ್ ಕಜೆ ಬಲೆ ಸತ್ಸನ್ನ ಮಹಾವೀರ್ ಜೈನ್ ಕಜೆ ದಯಮಲ್ತದ ಬರಡು ಗೌರವವನ್ನು ಸ್ವೀಕಾರ ಮಲ್ಪಡ ಪಡೆದ ಕೇಳುವುದಿಲ್ಲ ರಾಜಶೇಖರ್ ಅಜಿರಿ ನಾವೂರು ಈರ್ಲ ಬರೋಡನ್ನ ಉಮೇಶ್ ಕರ್ಕೇರ ಗೌರವಾನ್ವಿತ ತೀರ್ಪುಗಾರರು ಬಲೆ ಬಲೆ
ಉಮೇಶ್ ಕರ್ಕೇರ, ಯಶವಂತ ಕಟಪಾಡಿ, ಪ್ರಕಾಶ್ ಕಜೆಕಾರು, ಸುದೀಪ್ ಹೆಗ್ಡೆ ಶಿರ್ಲಾಲು, ಅವೇ ರೀತಿಯಾದ ಮಾತೇರ್ಲ ಬರೋಡನ್ನ ಅವೇ ರೀತಿಯಾದ ಅಪ್ಪು ಯಾನೆ ವಲೇರಿಯನ್ ಡೇಸಾ, ಅಜಿತ್ ಕುಮಾರ್ ಜೈನ್ ಈದು, ಸುಧೀಶ್ ಕುಮಾರ್ ಆರಿಗ ಬಂಗಾಡಿ, ಜನಾರ್ದನ್ ನಾಯ್ಕ ಕರ್ಪೆ, ವಿಶ್ವನಾಥ ಪ್ರಭು ಶಿರ್ವಾ ಬಲೆ ಮಾನಾದಿಗೆದ ಶಾಲೆ ಕಂಬಳ ಯಶಸ್ಸಿದ ಬಿರಾಡ ಬೆಂದಂಚಿತ್ತಿನ ತಿರುಪುಗಾರರು ಅವೇ ರೀತಿಯಾದ ಪೊರ್ಲದ ಅಕ್ಷರ ಮುಖಾಂತರ ಇಂಗ್ಲಿಗೆ ಸಹಕಾರ ಮಾಡಿದ ಅಂಚಿತ್ತಿನ ಶಂಕಪ್ಪ ಶೆಟ್ಟಿ ನಗರಿ ಶಂಕಪ್ಪ ಶೆಟ್ಟಿ ನಗರಿ ಅವೇ ರೀತಿಯ ದಿನೇಶ್ ಕಕ್ಕೆ ಬದವು ರಡ್ಡು ಜನಲ್ಲ ಮೂಡೂರು ಪಡೂರು ಮನದಿಗೆ ಸ್ವೀಕಾರ ಮಲ್ಪಡು ಅವೇ ರೀತಿಯಾದ ಗೋಪಾಲ್ ಶೆಟ್ಟಿ ಭಾರತ್ಯಾರು ಪರದೂಪನೊಟ್ಟಿಗೂ ಎಂಗಡು ಸಹಕಾರ ಮಾತ್ರ ಗೋಪಾಲ್ ಶೆಟ್ಟಿ ಭಾರತ್ಯಾರು ಸ್ಕೈ ವ್ಯೂ ಕಾರ್ಕಳದ ರತ್ನಾಕರ್ ದಯಮಲ್ತ ಬಲೆಯನ್ನ ಬಲೆ ಅಣ್ಣ ಪೊರ್ಲದ ಕಂಬಳ ಬಾರಿ ರಭಸಡ ಆವಡ್ ನಾಡ ಗಂತಡ ಸಹಕಾರ ಮಲ್ತ ನಕಲು ಮಸ್ತ್ ಜನ ಉಳ್ಳಾರು ಈ ಪೊರ್ತುಡು ರೋಹಿತ್ ಕೊರಿಂಜ ಗಂತದ ಆ ಮರ್ಗಡಿ ತಂದು ಸಹಕಾರ ಮಲ್ತನ ಚಿತ್ತಿನ ಎಂಗಲ್ನ ಪೆರ್ಮೆದ ಕಮಲಾಭಿಮಾನಿ ಬಲೆ ರೋಹಿತ್ ಕೊರಿಂಜ, ಅರುಣ್ ಕೊರಿಂಜ, ವಿನ್ಸೆಂಟ್ ಪಿಂಟೋ ಅಲ್ಲಿಪಾದೆ, ಮುತ್ತಪ್ಪ ನಾವೂರು ನಿಕ್ಕಿಲಾರು, ಉಮೇಶ್ ಚಕ್ರಿಬೆಟ್ಟು, ಅಖಿಲೇಶ್ ಶೆಟ್ಟಿ ಕೂರ್ಯಾಳ, ದಿಲೀಪ್ ಕಲ್ಲೇರಿ, ಸತೀಶ್ ಪಜಗೋಳಿ, ವಿನಯ್ ಶೆಟ್ಟಿ ಸಾಣೂರು, ದೇವದಾಸ್ ಕಲ್ಲಡ್ಕ ಮಾತಿರ್ಲ ರೋಹಿತ್ ಕೊರಿಂಜ, ಅರುಣ್ ಕೊರಿಂಜ, ವಿನ್ಸೆಂಟ್ ಪಿಂಟೋ ಅಲ್ಲಿಪಾದೆ, ಮುತ್ತಪ್ಪ ನಾವೂರು ನೆಕ್ಕಿಲಾರು, ಉಮೇಶ್ ಚಕ್ರಿಬೆಟ್ಟು, ದಿಲೀಪ್ ಕಲ್ಲೇರಿ, ಸತೀಶ್ ಬಜಗೋಳಿ, ವಿನಯ್ ಶೆಟ್ಟಿ ಸಾನೂರು, ದೇವದಾಸ್ ಕಲ್ಲಡ್ಕ, ಅಖಿಲೇಶ್ ಶೆಟ್ಟಿ ಕೂರ್ಯಾಳ ಮಾತಿರ್ಲ ಗಂತದ ಆ ಮರ್ಗಡಿ ತಂದು ಆಯ ಕಟ್ಟಿದ ಆ ಪೊರ್ತುಡು ಕಂಬಳನ್ನು ಮುಗಿಪ್ಪರ ಇಂಗ್ಲೋಡು ಸಹಕಾರ ಮಾಡ್ತಾರೆ. ನಿಖಲಿಗೆ ಪ್ರೀತಿಪೂರ್ವಕವಾದ ಮೂಡೂರು ಪಡೂರು ಜೋಡುಕರೆ ಕಂಬಳದ ಮಾನಾದಿಗೆ ಶಾಲದ ಮುಖಾಂತರ ಅಣ್ಣ ಕುಡರ ಗಂತರ ಸಹಕಾರ ಮಾತನ ಪುದರ್ಲಿ ತಗೊಂಡಿಲ್ಲ. ರೋಹಿತ್ ಕೊರಿಂಜ, ಅರುಣ್ ಕೊರಿಂಜ, ವಿನ್ಸೆಂಟ್ ಪಿಂಟೋ ಅಲ್ಲಿಪಾದೆ, ಮುತ್ತಪ್ಪ ನಾವೂರ ನೆಕ್ಕಿಲಾರು, ಉಮೇಶ್ ಜಕ್ರಿಬೆಟ್ಟು, ದಿಲೀಪ್ ಕಲ್ಲೇರಿ, ಸತೀಶ್ ಬಜಗೋಳಿ, ವಿನಯ್ ಶೆಟ್ಟಿ ಸಾನೂರು, ದೇವದಾಸ್ ಕಲ್ಲಡ್ಕ ಅವೇ ರೀತಿಯಾದ ದೈಹಿಕ ಶಿಕ್ಷಕರು ಒಂಜಾತ್ ನಮ್ಮೊಟ್ಟಿಗೂ ನಿತ್ಯ ನಿರಂತರವಾದಿತ್ತಿನ ಬೆರ್ಮೆದ ಯುವ ನಾಯಕಿ ಅಖಿಲೇಶ್ ಶೆಟ್ಟಿ ಕುರಿಯಾಳ ಇರ್ಲ ಬಳೆನ ಮಾತಿರ್ಲ ಬತ್ತರ ಪಣ್ಣದ ಇನ್ನೊಂದುಲ್ಲ ಇತ್ತೆ ಕಂಬಳ ಫಲಿತಾಂಶದ
ಈ ಒಂಜಿ ಪಟ್ಟಿನ ನಮ್ಮದು ಎದುರುಗುದಿವರು ಉಳ್ಳೇರಿ ಸತೀಶ್ ಉಸ್ಮಾರು. ಬಂಟ್ವಾಳ ನಾವೂರು ಕೂಡಿ ಬಯಲ್ದ ಮೂಡೂರು ಪಡೂರು ಜೋಡುಕರೆ ಕಂಬಳಕೂಟ 15ನೇ ವರ್ಷದ ಕಂಬಳಕೂಟ ಕೋಡೆದ ದಿನತಾನಿ ಉದೀಪಣೆ ಆದಿ ಇನಿ ಈ ಪುರ್ತು ಆನಗ ಮುಗೀತಲೆ ಆತಂಡೆ ಮಾತೆ ಇರ್ಲೆನಗಲ್ನ ಸಹಕಾರದವರ ಪುರ್ಲುದ ಕಂಬಳಕೂಟ ಮುಲ್ಪ ನೆಗೆತ್ತು ಬತ್ತನ್ನು ಪಂಡ್ರ ಎಂಗ್ಳು ಖುಷಿನಿ ಪಡೆಪ ಸನ್ಮಾನ್ಯ ರಮಣಾಥ್ ರೈಕುಲು ಬಾರಿ ಪುರ್ಲುದಂಜೆ ಕಡೆ ಪಾತಿರ ಬಂಡೇರು ದಾದಂದು ಕೆಂಡ ಈ ವರ್ಷ ಪ್ರಕೃತಿ ರಮಣೀಯವಾಣಿಂಚಿನ ಈ ಜಾಗಿಡಿ 24 ದಿನೊಟ್ಟು ಎಂಗ್ಳು ಕಂಬಳನ ಅಟ್ಟನೆ ಮಲ್ತದ ಅಂಚಾದ ಇಪ್ಪಣಗ ಬರ್ಪಿನ ವರ್ಷ ಕಂಬಳ ವಾರೀತಿದ ಆಚರಣೆ ಪಂಡ ಕಾವಲು ಕಟ್ಟೆದ ಕಂಬಳ ಮಾತ ನಟ ನಟಿಯರ್ನಾಗ್ಲ ಬತ್ತಿದೆ ಎಂಚ ಆಚರಣೆ ಆದಿತ್ತಂಡ ಅಂಚನೆ ಬರ್ಪಿನ ವರ್ಷದ ಕಂಬಳಲ ಮುಲ್ಪ ಅವೇ ರೀತಿದ ಆಚರಣೆ ಅವರ ಎಂಗಳು ಪ್ರಯತ್ನ ಬರ್ಪ ಮಲ್ಪ ಪಂಪುರ ಅಂಚಿನ ಒಂಜಿ ಪಾತಿರಲ ಪಂತೀರಿ ನನ್ನ ದುಂಬುಗಳ ಈ ಜಾಗಿಡಿ ಇಂಚಿನ ಎಡ್ಡೆ ರೀತಿದ ಕಂಬಳ ಮೂಡ್ದು ಬರಡೆ ಇತ್ತೆ ಇನಾಮು ಗೆಂದಿನಂಚಿನ ಬಹುಮಾನ ಗೆಂದಿನಂಚಿನ ಯಜಮಾನರಿಗೆ ನಾವೂರ ಗ್ರಾಮ ಪಂಚಾಯತ್ ಅಧ್ಯಕ್ಷನ ಒಂಜಿ ಮೊಬೈಲ್ ಮಿಸ್ ಆತನಿಗೆ ತಿಗಿದಿ ತಿನಗಲ್ ದೈದಿದ್ದ ಕೊರಡು ಪಂಪನಂಚಿನ ವಿನಂತಿನ ಮಲ್ತೊಂದುಲ್ಲ ಬಂದಲೆ 19ನೇ ವರ್ಷದ ಮೂಡೂರು ಪಡೂರು ಜೋಡ್ಕೊರೆ ಕಂಬಳ ಕೊಟ್ಟದ ಕಣಪಲ ವಿಭಾಗಡೆ ಮೂಜಿ ಜತೆರಲು ಭಾಗವಹಿಸಾದಿತ್ತ ನಿಶಾನಿಗೆ ಎರಲ ನೀರು ಪಾರ್ದಿಜರೆ ನೀರು ತೂದು ಬಹುಮಾನ ಕೊರ್ಪಣಂಚಿನ ನಿರ್ಧಾರದ ಪ್ರಕಾರವಾದೆ ಇನಿತ ಕೂಟದ 1ನೇ ಬಹುಮಾನ ಬೆಳ್ಳಿಪ್ಪಾಡಿ ರಮಣಾಥ್ ರೈಕಲ್ನ ಕಣಪಲ ಇದಿರ್ಲೆಗೆ ಏರ್ಲೈನ್ಗಡೆನಾರು ಬೈಂದೂರು ಭಾಸ್ಕರ ದೇವಾಡಿಗರು ಬೆಳ್ಳಿಪ್ಪಾಡಿ ರಮಣಾಥ್ ರೇಕಲ್ ನಿರ್ಲೆಗೆ ಇನಿತ ಕೂಟದ ಕಣಪಳ ವಿಭಾಗದ 1ನೇ ಬಹುಮಾನ ಏರ್ಲೈನ್ ಕಡೆನ ಭಾಸ್ಕರ ದೇವಾಡಿಗೆರ್ಲ ಬರೋಡು ಅಶೋಕ್ ಶೆಟ್ರ್ ಬೇಲಾಡಿ ಬಾಬಾ ಅಶೋಕ್ ಶೆಟ್ರ್ ಬರೋಡು ಬಹುಮಾನ ಸ್ವೀಕಾರ ಮಲ್ಪರೆ ಗೌರವ ಅಧ್ಯಕ್ಷರನ್ನ ಪುದರಡಿ ಇನಿ ಎರಲು ಕರೆಗೆ ಜತದೆ 1ನೇ ಬಹುಮಾನದ ತೀರ್ಪಡೆತನ ಕಣಪಳ ಇದಿರ್ಲು ಬೆಳ್ಳಿಪ್ಪಾಡಿ ರಮಣಾಥ್ ರೇಕಲಿರ್ಲು ಚೆಂಡೆನ ಗಿಡವನರ್ಲೆತ್ತೆ ಬೈಂದೂರು ಭಾಸ್ಕರ ದೇವಾಡಿಗೆರು ಏರ್ಲೈನ್ ಗಿಡೇನಾರು ಇತ್ತನ ದೈದಿದ್ದು ಬರಡು 2ನೇ ಬಹುಮಾನ ಬಾರ್ಕೂರು ಶಾಂತರಾಮ್ ಶೆಟ್ಟನ ಕಣಪಳ ಇದಿರ್ಲಿ ಒಂದೆಲ್ಲ ತುಂಡದ ಪದ್ಯ ಎರಡನೇ ಬಹುಮಾನ ಬಾರ್ಕೂರು ಶಾಂತರಾಮ್ ಶೆಟ್ಟರ್ ನಿರ್ಲೆಗೆ ಏರ್ಲೈನ್ ಗಡೆನಾರು ಮಂದಾರ್ತಿ ಶಿರೂರು ಗೋಪಾಲ್ ನಾಯ್ಕರ್ ಮಂದಾರ್ತಿ ಶಿರೂರು ಗೋಪಾಲ್ ನಾಯ್ಕರ್ ಬಾರ್ಕೂರು ಶಾಂತರಾಮ್ ಶೆಟ್ಟರ್ನ ಪರವಾದ ಅಪ್ಪನ್ನೇ ಈ ಬಹುಮಾನ ಸ್ವೀಕಾರ ಮಲ್ಪೇರೆ ಗೋಪಾಲ್ ನಾಯ್ಕರ್ ಆರ್ಡನ್ನು ಕೊರಲಿ ಬಲ್ಲುದ ಬಲ್ಲದ ಮಲ್ಲ ವಿಭಾಗಡೆ 13 ಜತೆಗಳು ಕೂಟೋಡು ಭಾಗವಹಿಸದಿದ್ದರು. ಬಲ್ಲದ ಮಲ್ಲ ವಿಭಾಗದ 1ನೇ ಬಹುಮಾನ ಮಿಜಾವರ ಪ್ರಸಾದ ನಿಲಯ ಪ್ರಖ್ಯಾತ್ ಶೆಟ್ಟರ್ನ 1ನೇ ನಂಬರ್ದಲ್ಲಿಗೆ 2ನೇ ಬಹುಮಾನ ಮಿಜಾವರ ಪ್ರಸಾದ ನಿಲಯ ಪ್ರಖ್ಯಾತ್ ಶೆಟ್ಟರ್ನ 2ನೇ ನಂಬರ್ದಲ್ಲಿಗೆ 1ನೇ ಬೊಕ್ಕ 2ನೇ ಬಹುಮಾನದ ತೀರ್ಪಡೆ ನೇರ್ಲೆನಿಗೆಡೆನಾರೆ ಮಿಜಾರು ಅಶ್ವತ್ಥಪುರ ಶ್ರೀನಿವಾಸ್ ಗೌಡರ್
ಪ್ರಥಮ ಬೊಕ್ಕ ದ್ವಿತೀಯ ಬಹುಮಾನ ಮಿಜಾರು ಪ್ರಸಾದ ನಿಲಯ ಪ್ರಖ್ಯಾತ್ ಶೆಟ್ಟನ ಎ ಬೊಕ್ಕ ಬಿ ಇರ್ಲಿ. ಎಣಿತ ಕೊಟ್ಟಡು ಬಲ್ಲದಲ್ಲಿ ವಿಭಾಗದ ಎಡಮ ಜೊತೆ ಕೊಟ್ಟರು ಭಾಗವಹಿಸದಿದ್ದಾರೆ. ಭಾಗವಹಿಸ ಎಡಮ ಜೊತೆಲಿಡೆ ಇಣಿತ ಕೊಟ್ಟದ ಬಲ್ಲದಲ್ಲಿ ವಿಭಾಗದ ಒಂಜನೇ ಬಹುಮಾನ ನಂದಲಿಕೆ ಕಂಪಟ್ಟು ವಿಕ್ಟರ್ ನೂರ್ ಹನ್ನೆರನ ಬಲ್ಲದಲ್ಲಿ ವಿಭಾಗದಲ್ಲಿ ಇರ್ಲೇನ್ ಕಡೆ ನಾರೆ ಬಡ್ಕಲ ಶಂಕರ್. ಬ್ಯಾಂಡ್ ಬಲ್ಲುದ ಎಲ್ಲಿ ವಿಭಾಗದ ಒಂಜನೇ ಬಹುಮಾನ ನಂದಲಿಕೆ ಕಂಪಟ್ಟು ವಿಕ್ಟರ್ ನೂರ್ ನೆರ್ಲೆಗೆ ಇರ್ಲೇನ್ ಕಡೆ ನಾರು ಬಡ್ಕಲ ಶಂಕರ್. ಬ್ಯಾಂಡ್ ಎರಡನೇ ಬಹುಮಾನ ಶ್ರೀ ವಿಷ್ಣುಮೂರ್ತಿ ದೇವತ ಬಿಳಿಯೂರು ಮೈಗಿನ ಮನೆ ತ್ರಿಶಾಂತ್ ಗಣಪ ಭಂಡಾರ ಇರ್ಲೇನ್ ಗಡೆನಾರು ಅತ್ತೂರು ಕೊಡಂಗೆ ಸುಧೀರ್ ಸಾಲ್ಯಾನ್. ಶ್ರೀ ವಿಷ್ಣುಮೂರ್ತಿ ದೇವತೆ ಬಿಳಿಯೂರು ಮೇಗಿನ ಮನೆ ತ್ರಿಶಾಂತ್ ಗಣಪ ಭಂಡಾರ ನೆರಳಿಗೆ ಇಣಿತ ಕೊಟ್ಟದ ಬಲ್ಲದಲ್ಲಿ ವಿಭಾಗದ ಎರಡನೇ ಬಹುಮಾನ ಬಲೆ ಎರ್ಲೇನ್ ಗಡೆ ನಾರು ಅತ್ತೂರ್ ಕೊಡಂಗೆ ಸುಧೀರ್ ಸಾಲ್ಯಾನ್. ಏರ್ಲೈನ್ ಗಿಲಿಯವನಲ್ಲ ಇರುತ್ತೆ ಯಜಮಾನರು ವಿಷ್ಣುಮೂರ್ತಿ ದೇವತೆ ಬಿ ಸೆಕೆಂಡ್ ಪ್ರೈಸ್ ವಿಷ್ಣುಮೂರ್ತಿ ದೇವತೆ ಬೆಳೆಯೂರು ಮೇಗಿನ ಮನೆ ತ್ರಿಶಾಂತ್ ಗಣಪ ಭಂಡಾರ ನೆರಳಿಗೆ ಬಲ್ಲುದಿಲ್ಲಿ ವಿಭಾಗದ ಎರಡನೇ ಬಹುಮಾನ ಗಿಡನಾರು ಅತ್ತೂರು ಕೊಡಂಗೆ ಸುಧೀರ್ ಸಾಲ್ಯಾನ್. ಅಡ್ಡಬಲ ವಿಭಾಗಡೆ
ಅಡ್ಡಬಲದ ವಿಭಾಗದ ಇನ್ನಿತ ಕೂಟದ ನಿರ್ಮ ಜತೆಯರು ಭಾಗವಹಿಸ ನಿರ್ಮ ಜತೆಯಲ್ಲಿ ಇನ್ನಿತ ಕೂಟದ ಒಂದನೇ ಬಹುಮಾನ ಅಲ್ಲಿಪ್ಪಾದೆ ಕೆಳಗಿನ ಮನೆ ವಿನ್ಸೆಂಟ್ ಪಿಂಟೋರಿನ ಒಂದನೇ ನಂಬರ್ದಲ್ಲಿಗೆ ಎರಡನೇ ಬಹುಮಾನ ಅಲ್ಲಿಪ್ಪಾದೆ ಕೆಳಗಿನ ಮನೆ ವಿನ್ಸೆಂಟ್ ಪಿಂಟೋರಿನ ಎರಡನೇ ನಂಬರ್ದಲ್ಲಿಗೆ ಒಂದನೇ ಬಹುಮಾನ ತೀರ್ಪಡೆನ ಎರಡನೇ ಸಾವ್ಯ ಗಂಗಯ್ಯ ಪೂಜಾರಿ ಎರಡನೇ ಬಹುಮಾನ ತೀರ್ಪಡೆನ ಅಡ್ಡಬಲದ ಬಲೈಡು ಮುಟ್ಟಿನಾರೆ ಸಾವ್ಯ ಗಂಗಯ್ಯ ಪೂಜಾರ್. ನಾವೆಡ್ದ ಮಲ್ಲ ವಿಭಾಗದ ಇನ್ನಿತ ಕೂಟರು 21 ಜತೆಯರು ಭಾಗವಹಿಸದಿದ್ದ ಭಾಗವಹಿಸೋಣ. ನಾವೆಡ್ದ ಮಲ್ಲ ವಿಭಾಗದ 21 ಜತೆಯಲ್ಲೇ ಇನ್ನಿತ ಕೂಟದ ನಾಡ್ದ ಮಲ್ಲ ವಿಭಾಗದ ಒಂದನೇ ಬಹುಮಾನ ಬಿಯಪ್ಪಾದ ಕೆರಕೋಡಿ ಗೊತ್ತು ಶೇಖರ ಪೂಜಾರಿನ ನಾವೆಡ್ದ ಮಲ್ಲ ವಿಭಾಗದಲ್ಲಿಗೆ ಎರಡನೇ ಕಡೆ ಮಿಜಾರು ಅಶ್ವತ್ಥಪುರ ಶ್ರೀನಿವಾಸ್ ಗೌಡರು 11.60 ಸೆಕೆಂಡ್ ಪಾರ್ದೆ 11.60 ಸೆಕೆಂಡ್ ಪಾರ್ದೆ ವಿಶೇಷವಾಗಿ ನೆಚ್ಚಿನ 15,000 ಬಹುಮಾನದ ಒಟ್ಟಿಗೂ ಶಾಶ್ವತ ಫಲಕದ ಗೌರವ ಸ್ವೀಕಾರ ಮಲ್ಪಡು ಮಿಜಾರು ಅಶ್ವತ್ಥಪುರ ಶ್ರೀನಿವಾಸ್ ಗೌಡರು. ಒಂದನೇ ಬಹುಮಾನದ ತಿರುಪಡೆ ನೆಚ್ಚಿನ ಇರ್ಲೆನ್ ಮಿಜಾರು ಅಶ್ವತ್ಥಪುರ ಶ್ರೀನಿವಾಸ್ ಗೌಡರು 11.60 ಸೆಕೆಂಡ್ ಪಾರ್ದೆ ಇನಿ ಅತ್ಯಂತ ವೇಗದ ಇರ್ಲೆನ್ ಗಿಡ ನೆಚ್ಚಿನ ಓಟಗಾರಿಯಾದ 15,000 ಪಣವದ ಒಟ್ಟಿಗೂ ಶಾಶ್ವತ ಫಲಕ ವಿಶೇಷವಾಗಿ ನೆಚ್ಚಿನ ಕೊಡುಗೆ ಸನತ್ ಶೆಟ್ಟರ್ ಬೊಕ್ಕ ನಿತೀಶ್ ಕೋಟ್ಯಾನ್ರಿ ವಿಶೇಷವಾಗಿ ನೆಚ್ಚಿನ ಬಹುಮಾನನೆ ಕೊಡುಗೆ ಆದ ಕೊಡ್ತೀರಿ ಉದಾರ ಮನಸ್ಸು ಕೊಡ್ತೀರಿ ಅಗ್ಲಿಗೆ ಸಾರ ಸಾರ ಸೊನ್ಮೆಲ್ ವಿಭಾಗದ ಇನಿತ ಕೂಟದ ಎರಡನೇ ಬಹುಮಾನ ಬೋಳದ ಗುತ್ತು ಸತೀಶ್ ಶೆಟ್ಟರ್ನ ಎರಡನೇ ನಂಬರ್ದಲ್ಲಿಗೆ ಏರ್ಲೈನ್ ಕಡೆನಾರೆ ಮರೋಡಿ ಶ್ರೀಧರ್ ಬ್ಯಾನ್ ನಾವೆಡ್ದಲ್ಲಿ ವಿಭಾಗದ ಇನ್ನಿತ ಕೂಟದ ಆಸ್ಪತ್ರೆಯ ಜೊತೆಯಲ್ಲಿ ಕೂಟದ ಭಾಗವಹಿಸಿದ ಆಸ್ಪತ್ರೆಯ ಜೊತೆಯಲ್ಲಿ ಇನ್ನಿತ ಕೂಟದ ಒಂದನೇ ಬಹುಮಾನ ಕಟೀಲು ಕೊಡತ್ತೂರು ಕಿನ್ನಚ್ಚಿಲ್ ಪ್ರಸಾದ್ ಶೆಟ್ಟರ್ನ ಒಂದನೇ ನಂಬರ್ದಲ್ಲಿಗೆ ಏರ್ಲೈನ್ ಕಡೆನಾರೆ ಪಟ್ಟೆ ಗುರುಚರಣ್
ನಾಬರ್ದಲ್ಲಿ ವಿಭಾಗದ ಎರಡನೇ ಬಹುಮಾನ ಕಜಕಾರ್ ಕೊಲ್ಲಂಜಲೋಡಿ ಶ್ರೀನಿಧಿ ವಾರಿಜ ಸುಂದರಕ್ಕೆ ಪೂಜಾರ್ ನೆರಳಿಗೆ ಎರಡನೇ ಕಡೆನಾರೆ ಒಂಟಿಕಟ್ಟೆ ರಿತೇಶ್ ಪೂಜಾರ್. ಪರುಪಾಡದ ವಿಭಾಗಡೆ 47 ಜತೆಗಳು ಕೂಟದ ಭಾಗವಹಿಸದಿದ್ದರೆ ಭಾಗವಹಿಸಿದ 47 ಜತೆಗಳಿಡೆ ಇನಿತ್ತ ಕೂಟದ ಪರುಪಾಡದ ವಿಭಾಗದ 1ನೇ ಬಹುಮಾನ ಪನೋಲಿಬಲು ಭಂಡಾರದ ಮನೆ ರಮೇಶ್ ಕುಲಾಲ್ರನ 1ನೇ ನಂಬರ್ದಿರ್ಲಿಗೆ 2ನೇ ಕಡೆನಾರೆ ಪಟ್ಟೆ ಗುರುಚರಣ್. ಪನೋಲಿಬಲು ಭಂಡಾರದ ಮನೆ ರಮೇಶ್ ಕುಲಾಲ್ರನ 1ನೇ ನಂಬರ್ದಿರ್ಲಿಗೆ ಪರುಪಾಡದ ವಿಭಾಗದ 1ನೇ ಬಹುಮಾನ ಪಟ್ಟೆ ಗುರುಚರಣ್ ಆ 2ನೇ ಕಡೆ ನೆಚ್ಚಿನ ಓಟಗಾರ. ಪರುಪಾಡದ ವಿಭಾಗದ 2ನೇ ಬಹುಮಾನ ಕಕ್ಕೆಪದ ಪೆರಿಂಗಾಲು ಶಿವಮ್ಮ ವೆಂಕಪ್ಪ ಗೌಡರ್ನ ಪರುಪಾಡದ ವಿಭಾಗದಿರ್ಲಿಗೆ 2ನೇ ಕಡೆನಾರೆ ಕಕ್ಕೆಪದ ಪೆರಿಂಗಾಲು ಕೃತಿಕ್ ಗೌಡ್ರು. ಕಕ್ಕೆಪದ ಪೆರಿಂಗಾಲು ಶಿವಮ್ಮ ವೆಂಕಪ್ಪ ಗೌಡರ್ನ ಪರುಪಾಡದ ವಿಭಾಗದಿರ್ಲಿಗೆ ಇನಿತ್ತ ಕೂಟದ ಸಬ್ ಜೂನಿಯರ್ ವಿಭಾಗದ 2ನೇ ಬಹುಮಾನ ಕಕ್ಕೆಪದ ಪೆರಿಂಗಾಲು ಕೃತಿಕ್ ಗೌಡ್ರು ಆ 2ನೇ ಕಡೆ ನೆಚ್ಚಿನ ಓಟಗಾರ. ಸಂತೋಷ್ ಕಕ್ಕೆಪದವು ಸಂತೋಷ್ ಕಕ್ಕೆಪದವು ಬರೋಡು ಅಂಚನೆ ದೇವರಾಜ್ ಕಕ್ಕೆಪದವು ಈ ಕಂಬಳ ಕರೆ ಆಪುನ ಪೊರ್ಲುದ ತಾಂಗಣ ಕುರಿನಗಲೆ ಸಂತೋಷ್ ಕಕ್ಕೆಪದವು ಬೊಕ್ಕ ದೇವರಾಜ್ ಕಕ್ಕೆಪದವು ಬರೋಡು ಗೌರವ ಸ್ವೀಕಾರ ಮಲ್ಪಡು ಬಂದಿಗ್ಲಕ್ಕೆ ನಂದುಲೆ. ಬಹುಮಾನ ಪಡೆ ನೆಚ್ಚಿನ ಮಾತ ಇರಲಿ ಯಜಮಾನರಿಗೆ ವಂದನೆ. ನನಾತೆ ಬಹುಮಾನ ಪಡೆ ನೆಚ್ಚಿನ ಯೋಗ ಭಾಗ್ಯ ನಿಗಲಿ ಕೂರ್ದು ಬರಡು ಪಣದೆ ದೇವರ ಪ್ರಾರ್ಥನೆ ಮಲ್ತೊಂದು ಬಹುಮಾನ ವಿತರಣಾ ಕಾರ್ಯಕ್ರಮ ಮುಗಿತೊಂದಲ್ಲ ನನ್ನ ದುಂಬದ ಕಾರ್ಯಕ್ರಮ ರಾಜ್ಯವು ಕಕ್ಕೆ ಪದವಿ ಬೇರೆ ಮುಂದುವರಿಸೋಣ ಪಡೆದು ವಿನಂತಿ ಮಾಡ್ತೀನಿ. ಸುಲ್ಮಿಲು ಶಿಕ್ಷಣ ಗಂತೆಡು ಸಾಕಾರ ಮಾಡಿದ ಜಿದ್ದಿನ ಈಗಲ್ಲ ಬೆರ್ಮೆದ ಕಂಬಳಾಭಿಮಾನಿ ಸ್ವಯಂ ಸೇವಕರೇ ರೋಹಿತ್ ಕೊರಿಂಜ ಚಾವಡಿ ಬರೋಡನ್ನ ಸನ್ಮಾನ್ಯ ರೋಹಿತ್ ಕೊರಿಂಜ ಚಾವಡಿ ಬರೋಡು ಅರುಣ್ ಕೊರಿಂಜ ಜಾಕಿರ್ ಪೆರಾಡಿ ವಿನಯ್ ಕುಮಾರ್ ಉರ್ಕಿ ಅಲ್ಲಿಪಾದ ಆರ್ಬಿ ಮೊಹಮ್ಮದ್ ಮುತ್ತಪ್ಪ ನಾವೂರು ಉಮೇಶ್ ಚಕ್ರಬೆಟ್ಟು ದಿಲೀಪ್ ಕಲ್ಲೇರಿ ಸತೀಶ್ ಬಜಗೋಳಿ ವಿನಯ್ ಶೆಟ್ಟಿ ಸಾಣೂರು ದೇವದಾಸ್ ಕಲ್ಲಡ್ಕ ಅಖಿಲೇಶ್ ಶೆಟ್ಟಿ ಕುರಿಯಾಳ ಬಲೆ ಗಂತಡು ಸಹಕಾರ ಮಲ್ದನ ಜಿದ್ನ ಗಂತಡು ಸಹಕಾರ ಮಲ್ದನಕಲೆ ರೋಹಿತ್ ಕೊರಿಂಜ ಅರುಣ್ ಕೊರಿಂಜ ವಿನ್ಸೆಂಟ್ ಪಿಂಟೋ ಅಲ್ಲಿಪಾದೆ ಮುತ್ತಪ್ಪ ನಾವೂರ ನೆಕ್ಕಿಲಾರು ಉಮೇಶ್ ಚಕ್ರಿಬೆಟ್ಟು ದಿಲೀಪ್ ಕಲ್ಲೇರಿ
ಸತೀಶ್ ಬಜಗೋಳಿ, ವಿನಯ್ ಶೆಟ್ಟಿ ಸಾಣೂರು ಮಾತಿರ್ಲ. ಸತೀಶ್ ಬಜಗೋಳಿ, ವಿನಯ್ ಶೆಟ್ಟಿ ಸಾಣೂರು ಪೋಲೆನ ಪೋಲೆ. ದೇವದಾಸ್ ಕಲ್ಲಡ್ಕ, ಜಾಕಿರ್ ಪೆರಾಡಿ, ವಿನಯ್ ಕುಮಾರ್ ಉರ್ಕಿ, ಅಲ್ಲಿಪಾದೆ ಅರ್ಬಿ ಮೊಹಮ್ಮದ್, ತುಷಾರ್ ಪುಣ್ಕೆದಡಿ, ಅಖಿಲ್ ಶೆಟ್ಟಿ ಕೂರಿಯಾಳ ಬಳೆ ಇತ್ತೆ ನಮ್ಮೊಟ್ಟಿಗೆ ಬ್ಯಾಂಡೆಡ್ ಸಹಕಾರ ಮಾಡಿದ ಬ್ಯಾಂಡ್ ಸಿಬ್ಬಂದಿ ನಕಲ ಬರಬಾದ ಎರಲ್ಲ ವರಿ ಬರೋಡನ್ನ ಚೆಂಡೆಡ್ ಸಹಕಾರ ಮಾಡಿದ ನಕಲ ಎರಲ್ಲ ವರಿ ಬರೋಡು ಕೊಂಬುದಾರು ಬ್ಯಾಂಡ್ ದಕಲು ಅಂಚನೆ ಚೆಂಡದ ಈ ಮೂಜಿ ವಾದನದ ಪ್ರಮುಖರು ಇಂಗ್ಲಂಡು ಬಾದ ಸಹಕರಿಸಾವಡು. ಅವೇ ರೀತಿಯಾದ ಟೈಮ್ಸ್ ಕುಡ್ಲ ನೆತ್ತ ಒಂದು ಸಿಬ್ಬಂದಿ ಯುವರ್ ಟಿವಿ ಯುವರ್ ಟಿವಿ 24 ನಮ್ಮ ಕುಡ್ಲದ ಚಾನೆಲ್ದ ಸಿಬ್ಬಂದಿಲು ದಯಮಲ್ತಿದೆ ಚಾವಡಿ ಬತ್ತ ಮನದಿಗೆ ಸ್ವೀಕಾರ ಮಲ್ಪೋಡು ಅಣ್ಣ ಅಖಿಲೇಶ್ ಶೆಟ್ರ್ ಓಲಿ ತನ್ನಲ್ಲಿ ಚಾವಡಿಗೆ ಬರೋಡೆ ಬಮ್ಮಂಚಿದಿನ ಒಂಜಿ ಒಟ್ಟು ಇರಿಗೆ ಕರೆಕರೊಂದಿಲ್ಲ. ಅಖಿಲೇಶ್ ಶೆಟ್ಟಿ ಕೋರಿಯಾಳ ಬಲ್ಲಣ್ಣ, ಅಜಿತ್ ಕುಮಾರ್ ನೂಜಿ, ಇತ್ತೆ ನಮ್ಮ ಕಂಬಳ ಸಮಿತಿಯ ಅಧ್ಯಕ್ಷರನ್ನ ಉಪಸ್ಥಿತಿ ಆರು ಬೆಂಬಲ ಪ್ರತಿ ಒಂಜಿ ಬೇಲೆಲ್ಲ ಅನ್ನ ಒಟ್ಟಿಗೆ ಇತ್ತೊಂದು ಬೆಂದಿನ ಚಿತ್ತಿನ ಅಧ್ಯಕ್ಷರನ್ನ ಸಹೋದರಿ ಸನ್ಮಾನ್ಯ ರಾಜೇಶ್ ರೋಡ್ರಿಗಸ್ ಎಂಬರೆ ವೇದಿಕೆ ಬರಡು ಬಣದಾಡ ಪ್ರೀತಿ ಪೂರ್ವಕವಾಗಿ ಕೇಳುವುದಿಲ್ಲ. ಗುತ್ತದ ಗುರ್ಕಾರ್ಲು ಶ್ರೀ ರಮಣತಲ್ಲ ಪರವಾದ ಒಂಜಿ ಶಾರದಾ ಮಾನದಿಗೆ ಸ್ವೀಕಾರ ಮಾಡ್ಬಿಟ್ಟು ಬಣದಿಡ ಪ್ರೀತಿ ಪೂರ್ವಕವಾದ ಕೇಳುವುದಿಲ್ಲ. ಸನ್ಮಾನ್ಯ ರಾಜೇಶ್ ರೋಡ್ರಿಗಸ್ ಅಧ್ಯಕ್ಷರನ್ನ ಪ್ರತಿ ಜವಾಬ್ದಾರಿ ಇಲ್ಲ ಅರಣ ಪಿರೌಡು ಇತ್ತೊಂದು ಬೆಂದನಚ್ಚಿನ ಸನ್ಮಾನ್ಯ ರಾಜೇಶ್ ರೋಡ್ರಿಗಸ್ ಈ ಯಶಸ್ವಿದ ಪಿರೌಡಿ ಪಂಚಾಯತ್ನ ಸ್ವಯಂ ಸೇವಕರೇ ಅಜಿತ್ ಕುಮಾರ್ ನೋಜಿ ಇಲ್ಲ ಚಾವಡಿ ಪರೋಡನ್ನ ಅಜಿತ್ ಕುಮಾರ್ 19ನೇ ವರ್ಷದ ಬಂಟ್ವಾಳ ಕಂಬಳನು ಕೋಡೆ ಕಾಂಡೆ ಒರ್ಪ ಗಂಟೆ ಇರ್ದೆ ಇತ್ತ ಗಂಟೆ 1.5 ಗಂಟೆ ಮುಟ್ಟ ತನ್ನ ಕಂಚಿನ ಕಂಟೊಡು ಇಡೀ ಒಂಜಿ ಬಂಟ್ವಾಳ ಕಂಬಳೋತ್ಸವದ ರೂವಾರಿಯಾದ ಈ ಒಂಜಿ ಕಾರ್ಯಕ್ರಮನು ನಿರ್ವಹಣೆ ಮಲ್ತಿನಂಚಿನ ಮಾಣಿ ಗ್ರಾಮ ಪಂಚಾಯತ್ ಅಧ್ಯಕ್ಷರೇ ಈ ಒಂಜಿ ಕಾರ್ಯಕ್ರಮಕ್ಕೂ ಪೊರ್ಲು ಕೊರ್ನಂಚಿನ ಬಾಲಕೃಷ್ಣ ಆಳ್ವೇರು ಬಾಲಕೃಷ್ಣ ಆಳ್ವೆರೆಗೆ ದಯದೀದು ತಮ್ಮ ವೇದಿಕೆ ಬರ್ತದೆ ರಮಾನಾಥ್ ಕೆಲ ಬರೆದ ಈ ಒಂಜಿ ಅಭಿನಂದನೆ ನಡೆದಿದೆ ನೋಡಿ ಸರ್. ಅವೇ ರೀತಿ ನೊಣರೆ ಕಂಚಿನ ಕಂಠದ ರಾಜು ಕಕ್ಕೆ ಪದವು ಮೆರ್ಲ ಕೋಡ ಬೊಲ್ಪರ್ದು ಇನಿ 1.5 ಗಂಟೆ ಮುಟ್ಟ ಒವೇ ಒಂಜಿ ರೀತಿದ ಗಲಿಬಿಲಿ ಅವಂದೆ ಈ ಒಂಜಿ ಕಾರ್ಯಕ್ರಮ ಯಶಸ್ವಿ ಮಾಡ್ತಾರೆ. ಅರೆಗಲ ನಮ್ಮ ಈ ಒಂಜಿ ಕೂಟದ ಗೌರವಾಧ್ಯಕ್ಷರ ನಂಚಿನ ಸನ್ಮಾನ್ಯ ರಮಾನಾಥ್ ರೈಕಲ್ನ ಕೈಟ್ ಒಂಜಿ ಶಾಲ್ ಪಾಡದೆ ಅರೆಗೆ ಅಭಿನಂದನೆ ಮಲ್ಪಡದ ವಿನಂತಿ ಮಲ್ತೊಂದಿಲ್ಲ ಸರ್.
ದುಂಬುಗು ರಾಜೀವ ಕಕ್ಕೆ ಪದವು ನನ್ನೊರಿ ಈ ಒಂಜಿ ಕಂಬ್ಲಡು ಸ್ವಯಂ ಸೇವಕರಾದ ರಾತ್ರ ಪಗಲು ಬೆಂದಿರಂಚಿನ ರಾಜೇಶ್ ಗೌಡ ಪಂಜಿಕಲ್ ದಯದೇದ ಈರ್ಲ ವೇದಿಕೆ ಬರ್ತದೆ ಸನ್ಮಾನ್ಯ ರಮಾಣ ನಾಯಕರು ನಾವು ಕೈ ಹಿಡ್ದ ಒಂಜಿ ಸನ್ಮಾನ ಸಾಲ ಮಲ್ತೋಡು ಬಂದು ಇರ್ಲ ವಿನಂತಿ ಮಲ್ತೊಂದಲ್ಲ ಸರ್. ರಾಜೇಶ್ ಗೌಡ ಪಂಜಿಕಲ್ಲು ನಮ್ಮ ಕುಡ್ಲ ಇಡೀ ಈ ಒಂಜಿ ಬಂಟ್ವಾಳ ಕಂಬ್ಲನ್ ದೇಶತ್ ವಿದೇಶದ ಜನಕ್ಲೆಗ್ಲ ತೂಪುನಂಚಿನ ಒಂಜಿ ಭಾಗ್ಯ ಕೊರನಂಚಿನ ನಮ್ಮ ಕುಡ್ಲ ನೇರ ಪ್ರಸಾರ ಮಲ್ತದೆ. ಈ ಒಂಜಿ ಕಂಬ್ಲದ ಪೊರ್ಲುನು ಕನ್ನಡ ತೂಪುನಂಚಿನ ಒಂಜಿ ಕಾರ್ಯಕ್ರಮ ಕೊರನಂಚಿನ ನಮ್ಮ ಕುಡ್ಲದ ವ್ಯವಸ್ಥಾಪಕರಾಯ್ಡು ಸಿಬ್ಬಂದಿಲು ದಯದೀದು ವೇದಿಕೆ ಬರ್ತದೆ. ಈ ಒಂಜಿ ಕಂಬಳ ಕೂಟದ ಗೌರವಾಧ್ಯಕ್ಷರ ನಂಚಿನ ರಮಾನಾಥ್ ರೈಕಲ ಕೈ ಹಿಡಿದು ಒಂಜಿ ಶಾಲನ್ನು ಪಡೆಯುವುದು ನಿಖಲ ವಿನಂತಿ ಮಲ್ತೊಂದಲ್ಲ ಸರ್. ಈ ಒಂಜಿ ಕಂಬಳ ಕ್ರೀಡೋತ್ಸವಗೂ ನಾಗೇಶ್ ಲೆವಿನ್ ಮಾಧವ ಲೆವಿನ್ ಕನ್ಸ್ಟ್ರಕ್ಷನ್ ಸಾದಿಕ್ ಮಾವಿನಕಟ್ಟೆ ದಯದಿಂದ ನಿಖುಲ ಬರ್ತದೆ. ಈ ಒಂಜಿ ಕಂಬಳ ಕೂಟಡು ತಮ್ಮ ಈ ಒಂಜಿ ಕೆಲಸಗೂ ಅಭಿನಂದನೆ ಸನ್ಮಾನ್ಯ ರಮಾನಾಥ್ ರೈಕಲ ಕೈ ಹಿಡಿದು ಪಡೆಯುವುದು ನಿಖಲ ವಿನಂತಿ ಮತ್ತೊಂದಲ್ಲ ಸರ್. ನಾಗೇಶ್ ಲೆವಿನ್ ನಾಗೇಶ್ ರಾಧೇಶ್ ಯಾದೇಶ್ ಚಪ್ಪರದ ವ್ಯವಸ್ಥೆ ಮಲ್ತನಂಚಿನ ಯಾದೇಶ್ ದಯದೀದು ವೇದಿಕೆ ಬೇಡು ಸಾರಿರೆ. ಯಾದೇಶ್ ಮಧ್ವ ರೋಸ್ ಅರೇಂಜರ್ಸ್ ನೆತ್ತ ಮಾಲೀಕರ ದಯದೀದು ವೇದಿಕೆ ಬರ್ತದೆ. ರಮಾನಾಥರ ಕೈ ಒಂದು ಅಭಿನಂದನೆ ಸ್ವೀಕಾರ ಮಾಡ್ಕೊಡು ಸರ್. ರೋಸ್ ಅರೇಂಜರ್ಸ್ ನೆತ್ತ ಮಾಲೀಕರು ನಾವೂರ ಗ್ರಾಮ ಪಂಚಾಯತ್ ಫಾರೂಕರು ಅಲ್ಲ ಈ ಒಂಜಿ ಕರೆತ ಕೆಲಸ ಪ್ರಾರಂಭ ಮಾಡಿದ್ದು ಇನಿಮುಟ್ಟ ಸತತವಾದ ಸ್ವಯಂ ಸೇವಕ ತನ್ನ ಏನು ಒಂಜಿ ಪಂಚಾಯತ್ ಗ್ರಾಮ ಪಂಚಾಯತ್ ಬಿಡುದು ಸ್ವಯಂ ಸೇವಕರು ಬೆಂತೇರಿ ಅರೆಗಲ ಸನ್ಮಾನ್ಯ ರಮಾನಾಥ್ ರೈಕಲು ಒಂಜಿ ಅಭಿನಂದನೆ ಸಲ್ಲಿಸೋಡ್ ಬಂದು ಸನ್ಮಾನ್ಯ ರಮಾನಾಥ್ ರೈಕಲ್ ವಿನಂತಿ ಮಲ್ತೊಂದಲ್ಲ ಸರ್. ರವಿ ಅರಂಜಸ್
ಸಂದೀಪ್ ದಯದೀರಿ ಇರ್ಲ ವೇದಿಕೆ ಬರ್ತದೆ ಸನ್ಮಾನ್ಯ ರಮಾರ್ಥನಾಗ್ಲಾಗ ಒಂಜಿ ಅಭಿನಂದನೆ ಸಲ್ಲಿಸ್ತಾರೆ ಸಾರಿ. ಎಲ್ರು ನಿಂತಾವ್ ಕೊನೆಯದಾಗಿ ಆತ್ಮೀಯ ಕಂಬಳಾಭಿಮಾನಿ ಬಂಧುಲ 11ನೇ ವರ್ಷದ ಮೂಡೂರು ಪಡೂರು ಜೋಡುಕರೆ ಕಂಬಳಕೂಟ ಬಂಟ್ವಾಳ ಕಂಬಳ ಕೋಡೆದ ಶುಭ ದಿನಟು ಬೊಲ್ಪದ ಶುಭಗಳಿಗೆಡು ಉದಿಪನಾದ ನಿರಂತರವಾದ ಇಡಮುಟ್ಟ ನಡುತ್ತದೆ. ಉಭಯ ಜಿಲ್ಲೆಡು ದಕ್ಷಿಣ ಕನ್ನಡ ಉಡುಪಿ ಜಿಲ್ಲೆಡು ಯಶಸ್ವಿ ಕಂಬಳ ಪಂಪಿನ ಕೀರ್ತಿಗೆ ಪಾತ್ರಾತನು ಈ ಕಂಬಳ ಸನ್ಮಾನ್ಯ ಮಾಜಿ ಮಂತ್ರಿಲಾಯನ ಬೆಳ್ಳಿಪಾಡಿ ರಮನಾಥ ರೈಕುಲ್ಲ ಗೌರವಾಧ್ಯಕ್ಷತೆ ಸನ್ಮಾನ್ಯ ಅಧ್ಯಕ್ಷರಾಯನ ಪಿಯುಸಿಎಲ್ ರೋಡ್ರಿಗಸ್ ಸರ್ನ ಮುಂದಾಳಿಕೆಡೆ ಸಂಚಾಲಕರಾದ ಪದ್ಮಶೇಖರ್ ಜೈನ್ ಮೇರೆ ಕಾರ್ಯಾಧ್ಯಕ್ಷರಾದ ಚಂದ್ರಪ್ರಕಾಶ್ ಶೆಟ್ಟಿ ತೊಂಬೆಗುತ್ತು ಮುಕ್ಲ ಮಾತನ ಸಕಾಯಡು ಪದಾಧಿಕಾರಿನಕಲ್ಲ ಸರ್ವ ಸದಸ್ಯರನ್ನ ಸಕಾಯಡು ಮೂಡೂರು ಪಡೂರು ಜೋಡುಕರೆ ಕಂಬಳಕೂಟ ಯಶಸ್ವಿ ಆತನೆ. ಈ ಯಶಸ್ಸಿಗೆ ಸಹಕಾರ ಮಂತನಂಚಿನ ಸಮಸ್ತ ಕಂಬಳಾಭಿಮಾನಿ ಬಂಧುಗಳಿಗೆ ಎಂಕಲ ಕಂಬಳ ಸಮಿತಿಯ ಪರವಾದ ಉಡಲ ತಿಂಜಿನ ಸೊಲ್ಮ ಸಂದೈತ ಮಂತಂದು ದೈವದೇವರಿಗೆ ಕಾರಿಗೆ ಪೊಟಿ ಪಾಡೊಂದು ಈ ಭೂಮಿಗೆ ಪೊಟಿ ಪಾಡೊಂದು ಇತ್ತೆ ಈ ಕಂಬಳ ಸಂಪನ್ನ ಒಂದುಂಡು ಈ ಮೈಕಡೆ ಸನ್ಮಾನ್ಯ ಗೌರವಾಧ್ಯಕ್ಷರಾಯನ ಬೆಳ್ಳಿಪಾಡಿ ರಮನಾಥ ರೈಕುಲು ಅರ್ನ ಸಿರಿಕಂಠೋಡು ರಾಷ್ಟ್ರಗೀತ ಪನ್ಪನ ಮೂಲಕ ಈತ ಈ ಕಂಬಳಗೆ ನಮ್ಮ ಮಾತೆಲ್ಲ ಮಂಗಳ ಪಂಕ ಅಂಚನೆ ಎನ್ನ ಜೊತೆ ಟಿಪ್ನ ಫೋಟೋಗ್ರಾಫರ್ ತಿಲಕ್ಗಲ ಒಂಜಿ ಕೃತಜ್ಞತೆ ಮಲ್ತೊಂದು ವಿಜಯ್ ಏರುತ್ತ ಯಜಮಾನಿ ಆಯಲ್ಲ ನಮ್ಮ ಒಟ್ಟಿಗೆ ಸತತವಾದ ಇತ್ತದು ಬಾಲಕೃಷ್ಣ ಅಂಚನ ಸತತವಾದ ಇತ್ತದು ಲೋಲಾಕ್ಷರಿ ಎನ್ನ ನೆತ್ತ ವಾಲಂಟಿಯರ್ಸ್ ಜವಾಬ್ದಾರಿ ಅಕ್ಲೆ ಮಾತೆರೆಗಳ ಅಂಚನೆ ಎಕಡೆ ಬಂತೆ ಸಬೀರ್ ಅಕ್ಲಿ ಇಜ್ಜನ್ನಕ್ಲಿ ಏನು ಜವಾಬ್ದಾರಿ ಇತ್ತು ಅಕ್ಲೆ ಮಾತ ವಿಷಯ ನಾನು ಪಂತೆ ಮುಗ್ಲೆ ಮಾತ ದೇವರ ಎಡ್ಡೆ ಮಲ್ಪಡು ಪನ್ಪನ ಪಾತೆರ್ನು ಈ ಸಂದರ್ಭ ಪಂಡಂದು ಒಂಜಿ 2 ನಿಮಿಷ ನಮ್ಮ ಇಂಚನೆ ಕಾದರ್ ಎಂಕಲ್ನ ಮಾಜಿ ಮಂತ್ರಿಲು ಮನಿ ಎಲ್ಲ ಪಾಸ್ ಆಯರಿಗೆ ಅಂಚದು ಆರು ವೇದಿಕೆ ಬರಪಡ್ಪಿಲ್ಲರ ಆತ್ನಿಟ್ಟ ಜನಗಣಮನನು ಒಂಜಿ ಚೂರು ಮುಂದುವರಿಸದು ಈ ಕಾರ್ಯಕ್ರಮವನ್ನು ಇಡೀ ಉಂತಾಗ ಬಣ್ಣ ಪಾತೆಯನ್ನು ಪಂಡದು 2 ಪಾತ್ರೆ ಮುಕ್ತಾಗ. ಸನ್ಮಾನ್ಯ ಶಾಸಕರು ಮಾಜಿ ಮಂತ್ರಿಲಾಯನ ಕರ್ನಾಟಕ ವಿಧಾನಸಭೆತ ವಿರೋಧ ಪಕ್ಷದ ಉಪನಾಯಕರಲಾದಿಪ್ಪನಂಚಿನ ಯುಟಿ ಖಾದರ್ ಆಗಮಿಸುವಲ್ಲರೆ ದಯಮಂತದ ಕಂಬಳ ಸಮಿತಿ ಪದಾಧಿಕಾರಿನಕಲು ವೇದಿಕೆಡು ಆಸೀನರಾವ್ ತಂದು ಭಿನ್ನೈಕೆ ಮಂತೊಂದುಲ್ಲ ಪದಾಧಿಕಾರಿನಕಲು ವಿಶೇಷವಾದ ಸನ್ಮಾನ್ಯ ಅಧ್ಯಕ್ಷರಾಯನ ಪಿಯುಸಿಎಲ್ ರೋಡ್ರಿಗಸ್ ಮೇರ ಮಾಲಕತ್ವದ ಲೆವಿನ್ ಕನ್ಸ್ಟ್ರಕ್ಷನ್ ಈ ಸಂಸ್ಥೆದ ಸರ್ವ ಸಿಬ್ಬಂದಿನಕಲು ಅಕಲ್ನ ಒಂಜಿ ಸೇವೆ ನಮ್ಮ ಮರಪೇರ್ನೆ ಸಾಧ್ಯಜ್ಜಿ ಕರಿನ 24 ದಿನೊಟ್ಟು ರಾತ್ರೆ ಪಗೆಲೆಂದು ಎನ್ನೆಂದೆ ಪಗೆಲ್ದ ದೊಮ್ಮನು ಸಹಿಸ ಒಂದು ರಾತ್ರಿದ ನಿದ್ರೆನ ಸಹಿಸ ಒಂದು ನಿರಂತರವಾದ ಈ ಜಾಗೆಡು ಬೇಲೆ ಬೆಂದಿನಕಲು ಲೆವಿನ್ ಕನ್ಸ್ಟ್ರಕ್ಷನ್ಸ್ ನ ಸಿಬ್ಬಂದಿ ವರ್ಗದ ಬಂಧುಲು ಅಕಲ್ನ ಅವೊಂಜಿ ಕಾರ್ಯನು ಈ ಪೊರ್ತುಡು ಈ ವೇದಿಕೆಡು ನೆಂಪು ಮಂತೊಂದುಲ್ಲ ಕಂಬಳ ಸಮಿತಿದ ಪರವಾದ ಉಡಲು ದಿಂಜಿನ ಸೊಲ್ಮೆ ಸಂದೈತ ಮಂತೊಂದುಲ್ಲ.
ಈ ಒಂದು ಕರೆ ನಿರ್ಮಾಣೋಡು ಮೇಸ್ತ್ರಿಲಾದ ಕೆಲಸ ಮಂತನಕ್ಲು ಮಸ್ತ್ ಜನ ಉಳ್ಳರು ಅಕ್ಲೆ ಕೊರ್ನಂಚಿನ ಅಲ್ಪ ಅವಧಿಡು ಈ ಒಂದು ಸುಂದರವಾಯಿನ ಕರೆ ನಿರ್ಮಾಣ ಮನ್ಪನೋಲು ಮೇಸ್ತ್ರಿ ನಕಲ್ನ ಸಕಾಯ ನಿಜವಾದ್ಲ ಮರಪೆರೆ ಅಸಾಧ್ಯ ಅಂಚನೆ ಕಡೆ ತಕ್ಷಣಟು ಐಕೊಂಜಿ ಕರೆಕ್ ತ್ರಿವರ್ಣದ ಒಂಜಿ ಬಣ್ಣ ಪಾಟ್ನವುಲ್ಲ ಪೇಂಟರ್ ನಕಲು ಎಂಗ್ಲೊಟ್ಟಿಗೆ ಮಲ್ಲಮಟ್ಟದ ಸಾಕಾರ ಮಲ್ದೇರು ಅಕ್ಲಿನ ಈ ಪುರ್ತುಡಿ ಎನ್ಯೊಂದು ಅಕ್ಲೆಗಳ ಉಡಲ ದಿಂಜಿನ ಸೊಲ್ಮೆ ಸಂದೇತ ಮಂತೊಂದಿಲ್ಲ. ಕಮಲ ಸಮಿತಿದ ಗೌರವಾಧ್ಯಕ್ಷರನ್ನ ನಿರ್ದೇಶನ ಪ್ರಕಾರ ಬೇಲೆ ಬೆಂದಿನಂಚಿನ ಸಮಸ್ತ ಸ್ವಯಂ ಸೇವಕರು ನಿಜವಾದಲ ನಿಖಲ್ನ ಆ ಒಂದು ಕಾರ್ಯನು ವರ್ಣಿಸಾರ ಪದನೇ ಇಜ್ಜಿ ನಿಖಲೇನು ಮರಪೆರೆ ಸಾಧ್ಯನೇ ಇಜ್ಜಿ ಆ ರೀತಿ ಕೆಲಸ ಕಾರ್ಯ ಮಂತ್ರಂಚಿನ ಕರಿನ 24 ದಿನೋರ್ದಿಂಚಿ ಅಂಚನೆ ಕೋಡೆರ್ದು ಇನಿಮುಟ್ಟ ಕೆಲಸ ಕಾರ್ಯ ಮಂತ್ರಂಚಿನ ಸರ್ವ ಸ್ವಯಂ ಸೇವಕರಿಗಳ ಕಂಬಳ ಸಮಿತಿಯ ಪರವಾದ ಉಡಲು ದಿಂಜಿನ ಸೊಲ್ಮೆ ಸಂದೇತ ಮಂತೊಂದಲ್ಲ. ಕರ್ನಾಟಕ ವಿಧಾನಸಭೆಯ ವಿರೋಧ ಪಕ್ಷದ ಉಪನಾಯಕರು, ಸನ್ಮಾನ್ಯ ಶಾಸಕರು, ಸನ್ಮಾನ್ಯ ಮಾಜಿ ಮಂತ್ರಿಗಳು ಯುಟಿ ಖಾದರ್ ಮೇರ್ನ ಆಗಮನ ಒಂದುಂಡು. ಸನ್ಮಾನ್ಯ ಯುಟಿ ಖಾದರಿನ 19ನೇ ವರ್ಷದ ಮೂಡೂರು ಪಡೂರು ಜೋಡುಕರೆ ಕಂಬಳಕೂಟ ಬಂಟ್ವಾಳ ಕಂಬಳದ ಈ ಸಭಾ ವೇದಿಕೆಡೆ ಸಮಸ್ತ ಕಂಬಳಾಭಿಮಾನಿ ಬಂಧುಗಳ ಪರವಾದ ಕಂಬಳ ಸಮಿತಿಯ ಪರವಾದ ವಿಶೇಷವಾದ ನಮ್ಮ ಸಮಿತಿಯ ಗೌರವಾಧ್ಯಕ್ಷರಾಯನ ಸನ್ಮಾನ್ಯ ರಮನಾಥ ರೈಕುಲ ಪರವಾದ ಗೌರವಡು ಪ್ರೀತಿಡು ಎದುಕೊಂಡಿಲ್ಲ. ಏನೇ ಕಂಬಳದ ಮುಕ್ತಾಯ ಹಂತಗೂ ನಾವು ಬರೋದಿಲ್ಲ. ಈ ಸಮಾರೋಪ ಕಾರ್ಯಕ್ರಮ ಇದ್ದಿಂದ ಅಲ್ಲ, ಇನಿ ಸಮಾರೋಪ ಸಂದರ್ಭಡು ನಮ್ಮ ವೇದಿಕೆಡು ಉಪಸ್ಥಿತರಿಪ್ಪಿನಂಚಿನ ಕರ್ನಾಟಕ ಗಣ ಸರ್ಕಾರದ ಮಾಜಿ ಮಂತ್ರಿಗಳು, ಪ್ರಸ್ತುತ ವಿರೋಧ ಪಕ್ಷದ ಉಪನಾಯಕರಾಯನ ಯುಟಿ ಖಾದರ್ ಆರು ವೇದಿಕೆಗೆ ಬೈದರು. ಜಿಲ್ಲಾ ಉಸ್ತುವಾರಿ ಮಂತ್ರಿ ಅಧಿಕಾರಿ ವರ್ಷ ಕೆಲಸ ಮಲ್ತನಾರು ಯಾನ್ ಐಕ್ಯದುಂಬು ಉಸ್ತುವಾರಿ ಮಂತ್ರಿ ಆದಿತ್ತೆ. ಈ ಕಾರ್ಯಕ್ರಮ ಬೈದಿನ ಆರೆಗೆ ಮೂಡೂರು ಪಡೂರು ಬಂಟ್ವಾಳ ಕಂಗ್ಲ ಸಮಿತಿದ ಪರವಾದ ಹತ್ಪೂರ್ವಕವಾಯಿನ ವಂದನೆ ಸಲ್ಲಿಸ ಒಂದು ಕೂಟದ ಅಧ್ಯಕ್ಷರಾಯನ ಸನ್ಮಾನ್ಯ PSL ರೋಡ್ರಿಗಸ್ ಆರಿಗೆ ಸಾಲು ಪಾಡ್ದು ಅಂಚನೆ ಚಂದ್ರಪ್ರಕಾಶ್ ಶೆಟ್ಟರ್ ಪದ್ಮಶೇಖರ್ ಜೈನ್ ಒಟ್ಟಿಗೆ ಇತ್ತೊಂದು ಈ ಯಾರಿಗೆ ಗೌರವ ಮಲ್ಪೊಡು ಬಂದೆ ಅನ್ಕೊಂಡು ಅಂಚನೆ ಇತ್ತ ಯುಟಿ ಖಾದರ್ ಸಮಯದ ಪ್ರಜ್ಞೆಯನ್ನು ಅರ್ಥ ಮಲ್ತದ್ದು ಅಡ್ಡ ಪಾತ್ರ ಹೊಡೆದು ಈ ಅರಿಕೆ ಮಲ್ತೊಂದು. ನಮ್ಮೆಲ್ಲರ ಹಿರಿಯ ನಾಯಕರಾಗಿದ್ದಂತಹ ದಕ್ಷಿಣ ಕನ್ನಡ ಜಿಲ್ಲೆಯಲ್ಲಿ ಉಸ್ತುವಾರಿ ಸಚಿವರಾಗಿದ್ದುಕೊಂಡು ಕರಾವಳಿ ಪ್ರದೇಶದ ಸರ್ವತೋಮುಖ ಅಭಿವೃದ್ಧಿಗೆ ವಿಶೇಷವಾದ ಮಾರ್ಗದರ್ಶನ ಮತ್ತು ನೇತೃತ್ವ ವಹಿಸಿದಂತಹ ನಮ್ಮೆಲ್ಲ ಗೌರವಿತರಾಗಿರುವಂತಹ ಸನ್ಮಾನ್ಯ ಬಿ ರಮನಾಥ್ ರೈ ಅವರ ನೇತೃತ್ವದಲ್ಲಿ ನಡೆದಂತಹ ಮೂಡೂರು ಪಡೂರು ಜೋಡುಕರೆ ಕಂಬಳ ಇದರ ಸಮಾರೋಪ ಸಮಾರಂಭದ ಈ ಒಂದು ಅರ್ಥಪೂರ್ಣ ಕಾರ್ಯಕ್ರಮದಲ್ಲಿ ವೇದಿಕೆ ಮೇಲೆ ಉಪಸ್ಥಿತರಿದ್ದು ವಿಶೇಷವಾದ ಆ ಒಂದು ಅವಕಾಶ ಮಾಡಿಕೊಟ್ಟಂತ ನಮ್ಮೆಲ್ಲರ ಹಿರಿಯ ನಾಯಕರು ಸನ್ಮಾನ್ಯ ಬಿ ರಮನಾಥ್ ರೈ ಅವರೇ,
ಈ ಸಮಿತಿಯಲ್ಲಿ ತನ್ನ ವಿಶೇಷವಾದ ನೇತೃತ್ವ ವಹಿಸಿ ಅಧ್ಯಕ್ಷರಾಗಿರುವಂತಹ PUCL ರಾಲ್ಗಸ್ ಅವರೇ, ಕಾರ್ಯದರ್ಶಿಯಾದಂಥ ಚಂದ್ರಪ್ರಕಾಶ್ ಶೆಟ್ಟಿರವರೇ, ಸಂಚಾಲಕರಂತಹ ಪದ್ಮರಾಜ್ ಜೈನ್ ಅವರೇ, ಈ ಒಂದು ಕಂಬಳದಲ್ಲಿ ನೇರವಾಗಿ ಪರೋಕ್ಷವಾಗಿ ತನ್ನ ಎಲ್ಲ ರೀತಿಯ ಸಹಕಾರ ನೀಡಿಕೊಂಡು ಅತ್ಯಂತ ಯಶಸ್ವಿ ಕಾರಣಭೂತರಾಗಿರುವಂಥ ಎಲ್ಲ ನಮ್ಮ ಕಿರಿಯ ಮಟ್ಟದ ಎಲ್ಲ ನಮ್ಮ ಕಂಬಳ ಸಮಿತಿಯ ಸರ್ವ ಸದಸ್ಯರುಗಳೇ, ವಿವಿಧ ಪ್ರದೇಶದಿಂದ ಬಂದಂಥ ಎಲ್ಲ ನಮ್ಮ ಕಂಬಳದ ಆ ವಿವಿಧ ತಂಡಗಳೇ, ಅವರ ಪೋಷಕ ಮತ್ತು ಆ ಸಮಿತಿಯ ಸರ್ವ ಸದಸ್ಯರೇ, ಉದ್ಘಾಟನೆ ಕಾರ್ಯಕ್ರಮ ಬರಬೇಕಿತ್ತು. ಬಹುಶಃ ಬೇರೆ ಬೇರೆ ಕಡೆ ಸಂದರ್ಭ ಈ ಊರಲ್ಲಿ ಇಲ್ಲದಂಥ ಸಂದರ್ಭದಲ್ಲಿ ಇವತ್ತು ಬಂದು ಸಮಾರೋಪ ಸಮಾರಂಭದಲ್ಲಿ ಭಾಗವಹಿಸುವಂಥ ಅವಕಾಶ ನನಗೆ ಸಿಕ್ಕಿದಂತೆ ಹೇಳಲಿಕ್ಕೆ ನಾನು ಇವತ್ತು ಬಯಸ್ತೇನೆ. ಬಹುಶಃ ನಾನು ಎರಡೇ ಮಾತ್ರ ಹೇಳಬೇಕಾದ್ರೆ, ಬಹುಶಃ ಈ 2 ದಿವಸದ ಕಾರ್ಯಕ್ರಮ ಬಂಟ್ವಾಳಲ್ಲಿ ನಡೆದದ್ದು ಇಡೀ ನಮ್ಮ ಕರಾವಳಿ ಪ್ರದೇಶಕ್ಕೆ ಇತ್ತು ಅತ್ಯಂತ ಗೌರವ ಮತ್ತೊಂದು ಸ್ವಾಭಿಮಾನದ ಕಾರ್ಯಕ್ರಮ ಏರ್ಪಟ್ಟಿದೆ ಹೇಳಲಿಕ್ಕೆ ನಾನು ಇವತ್ತು ಬಯಸ್ತೇನೆ. ನಾನು ಬಹುಶಃ ಬೇರೆ ಬೇರೆ ಕಡೆ ಇವತ್ತು ಬರುವಂತ ಸಂದರ್ಭದಲ್ಲಿ, ಅದು ಬಹುಶಃ ಏರ್ಪೋರ್ಟ್ ಇರಲಿ ಬೇರೆ ಕಡೆ ಇರಲಿ, ಜನಸಾಮಾನ್ಯ ಎಲ್ಲರೂ ಕೂಡ ಅತ್ಯಂತ ಯಶಸ್ವಿಯಾಗಿ ನಡೆದಂತಹ ಬಂಟ್ವಾಳದ ಮೂಡೂರು ಪಡೂರು ಜೋಡುಕೆರೆ ಕಂಬಳದ ವಿಚಾರವೇ ಮಾತಾಡ್ತಾ ಇದ್ದದ್ದು. ಬಂಟ್ವಾಳ ಕ್ಷೇತ್ರ ಜನಸಾಮಾನ್ಯ ಸಿಕ್ಕಿದಂತಹ ಗೌರವ ಅಂತ ಹೇಳಲಿಕ್ಕೆ ನಾನು ಇವತ್ತು ಬಯಸುವಂಥದ್ದು. ಆದ ಕಾರಣ ಈ ಒಂದು ಕಂಬಳದಲ್ಲಿ ತುಂಬಾ ಜನ ಅದು ಕೂಡ ಬಿ ರಮಣಾಥ್ ರೈ ಅವರು ಮತ್ತು ಅವರೆಲ್ಲ ತಂಡದನ್ನು ಅಭಿನಂದಿಸಿ, ಯಾಕೆಂತ ಹೇಳಿದ್ರೆ ಒಂದು ಬೇರೆ ಒಂದು ಕಂಬಳ ಆಗಬೇಕಾದ್ರೆ 10-15 ತಿಂಗಳ ಕಾರ್ಯಕ್ರಮ, ಅದು ಬೇರೆ ಬೇರೆ ದಿವಸಗಳ ವಿಚಾರ ಇತ್ತು. ಇದು ಅತ್ಯಂತ ಬೇವಿ ಕುಂದಾರವರು ಕೂಡ ಇದ್ದಾರೆ. ಎಷ್ಟು ದಿವಸ ಆಯ್ತು ಇದು? ಬರೇ ಒಂದು 24 ದಿವಸದಲ್ಲಿ ಘೋಷಣೆ ಮಾಡಿ 24 ದಿವಸದಲ್ಲಿ ಇಷ್ಟೊಂದು ಅದ್ದೂರಿಯಾಗಿ ಅತ್ಯಂತ ಯಶಸ್ವಿಯಾಗಿ ನಡೆದಂತ ಕಂಬಳ ಇದ್ರೆ ಬಹುಶಃ ಅದು ಮೂಡೂರು ಪಡೂರು ಜೋಡುಕೆರೆ ಕಂಬಳ ಅಂತ ಹೇಳಲಿಕ್ಕೆ ನಾನು ಇವತ್ತು ಬಯಸುವಂತದ್ದು. ಅದೇ ರೀತಿ ಇವತ್ತು ಎಲ್ಲಾ ಜಾತಿ ಎಲ್ಲ ಮತ್ತೆಲ್ಲ ವರ್ಗದವರು ಈ ಒಂದು ಕಂಬಳದಲ್ಲಿ ಇವತ್ತು ಭಾಗವಹಿಸುವ ಮೂಲಕ ಭಾರತ ದೇಶದ ಮತ್ತು ಕರಾವಳಿ ಒಂದು ಸಂಸ್ಕೃತಿಯ ಗೌರವ ಏನಿದೆ ಆ ಸಂಸ್ಕೃತಿ ಇನ್ನೂ ಕೂಡ ಈ ಮಣ್ಣಿನಲ್ಲಿ ಜೀವಂತವಾಗಿದೆ ಅಂತ ಹೇಳಿ ಈ ಬಂಟ್ವಾಳದಲ್ಲಿ ಇವತ್ತು ಸನ್ಮಾನ್ಯ ಬಿ ರಮಣಾಥ್ ರೈ ಅವರು ಸರ್ವರಿಗೂ ಕೂಡ ತೋರಿಸಿ ಕೊಟ್ಟಿದ್ದಾರೆ ಅಂತ ಹೇಳಲಿಕ್ಕೆ ನಾನು ಇವತ್ತು ಬಯಸ್ತೇನೆ. ಇವತ್ತಿನ ಈ ಕಂಬಳದಲ್ಲಿ ಬಂದ ನಂತರ ಕೆಲವು ಗೆದ್ದಿರ್ಬೋದು, ಕೆಲವು ಗೆಲ್ಲಲಿಕ್ಕೆ ಆಗದಿರ್ಬೋದು. ಆದ ಕಾರಣ ಇವತ್ತಿನ ಗೆಲುವುದು ಯಾರ ಗೆಲುವು ಕೂಡ ಅಲ್ಲ, ಇವತ್ತಿನ ಸೋಲುವುದು ಯಾರ ಸೋಲು ಕೂಡ ಅಲ್ಲ. ಇವತ್ತಿನ ಗೆಲುವುದು ಅದು ಬಂಟ್ವಾಳ ಕ್ಷೇತ್ರ ಜನಸಾಮಾನ್ಯ ಗೆಲುವಾಗಿ ರಮಣಾಥ್ ರೈ ಮೂಡಿಸಿದ್ದಾರೆ ಅಂತ ಹೇಳಿ ನಾನು ಎಲ್ಲರಿನ ಶುಭಾಶಯ ಸಲ್ಲಿಸಿ ನಾನು ಮಾತು ಮುಗಿಸ್ತೀನಿ. ಜೈ ಹಿಂದ್, ಜೈ ಕರ್ನಾಟಕ. UT ಖಾದರ್ ಅವರಿಗೆ ಧನ್ಯವಾದವನ್ನು ನೀಡುತ್ತಾ ಇನಿ ನಮ್ಮ ಒಟ್ಟಿಗೆ ಪುನಃ ಎಡ್ತೂರು ರಾಜೀವ್ ಶೆಟ್ಟನ ಮಗನ ಮದ್ಮೆ ಕೋಡೆ ಇನಿ ಅವತನ ಕೂಟ ಎಂಕ್ಲಿಗೆ ಅವತನ ಕೂಟ ಕೊಂಚ ಗೆಲಿಗೆ ಎತ್ತಿಜಿಂದಂಡ ಭಾರಿ ಮಲ್ಲ ಅಪವಾದ ಅಪ ಆರು ಕೋಡೆ ಮಗನ ಮದ್ಮೆ ಇತ್ತಿನಲ್ಲ ಬೈಯದ ರಾತ್ರಿದ ಪೊರ್ತುಗೂ ಕಂಬಳದ ಒಟ್ಟಿಗೆ ಇತ್ತಿರಿ ಎಂಕ್ಲಿ ಇನ್ನು ಕಂಬಳದ ಒಟ್ಟಿಗೆ ಇಪ್ಪನಾಗ ಆರನ ಮದ್ಮೆದ ಒಂಜಿ ಪೊರ್ತುಗ ಎಂಕ್ಲೆ ಹಾಜರಾಪನ ಭಾಳ ಅಗತ್ಯ ಉಂಟು. ಆರು ಕೂಟದ ಪ್ರಧಾನ ಕಾರ್ಯದರ್ಶಿ ಅಂಡ ಆರಿಗೆ ಮಾತ ವಿಚಾರ ಉಟ್ಲ ಆ ಪ್ರಧಾನ ಕಾರ್ಯದರ್ಶಿ ಸ್ಥಾನವನ್ನು ನಿಭಾಯಿಸ ಸಾಧ್ಯ ಆಗ್ತದೆ. ಈ ಸರ್ತಿ ವೇದಿಕೆಡೆ ಆಲ್ವೇರಿ ಮುಲ್ಪ ನಿರೂಪಣೆ ಮಲ್ತೊಂದು ಕಂಬಳದ ಬಗ್ಗೆ ಒಂಜಿ ಇತ್ತೆ ತಿರಿಯರ ಸಾಧ್ಯ ಆಯ್ತಿನಲ್ಲ ಬೇಕದಲ್ಲಿ ಕೇಣೊಂದು ಯಶಸ್ವಿಯಾದ ಈ ನಿರೂಪಣೆ ಮಲ್ತಿರಿ ಬಹುಶಃ 6-10 ದಿನ ಆ ಕೆಲಸ ಮಲ್ಪಡುತ್ತಾರೆ ರಾಜೀವ್ ಶೆಟ್ಟಿ ನಾ ಗೈರಿ ಹಾಜರಿಡಿ ಎಂಗಲೆ ಯಶಸ್ವಿಯಾದ ಈ ಕಾರ್ಯ ನಿಭಾಯಿಸಿದ ಒಂದು ಅಂತಿಮ ಕ್ಷಣಟ್ಟು ಯಾನು ಮಾತಿರಲ್ಲ ಉಂತೊಂದು ಈ ದೇಶದ ಸಾಮಾಜಿಕ ಸಾಮರಸ್ಯ ಬಲಿಷ್ಠ ಓಡ್ಬಂದು ಈ ಕಂಬಳದ ಎಂಗ್ಲು ಸಾರಿಯ ಎಂಗ್ಲು ಮಾತ್ರ ಒಟ್ಟು ಸೇರೊಂದು ಎಂಗ್ಲು ಕೆಲಸ ಮಾಡ್ತಾ ಇತ್ತು. ನಮ್ಮ ಕಡೆಯತಾದ ನಮ್ಮ ರಾಷ್ಟ್ರ ಧ್ವಜಕ್ಕೂ ವಂದನೆ ಸಲ್ಲಿಸ ಜನಗಣಮನ ಈ ಒಂಜಿ ಜನಗಣಮನ ಪಂಡದು ನಮ್ಮ ಕಾರ್ಯಕ್ರಮ ಮುಕ್ತಾಯ ಮಾಡ ಜನಗಣಮನ ಅಧಿನಾಯಕ ಜಯ ಹೇ ಭಾರತ ಭಾಗ್ಯ ವಿಧಾತ ಪಂಜಾಬ್ ಸಿಂಧು ಗುಜರಾಟ ಮರಾಠ ದ್ರಾವಿಡ ಉತ್ಕಲ ವಂಗ ವಿಂಧ್ಯ ಹಿಮಾಚಲ ಯಮುನಾ ಗಂಗಾ ಉಚ್ಚಲ ಜಲಜಿತ ರಂಗ ತವ ಶುಭ ನಾಮೆ ಜಾಗೆ तव शुभ आशीष मागे गाहे तव जय गाता जनगण मंगलदायक जय हे भारत भाग्य विधाता
ಜಯ ಹೇ ಜಯ ಹೇ ಜಯ ಹೇ ಜಯ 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 ಹೇ. ಎಲ್ಲರಿಗೂ ಧನ್ಯವಾದಗಳು. बोलो भारत माता की, बोलो भारत माता की. ಶ್ರೀ ಬಿ ರಮನಾಥ ರೈಯವರಿಗೆ, ಶ್ರೀ ಬಿ ರಮನಾಥ ರೈಯವರಿಗೆ, ತುಳುನಾಡ ವೀರಕ್ಕೆ ಕಂಬಳ ಕೂಟಕ್ಕೆ ಎಲ್ರಿಗೂ ಧನ್ಯವಾದ.